ಹಲೋ, ಯಾರಿದ್ದೀರಿ ಗೆಳೆಯರಿ? ಯಾರಿದ್ದೀರಿ ಗೆಳೆಯರಿ? ಕೆವಿಗೆ ಒಂಚೂರು ಕೆವಿಕ್ ಒಂದು ಮಾಡುವ ಏನು? ಗಣಪತಿ ಸ್ತೋತ್ರವ ಮಾಡುತ್ತ. ಹಲೋ ಗುರುಪ್ರದಣ್ಣ, welcome to live. ಎಂಚ ಉಲ್ಲರ್? ಫಸ್ಟ್ ಬೈದರಿ ನೀರು. ಫಸ್ಟ್ ಬರ್ತದೆ ಮೆಸೇಜ್ ಪಾಡ್ದಾರು. Thank you so much. ಇರೆಗ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಲೈಕ್ ಕೊಡ್ತಾರಂದು ಪಂಡಾರ ಆಲ್ರೆಡಿ. ಅಂಡ್ ಎನ್ನ ಅಭ್ಯಾಸದ ಬಲವಾದ ಏನು ಕುಡರ ಪಂಡೆ. ಸೋ ಸಾರಿ, ಬೇಜಾರು ಮನ್ಪೊಚ್ಚಿ. ಪಣಸಾಂಡೀರ್ನ ದಾದೆ ಕಜಿಪು? ಇಂಚ ಉಳ್ಳಾರ ಬುಕ್ಕ? ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸ್ವಲ್ಪ ಕೆಳಗೆ ಬಂದು ಮಾತಾಡಿ. ಯಾರಾದರೂ ಒಂದು ಮೆಸೇಜ್ ಹಾಕಿ. ಗುರುಪ್ರದಣ್ಣ, ವನಸಾಂಡೇರ್ನ ದಾದೆ ಗಜ್ಪು? ಅಣ್ಣ ನಮಸ್ತೆ, ಯಾನ್ ಸೌಖ್ಯ, ಈರೆಂಚ ಉಳ್ಳರಿಯೇ? ಯಾಲ್ಲ ಹುಷಾರುಳ್ಳೆ ಗುರುಪ್ರದೆ ಅಣ್ಣ. ನಿಖಲ ಪೂರ ಆಶೀರ್ವಾದಡು, ನಿಖಲ ಪೂರ ಸಪೋರ್ಟುಡು. ಮನಸ್ ಬ್ರಾಂಡ್ ಆಯ್ತು ನನ ಆವಡಿ. ಏತನ್ ಗಂಟೆ? ಎನ್ಮಾರ 8 ಗಂಟೆ. ಗುರುಪ್ರದನ್ನೆ ಸೂಪರ್ ಪಣೊಂದುಲ್ಲೆರ್. ಎನ್ನೊಂಜಿ ವೀಡಿಯೋ ಬೈತನೆ ಬತ್ತನೆ. ಇರೆಗ್ ನೋಟಿಫಿಕೇಶನ್ ಬತ್ತನ ಭಜನೆ ಒಂಜಿ ತೂ ಬತ್ತನ ಒಂಜಿ ತೂದು ಸಪೋರ್ಟ್ ಮನ್ಪುಲೆ. ಬೈಜಿಂಡ ಮಿನಿ ನಾಡ್ದಂಡಲ ಸಪೋರ್ಟ್ ಮನ್ಪುಲೆ. ಬೇರೆ ನಮ್ಮ ಊರ್ದ ದಿವ್ಯಾ ನಿಧಿ ರೈ ಉಳ್ಳೇರದ ಆರು ಪಂತಿನ ಒಂಜಿ ಭಜನೆ ಮುಲ್ ದುಬೈಡ್ ಅವೆನ್ ಪಾಡ್ದೆ. ಅಂಚೆನೆ ನನ ಬರ್ಪುಂಡು, ಒಂಜಿ ನಾಲ್ ಬರ್ಪುಂಡು. ಒರಾನೆ ಒಂಜಿ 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 ಬರ್ಪುಂಡು ಬೇತೆ ಬೇತೆ ವಾರಡು. ಸೊ ಬತ್ತನೆ ಸಪೋರ್ಟ್ ಮನ್ಪುಲೆ. ಒಣಸ ಆತಿಜಿ, 10 ಗಂಟೆ ಆಪುಂಡಿ. ಓ ಅಂದೆ, ಓಕೆ ಓಕೆ. ಯಾರಿದ್ದೀರಿ ಲೈವಲ್ಲಿ? ಯಾಕೆ ಮಾತಾಡುತ್ತಿಲ್ಲ ಯಾರು? ಮೆಸೇಜ್ ಹಾಕಿ, ಸ್ವಲ್ಪ ಮಾತಾಡಿ, ಸಪೋರ್ಟ್ ಮಾಡಿ. ಎನ್ನ ಫುಲ್ ಸಪೋರ್ಟ್ ಉಂಡಿ 100%. Okay, thank you sir, thank you, thank you so much, thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ? ಬಾಕಿದಕುಲು ದೂರ ಪೋತೀರಿ ಅಂದಿ ಅಲ್ಲ. ಅವೇ ತೂಪಿನಿ, ಏರು ದೂರ ಪೋತೀರಿ? ನಮ್ಮ ನಾರಾಯಣ ಬಾವೆ ಬೊಕ್ಕ ರಕ್ಷನ್ ಪೂರ ಬಿಸಿ ಉಲ್ಲೇರ ಅಂದ. ನಂಗೆ ಗೊತ್ತುಜ್ಜಿ, ಅನುಕೂಲ ನಿಂಚೇನೆ. ತೇಜಕ್ಷ ಕುಲಾಲ್ ಬತ್ತೀರು, ಹಾಯ್ ಪಣೊಂದುಲ್ಲೆರ್. ಹಾಯ್ ತೇಜಕ್ಷ ಕುಲಾಲ್, welcome to live. ಎಂಚ ಉಲ್ಲರು? ಒಣಸಾಂಡೆ ದಾದೆ ಗಜಿಪು? Thank you so much ಬತ್ತಿನಿಕ್. ಅಂಚನೆ ರಕ್ಷಣೆ ಒಂಚೂರು ಕಡಪುರ್ಲೆ ಒಲ್ಲೆ. ಸ್ಟಾರ್ಟಿಂಗ್ ಅನಗೊಂತೆ ಜನ ಬೋರ್ಡ್ ಆಪುಂಡು, ಇಜ್ಜಿನಂಡ ಬೋರ್ ಆಪುಂಡು. ಜನಗಳು ಬರ್ಪುಜೇರಲ್ಲ ತೂ ಜನ ತೂ ಒಂದಿತ್ತು ಮಸ್ತ್ ಬರ್ಪೇರು. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದಿಲ್ಲ ಲೈವಲ್ಲಿ, ಪ್ಲೀಸ್ ಬಂದು ಒಂದು ಲೈಕ್ ಕೊಡು, ಹಾಗೆ ಕೊಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಅನ್ನ ಒಂಜಿ ಸಾಂಗ್ ಪಲ್ನೆ ಒಲಿ. ಅನ್ನ ಒಂಜಿ ಸಾಂಗ್ ಪಲ್ನೆ ಒಲಿತು ಮಾಡು ಮನುಷ್ಯ. ಓಕೆ, ಇರಗೆ ಪೋಡಾದಿ ಅನ್ನ ಇರ್ ಪನ್ಪಿನೇಡ್ ದುಂಬೆ ಅನ್ ಪದ್ಯ ದೀತೆ ದೀತೆ ಆಲ್ರೆಡಿ. ಇತ್ತೆ ಏರ್ ಲಜ್ಜರ ಒಂಜಿ ಪದ್ಯ ಪನ್ಕ ಅಂದ್. ಸೊ ಪಂಕ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಉಸಿರು ನಿಂತ ಮ್ಯಾಲೆ ನಿನ್ನ ಹೆಸರು ಹೇಳುತ್ತಾರ. ಹೆಣ ಹನ್ನುತ್ತಾರ, ಮಣ್ಣಾಗ ಹೂಳುತ್ತಾರ, ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. 3 ದಿನದ ಸಂತೆ, ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. 3 ದಿನದ ಸಂತೆ, ನಗು ನಗುತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ. ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಭೂಮಿಯಲ್ಲಿರೋದು ಬಾಡಿಗೆ ಮನೆಯಾಗೆ, ಮ್ಯಾಗೆ ಹೋಗಬೇಕು ನಮ್ಮ ಸ್ವಂತ ಮನೆಗೆ. ಬರಲು ಏನು ತಂದೆ, ಬರದು ಏನು ಹಿಂದೆ? ಹೇ, ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಸ್ವರ್ಗ ನರಕ ಎಲ್ಲ ಮೇಲಿಲ್ಲ ಕೇಳು ಜನಕ. ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ನಾನು ನಾನು ಎಂದು ಮರೆಯಬ್ಯಾಡ ಮೂಡ. ನಾನು ಎಂಬುದು ಮಣ್ಣು, ಮರೆತು ಹೋಗಬ್ಯಾಡ. ದ್ವೇಷವೆಂಬ ವಿಷವ ಸುರಿಯಬೇಡ ಮೂಢ. ಪ್ರೀತಿ ಅಮೃತವ ಒಮ್ಮೆ ಸವಿದು ನೋಡ, ಅದೇ ಸ್ವರ್ಗ ಕೇಳ, ಮನುಜನಾಗಿ ಬಾಳ. ಹೇ, ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನುಸ, ನೀ ಇರೋದು 3 ದಿವಸ. Thank you so much sir. First song ಗುರುಪ್ರದೆ ಅಣ್ಣಗೆ ಡೆಡಿಕೇಟೆಡ್. ಆರೇ ಒರಿಯೇ ಬತ್ತಿ ಹೆಂಗೆ ಸಪೋರ್ಟ್ ಬಂತೀನಿ ಪಾಪ. ಐದು ಬಕ್ಕ ನಮ್ಮ ಬತ್ತಿನಾರು ಶಾಂತಕ್ಕ. ಶಾಂತಕ್ಕ, welcome to live. ಎಂಚ ಉಳ್ಳರು? ಸೌಖ್ಯನೇ? ವನಸಾಂಡೆ ದಾದೆ ಕಜಿಪು? Thank you so much. Song ಬರಲಿ ಅಣ್ಣ ಬಣದುಲ್ಲೇರಿ. ಬಂತು ಬಂತು ಬಂತು, ಹೌದು. ವನಸಾಂಡೆ ಅಣ್ಣ. ಹಾಯ್ ಪ್ರದೀಪ್ ಬ್ರೋ ಬಣದುಲ್ಲೇರಿ. ವನಸಾಂಡೆ ಶಾಂತಕ್ಕ ಇರ್ನಾಂಡೆ. ನಮ್ಮ ಸಾಂಗ್ ನಾನು ವೇಟಿಂಗ್. ಆಯ್ತು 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 ಆಯ್ತು. ಸೂಪರ್ ಸಾಂಗ್ ಶಾಂತಕ್ಕ. Thank you so much. Wonderful, best, super voice. Thank you. Support ಮಾಡಿದ್ದಕ್ಕೆ ನಿಮಗೆ ಧನ್ಯವಾದಗಳು. ಹಾಗೆಯೇ ರಕ್ಷಣ್ ಕುಲಾಲ್ರವರು ಬಂದಿದ್ದಾರೆ. ತೇಜೇಶ ಕುಲಾಲ್ರವರು ಸಪೋರ್ಟ್ ಮಾಡಿದ್ದಾರೆ. ಎಲ್ಲರಿಗೂ ನನ್ನ ಹೃತ್ಪೂರ್ವಕ ವಂದನೆಗಳು. ನಾರಾಯಣ್ ಕುಲಾಲ್ರವರು ಹಾಯ್ ಅನ್ನುತ್ತಿದ್ದಾರೆ. Thank you so much. ಗುರುಪ್ರದಿ ವಾ ವಾ ವಾ, ಸೂಪರ್ ವಾಯ್ಸ್ ಪಂಡೇರು. Thank you so much ಇರ್ನ ಸಪೋರ್ಟ್ಗು. ನಾರಾಯಣ ನಮಸ್ತೆ ಪಂಡೇರು. ಗುರುಪ್ರದನ್ನೇ ಸೂಪರ್ ಸೂಪರ್ ಮಾತೇನಲ್ಲ ಸಪೋರ್ಟ್ ಸಪೋರ್ಟ್ ಬೋರ್ದು ನಿಂಕ್. ಕೋಸ್ಟಲ್ ಸ್ಪೈಸ್ ನಮಸ್ತೆ ಅಕ್ಕ ಅಂದ್ ಪನೊಂದುಲ್ಲೇರು. ಸೊ ಸುಧಾಕರ ಬಂಗೇರ ಬತ್ತೀರಿ. ಒಂದು ಫಸ್ಟ್ ಟೈಮ್ ಬತ್ತಿಲ್ಲ ಕಾಣೆಂಕ್ ಸುಧಾಕರ ಬಂಗೇರ. ಕೋಸ್ಟಲ್ ಸ್ಪೈಸ್ ಅನ್ನು ಯಾರು ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಕೋಸ್ಟಲ್ ಸ್ಪೈಸ್ ಹಾಯ್ ನಾರಾಯಣನ ಬಂದಿರು. ಸುಧಾಕರ್ ಅಣ್ಣ ಚಾನೆಲ್ ಆಕ್ಟಿವಿಟಿ ಇದಾದೆಂದು. ಸುಧಾಕರ್ ಅಣ್ಣ ದಾದೆ ಎಂದು ಕೇಂಡೇರು. ದಾದೆ ಏರಂದು ಸುಧಾಕರ್ ಅಣ್ಣ ಏರಂದು ಗೊತ್ತಾಯ್ತು ಎಂಕ್. ಜಿ ಕೆ ಭಟ್ರೆ ಬತ್ತೀರು. ಹಾಯ್ ಜಿ ಕೆ ಭಟ್ರೆ, welcome to live. ಎಂಚ ಉಲ್ಲರು ಇರು? ತೇಜಕ್ಷಿ ಕುಲಾಲ್ ಸೂಪರ್ ಬಂದ್ರಿ. ಗುರುಪ್ರದಿ ಅಣ್ಣ, ಎಂಕ್ ಬೋಡಾದ ಸಾಂಗ್ ಪಂಡಿನ ಎಂಕ್ ಮಸ್ತ್ thanks. Thank you so much. ಈರ್ ಕೇಂಡಿನೇ ಎಂಕ್ ಒಂಜಿ ಖುಷಿ ಅಂడి. ಯಾನ್ ಪಂಡೆ ಎಂಕ ಎಂಕ್ಲ ಅವು ಪದ್ದೆ ಇಷ್ಟ ಬಾರಿ. ಎಂಚಾದ ಈರ್ ಕೇಂಡಿ ಜಡಲ ಈರ್ ಬರ್ಪು ಜಡಲ ನೀನು ಮೆಲ್ಲ ಫನ್ಫಿನೇಟ್ ಇತ್ತೆಂಜಿ. ಅದೋಟು ಸೈಡ್ ಧೀರಜ್ ಹಾಯ್ ಪನೊಂದುಲ್ಲೇರು. ಶಾಂತ ಪ್ರವೀಣ್ ಕೋಸ್ಟಲ್ ಪನೊಂದುಲ್ಲೇರು. ಹಾಂ, ಕೋಸ್ಟಲ್ ಅವರು ಇತ್ತೆ ಮೆಸೇಜ್ ಮಂತೀರಿ, ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ ಎಂದು. ಅವರಿಗೆ ಈಗ ಗೊತ್ತಾಗಿದ್ದು, ವಿಡಿಯೋ ನೋಡದೆ ಯಾರು ಗಿಫ್ಟ್ ಕೊಡಬೇಡಿ ಅಂತ ಅವರಿಗೆ ಗೊತ್ತಾಯ್ತು ಈಗ. ಸುಧಾಕರ ಬಂಗೇರರ್ ಅವರಿಗೆ ನಮಸ್ತೆ. Welcome to live. First time ಬಂದಿದ್ದೀರಾ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡೋದವರು ಸಬ್ಸ್ಕ್ರೈಬ್ ಮಾಡಿ. ಧೀರಜ್ರವರೇ, welcome to live. ಹೇಗಿದ್ದೀರಿ? ಜಿ ಕೆ ಭಟ್ರವರೇ, welcome to live. ಹೇಗಿದ್ದೀರಿ? ಸೌಖ್ಯನಾ? ಊಟ ಆಯ್ತಾ ನಿಮ್ಮದೆಲ್ಲ? ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಎಂಕವು ಸಾಂಗು ಕೇಂಡಿನಾತಿ ಯಾವ್ಜಿ ಅಂದೆ. ಓಕೆ ಓಕೆ, ಎಡ್ಡೆಂಡವು ಪದ್ಯ ಕೇನ್ಲಕನೆ ಉಂಡವು ಶೋಕ್. ಬೊಕ್ಕ ಒಂಚೂರು ಮ್ಯೂಸಿಕ್ ಪ್ರಯತ್ನ ಖುಷಿ ಆಪುಂಡು ಕೇಂಡ್ರೆ. ಯಾನಿಂಚ ಖಾಲಿ ಓದಿನ ತಂಚ ಎಂಚ ಆಪುಣ ಗೊತ್ತುಜ್ಜಿ. ನಿಕ್ಲೆಗ್ ಖುಷಿ ಆನಂದ್ ಪನ್ಪಾರವೇನಿ ನಂಬುವೆ. ಲೈಕ್ ಡನ್ ಮಾಡೋದಿಲ್ಲ. Thank you so much ಶಾಂತಕ. ಲೈವಿಗೆ ಸಪೋರ್ಟ್ ಮಾಡಿ. ಹೌದೌದು, ಎಲ್ಲರೂ ಬಂದು ಲೈವಿಗೆ ಸಪೋರ್ಟ್ ಮಾಡಿ. ಯಾಕೆಂದರೆ ನಾವು ಬಹಳ ಒಂದು ಕಷ್ಟದಲ್ಲಿದ್ದೇವೆ. ಆ ಕಷ್ಟದಲ್ಲಿದ್ದೇವೆ. ಆ ಕಷ್ಟವನ್ನು ನೀವು ನಿವಾರಿಸಬೇಕು ಆದಷ್ಟು ಬೇಗ. ನಮಗೆ ವಿಡಿಯೋ ಎಲ್ಲ ನೋಡಿ ಮತ್ತು ಇದು ಎಂಥ ಪ್ಲೇಲಿಸ್ಟನ್ನೆಲ್ಲ ನೋಡಿ ಮತ್ತು ಲೈವಿಗೆ ಬಂದು ಮೆಸೇಜ್ ಹಾಕಿ, ಲೈಕ್ ಕೊಟ್ಟು, ಸಪೋರ್ಟ್ ಕೊಟ್ಟು, ಆ ಬದಿಯಲ್ಲಿ ತಿಗಲೆ ಮಂಡೆ ಎಲ್ಲ ಉಂಟಲ್ಲ, ಅದೆಲ್ಲ ಕೊಡಬೇಕು. ಶಾಂತಕ್ಕ ಅನ್ನವನ ಅಂದ ಪಿಲಿ ಕೋಡೆವೆರಿ ಮೇರ್ ಬತ್ತಿತ್ತೆ ರಾಜೇಶ್ ಬ್ರೋ ಆರ್ ಪನ್ಪಿನಿ ಗಡಿ ಗಡಿ ಕುಸಾಲ್ ಮನ್ಪೊಡು ಅಂದ ಪಿಲೀಂದ್ ಪನೋಡು ಒಂದು. ನೋಡಿ ನೋಡಿ ಎಲ್ಲರೂ. ಹೌದು, ಇವತ್ತೊಂದು ನಾವು ಭಜನೆ ಹಾಕಿದ್ದೇವೆ, ಸಣ್ಣ ಭಜನೆ. ಅದನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ ಆಯ್ತಾ. ದಾದಣ್ಣ ಏನಂದ್ರೆ ಬೊಕ್ಕ ಮರೆಯಬೇಡ. ಹೌದೌದು, ಮರೆಯಬೇಡ, ಮರೆಯಬೇಡ. ಆ ಯಾನ್ ಮರೆಯಬೇಡ ಬಣ ಮೆರೆಯಬೇಡ ಅವು. ರಕ್ಷಣ್ ಕುಲಾಲ್ ಹಾಯ್ ಬ್ರೋ ಅನ್ನೋದು. Super super, thank you so much. ಮಾತೆಲ್ಲ ವೈದಿನ ಒಂಜಿ ವೀಡಿಯೋ ತೂದು ಎಂಕ್ಲೆ ಸಪೋರ್ಟ್ ಮನ್ಪುಲೆ. ಸೀತಾರಾಮನ್ನೇ ಬತ್ತೀರ. ಹಾಯ್ ಸೀತಾರಾಮಣ್ಣ, welcome to live. ಎಂಚ ಉಳ್ಳಾರು ಈರು? ನೀ ಫಸ್ಟ್ ಬತ್ತಿ ನಾನು ತೋಜುನ ಎಂಕ್ ಅತ್ತ ದುಂಬರ ಬೈದರ ಅಂದ್ಲ ಆಪುಂಡು. ಆ ಬೈದರ್ ಬೈದರ್ ಈರ್ ಬೈದರ್ ದುಂಬು. ಸೊ welcome to live. ಇರೇ ಕುಡರ ಬತ್ತಿನಿಕ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ಚಾನೆಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಿಜಡ್ಡ ಪ್ಲೀಸ್ ಒಂಜಿ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬೊಕ್ಕ ಪಾಡ್ದಿನ ವೀಡಿಯೋ ಪೂರ ತೂದು ಸಪೋರ್ಟ್ ಮನ್ಪ್ಲೆ. ನಮಸ್ತೆ ಶಾಂತಕ್ಕ ಬಂದ್ರೆ ರಕ್ಷಣ್ ಕುಲಾಲ್. ಬನ್ನಿ ಜನರೇ, ಬನ್ನಿ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಪ್ರಿಯಾಂಕರ್ ಅವರು ಬಂದರು. ಹಾಯ್ ಪ್ರಿಯಾಂಕರ್ ಅವರೇ, welcome to live. ನನ್ನ ಮನಸ್ಸು ಹಾಗೆ ಪ್ರಿಯಾಂಕಾ ಅಂತ ಬಂತು, ಅದು ಆಗಲೇ ನೀವು ಬಂದ್ರಿ. ಒಂದು ಸಲ ಆಚೆ ನೋಡಿ ಈಚೆ ಬರುವಾಗ ಪ್ರಿಯಾಂಕ ಯಾಕೆ ಬರಲಿಲ್ಲ ಅಂತ ಒಂದು ಮನಸ್ಸಲ್ಲಿ ಬಂತು ಒಂದು ಯೋಚನೆ ಒಂದು. ಹೌದು, thank you so much, thank you so much ಬಂದು ಲೈಕ್ ಕೊಟ್ಟಿದ್ದಕ್ಕೆ. ಸಪೋರ್ಟ್ ಮಾಡಿ, thank you. ಮತ್ತು ಒಂದು ವಿಡಿಯೋ ಹಾಕಿದ್ದೇನೆ, ಸಣ್ಣ ವಿಡಿಯೋ. ಅದನ್ನು ಈಗಲೇ ಹೋಗಿ ನೋಡೋದಾದರೆ ನೋಡಿ ಬನ್ನಿ ಆಯಿತಾ. ಭಜನೆ ಅದು ತುಂಬ ಒಳ್ಳೆಯದುಂಟು, ನೋಡಿ ಬನ್ನಿ. ನಮ್ಮ ಊರವರೇ ಊರವರೇ ಆದ ದಿವ್ಯಾ ನಿಧಿ ರೈ ಅವರು ಹಾಡಿದ ಭಜನೆ ದುಬೈಯಲ್ಲಿ. ಸೊ ಅದನ್ನು ನೋಡಿ ನನಗೆ ಸಪೋರ್ಟ್ ಮಾಡಿ ಸ್ವಲ್ಪ. ನಮಸ್ತೆ ಬಣ್ಣದಲ್ಲಿ ಕೋಸ್ಟರ್ ಸ್ಪೈಸ್ ಪ್ರಿಯಾಂಕರ್ ಅವರಿಗೆ. ಶಾಂತಕ ಸಪೋರ್ಟ್ ಬಂತು, thank you so much ಶಾಂತಕ. ಶಾಂತಕ್ಕ, ನಾನು ಮತ್ತೆ ನೋಡ್ತೇನೆ ಅನ್ನ video. Okay okay, no problem. ನೋಡಿ ನೋಡಿ, ಅದು ಮಲಗುವಾಗ ನೋಡಿ. ಒಳ್ಳೆಯ ಗಣಪತಿಯದ್ದು ಭಜನೆ ಹಿಂದಿಯಲ್ಲಿ ಉಂಟು, ಹಿಂದಿ ಭಜನೆ ಅದು. ಆರಾಮದಲ್ಲಿ ನಿದ್ರೆ ಬರ್ಬೋದು ಕೇಳಿ. ಅವರ ಸ್ವರ ಕೇಳಿದರೆ ನಮಗೆ ಎಲ್ಲ ಮೈ ನವಿರೇಳುತ್ತದೆ ಹಾಗೆ. ಬನ್ನಿ ಜನರೇ ಬನ್ನಿ. ಮತ್ತೆ ಅದು ಕೊರಗಜ್ಜನ ಸಾಂಗ್ ಸಹ ಹಾಡಿದ್ದಾರೆ. ಅದು ಬರುವವರ ವೆಡ್ನಸ್ಡೇ ಹಾಕ್ತೇನೆ. ಒಂದೊಂದು ವಾರ ಒಂದೊಂದು ಹಾಕ್ತೇನೆ, ವೆಡ್ನಸ್ಡೇ ವೆಡ್ನಸ್ಡೇ. ಹಾಯ್ ರಕ್ಷನ್ ಅಂತಿದ್ದಾರೆ ಕೋಸ್ಟಲ್ರವರು. ನಾರಾಯಣ್ ಕುಲಲ್ ಮಾತಾಡುವ ಬನ್ನಿ ಬನ್ನಿ ಮಾತಾಡುವ ಅಂತಿದ್ದಾರೆ. ವಿಡಿಯೋ ನೋಡಿ ಕಾಮೆಂಟ್ ಕೊಡಿ. ಹೌದೌದು, ಯಾರೆಲ್ಲ ಲೈಕ್ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಕೆಳಗೆ ಬಂದು ಮಾತಾಡಿ. ಹಾಗೆಯೇ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ನಮಗೆ. ನಿನ್ನೆ ನಮ್ಮದು ಲೈವ್ 1 ಗಂಟೆವರೆಗಿತ್ತು ಮಾರ್ರೆ, ಎಲ್ಲ ತುಂಬ ಚೆನ್ನಾಗಿತ್ತು. ಕೋಸ್ಟಲ್ ಕಾಲೇಜ್ ಎಂಚ ಉಂಡು ರಕ್ಷಣೆ ಕೇಂದ್ರ. ಸಂಗಪ್ಪ ಕಂಬಾರ್ ಬಂದರು. ಹಾಯ್ ಸಂಗಪ್ಪಣ್ಣ, welcome to live. ಹೇಗಿದ್ದೀರಾ? ಲೈವಿಗೆ ಒಂದು ಲೈಕ್ ಕೊಡಿ, ಹಾಗೆಯೇ ಒಂದು ಸಪೋರ್ಟ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ನೀವು ಮಾಡಿದ್ದೀರಾ ಅಂತ ಯೋಚಿಸ್ತೇನೆ, ಮಾಡದಿದ್ದರೆ ಮಾಡಿ ಆಯಿತಾ. ನಿಮಗೆ ಗೊತ್ತುಂಟಲ್ಲ ಸಬ್ಸ್ಕ್ರೈಬ್ ಹೇಗೆ ಮಾಡೋದಂತ. ನಮ್ಮ ಚಾನೆಲ್ಗೆ ಹೋಗಿ ಸರ್ಚ್ ಮಾಡಿ ಮತ್ತು ಅಲ್ಲಿ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. Thank you. ಗೊತ್ತಿಲ್ಲ ಅಂದರೆ ಯಾರ ಹತ್ರ ಆದರೂ ಕೇಳಿ, ಇಲ್ಲಾಂದರೆ ನಾನು ಮಾಡ್ತೇನೆ ವೀಡಿಯೋ ಹಾಗೆ ಮಾಡ್ತೇನೆ. ಸಾಂಗ್ ಪನ್ನೆ ಅನ್ನ ಪಣಂದುಲೇರು. ಓಕೆ, ಎನ್ನ ಓ ಭಜನೆ ಬಡಾತ್ ಭಾಗ್ಯದ ಬಳೆಗಾರ ಅವ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ನಿನ್ನ ತವರೂರ ನಾನೇನು ಬಲ್ಲೇನು, ನಿನ್ನ ತವರೂರ ನಾನೇನು ಬಲ್ಲೇನು, ಗೊತ್ತಿಲ್ಲದೆಂದು ಗೊತ್ತಿಲ್ಲ ಏನಗೆ ಗುರಿಯಿಲ್ಲ ಎಲೆ ಬಾಲೆ, ಗೊತ್ತಿಲ್ಲ ಏನಗೆ ಗುರಿಯಿಲ್ಲ ಎಲೆ ಬಾಲೆ, ತೋರಿಸು ಬಾರೆ ತವರೂರ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. ಬಾಳೆ ಬಲಕ್ಕೆ ಬೀಡು, ಸೀಬೆ ಎಡಕ್ಕೆ ಬೀಡು, ಬಾಳೆ ಬಲಕ್ಕೆ ಬೀಡು, ಸೀಬೆ ಎಡಕ್ಕೆ ಬೀಡು, ನಟ್ಟ ನಡುವೇಲಿ ನೀ ಹೋಗು ಬಳೆಗಾರ, ನಟ್ಟ ನಡುವೇಲಿ ನೀ ಹೋಗು ಬಳೆಗಾರ, ಅಲ್ಲಿಹುದೆನ್ನ ತವರೂರು. ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ. ಹಂಚಿನ ಮನೆ ಕಾನು, ಕಂಚಿನ ಕದ ಕಾನು, ಹಂಚಿನ ಮನೆ ಕಾನು, ಕಂಚಿನ ಕದ ಕಾನು, ಇಂಚಾಡುವೆರಡು ಗಿಲಿ ಕಾನು ಬಳೆಗಾರ, ಇಂಚಾಡುವೆರಡು ಗಿಲಿ ಕಾನು ಬಳೆಗಾರ, ಅಲ್ಲಿಹುದೆನ್ನ ತವರೂರು. ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ. ಆಲೆ ಹಾಡುತ್ತಾವೆ, ಗಾನ ತಿರುಗುತ್ತಾವೆ, ಆಲೆ ಆಡುತ್ತಾವೆ, ಗಾನ ತಿರುಗುತ್ತಾವೆ, ನವಿಲು ಸಾರಂಗ ನಲಿದಾವೆ ಬಳೆಗಾರ, ನವಿಲು ಸಾರಂಗ ನಲಿದಾವೆ ಬಳೆಗಾರ, ಅಲ್ಲಿಹುದೆನ್ನ ತವರೂರು. ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ. ಮುತ್ತೈದೆ ಹಟ್ಟಿಲಿ ಮುತ್ತಿನ ಚಪ್ಪರ ಹಾಸಿ, ಮುತ್ತೈದೆ ಹಟ್ಟಿಲಿ ಮುತ್ತಿನ ಚಪ್ಪರ ಹಾಸಿ, ನಟ್ಟ ನಡುವೇಲಿ ಪಗಡೆಯ ಆಡುತ್ತಾಲೆ, ನಟ್ಟ ನಡುವೆಯೇ ಪಗಡೆಯ ಆಡುತ್ತಾಲೆ, ಅವಳೇ ನನ್ನ ಹಡೆದವ್ವ. ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ. ಅಚ್ಚ ಕೆಂಪಿನ ಬಾಳೆ, ಹಸಿರು ಗಿರಿನ ಬಾಳೆ, ಅಚ್ಚ ಕೆಂಪಿನ ಬಾಳೆ, ಹಸಿರು ಗಿರಿನ ಬಾಳೆ, ನನ್ನ ಹಡೆದವ್ಗೆ ಬಲು ಆಸೆ ಬಳೆಗಾರ, ನನ್ನ ಹಡೆದವ್ಗೆ ಬಲು ಆಸೆ ಬಳೆಗಾರ, ಕೊಂಡೋಗು ನನ್ನ ತವರಿಗೆ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಮುತ್ತೈದೆ ಹೆಲೆ ಹೆನ್ನೆ ತೋರುವ ನಿಂತವರೂರ. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ. Thank you, thank you, thank you so much ನಿಕ್ಲೆನ support. ಒಂಚೂರು ಲಾಂಗ್ ಆಂಡದೆ. ಯಾನ್ ಸುರೂರ್ದೆ ಓದುವೆ ಮೆಸೇಜ್ ಪೂರ ಮೆಲಾನೆ ಅಂತೆ. ಏರುಗ್ಲ ಸಂಗಪ್ಪ ಬತ್ತಿಯೊಕ್ಕ ಶಾಂತಕ ಓಕೆ ಸಾಂಗ್ ಪಲ್ನೆ ಬ್ರೋ ಬಂಡೇರು. ಓಕೆ, ಭಾಗ್ಯದ ಬಳೆಗಾರ, okay, super song ಬಂಡೇರು. ಲಕ್ಷ್ಮಮ್ಮ ನಿವಾಸ ಬಂದಿಲ್ಲೇರು. Super super, thank you. Lakshmamma ನಿವಾಸ ಅಂದೇರು ಬನ್ನಿ. ಹಾಂ, ನಾರಾಯಣ್ ಅನ್ನಿ, ನಾರಾಯಣ್ ಭಾವಿ, ಸಾರಿ. ಶಾಂತಕ್ಕ, ಎನ್ನ ಫೇವರೇಟ್ ಸಾಂಗ್ ಅಣ್ಣ. ಓ, ಅಂದೆ, ಓಕೆ ಓಕೆ. ಈ ಏಪಲ ಬಣ್ಣ ಪನ್ಪೇನ ಪಂಡ ಎನ್ನೆಲ್ಲ ಫೇವರೇಟ್. ವಿಡಿಯೋ ನೋಡಿ like and comment ಮಾಡಿದೆ. Thank you so much ಪ್ರಿಯಾಂಕರ್ ಅವರೇ. ಶಾಂತಕ್ಕ, ನೈಸ್ ಸಾಂಗ್. ತೇಜಕ್ಷನ ಸಹ ಸಪೋರ್ಟ್ ಮಾಡ್ತಿದ್ದಾರೆ. ಕೋಸ್ಟಲ್ ವಿಡಿಯೋ ಪಾಡ್ದೆ, ಪಾಡ್ದಾರೆ ಏನೊಂದುಲ್ಲೇರು. ಶಾಂತಕ್ಕ, ಆಯ್ ನವೀನನ್ನ, ಎಂಚ ಉಳ್ಳೇರು ಬಂದು. ಸಂಪತ್ತನಿಗೆ ಏನಂದ್ರೆ welcome to live. ಸಂಪದನ್ನ, ಎಂಚ ಉಳ್ಳಾರಿ ಈರು? ಲೈಕ್ ಕೊಡಿ ಬರೋದಿಲ್ಲ. ಸಂಪತ್ತನ್ನ ಹಾಯ್ ಬರೋದಿಲ್ಲ. ಶಾಂತಕ್ಕ, ಲೈವ್ಗೆ ಸಪೋರ್ಟ್ ಮಾಡಿ. ಹೌದು. ಮತ್ತು ಧನಂಜಯ ಮುಳ್ಳಿ, ಹಾಯ್ ಧನಂಜಯ ಅಣ್ಣ, welcome to live. ಹೇಗಿದ್ದೀರಾ? ಹಾಯ್ ಸಂಪತ್ ಬ್ರೋ ಬರೋದಿಲ್ಲ. ಹಾಯ್ ಸಂಪು, ಹಾಯ್ ಧನು ಬ್ರೋ. ಶಾಂತಕ್ಕ, thank you ಅನ್ನ ಬಂಡೆ, thanks ಸೀರೆಗಳ. अजाजी नमदार, नमस्कार दादा, कसे आहे तुम्ही? कुठे आहे? एक्झाम झाला काय तुम्हाला? ಸಂಪತ್ತನ್ನ, ಶಾಂತಕ್ಕ, ಹಾಯ್ ದಾನೆ ಬಣಂದುಲ್ಲೇರು. ಶಾಂತಕ್ಕ, ಎಡ್ಡೆ ಸಂಪು. Coastal spice super ಬಂಡೇರು. ಸಂಪತ್ತಕ್ಕ, ಬೊಕ್ಕ ಎಂಚ ಉಳ್ಳಾರ ಶಾಂತಕ್ಕ? ಶಾಂತಕ್ಕ ನಮಸ್ಕಾರ ಕೊರೊಂದುಲ್ಲೇರು. ದಾನಂಜಿ ದಾದೆ ಸ್ಪೆಷಲ್ ಎಂಕ್ ಉಂದಿಯ ನಮ್ಮ ಡಾಲ್ ಫ್ರೈಲ ಬೊಕ್ಕ ಡಾಲ್ ಫ್ರೈ ಆಯ್ತು, ಡಾಲ್ಲ ಎಗ್ ಬೊಕ್ಕ ರೈಸ್, ಕೋರಿ ರೊಟ್ಟಿ. ಸೌಖ್ಯ ಸಂಪು ಈರೆಂಚ ಉಳ್ಳಾರು. ತೇಜಕ್ಷ ಸೂಪರ್ ಬಡ್ಡೆ, thank you. ಶಾಂತಕ್ಕ ಪೊರ್ಲುಳ್ಳೇರು ಐಶ್ವರ್ಯ ಕಂದ, ಓಕೆ. ನಮಸ್ಕಾರ दादा. अजाजी नामदार, नमस्कार नमस्कार. कसे आहे तुम्ही? बरे आहेस काय? जेवण झाले काय तुमची? दादा संपू स्पेश ಗೋಪಾಲ್ ಮಕ್ಕರ ಏಪಲ ಮಕ್ಕರ ಅನ್ಕೇನೋಲೇರು. हाय तेजू ब्रो म्हणून धनंजय, नाईस सॉन्ग, thank you. अजब दादा, मराठी पण एक सॉन्ग म्हणाला की. मराठीमध्ये मला येत नाही, मी ट्राय करणार. कुठल्या तरी इझी सॉन्ग असलं तर मला डीएम करा इंस्टाग्रामला. ओके, इझी इझी सॉन्ग असलं तर. ಸಂಪತ್ತನ ಎಂಕ್ ಮರ್ಯಾದೆ ಜಾಸ್ತಿ ಮೂಲ ಅಂಚ ಜಾಸ್ತಿ ಪಡ್ತು ಉಂತುವೆ. ಕೋಡೆ ಪದ್ರಾಡೆ ಬಿಟ್ಟು ಕೋಡೆ ಇಂಚಿನೆ ಬೊಕ್ಕ ಒಂಜಿ ಗಂಟೆ ಆತೀನಿ, ಬೊಕ್ಕ ಕಬಡ್ಡಿ ಶುರು. ತೇಜಕ್ಷಕುಲಲ್ಲ ಆಯ್ತು ಅನು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಎಲ್ಲರಿಗೂ ನಮಸ್ಕಾರಗಳು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ದೇವು. ಅಜಾಜ್ ಇನಮ್ದಾರ್, if you are not like the live, please give a like. एक लाईक द्या मित्र मित्रांनो, एक लाईक द्या. Thank you so much, thank you so much. Priya ಗೊಂಜಿ song ಬನ್ನಿ. Which song, Priya? You want which song? Priyankar ಅವರೇ, ನಿಮಗೆ ಯಾವುದು ಸಾಂಗ್ ಬೇಕು, ನೀವು ಕೇಳಿದ್ದನ್ನು ಬಿಟ್ಟು? ಸೋಜುಗದ ಸೂಜಿ ಮಲ್ಲಿಗೆಯನ್ನು ಸ್ವಲ್ಪ ಕಲ್ತಿದ್ದೇನೆ, ಬೇಕಾದರೆ ಹಾಡ್ಬೋದು, ಒಳ್ಳೆ ಉಂಟು ಅದು ಸಹ. ಒಳಗೆ ಸೇರಿದರೆ ಗುಂಡು, ಒಬ್ಬ ಬಂಗಂಡಿ ಒಳಗೆ ಸೇರಿದರೆ ಗುಂಡು, ಹುಡುಗಿಯಾಗುವಳು ಗಂಡು, ಗಿಜಿ ಏರಿದೆ ಮಿತಿ ಮೇರಿದೆ ಮಿತಿ ಮೇರಿದ ಜೋಪಾನ. ಅವು ಅದೇ. ನಾನು ಗಂಡು ಬರೆ ಗುಂಡು ಬರೆ ನೋಡ್ತು. I think ಉಲಾಯ್ದಪುರ ಗೊತ್ತಿಜೆ ಪದ್ಯ ಎಂಚ ಉಂಡು ದಾದ. ನೀವು ಖಾಲಿ ಒಂಜಿ ಲೈನ್ ಮಾತ್ರ ಬರ್ಪಿನಿ. ಹಾಯ್ ಪ್ರಿಯಾಂಕರ್, ಒಳಗೆ ಸೇರಿದರೆ ಗುಂಡು. ಓಕೆ ಓಕೆ. ಆಯ್ತಾ, ದಾಟಿ ಗೊತ್ತುಜಿ. ಉಲಾಯ್ದ ರೆಡ್ ಲೈನ್ ದಾಟಿ ಗೊತ್ತುಜಿ ಎಂಕ್. ಆ ಅಂದಿಯೇ ಶಾಂತಕ್ಕ, ವಿಡಿಯೋ ಪಾಡ್ದೆ ಅಂದ. ಎಂಕ್ ದಾನೆ ಬೈಜಿ ನೋಟಿಫಿಕೇಶನ್ ಬೈಜಿ. ಕೋಸ್ಟಲ್ ಸ್ಪೈಸ್, ಹಾಯ್ ಧನಂಜಯ ಬನಂದುಲೆ. ಕಾರ್ತಿಕ್ ಅಣ್ಣ ಬರ್ತೀರ. ಹಾಯ್ ಕಾರ್ತಿಕ್ ಅಣ್ಣ, welcome to live. ಎಂಚ ಉಳ್ಳಾರು? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಬಕ್ಕ ಮನಸ್ ಬ್ರಾಂಡಿರ್ನ ದಾದೆ ಕಜಿಪು ವಿಶೇಷ ದಾದೆ? ಇನ್ನಿತ್ತ ದಿನ ಎಂಚತ್ತ ನಿಕಲ್ನ ಪೂರ ಪಲ್ನೆ ಮಾತೆಲ್ಲ. ಧೀರಜ್, ಹಲೋ ಅಣ್ಣ, ನಮಸ್ತೆ. ನಮಸ್ಕಾರ ಸರ್. ನಿಮಗೆ ನಾನು ಒಂದು ಪ್ರಶ್ನೆ ಕೇಳಲ್ಲ? ನೀವು ದಿವಸಾಗಲೂ ಬರ್ತೀರಿ, ನಮಸ್ತೆ ಅಂತೀರಿ, ನಾನು ನಮಸ್ತೆ ಹೇಳ್ತೀನಿ, ನೀವು ಮತ್ತೆ ಮಾತಾಡಲ್ಲ, ಸುಮ್ಮನೆ ಗುಡ್ ನೈಟ್ ಅಂತ ಹೋಗ್ತೀರಾ. ಎಂತ ಆಯಿತು ನಿಮಗೆ? ನಿಮ್ಮದು ಸ್ವಲ್ಪ ಪರಿಚಯ ಹೇಳಿ, ಮತ್ತು ಮಾತಾಡಿ ಸ್ವಲ್ಪ, ಲೈಕ್ ಕೊಡಿ. ಹಾಗೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿ. ನಾನೊಂದು ಇವತ್ತು ವಿಡಿಯೋ ಹಾಕಿದ್ದೇನೆ, ಒಂದು ಭಜನೆಯದ್ದು, ಗಣಪತಿ ಭಜನೆಯದ್ದು ಹಿಂದಿ. ಸೊ ಅದು ನೋಡಿ ಸಪೋರ್ಟ್ ಮಾಡಿ ಸ್ವಲ್ಪ. ಎಲ್ಲರೂ ನಮಗೆ ಒಂದು ಸಪೋರ್ಟ್ ಕೊಟ್ಟರೆ ಒಳ್ಳೆಯದಲ್ವ? ನೀವು ನೀವು ಎಲ್ಲಿಯವರು, ಊರು ಯಾವುದು ನಿಮ್ಮದು, ಸ್ವಲ್ಪ ಮಾತಾಡಿ. ನಾನು ನೀವು ಹೇಳಲೇ ಇಲ್ಲ, ಎಂಥ ವಿಷಯ ಸರ್. ನಾನು ನೋಡ್ತೇನೆ ಒಮ್ಮೆ, ಮೊದಲು ಮಾತಾಡಿದ್ದೀರಾ ಅಂತ. ಇಲ್ಲ, ಅದೇ ಮಾತಾಡಿದ್ದು ನೀವು. ನನ್ನ ಹೆಸರು ಧೀರಜ್ ಕುಮಾರ್ ಚೌಗುಳ ಮಾತಾಡ್ತಿರೋದು, ಅಷ್ಟೇ ಹೇಳಿದ್ದೀರ ಅಷ್ಟೇ, ಮತ್ತೆ ಎಂತ ಹೇಳಿಲ್ಲ. ಎಲ್ಲಿಯವರು, ಏನು ವಿಷಯ, ಏನು ಏನು ಮಾಡ್ತಾ ಇದ್ದೀರಾ ಅಂತ. ಹಾಂ, ಅಲ್ಲೇ ಅದರ ಮುಂದೆ ಹೋಗುವುದೇ ಇಲ್ಲ ನೀವು, ಅದೇ ಯಾಕೆ? ಮೆಸೇಜ್ ಬಟ್ ಸಾರಿ, ಮಲಿಂಗ ಭಟ್ರು ಬರ್ತೀರಾ? ಮಲಿಂಗ ಭಟ್ರೆ, ಕಜಿಪು ಉಪ್ಪುಂಚಿ ಮಾಡೋದಿಲ್ಲ. ಓ, ಗುಡ್ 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 ಗುಡ್. ಉಪ್ಪುಂಚಿ ಮಾಡುವ ರೆಸಿಪಿ ಹಾಕಬೇಕು, ಆಯಿತಾ? ಕೋಸ್ಟಲ್ ಸ್ಪೈಸ್ರವರೇ, ಉಪ್ಪುಂಚಿ ಹೇಗೆ ಮಾಡುವುದು ಬಟ್ರೆಡ ರೆಸಿಪಿ ಕೇಳನೆ, ಅರ್ನ ಸ್ಟೈಲ್, ಭಟ್ರನವರ ಸ್ಟೈಲಲ್ಲಿ ಇಂದು ಬರೇ. ಬಕ್ಕ ಸಂಪದನೆ ಯಾನು ಒವ್ವು ಅಂಡಲ ಮೆಸೇಜ್ ಪಾಡು ಆಯ್ತು ಅಂದಂದಿ. ಮೆಸೇಜ್ ಬೂರೋಡು ಅವೇ ಮೆಸೇಜ್ ಪೂರ್ಣ ಚೂರು ಆಚೆವರ ಆಪಿ ನಿಜನ ಆಪುಜಿ. ಸಂಪತ್ತನ್ನೇ ದಾನೆ ಮಣಿ ಪೂಜಾರಿ ಕೇಳಿದ್ರೆ ಕೋಸ್ಟಲ್ ಸ್ಪೈಸ್ ಕೇನ್ ಅರಡನೆ ಕೇಳನೆ. ಧೀರಜ್, ನಾನು ಮಹಾರಾಷ್ಟ್ರ ಊರಿನ ಸಂದೋಳಿ ಎಂಬ ಸಣ್ಣ ಹಳ್ಳಿಯಿಂದ ಬಂದಿದ್ದೀನಿ. ನಾನು ಹುಟ್ಟಿದ್ದು ಮಹಾರಾಷ್ಟ್ರ ಊರಿನಲ್ಲಿ, ಬೆಳೆದಿದ್ದು ಬೆಂಗಳೂರಿನಲ್ಲಿ. ಹೌದಾ? ಹುಟ್ಟಿದ್ದು ಮಹಾರಾಷ್ಟ್ರ, ಬೆಳೆದಿದ್ದು ಬೆಂಗಳೂರಿನಲ್ಲಿ. ಧೀರಜ್ರವರು ಕನ್ನಡ ಈಗ ಮಾತಾಡುತ್ತಿದ್ದಾರೆ. ಧನಂಜಯ ಕುಮಾರ್, ಹಾಯ್ ಬತ್ತೆ. ಒಳಂದ್ರೆ ಪ್ರಜ್ವಲ್ ಸಹ, ಪ್ರಜ್ವಲ್ ಹೆಸರಾಯಿ ಬತ್ತೀರಿ. ಸೊಲ್ಮೇಲು ಎಂಚ ಉಳ್ಳಾರು ಪ್ರಜ್ವಲ್ ಬ್ರೋ? I am fine. ಈರೆಂಚ ಉಳ್ಳಾರು ಮನಸಾಂಡೆ ದಾದೆ ಕಜಿಪು ಸೊಲ್ಮೇಲೆ ಒಂದು ಬಂದು ಪೋತಾರೆ ಮುರಣಿ. ಸಬ್ಸ್ಕ್ರೈಬ್ ಮಾಡಿ, ಲೈಕ್ ಡನ್ ಒಂದು ಬಂತಾರೆ. ಅಲ್ಲ, ಕಾಮೆಂಟ್ ಒಂಜಿ ಪಾಡ್ದಿಜಾರಿ ರವೆ. ಒಂಜಿ ಕಾಮೆಂಟ್ ಪಾಡ್ಲೆ. ಇನ್ನಿ ಒಂಜಿ ಭಜನೆ ಬೈದುಂಡು, ಐಕ್ ಒಂಜಿ ಕಾಮೆಂಟ್ ಪಾಡ್ಲೆ. ಯಾನಿರಿಗೆ ರೀ ಸಬ್ಸ್ಕ್ರೈಬ್ ಮನ್ಪು ಅವೇ, ಪ್ಲೀಸ್. ಬೊಕ್ಕ coastal spice video ತೂವಂದೆ ಮನ್ಪೊಚ್ಚಿ ಅವೇ. ವೀಡಿಯೋ ತೂದು ಮನ್ಪಲೆ. ದಯಪಂಡ ಇರ್ಲ ಇರ್ನಲ್ಲ ಚಾನೆಲ್ ಉಂಡು ಒಂದು ತೋಜುಂಡು ಐಕ್ ಬೋರ್ಡ್. ಬೊಕ್ಕ ಇರೆಗ್ ನನ್ನ ಸಪೋರ್ಟ್ ಬೋರ್ಡ್ ಅಂಡ ಅಲ್ಪ ಒಂಜಿ ಪಿನ್ ಮಂತಿತ್ತೆ ಕೋಸ್ಟಲ್ ಸ್ಪೈಸ್ ಪಂಡದು. ಅರೆಗ್ಲ ಒಂಜಿ ವೀಡಿಯೋ ತೂದು ಕಾಮೆಂಟ್ ಪಾಡ್ಲೆ. ಆರ್ಲ ಇರೆಗ್ ಪಿರ ರಿಟರ್ನ್ ಮನ್ಪುವೆರು. ಬೊಕ್ಕ ದಾದೆ ಕಜಿಪು ಸಂಪತ್ ಅನ್ನ? ಕೋಸ್ಟಲ್ ಸ್ಪೈಸ್ ಕೇಂದ್ರ. ಧೀರಜ್ ಅಣ್ಣ, ನಂದು ಕಾಫಿ ಆಯಿತು, ನಿಮ್ಮದು? ನಮ್ಮದು ಊಟ ಆಗಿದೆ. ಪ್ರವೀಣ್ ಕೊಯ್ಯೂರ್ ಬತ್ತೇರಿ. ಜೈ ಭೀಮ್ bro, welcome to live. ಎಂಚ ಉಲ್ಲರು ಪ್ರವೀಣ್ ಅಣ್ಣ? Thank you so much. ಬತ್ತೇನೆ. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಏರ್ ಮಾತ ಲೈವ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಾ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಚಾನೆಲ್ ಇತ್ತಿನಕುಲು ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Thank you so much. Prajwal ಹೆಸರ ಯಾವ ಅಣ್ಣಾರೇ ಪಣಂದುಲ್ಲೆರ್. Thank you so much Prajwal ಅಣ್ಣ. ಇರ್ನ ಊರಲ್ಪ ಒಂಚೂರು ಪಾತೆಲ್ಲ ಇರ್ಲ. ಬೊಕ್ಕ ಬಾಕಿದಕುಲು ಇರೆಗ್ ಸಪೋರ್ಟ್ ಮನ್ಪರೆ. ಇರೆಗ್ ಬ್ಲೂ ಕೊರ್ಪೆ. ಇರ್ನ ಇರ್ನ ಚಾನೆಲ್ ಉಂಡತೆ ಶೋರು. ತಕ್ಕ ದಿನ ತೋ ತೈ ದಿನ ತೈ ದಿನ ತೈ ತೈ ದಿನದನ್ನೇ ಟೊಮೆಟೊ ತನ. ಆ ಉಂಡು, ಓಕೆ. ಇರೆಗ್ ಬ್ಲೂ ಕೊರ್ಪೆ. ಇರ್ ಬಾಕಿದಕಲೆಲ್ಲ ಪೂರ ಚಾನೆಲ್ ಪೋದು ಅಕಲ ಇತ್ತೆ ಕೇನೊಚ್ಚಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪಂಡದು. ಅಕ್ಲೆ ಪಲ್ನೆ ಅಕ್ಲನ ಚಾನೆಲ್ ಪೋಲೆ, ವೀಡಿಯೋ ತೂಲೆ, ಕಾಮೆಂಟ್ ಪಾಡ್ಲೆ. ಅಕ್ಲು ಮನ್ಪುವೆರೆ ಗ್ಯಾರಂಟಿ. ಚಾನೆಲ್ ಇತ್ತಿನಕಲ ಒಂದೊಂಜಿ ಪ್ಲಸ್ ಪಾಯಿಂಟ್. ನಮ್ಮ ಪೋಡು ಅಕ್ಲ ವೀಡಿಯೋ ತೂವೋಡು, ವೀಡಿಯೋ ತೂದು ಒಂಜಿ ಕಾಮೆಂಟ್ ಮಾಡೋಡು. ಆ ವಿಡಿಯೋ ನೋಡಿದೆ, ತುಂಬ ಚೆನ್ನಾಗಿತ್ತು, ನಮಗೂ ಸಹ ಸಪೋರ್ಟ್ ಮಾಡಿ ಅಂತ ಹಾಡಿ ಅವರಿಗೆ ಗೊತ್ತಾಪಣ ಇವರಿಗೆ ಚಾನೆಲ್ ಉಂಟಂತ. ಅವರು ಹೋಗಿ ನೋಡ್ತಾರೆ ಮತ್ತೆ ಹಾಕ್ತಾರೆ. ಆಯ್ತಾ? ಅವೇ, ಸಾರಿ, ಎಂಕ್ಲು ಕನ್ನಡ ಪಾತಿರೋದು, ನನ್ನ ಕನ್ನಡನೇ ಪಾತಿರೋ ನಂದಾಪು. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿದವರು ಸಪೋರ್ಟ್ ಮಾಡಿ. Thank you so much. ಏನಾದರೂ ಮೆಸೇಜ್ ಆಗ್ತಾ ಇರಿ. ಮಲ್ಲಿಂಗ ಭಟ್ರೆ ಮೂಲು ಬರ್ಸ ಪಣಂದುಲ್ಲೆರ್. ಓ ಅಂದೆ, ಬೆಂಗಳೂರುಡೆ. ಓಕೆ ಓಕೆ ಅನ್ನ ಪಾತಿಯ ಸಾಂಗ್ ಪಲ್ಲೆ ಪಣಂದುಲ್ಲೆರ್. ಬೋ ಗೊತ್ತುಜ್ಜಿ. ಮಲ್ಲಿಂಗ ಭಟ್ರೆ ಮೂಲು ಬರ್ಸ ಪಣಂದುಲ್ಲೆರ್. ಬೊಕ್ಕ ಧನಂಜಯ್ ಎನ್ ಎಸ್ ಆಂಡೆ ಬ್ರೋ ಕೇನೊಂದುಲ್ಲೆರ್. ಪ್ರಿಯಾಂಕಾ ಅಯ್ಯ, ಲೈಕ್ ಕೊಟ್ಟೆ ಇಲ್ಲ, ಸಾರಿ, ಈಗ ಕೊಟ್ಟೆ. ಓ ದೇವರೇ, ಎಂತ ಮಾಡ್ತೀರಿ ನೀವು ಪ್ರಿಯಾಂಕರವರೇ? ಪ್ರಜ್ವಲ್ ರೈ, ಹಾ ತೂಪೆ. ಟೀಚರ್ ಅತ್ತೆ, ಕೆಲಸ ಮಸ್ತ್, ಫ್ರೀ ಆನಗ ಶೂರ್ ಬರ್ಪೆ. ಓ ಅಂದೆ, ಇರು ಟೀಚರೇ. ಆ ತೂಪೆ, ಟೀಚರ್ ಅತ್ತೆ, ಕೆಲಸ ಮಸ್ತ್, ಫ್ರೀ ಆನಗ ಬರ್ಪೆ. Okay okay okay. Teacher ನಕ್ಲೆ salute. ಮರ Teachers Day and happy Teachers Day ಇರೆಗ್ belated. Narayan Kulal, ಬನ್ನಿ ಬನ್ನಿ ಜನರ ಪಣದುಲ್ಲೇರು. ಲೈಕ್ ಕೊಟ್ಟೆ ಪ್ರಿಯಾಂಕರವರೇ. Thank you, thank you so much. ನಿಮಗೆ ಲೈಕ್ ಕೊಡದವರು ಎಲ್ಲರೂ ಲೈಕ್ ಕೊಡಿ. ಸಂಪತ್ತನ್ನೇ ಪ್ರಿಯ ಕೊಡಿ ಮಾರ್ರೆ. ಅಣ್ಣ ಪಾಪ ಅಲ್ವಾ? ಪಾಪ ಬಡವ ಹಂಗಿಲ್ಲ, ಚಡ್ಡಿಲ್ಲ ಹೋಗಚೆ ಪಣಂತ ಜೋಕ್ಲೆ ತುಂಬ ಎಲ್ಲಿ ಅಪ್ಪನ. ನಮಸ್ತೆ ಮಾಲಿಂಗ ಭಟ್ರೆ ಅಂತ ನಾರಾಯಣ್ ಬಾಬಾ ಹೇಳ್ತಿದ್ದಾರೆ. ಪ್ರಿಯಾಂಕರ್ ಅವರು, ಏನು ಸ್ಪೆಷಲು ಇವತ್ತು? ನನಗೆ ಎಂತ ಸ್ಪೆಷಲ್ ಅಂತ, ನಾನು ಡಾಲ್ ಮಾಡಿದೆ, ಮತ್ತು ಎರಡು ಎಗ್ ಬೇಯಿಸಿದೆ, ಮತ್ತು ಸ್ವಲ್ಪ ರೈಸ್ ಇತ್ತು, ಮತ್ತು ಸ್ವಲ್ಪ ಕೋಳಿ ರೊಟ್ಟಿ ಇತ್ತು. ಅದನ್ನು ಒಟ್ಟಿಗೆ ಮಾಡಿ, ಮಿಕ್ಸ್ ಮಾಡಿ, ಮಸಾಲ ರೈಸ್ ಮಾಡಿ ತಿಂದೆ ಚರ್ಮುರಿಯಾಗಿ. ಪ್ರಿಯಾ ಮತ್ತೆ ಯಾಕೆ ಮಾತಾಡಲ್ಲ ಮಾರ್ರೆ ಒಣದಲ್ಲಿ? ಹೌದು, ಪ್ರಿಯಾಂಕಾ ಈಗ ಮುಂಚಿನಾಗೆ ಮಾತಾಡ್ತಿಲ್ಲ. ಏನಾಯ್ತು? ಏನಾಯಿತು ಪ್ರಿಯ ನಿಮಗೀಗ? ಏನಾಯಿತು? ಯಾಕಾಯಿತು ಪ್ರಿಯ ನಿಮಗೀಗ? ಯಾಕಾಯಿತು? ಪ್ರವೀಣ್ ಆಯ್ ಪ್ರವೀಣ್ ಕೋಯೂರು ಆಯ್ ಪಣಂದುಲ್ಲೆರ್. ಬೊಕ್ಕ ರಾಜೇಶ್ ನಾಯ್ಕ್ ಬತ್ತೀರ. Hi Rajesh Naik, welcome to live. ಏತು ದಿನ ಅಂಡ್ ಬರಂದೆ ರಡ್ಡಿ ಜನಲ. ಓ ದೇವರೇ, ಮಸ್ತ್ ದಿನ and. Thank you so much. ಬತ್ತೀನಿ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ. ಅಂಚನೆ ಆಮೇಲೆ ಅನಿತಲ್ನ ಬರ್ರೆ ಬನ್ನಿ. ಅನಿತಾ ನಾಯ್ಕಲ್ನ, ಅನಿತನ, ಸರಿತಾ ನಾಯ್ಕ್, ಸಾರಿ ಸಾರಿ, ಸರಿತಾ ನಾಯ್ಕಲ್ನ ಬರ್ರೆ ಬನ್ನಿ. ಬೊಕ್ಕ ಪ್ರಜ್ವಲ್, ಸಮಾಜ ವಿಜ್ಞಾನ ಟೀಚರ್ ಆದ್ ವರ್ಕ್ ಮಲ್ಪುನಿ, ಚೈತನ್ಯ ಶಿಕ್ಷಣ ಸಂಸ್ಥೆ, ಮಂಗಳೂರು ಅಂದೆ. ಓಕೆ ಓಕೆ ಮಾತೆರ್ಲ ನಮ್ಮ ಸರಿಗೊಂಜಿ ನಮಸ್ತೆ ಕೊರ್ಲೆ. ಆರು ಸಮಾಜ ಬೊಕ್ಕ ವಿಜ್ಞಾನಡ್ ಟೀಚರ್ ಅದು ಉಲ್ಲೇರು. ಸೊ ನಿಕ್ಲೆಗ್ ದಾದಂಡಲ ಕ್ವಶನ್ ಮೀನಿ ಕ್ಲೇ ಕೇಂದ್ರ ಎತ್ತನ, ಒಂಜಿ ಮಂಡೆಗೆ ಪೋವಂದಿನ ಜೋಕುಲು ಮೀನಿ ಬರೋಂದಿತ್ತಂಡ ಒಂಜಿ ಕೇನ್ಲೆದಲ್ಲ ಕೇಂದ್ರ ಎತ್ತನ. ನಮ್ಮ ತ್ರಿಶಾಗದಲ್ಲ ಕೇಂದ್ರ ಎತ್ತನ ಕೇನವ ಸಮಾಜ ಬೊಕ್ಕ ವಿಜ್ಞಾನಡು ದಾದಂಡಲ ಕ್ವಶನ್ ಇತ್ತಂಡ. ಬೊಕ್ಕ ನಮ್ಮ ಪ್ರಜ್ವೀತ್ ಬರ್ಪೇರು, ಬೊಕ್ಕ ಕೆಲವು ಸ್ಟೂಡೆಂಟ್ ಅಕ್ಲು ಬರ್ಪೇರು. ಅಲ್ಲ ಕ್ವಶನ್ ಇತ್ತಂಡ ಅರೆಡ ಕೇಳಲೆ, ಆರ್ ನಿಕ್ಲೆ ಪನುವೇರು. Thank you so much sir. ಇರೆಗ್ ಪ್ರಿಯಾಂಕ, ಪ್ರಿಯಾಂಕ, ನಮ್ಮ ಹಸ್ಬೆಂಡ್ಗೆ ಹಾಯ್ ಮಾಡಿ. ಹಾಯ್ ಉಮೇಶ್ ಸರ್, ಹೇಗಿದ್ದೀರಿ? ಒಂದು ನಮ್ಮ ನಿಮ್ಮ ಮೊಬೈಲಲ್ಲಿ ಸಹ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಧನಂಜಯರವರೇ, ನಮ್ಮ ಡಾಲರ್ ಇವತ್ತು ಝೀರೋ ತೋರಿಸ್ತಾ ಉಂಟು. ಧನಂಜಯರವರೇ, ಓ ಧನಂಜಯರವರೇ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ. ಸಂಪು ಹಾಯ್ ಪನೊಂದುಲ್ಲೆರ್ ಪ್ರಿಯಾಂಕರ್ ಅವರು. ಇವರು ಸ್ವಲ್ಪ ಮೂಡ್ ಚೇಂಜ್ ಮಾಡ್ತಾರೆ. ಒಮ್ಮೊಮ್ಮೆ ಒಳ್ಳೆ ಮೂಡಲ್ಲಿ ಇರ್ತಾರೆ, ಒಮ್ಮೊಮ್ಮೆ ಕೋಪದ ಮೂಡಲ್ಲಿ ಇರ್ತಾರೆ ಅಂತಲ್ಲ. ಈಗ ಒಳ್ಳೆ ಮೂಡಿಗೆ ಬಂದಿದ್ದಾರೆ. ಸಂಪತ್ತನ್ನ ಮಾತಾಡಿ ಅವರ ಹತ್ರ ತುಂಬ. ಧನು ಬ್ರೋ, ನೂದು ಪಾಡ್ಲೆ ಅವನೊಂದುಲ್ಲೆರ್. ಧನಂಜಯ ಕೈ ಮುಗಿ ಒಂದುಲ್ಲೆ. ದಿನೋಲ ನಿಕ್ಕು ಇರುವ ಪಾಂಡ ಎಂಕ್ ಮುಲು ಅವಳು ಬೇತದಾಲ ಮಣ್ಪೊಡಿ ಮನುವೆ. ಪ್ರಿಯಾಂಕಾ ಓಕೆ ಬ್ರದರ್ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಮುರಣಿ ಲಚ್ಚು ವ್ಲಾಗ್ಸ್ ದ ಕೇಂಡಿಜೆರೆ ಎಂಚ ಆರು ಮುರಣಿ ಆತ್ ಲೈಕ್ ಕೊರ್ಪದಿನಿಂದು ಅವು ಕೇಂಡೆ ಪಂಡ ಆರ್ ಐತ ಬಗ್ಗೆ ಡೀಟೇಲ್ ಕೇಂಡಿಜಿ. ಅವು ನನರ ಕೇಂಡೆ, ಎಂಕ್ ಅವು ನೆನಪು ಬರ್ಪುಜಿ. ಅವಳು ಬಿಸಿ ಇತ್ತ, ಚೂರು ಟೈಮ್ ತಿಕ್ಕಿನಾರು, ಬೊಕ್ಕ ಪೋಯೆರ್. ಬನ್ನಿ ಜನರೇ, ಯಾಕೆ ಅವು ಬೋಟ್ ಬೋಟುಡು ಒಂಜಿ ಬೋಟ್ ಸಿಸ್ಟಮ್ ಒಂದುಂಡಾಯ್ತು ಯೂಟ್ಯೂಬ್ ಪೂರ ಅಂದೇಟು ನಮ್ಮ ಇಂಟರ್ನೆಟ್ ಇಡು. ಅವೇನು ಪೂರ ಯೂಸ್ ಮಂತ್ ಮನ್ಪೆರ ಆಪುಂಡು. ಅಣ್ಣ, ಅವು ಪೂರ ಎಡ್ಡೆತ್ತಿಗೆ ಅವು ಕಾಡೆ ಲೈಕ್ ಕೊಡ್ತೀನ, ಕಾಡೆ ಪೋತುಂಡು ಬೊಕ್ಕ. ಬನ್ನಿ ಜನರೇ, ಯಾಕೆ ಜನರೇ? ಹೌದು ಸಂಪತ್ತನ್ನೇ. ಪ್ರಿಯ ಸರಿ ಮಾತಾಡಲ್ಲ, ಒಮ್ಮೆ ಅವರಿಗೆ ಟೆನ್ಷನ್ ಅಲ್ಲಿ ಇರ್ತಾರೆ ಅನ್ನ. ಹೌದು ಹೌದು, ಕರೆಕ್ಟ್. ಅವರ ಮೆಸೇಜ್ ನೋಡುವ ಗೊತ್ತಾಗ್ತದೆ. ಹಲೋ, ಹೂ ಹೈ, कैसे हैं आप? ನಿಮಗೆ ಒಳ್ಳೆಯದಾಗಲಿ ಪ್ರಜ್ವಲ್ ಸರ್. ಆದರೆ ಪ್ರಜ್ವಲ್ ಸರ್ ಅವರೇ? ಹೌದಾ? Okay okay, thank you so much sir. ನಿಮಗೂ ಸಹ ಒಳ್ಳೆಯದಾಗಲಿ. आप भी खुश रहो. एक लाइक दीजिए और चैनल को सब्सक्राइब कीजिए अगर नहीं किया होगा तो. Thank you so much. आज एक वीडियो आया हिंदी भजन का, देख के एंजॉय कर दीजिए. अगर अच्छा लगा तो एक कमेंट डाल दीजिए. Thank you so much आपको भी. ಸಂಪು ಇಲ್ಲ ಮಾರ್ರೆ ಬಂದಲೇರಿ. ಸಂಪತ್ತನ್ನೇ ಪ್ರಿಯ ಹ್ಯಾಪಿಯಾಗಿರಬೇಕು, ಖುಷಿಯಾಗಿ. ಹೌದು, ನನ್ನ ಹಾಗೆ. ಶೆಟ್ಟಿ ಅಣ್ಣೆ ಬತ್ತ, ದಿನಕರಣ್ಣೆ ಬತ್ತೀರಿ. ಹಾಯ್ ದಿನಕರಣ್ಣ, welcome to live. ಎಂಚ ಉಳ್ಳರು ಮನಸಾಂಡೆ? ದಾದೆ ಕಜಿಪು ಸೌಖ್ಯನೆ? ಇನಿ ಒಂಜಿ ಭಜನೆದ ವೀಡಿಯೋ ಪಾಡ್ದೆ ಹಿಂದಿಡ್. ಮುರಣಿ ಮೂಲು ಒರ್ತಿ ಊರ್ದಲ್ ಪೊಣ್ಣು ಬತ್ತಿತ್ತಲ್ಲ, ಅಲ್ಲ ಭಜನೆ ಬಂದಿತ್ತಲ್ಲ. ಸೊ ಅವು ನಾಲೈನ್ ಭಜನೆ ಉಂಟು, ಐಟ್ ಒಂಜೊಂಜಿ ಬರ್ಪುಂಡು. ಇನಿ ಒಂಜಿ ಬೈದುಂಡು. ಟೈಮ್ ಇತ್ತು ಒಂಜಿ ತೂದು ಸಪೋರ್ಟ್ ಬಂದ್ಪ್ಲವೆ. Thank you so much ಸಂಪತ್ತನ್ನೇ. No BP, only happy. ಹೌದು, ಏನಾದರೂ ಇದ್ರೂ ಇದರಲ್ಲಿ ಹೋಗ್ತದೆ. ಪ್ರಿಯಾಂಕರ್ ನೋ ಹ್ಯಾಪಿ ಹ್ಯಾಪಿ ಪನೊಂದುಲ್ಲೆರ್. ಧನಂಜಯ करता हूँ ಬಾಯ್ ಜಿ ಪನೊಂದುಲ್ಲೆರ್. ದಿನಕರಣ್ಣೆ ವನಸಾಂಡ್ ಸಾಂಬಾರ್ ಚಪಾತಿ. ಓ ಅಂದೆ, ಓಕೆ ಓಕೆ. ಧನಂಜಯನ ಸ್ಕಿಪ್ ಮಂತೀನಿ ನಾನು. ಓ ದೇವರೇ. ರಾಜೇಶ್ ಓಲ್ಲ ಅಂದ್ ಕೇಂಡೇರು. ರಾಜೇಶ್ ಓಲ್ ಏಜಿರಲ್ಲ. ಧನು ಬ್ರೋ करता हूँ बाय जी पनोंदुल्लेर. Okay okay, thank you, thank you so much. करता हूँ क्या करती हूँ? आप लेडी है, लड़का है, लड़की है? आपका नाम परसों कुछ बोला था, मैं भूल गया अभी, क्या नाम बोला था? वो है, लिख के रखा है कि मैं देखता हूँ. नहीं लिखा हूँ वो क्या पनोंदुल्लेर. Thank you so much ದಿನಕರಣ್ಣ. ಸಂಪು ಸೇಮ್ ಪಿಂಚ್ ಪನೊಂದುಲ್ಲೆರ್. Pinch R punch. ಸಂಪತ್ತನ್ನೇ ಪ್ರಿಯ ಹತ್ರ ನನ್ನ ಮಾತಾಡಿ ಹ್ಯಾಪಿಯಾಗಿರ್ತೀರಿ. ಹೌದೌದು, ಎಲ್ಲರೂ ಮಾತಾಡಿದರೆ ಹ್ಯಾಪಿ ಆಗಿರ್ತೀರ. ಮಾತಾಡಿ ಮಾತಾಡಿ, ಮಾತು ಮಾತಿಗೂ ಮಾತಾಡಿ. ಪಿಂಚಿನ ಪನ್ಪೇರಾ? ಓಕೆ ಓಕೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಖುಷಿಯಾಗಿರಿ. ಎಲ್ಲರೂ ಬಂದು ಲೈವಿಗೆ ಒಂದು ಲೈಕ್ ಕೊಡಿ, ಹಾಗೇನೆ ಸಪೋರ್ಟ್ ಮಾಡಿ. ಯಾರು ಸ್ವಲ್ಪ ಕೂತ್ಕೊಂಡು ಮೆಸೇಜ್ ಆಗ್ಬೋದು ಅಂತ ಮನಸ್ಸಿದ್ರೆ ಒಂದು ಕೆಳಗೆ ಬಂದು ಒಂದು ಎರಡು ಮೆಸೇಜ್ ಹಾಕಿ. ನಿಮ್ಮದು ಹಾಯ್ ಹೇಳಿ, ಹಲೋ ಹೇಳಿ, ನಾವು ರಿಟರ್ನ್ ಮಾಡ್ತೇವೆ ಹಾಯ್ ಹಲೋ. ಮತ್ತೆ ಕೇಳ್ತೇವೆ ನಿಮ್ಮ ಹೆಸರೇನಂತ. ಆಗ ನೀವು ನಿಮ್ಮ ಹೆಸರು ಹೇಳಿ. ಮತ್ತು ನಾವು ಕೇಳ್ತೇವೆ ಊಟ ಆಯ್ತಾ ಅಂತ, ನೀವು ಆಯ್ತು ಹೇಳಿ. ಏನಾದರೂ ಸ್ಪೆಷಲ್ ತಿಂದರೆ ಅದರ ಹೆಸರು ಹೇಳಿ. ಹೀಗೆ ನಡೀತದೆ ನಮ್ಮ ಕಾನ್ವರ್ಸೇಷನ್. ಮಾತು ಮಾತಾಡು ಮಲ್ಲಿಗೆ. ಹೌದು. ಓ ಮೈಸೂರು ಮಲ್ಲಿಗೆ, ದುಂಡು ಮಲ್ಲಿಗೆ, ನನ್ನ ನನ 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 ನನ. ನಾರಾಯಣ್ ಕುಲಾಲ್ ರಕ್ಷನ್ ಭಾಯ್ ಓಲೆಗೆ ಏನೊಂದು ಆಯ್ತ ಬಲಿಪುನೆ ಆಗಿತ್ತ ಲ್ಯಾಪ್ಟಾಪ್ ಹತ್ತದ ಆಗ ಸೆಟ್ಟಿಂಗ್ ಪೂರ ಮನ್ಪರೆ ಉಂಡಿಗೆ ಅಂಚ ಮಲ್ಲೇಜಿ ತೂಕ ಸಪೋರ್ಟ್ ಮಂತೊಂದುಲ್ಲ ಬ್ಯಾಕ್ಗ್ರೌಂಡ್ ಉಂಡು. ಧನಂಜಯ ಹಾಯ್ ಪನೊಂದುಲ್ಲೆರ್. ಸಂಪತ್ತನೆ ಪ್ರಿಯಾಗೆ ಒಂದು ಸಾಂಗ್ ಡೆಡಿಕೇಟೆಡ್. ಯಾವುದು? ಮೈಸೂರಿನಲ್ಲಿ ಮಲ್ಲಿಗೆ ಹೂವು ಉಂಟ ಮಾವ? ಅತ್ತ ಕುದುರೆನೆ ತಂದೀವಿನಿ ಜೀನಾವ ಬಿಗಿದೀನಿ ಅವ ಬರಬೇಕು ತಂಗಿ ಮದುವೆಗೆ ಎಂದು, ಸಂಪತ್ತ ನನ್ನ ಮದುವೆಗೆ ಎಂದು ಬರೋಡ. ಕುಣಿದು ಕುಣಿದು ಬಾರಿ ಅಬ್ಬಾ ಈರ್ ಕೇನ್ನಪ್ರ ಅವು ಪಂಡ್ರೆ ಗೊತ್ತುಜ್ಜಿ ಎಂಕ್. ಆರ್ ಕುಣಿದು ಕುಣಿದು ಓಡೆ ಬರ್ಪಿನಿ. ಯಾರು ಇಲ್ಲಡೆ ಕುಲೊಂದು ತೂಪಿನತ್ತ ಮೊಬೈಲ್. ಕುಣಿದು ಕುಣಿದು ಬಾರೇ ಆಯ್ತು ದಾಟಿಲ್ಲ ಗೊತ್ತುಜ್ಜಿ ಎಂಕ್. ಪ್ರೇಮಚಂದ್ರಮ ಕೈಗೆ ಸಿಗುವುದೇ? ಸಂಪು ಯಾಕೆ ಮಾರ್ರೆ ಅವನದುಲ್ಲೇರು ಪ್ರಿಯಾಂಕರ್ ಅವರು. ನಲಿವ ಗುಲಾಬಿ ಹೂವೆ, ಮುಗಿಲ ಮೇಲೇರಿ ನಗುವೆ. ಲಚ್ಚು ಬ್ಲಾಗ್ಸ್ನ ಅವ್ರದ್ದೊಂದು ಹಾಡು ಬಂದಿದೆ, ಅದನ್ನು ನೋಡಿ ಎಲ್ಲರೂ ಆನಂದಿಸಿ, ಅವರಿಗೆ ಸಹ ಸಪೋರ್ಟ್ ಮಾಡಿ. ನಗುವ ನಲಿಯುವ ಹೂವೆ ಅಂತ ಬಂದಿದೆ, ಒಳ್ಳೆಯದಾಗಿದೆ ಅವರು ಹಾಡಿದ್ದು. ಸೊ ಅದಕ್ಕೆ ಸಹ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ, ಕಾಮೆಂಟ್ ಹಾಕಿ, ಆಯಿತಾ? ಸಂಪತ್ತನೆ ನಗುವ ನಯನ ಪಲ್ನೆ. ಓ ಮಸ್ತ್ ದಿನಾಡತೆ. ಓಕೆ ಓಕೆ ಓಕೆ, ಎಲ್ಲ ಕೇಂದಿನ ಹೆಜ್ಜೆ ಇತ್ತೆ. ಮಾತೆಲ್ಲ ಮೆಸೇಜ್ ಆಗ್ತಾ ಇರಬೇಕು, ಆಯಿತಾ? ಸಪೋರ್ಟ್ ಮೆಸೇಜ್ ಆಗ್ತಾ ಇರಿ, ಮತ್ತೆ ನಾನು ಓದ್ತೇನೆ. ಸಂಪತ್ತ ನನ್ನ ಲಾಸ್ಟ್ ಮೆಸೇಜ್ ಓದಿದ್ದು ನಾನು ನಗುವ ನಯನ ಪಲ್ನಿಂದ ಅದು ಐದು ಓದಿದ್ದಾವೆ. ಓಕೆ, ನನನ್ನ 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 ನಾನ ನನನ್ನ ನನನ್ನ ಲಲಲ್ಲ ಲಾಲ ಲಲ ಲ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರಮಾತೇಕೆ, ಹೊಸ ಭಾಷೆ ಇದು, ರಸಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ? ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೇಮಾತೇಕೆ, ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು, ಇರುಳಲ್ಲೂ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚೆದ್ದ ಹೊಂಗನಸನು, ಜೊತೆಯಾಗಿ ನಡೆವೆ ನಾ ಮಳೆಯನು, ಬಿಡದಂತೆ ಹಿಡಿವೆ ಈ ಕೈಯನು, ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆಮಾತೇಕೆ, ಈ ರಾತ್ರಿ ಹಾಡು ಪಿಸು ಮಾತಲಿ, ನಾ ಕಂಡೆ ಇನಿದಾದ ಸವಿರಾಗವ, ನೀನಲ್ಲಿ ನಾನಿಲ್ಲಿ ಏಕಾಂತದೆ, ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ, ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಹಲಿಸದ ರಂಗೋಲಿ, ಆಸೆ ಹೂವ ಹಾಸಿ ಕಾದೆ. ನಡೆ ನೀ ಕನಸ ಹೊಸಕಿ ಬಿಡದೆ, ನಗುವ ನಯನ ಮಧುರ ಮೌನ, ಮಿಡಿವ ಹೃದಯ ಇರೆ ಮಾತೇಕೆ, ಹೊಸ ಭಾಷೆ ಇದು, ರಸಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ. ಲಲಲ್ಲ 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 ಲಾಲ ಲಲಲ್ಲ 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 ಲಾಲ. Thank you so much. Pallavi Anupallavi, ಹೌದು. ಸಂಪತ್ತನ್ನೇ ಪನ್ನಿನ ಬಕ್ಕ ಹೋದೆ ರಥ. ನಿನ್ನೆ ನಗುವ ನಯನ ಪಲ್ನಿಂದ ಇದಕ್ಕ ನಮ್ಮ ಪ್ರಿಯಾಂಕರ್ ಅವರು ನಿನ್ನೆ ಸಾಂಗ್ ಸಾಕು ಮಾಡೋದಿಲ್ಲ, ಹೌದಾ? ನಿನ್ನೆ ಹೇಳಿದ್ದೇನೆ, ಹೌದಾ? ಪ್ರಿಯಾಗೋಸ್ಕರ ಡೆಡಿಕೇಟ್. ಓಕೆ, ನಾನು ಮಾಡಿದ್ದಲ್ಲ, ಅವರು ಡೆಡಿಕೇಟ್ ಮಾಡಿದ್ದು. ನನಗೆ ಆಡೋ ಕೆಲಸ ಅದು. ಅವರು ಸಿಒ, ಅವರು ಹೇಳಿದ ಮೇಲೆ ನಾನು ಆಡಲೇಬೇಕು, ಇಲ್ಲಾಂದರೆ ಸುಮ್ಮನೆ ಕಷ್ಟ ನನಗೆ. ಸಂಪತ್ತನ್ನೇ ಸರಿತಕ್ಕ ಇರ್ನ ದಾನೆ ಪೊಣ್ಣೆ ಎನ್ನ ನಗುವ ನಯನ ರೀ. ದಾನೆ ಬಣ್ಣ ಬಕ್ಕ ತುಕ ಇರ್ನ ಹೊಸ ಸೀರೆ ಅತ್ತ ಸಂಪತ್ತನ್ನ ರೀ. ಸ ಕೋಸ್ಟಲ್ ಸ್ಪೈಸ್ ಬನ್ನಿರಿ ಜನರೇ. ಸಂಪತ್ತನ್ನೇ ಎಂಕ್ ಒವ್ಲ ಆಪುಂಡಿ ಅಪ್ಪಗಪ್ಪ ಪಗಪ್ಪು ಏನು ಮಾತೆಲ್ಲ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much ನಿಕಲ ಸಪೋರ್ಟ್. ಎಂಕ್ ಬೋಡಿತ್ತಿನ ಅವ್ವೆ ಓ ಅಂದೆ ಸಂಪತ್ತನ್ನ ಪಣೊಂದುಲ್ಲೆರ್. ಪಲ್ಲವಿ ಅನುಪಲ್ಲವಿ ಮೂವಿ, ಹೌದು. ಎನ್ನ ಒಂಜೇ ಸಾಂಗ್ ಚೇಂಜ್ ಆಪುಜಿ ಪಣೊಂದುಲ್ಲೆರ್. ಅಂದ, ಓಕೆ ಓಕೆ. ಪ್ರಿಯಾ, ನಿಮಗೆ ಆಯ್ತಾ ಸಾಂಗ್? ಓಕೆ, thanks ಸಂಪಿ ಪಣೊಂದುಲ್ಲೆರ್. ಸಂಪಿಯಾ? ಅವೇಂಜಿನ ಸಂಪಿ? ಸ್ಯಾಂಪಿಯಾ? ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಸಂಪತ್ತನ್ನೇ ಸಂಪಿ ಎಂತ ಮಾರ್ರೆ? New same, new sim, new ನೇಮ. ಪ್ರಿಯಾಂಕರ್ ಅವರು ಸಂಪು ಅಂತ ಹೇಳ್ತಿದ್ದಾರೆ. ಒಂಜಿ ಫೋನ್ ಬರೋದು, ನಾನು ಒಂಚೂರು ಪಾತೆರುವೆ ಅವೇ. ಓ ಮೈ, 055 22 2 59 000 2259 07, 055 2259 07. 0555 2259 07, 0555 2259 07, 0555 2259 07. Okay, 0 0. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಿ ಪ್ಲೀಸ್ ಒಂದು ಲೈವ್ಗೆ ಲೈಕ್ ಕೊಡಿ. ನಾನು ನಿಮ್ಮ ಫ್ರೆಂಡ್ ಅಲ್ವಾ ಅಂತಿದ್ದಾರೆ. ಹೌದು. ಮತ್ತೆ ಹೇಗಿದ್ದೀರೆಲ್ಲರೂ? ಫ್ರೆಂಡ್ ಅವರೆಲ್ಲ ಬಂದು ಮಾತಾಡ್ತಾ ಇರಬೇಕು. ಹೌದು. ಮತ್ತೆ ಎಂತ ವಿಜಯ್, ಇವತ್ತು ನೀವೇನು ಸ್ಪೆಷಲ್ ತಿಂದ್ರಿ? ಏನು ಹೇಳಲಿಲ್ಲ ನಿಮ್ಮದು. ಎಲ್ಲಿ ಹೋಯ್ತು ಎಲ್ಲರದ್ದು? ಮೆಸೇಜೇ ಬರುವುದಿಲ್ಲ, ಏನಾಯಿತು? ನಾರಾಯಣ್ ಬಾವಾ, ರಕ್ಷನ್ ಬಾವಾ, ಕೋಸ್ಟಲ್ ಸ್ಪೈಸ್, ಎಲ್ಲಿದ್ದೀರಿ ನೀವೆಲ್ಲ? ಎಲ್ಲಿದ್ದೀರಿ? ಹೇಗಿದ್ದೀರಿ? ಯಾಕೆ ಮಾತಾಡ್ತಾ ಇಲ್ಲ? ಸಂಪತ್ತಲ್ಲಿ ಸ್ಕಿಪ್ ಮಾರ್ರೆ ಬಣ್ಣದಲ್ಲಿ ಅಂದು ಇದಾದ ಸ್ಕಿಪ್ ಅಂತೆ. ಪ್ರಿಯಾ, ನೀವು ಹೇಗೆ ಕರೆದ್ರು ಓಕೆ ಆಯ್ತಾ ಒಂದೇನಾ? ಹೌದಾ? Okay okay. ಕಾಣದಂತೆ ಮಾಯವಾದನು, ನಡು ಕೈಲಾಸ ಸೇರಿಕೊಂಡನು ಅತ್ತ. ಅದು ಬೇಕಾ ಈಗ? ಸಂಪು ಸ್ಪೆಲ್ಲಿಂಗ್ ಹೋಗಿದೆ ಒಂದೊಂದು ಸಂಪಿ ಎಂತ ಮಾರ್ರೆ. ಹೌದಾ? ಓಕೆ ಓಕೆ ಓಕೆ. ನೀವು ಕೇಳಿದ್ದನ್ನು ಹಾಡುವ, ನೀವು ಬೇಕಾದರೆ ಹೇಳಿ ನನಗೆ ಆಯ್ತು ಇನ್ನೊಮ್ಮೆ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ವ್ಲಾಗ್ ಬರ್ತೀರಾ? Hi helping hands vlogs, welcome to live. ಎಂಚ ಉಲ್ಲಾರಿ? ಏನೋ ಪುದರ್ ಬಣ್ಣಗೆ ಏನು ಮಲ್ಲ ಒಂಜಿ ಇಂಗ್ಲೀಷ್ ದಾಯಿಂದ ಆಪನದೆ. ಸೌಖ್ಯ ಪಣದಲ್ಲೇರು. ಓಕೆ, ಬಾಲೆನ್ ಚೋಲ್ಲಲು ಬಾಲೆನ್ ತೂದು ಖುಷಿಯಾನೆ ನಿಂಗೆ ವೀಡಿಯೋ ಮುರಣಿ. ವನಸಾಂಡೆ ಭವ್ಯ ಕೇನೊಂದುಲ್ಲೇರು ಜೆತ್ತಲ್ಲ ಪಣಂದ್ರೆ. ಓ ಜೆತ್ತಲ್ಲ, ಓಕೆ ಓಕೆ ಓಕೆ. ಈರ್ಲ ಓಪನ್ ಮಲ್ಪುನ ಚಾನೆಲ್ ವ್ಲಾಗ್ದ ಕೇಂಡೇರಿ. ಈರ್ಲ ಓಪನ್ ಮಲ್ಪುರ ಚಾನೆಲ್ ವ್ಲಾಗ್ದ ಪಂಡ ಏರಡೆ ಕೇನ್ಯವ. ಎನ್ನ ಮನಸ್ಸು ಆತ ಉಂಡು ನಾರಾಯಣನ್ನ ಪಂಡೇರಿ. ದನಲಿಗೆ ದನಗಳಿಗೆ ನಾನು ಓದಲಿಲ್ಲಲ್ಲ ಮೇಲಿಂದ. ಓಕೆ ಓಕೆ, ಸಪೋರ್ಟ್ ಸಪೋರ್ಟ್ ಸಂಪತ್ತನ್ನ ಇರೆಗೆ ಎಂಚ ಆತು ಸಬ್ಬಾತಿನಿ ಕೆಂಡೊಲ್ಲೇರಿ. Helping hands vlogs nice live ಬಣ್ಣದಲ್ಲಿ. Thank you. Hi Bhavya, helping ಸೌಖ್ಯ ಬಣ್ಣದಲ್ಲಿರಿ. ದಾನಿಗಳಿಗೆ ನೀವು ಕೈ ಹಾಕಿ ಬರುತ್ತೇನೆ 20 ಮಿನಿಟ್ಸ್. ಹೌದು, ಅಷ್ಟು ಟೈಮ್ಸ್ ಆಗ್ತದಾ? ಓಕೆ ಓಕೆ. ಸಂಪತ್ತನ ಎನ್ನ ಪವರ್ ಆತು ಉಂಡು ನಾರಾಯಣನ ಬಣ್ಣದಲ್ಲಿರಿ. ಜೆನ್ಪು ಜೆತ್ತ ಜೆಸ್ಸು ಜೆತ್ತಲ್ಲ ಕೆನದಲ್ಲಿರಿ. ಹಾಯ್ ನಾರಾಯಣ ಮಾಮ ಬಣ್ಣದಲ್ಲಿರಿ. ಇಲ್ಲ ಓಪನ್ ಮಲ್ಪುರ ಚಾನೆಲ್ ಬ್ಲಾಗ್ದ ಆರು ಮಂತದೇರು ಅಲ್ಲ ಚಾನೆಲ್ ಉಂಡು ಆಲ್ರೆಡಿ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಬಾಲೆ ಸೌಖ್ಯ ಬಣ್ಣದಲ್ಲಿರಿ. ಓಕೆ, ಭವ್ಯ ಸಿ ಸಾಯಿ ಬಣ್ಣದಲ್ಲ. ಓಕೆ, ವನಸಾದ್ ಭವ್ಯ. ಪ್ರಿಯಾಂಕಾ ಬ್ರೋ, ನಿಮ್ಮ ವಿಡಿಯೋ ನೋಡಿದ್ದೀನಿ, ಲೈಕ್ ಕೊಟ್ಟೆ, ಕಾಮೆಂಟ್ ಮಾಡಿದೆ. Thank you so much ರವರೇ. ಹೆಲ್ಪಿಂಗ್ ಬ್ಲಾಗ್ಸ್ ಇಜ್ಜಿ ನಾರಾಯಣ ಮಾಮು. ಪ್ರಿಯಾಂಕಾ ನಮ್ಮ ವಿಡಿಯೋ ನೋಡಿ, ಹೌದೌದು, ಅವ್ರದ್ದು ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ಮನು ಮನು, ಹಾಯ್ ಮನು ಮನು, welcome to live. ಹೇಗಿದ್ದೀರಿ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಇವತ್ತೊಂದು ವಿಡಿಯೋ ಹಾಕಿದ್ದೇನೆ, ಅದನ್ನು ನೋಡಿ ಸಹ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. 5-6 ನಿಮಿಷದ ವಿಡಿಯೋ ಸಣ್ಣದು. ಏನು ಚಾನೆಲ್ ಏರ್ನ ಚಾನೆಲ್ ಉಂಟು ಸಂಪತ್ತಣ್ಣನ. ಅಬ್ದುಲ್ ಬತ್ತೀರಿ. ಅಬ್ದುಲ್ ಬಾಯ್, welcome to live. ಹೇಗಿದ್ದೀರಿ? ಒಲ್ಪದಾರ ಊರು ಊರೊಲೂರಿನ ಊರ ಕನ್ನಡನ ತುಳುವ ಲೈವ್ ಲೈವಿಗೆ ಬೈದಿನಕ್ಕೆ ಮಸ್ತ್ thank you. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ಎಂಗಳ ಚಾನೆಲ್ ಪೋದು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಊರ್ದಾಕ್ಲೆಗ್. ಲೈವ್ ದಾನೆ ಇಜ್ಜಿಂದು ಕೇನ್ನಿ ಹೆಲ್ಪಿಂಗ್ ಎಡ್ಡೆಗ್ ಹೆಲ್ಪಿಂಗ್ ಹೆಡ್ಡೆಗಾ ಕೇನ್ನಿ ಹೆಲ್ಪಿಂಗ್ ಎಡ್ಡೆಗೆ. ಹಾಯ್ ಪಣಂದುಲೇರು ನಾರಾಯಣ್ ವೀಡಿಯೋ ಪಾಡ್ದಿಜ್ಜರತ್ತ ಪಣಂದುಲೇರು. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಲೈವ್ ಇತ್ತುಂಡ ಮಾಮು ಎಕಡು ಎಕಡೆ ಇತ್ತನದ ಲೈವ್ ಯಾನ್ ಮೂಜಿ ಲೈಕ್ ಕೊಡ್ತೇವ್ರ. ಕೋಸ್ಟಲ್ ಸ್ಪೈಸ್ ಹಾಯ್ ಪಣೊಂದುಲ್ಲೆರ್. ಲೈವ್ ಇತ್ತಲತ್ತೆ ಮಾಮು ಕಡೆ. ಓಕೆ, ಹಾಯ್ ಪಣೊಂದುಲ್ಲೆರ್. ಗುರುಪ್ರದಿ ನವೀನ್ ಅಣ್ಣ, ಇತ್ತೆ ಪೊಸ ಜನ ಬರ್ವೇರಿ, ಸ್ವಾಗತ ಮಲ್ಪಲೆ. ಓ, ಪೊಸತ್ ಜನಕ್ಲೆ ಎಂಕುಲು ಪೊಸತ್ ಪರತ್ ಜನಕ್ಲೆಗ್ಲ ದಿನೋಲ ಸ್ವಾಗತ ಮನ್ಪುವ, ಕೈ ಮುಗಿದವಲ. ಸಚಿನ್ ವೈಜಿ ಬತ್ತೆರ್. Hi Sachin bro, welcome to live. ಎಂಚ ಉಲ್ಲರ್? ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪಲೆ. ಅಂಚೆನೆ ಚಾನೆಲ್ಗ್ ಒಂಜಿ ವಿಡಿಯೋ ಪಾಡ್ದೆ, ಅವೇನ್ ತೂದು ಸಪೋರ್ಟ್ ಮನ್ಪಲೆ. ಸೋನಿ ಸನಿಲ್ ಬತ್ತೆರ್. ಹಾಯ್ ನವೀನ್ ಬ್ರದರ್ ಪಣೊಂದುಲ್ಲೆರ್. ಹಾಯ್ ಸೋನಿ ಬ್ರದರ್, ಎಂಚ ಉಲ್ಲರ್? Welcome to live. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪಲೆ. ಅಂಚೆನೆ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ. ಬೊಕ್ಕ ವೀಡಿಯೋ ಪೂರ ತೂದು ಸಪೋರ್ಟ್ ಮನ್ಪಲೆ. ಗುರುಪ್ರದಿ ಸೋನಿ ಅಕ್ಕ ನಮಸ್ತೆ ಪಣೊಂದುಲ್ಲೆರ್. Thank you so much ಗುರುಪ್ರದಿ ಅಣ್ಣ. ಈರ್ ಎಂಕೊಂಜಿ ಸಬ್ಸ್ಕ್ರೈಬರ್ಲೆ ತೊಂಬತ್ತಾರೆ. ಅರ್ನ ಚಾನೆಲ್ ಉಂಡೆ. ಹಾಂ, ಹೌದು, ನಿಮ್ಮದು ಚಾನೆಲ್ ಉಂಟು. ನೀವು ಒಂದು ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ನಾನು ನಿಮಗೆ ಬ್ಲೂ ಕೊಡ್ತೇನೆ. ಮತ್ತೆ ಎಲ್ಲರೂ ಸಪೋರ್ಟ್ ಮಾಡ್ತಾರೆ ನಮಗೆ. ಅವೇ ಹಿರೇಗ್ ಸಾರಿ, ಊರ ಇರು ತುಳು ಆತೆ. ಓಕೆ ಓಕೆ, ಕನ್ನಡ ಎಸ್ ಚಾನೆಲ್ ಉಂಟು. ಓಕೆ, ಸೊ ಸರ್, ಎಂಕಲ ಒಂಜಿ ವಿಡಿಯೋ ಬೈದಿನ ಸೋನಿಯಾ ಕೈನಿ ಭಜನೆದ, ಅವೇನೊಂಜಿ ತೂದು ಸಪೋರ್ಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಒಂಜಿ ಪಿನ್ ಐಡಿ ಉಂಡು, ಐಕ್ಲಾ ಒಂಜಿ ವಿಡಿಯೋ ತೂದು, ಐಟ್ಲ ಒಂಜಿ ವಿಡಿಯೋ ಬೈದಿನ, ಅವೆಲ್ಲ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ, ಕಾಮೆಂಟ್ ಪಾಡ್ಲೆ, ಅಕುಲ ರಿಟರ್ನ್ ಮನ್ಪುವೆರ್. ಬೊಕ್ಕ ಒಂಜಿ ಮಿತ್ತು ಚಾನೆಲ್ ಫೋಂಡ್ ಇತ್ತೆ ನಮ್ಮ ಹೆಲ್ಪಿಂಗ್ ಹ್ಯಾಂಡ್ ವ್ಲಾಗ್ಸ್ ಉಂದು, ಅವಲ ಎಂಕಲ ಕುಟುಂಬದನೆ. ಸೊ ಐಕ್ಲಾ ಅಂಚೆನೆ ವಿಡಿಯೋ ತೂದು ಸಪೋರ್ಟ್ ಮನ್ಪುಲೆ, ಆರ್ಲ ಇರೆಗ್ ರಿಟರ್ನ್ ಮನ್ಪುವೆರ್. ಸೊ ಮಾತೆರೆಗ್ಲ ಸಪೋರ್ಟ್ ಮಂತೊಂದು ಉಪ್ಪುಗ ನಮ್ಮ ಒರಿಯಗೋರಿ. Thank you so much. ದಿನೋಲ ಎಂಕ್ಲ ಲೈವ್ ಎನ್ಮರೆ ಹಿಡ್ದು ಪತ್ತೊಂಜರೆ ಗಂಟೆ ಮುಟ್ಟ, 12 ಗಂಟೆ ಮುಟ್ಟ ಉಪ್ಪುಡು. ಸೋನಿ ಅಕ್ಕ, ಓಕೆ ಓಕೆ, ಪಂಡೆ ಪಂಡೆ, ಸೋನಿ ಅಕ್ಕ ಪಂಡೆ. ಓಕೆ ಬ್ರದರ್, ಪಂಡೇರು, thank you. Narayana Kulal hi Soni ಅಕ್ಕ ಪನ್ನೊಂದುಲ್ಲೆರ್. ಮಾತೆರ್ಲ welcome ಮನ್ಪ್ಲೆ. ಸೋನಿಯಾ ಅಕ್ಕಾಗ ಫಸ್ಟ್ ಟೈಮ್ ಬೈದೇರು ಯಾರು ಸೋನಿಯಾ ಸನಿಲ್ ಬಂದು. ಸೊ ಮಾತೆರ್ಲ welcome ಮನ್ಪ್ಲೆ, ಯಾರಿಗೆ ಸಪೋರ್ಟ್ ಮನ್ಪ್ಲೆ. ನಮ್ಮಲ್ಲ ಮಾತೆರ್ಲ ಸಪೋರ್ಟ್ ಮನ್ಪುಗಾರೆಗ್, ಆರ್ಲ ನಂಗೆ ಸಪೋರ್ಟ್ ಮನ್ಪಾಡು. ಒಳಿತು ಮಾಡೋ ಮನುಷ್ಯ ಇರೋದು 3 ದಿವಸ, ಸಪೋರ್ಟ್ ಮಾಡೋ ಮನುಷ್ಯ ಇರೋದು 3 ದಿವಸ. ಆರು ತುಳು ನವೀನನ್ನ ಆರು ಸಾಂಗ್ ಪನ್ಪಿರಿ, ಸೂಪರ್ ವಾಯ್ಸ್. ಓ ಅಂದೆ, ಓಕೆ. ನಮ್ಮ ಏಪಂಡಲ ಒಂದು ಡ್ಯೂಯೇಟ್ ಪದ್ಯ ಬನ್ಕ ಡ್ಯೂಯೇಟ್. ಆರೆಗ್ ಲೈವ್ ಬರೋಳಿ ಆತ, ಬೋಡಂಡ ಬರ್ಪೇಟ ಬರೋಳಿ ಆತ, ಒಟ್ಟಿಗೆ ಡ್ಯೂಯೇಟ್ ಬರೋಳಿ. ನಂಗೆ ನಗುವ ನಯ ನವಲು ಪನೊಲಿ ಐಟ್ ಪೊನ್ನ ಅನ್ ಬೋಡಾಪು. Welcome Sony ಡಿಸ್ ಪನ ಸಿಸ್ ಪನೊಂದುಲ್ಲೆರ್. Coastal spice, thank you so much. ಏರ್ ಎಡ್ಡೆ ಒಂಜಿ ಸಬ್ಸ್ಕ್ರೈಬರ್ ಲೆತ್ತೋತಾರೆ ಇಂಕ್. Thank you so much. ಮಾತೆರೆಗ್ಲ ಹೆಲ್ಪ್ ಆಪುಂಡು. ಬೊಕ ಎಂಕ್ಲೆ ಒಟ್ಟಿಗೆ ಸಿಂಗಲ್ ಮನ್ಪುಲಿ ಪಂಡಲ ಒಂದು ಚಾನ್ಸ್ ತಿಕ್ಕಂಡವಲ್ಲ. ಮಾತೆರ್ಲ ಸೋನಿ ಅಕ್ಕನ ಕಂಟೆಂಟ್ ಆಲೆ ಕನೆಕ್ಟ್ ಆಲೆ, ಸಪೋರ್ಟ್ ಮಲ್ಪಲೆ. ಸರಿ ಸರಿ ಸರಿ. ಮಾತೆರ್ಲ ನಮ್ಮ ಲೈವ್ ಬತ್ತಂಡ ಪೂರೆಲ್ಲ ಕನೆಕ್ಟ್ ಆಪಿರ್ ದಂಡ. ಸಾಧಾರಣ ಎಂಕ್ಲ ಕುಟುಂಬದ ರೇಟ್ ಅಂಚ. ಸೋನಿ ಓಕೆ ಬ್ರದರ್ ಪಡೋದಿಲ್ಲ. ಓಕೆ, ಲೈವ್ ಕರೋಕೆ ಮನ್ಪುಗ ನಮ್ಮವರ ಒಂದು. ಸಾರಿ, ಕರೋಕೆ ಅತ್ತ ಲೈವ್, ಸಾರಿ, ಎಂಜಿನ ಅನ್ಪಿರೈಕ್ ಒಟ್ಟಿಗೆ ಲೈವ್ ಮನ್ಪುನೇಕ್ ಮರತ್ತು ಮಣ್ ಮಾರೆ. ಟುಗೆದರ್ ಲೈವ್, ಟುಗೆದರ್ ಲೈವ್ ಮನ್ಪುಗ. ಎಡ್ಡೆ ಎಡ್ಡೆ ಪದ್ಯ ರೆಡಿ ಮಂತ್ ಟುಗೆದರ್ ಲೈವ್ ಮನ್ಪುಗ. ಬನ್ನಿ ಬನ್ನಿ. ನಿನ್ನ ಅಂದ ಹೊಗಳಲು ಪರಪುಂಜ ಸಾಗದು. ಪೊನ್ನೆ ನಿನ್ನ ಮನಸ್ಸಿನ. ಅಣ್ಣ, ಅರೆನಲ ಫೇವರೇಟ್ ಸಾಂಗ್ ಒಲಿತು ಮಾಡು ಮನುಜ. ಓ ಅಂದೆ, okay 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 okay. ಅವು ಮಾತೇನಲ್ಲ ಫೇವರೇಟ್ ಆದುಪುಂಡು, ಆತು ಶೋಕುಂಡು ಆ ಸಾಂಗ್. ಅವು ಒಂಜಿ ಪನ್ನಗಲ ಖುಷಿ ಆಪುಂಡು, ಕೇಂದ್ರಲ ಖುಷಿ ಆಪುಂಡು. ಸೊ ನಾರಾಯಣ ಕುಲಾಲ್ ಸಬ್ ಡನ್ ಪನೊಂದುಲ್ಲೆರ್, thank you. ಅರ್ನ ಮೊನೋ ಆತನೆ ಚಾನೆಲ್. ಪದ್ಯ ಸೂಪರ್ಗೆ ಸೋನಿಯಕ್ಕ ನಂದ. Okay okay. ಗುರುಪ್ರದಿ ವನಸಾಂಡೆ ಎಂದು ಕೇನು ಗುರುಪ್ರದಿನ ವನಸಾಂಡೆ ಗೆಲೆ ಕೇನು ಇರಡ. ಲಿಖಿತ್ ರಾಜ್ ಬತ್ತೀರು, ಹಾಯ್, welcome ಲಿಖಿತ್ ರಾಜ್. ಎಂಚ ಉಲ್ಲರು? ಸೌಖ್ಯನೆ? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ನಾರಾಯಣ ಮಸ್ತ್ thanks ಪನೊಂದುಲ್ಲೆರ್. ಇಜ್ಜಿ, ಮೊನೋ ಆತುಜಿ ಪನೊಂದುಲ್ಲೆ. ಅಂದ, ಮುಟ್ಟ ಒಂಜಿ ಹಾಫ್ ಮೊನೋಲ ಆತುಜಿ. ಲಿಖಿತ್ ರಾಜ್, ನಿಮಗೆ ನಮಗೆ ಸ್ವಲ್ಪ ಹಣ ಹಾಕ್ಲಿಕ್ಕಿದ್ರೆ ಹಾಕ್ಬೋದು. ನಮ್ಮ ಡಾಲರ್ ಓಪನ್ ಉಂಟು, ಆಯ್ತಾ? Thank you Narayana. Sony ಇಜ್ಜಿ ಪನೊಂದುಲ್ಲೆರ್. ಅಂಚನೆ ಈರ್ ಮಸ್ತ್ ಲೈವ್ ಮನ್ಪೊಡಿ, ಕಂಡಪಟ್ಟೆ ಲೈವ್ ಮನ್ಪೊಡು. ದಿನೋಲ, ಒಂಜಿ ದಿನಲ ಬಿಡ್ರೆ ಅಲ್ಲಿ. ಎಂಕಲಲ್ಲ ಆತುಜಿ, ಆಂಡಲ ಆಫ್ ಆಂಡ್ ಮುರಣಿ ಎಂಚಾಲ ಬಂಗ ಬತ್ತ ಬತ್ತ ಒಂಜಿ ವರ್ಷ ಉಂಟು. ಒಂಜಿ ವರ್ಷ ಪಂಡ ಎಂಕ್ಲೆ ಗೊತ್ತು ಜನ ಲೈವ್ ದಪುರ. ಸೊ ಎಂಕ್ಲು ಜೂನ್ ಸ್ಟಾರ್ಟ್ ಮಂತೀನಿ. ಎನ್ನ ಉನಸ್ಲ ಆತುಜಿ ಗುರು ಪ್ರದಿ ಬಂಡೇರು. ಓ ಅಂದೆ, ಓಕೆ ಓಕೆ. ಬೆಂದು ತಿನೋಡಿ ಪನೊಂದುಲ್ಲೆರ್. ಉಂದು ಯಾನ್ ಬೆನ್ಪಿನೆ ಬೇ, ಈ ಎಂಚಿನ ಪಕ್ಕಡೆ ಇಂದು ಬೆನ್ಪಿನೆ ಬೊಕಂಜಿನ ಬೇಲೆ. 3 ಗಂಟೆ ಕುಲ್ಲೊಂದು ನಿಕಲ ಪಾತೆರ್ನ ಬೇಲೆ ಅವು. ಐಕ್ ನಿಕುಲು ಒಂಚೂರು ಪಾಠ ಟಿಪ್ಸ್ ಇಂದು ಹೋಟೆಲ್ ಟಿಪ್ಸ್ ಕೊರ್ಲಾಗ. ಕೋಸ್ಟಲ್ ಸ್ಪೈಸ್ ಸೋನು ಅಕ್ಕ ಗಿಫ್ಟ್ ಡನ್ ಪನೊಂದುಲ್ಲೆರ್. ಓಕೆ, ವಿಡಿಯೋ ನೋಡಿ ಗಿಫ್ಟ್ ಮಾಡಿ. ಹಾಗೆ ನೀವು ಸಹ ವಿಡಿಯೋ ನೋಡಿ ಗಿಫ್ಟ್ ತಗೊಳ್ಳಿ. ಕಂಡಪಟ್ಟೆ ಲೈವ್ ಶುರು ಮಲ್ದೆ ಪನೊಂದುಲ್ಲೆರ್. ಓ ಒಂದೇ, okay okay okay. ಒಲ್ಪ ಊರೊಲ್ಪ ಇರ್ನ ಸೋನಿಯಕ್ಕ? ದೂರದ ಪನ್ನೆ, ಮುಟ್ಟದಲ್ಲ ಪಣುಚಿ, ದೂರ ಪನ್ನೆ ಅಂತ. ತಾಲೂಕು ಬಂಡೆ ಯಾವ ತಾಲೂಕು? ವಾಯ್ಸ್ ಸೂಪರ್ ಸೋನಿಯಕ್ಕನ ಬಂಡೆ. ಓ okay okay okay. Amaresh Patil hi ಪನೊಂದುಲ್ಲೆರ್. Hi Amaresh ಅಣ್ಣ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಾವೊಂದು ಇವತ್ತು ವಿಡಿಯೋ ಹಾಕಿದ್ದೇವೆ, ಸಣ್ಣ ಒಂದು ಭಜನೆ ಹಾಕಿದ್ದೇವೆ. ಅದನ್ನು ನೋಡಿ ಸ್ವಲ್ಪ ಸಪೋರ್ಟ್ ಮಾಡಿ ನಮಗೆ. Thank you so much. Comment ಮನ್ಪೆರ ಪಲ್ನೆ ಆ ಮಾತೆಲ್ಲ ಕಾಮೆಂಟ್ ಮನ್ಪಲೆ ಸೋನಿಯಕ್ಕಗ ಅವೇ. ಬೊಕ ಆರೆ ಗೊತ್ತಾಪುಂಡು. ಉಡುಪಿ ಪನೊಂದುಲ್ಲೆರ್. ಓಕೆ, ಸೋನಿಯಕ್ಕಗ ಕಾಮೆಂಟ್ ಮನ್ಪಲೆ ಮಾತೆರ್ಲ. ಆರ್ ಬೊಕ ನಿಕ್ಲೆ ರಿಟರ್ನ್ ಮನ್ಪುವೆರ್. ಎಂಕ್ಲ ಅಂಚನೆ, ಎಂಕ್ ಈರ್ ಕಾಮೆಂಟ್ ಮನ್ಪಲೆ, ಯಾನ್ ಬೊಕ ಎಲ್ಲ ನಾಲ್ ಐಡಿ ರಿಟರ್ನ್ ಮನ್ಪೆ ಅವೇ. ನಾಲ ಮೂಜಿ ಐಡಿ, ಹಾಂ, ಒಂಜೊಂದು ಐಡಿ, ರಡ್ಡ್ ಐಡಿ, ಮೂಜಿ, ನಾಲ್ ಐಡಿ ಉಂಡು. ಓಕೆ ಓಕೆ, ನಾಲ್ ಐಡಿ ಮನ್ಪೆ. Okay, thank you ಮಾತೆರಗಲೇ ಪನೊಂದುಲ್ಲೆರ್. Okay, ಇರೆಗ್ಲ thank you. Like done 29 ಪನೊಂದುಲ್ಲೆರ್. Thank you so much. Super support ಗುರುಪ್ರದೇನ ಬಂಡೇರು. Thank you ಗುರುಪ್ರದೇನ. ಒಂಜಿ ಎಡ್ಡೆ ಜನ ಎಂಕ್ಲೆಗ್ ರತ್ತ ಕಂತು ಕೊರಿಯಾರೆ. Thank you so much sir. ಊಟ ಆಯ್ತಾ ಅಂತ ಕೇನೊಂದುಲ್ಲೆರ್ ಅಮರೇಶ್ ಅನ್ನೆ. ಊಟ ಆಗಿ ನಾನು ಕೂತಿದ್ದು ಸರ್. ನಿಮ್ದು ಆಯ್ತಾ ಊಟ? ಎಂತ ತಿಂದಿರಿ ಇವತ್ತು ನೀವು? ಊಟ ಮಾಡಿದ್ರಿ? ಪೂಪೂತ ಅಂಗಿ ಬಾರಿ ಇಷ್ಟನ ಇರೆಗ್? ಅವು ಇಷ್ಟ ಕಷ್ಟ ಅತ್ತ ಮಾರೆ. ದಿನೋಲ ಒಂಜೊಂಜಿ ಪಾಡೊಡತ್ತ ಅಂದ್ ಪಾಡುನಿ ಅಂದ್ ಬಾ ದಾದ ಅನ್ಪುಂಡು. ಅವು ಒಂಜಿ ದೆತ್ತೊಂದೆ, ಅಪಗ ದೆತ್ತೊಂದು ಏನು ಪಾಡೊಡ್ಚ ದಕ್ಕೆರೆ ಮನಸ್ಸು ಬರ್ಪುಂಡು. ಈತು ಸೋಗ್ದ ಅಂಗಿನು ಐಕ್ ಒಂಜೊಂಜಿ ಪಾಡುನು ಯಾನ್. ಅಂದೆಕ್ ಪಿದೈ ಪೋನ ಪಾಡ್ರೆ ಆತ್ ಮಜಾ ಆಪುಜಿತ್ತೆ ಪಂಡ ಪಾಡ್ದು ವೀಡಿಯೋ ಪೂರ ಬೈದಿನ ಆಲ್ರೆಡಿ. ಲೈವ್ ಗಂಚಿ ನಡಾಪುಂಡು ಒಂದು ಪಾಡುನು. ಸಬ್ಬು ಕೊಡ್ತೆ ಸೋನಿಯಕ್ಕ. ಪ್ರಮೋದ್ ಕುಲಾಲ್ ಪೋಯಿರು. Okay okay, thank you so much Pramod bro. ಅಂಚನೆ ಸಚಿನ್ ವೈಜಿ ಬ್ರೋ ಕೋಡೆ ಎನ್ನ ಫ್ರೆಂಡ್ ರಡ್ಡಿ ಜನ ಸಬ್ಸ್ಕ್ರೈಬ್ ಮಲ್ದಿರು ಅಂದೆ. ಓ, thank you so much. ಅಂಚೆನೆ ರಡ್ಡಿ ಜನ 200 ಜನ ಮನ್ಪಲ್ಲೇವೆ. ಏರ್ ಏರ್ ತಿಕ್ಕೂರು ಅಕ್ಲೆ ಪೂರ ಫಲ್ನೆ ಸಬ್ಸ್ಕ್ರೈಬ್ ಮನ್ಪಲೆ. ಬೊಕ್ಕ ಇರ್ನ ಗ್ರೂಪ್ ಪೂರ ಕಡಪಲೆ. ಇನಿ ಭಜನೆ ಪಾಡ್ದೆ ಬಾರಿ ಶೋಕುದ. ಅವೇನೊಂಜಿ ಇರು ಶೇರ್ ಮನ್ಪಲೆ, ನಿಕಲ ಗ್ರೂಪ್ ಲೈಟ್ ಪೂರ ಶೇರ್ ಮನ್ಪಲೆ. ಅವು ಎನ್ನ ಭಜನೆ ಅತ್ತು, ಒಂಜಿ ಪೊಣ್ಣು ಪಂತಿನ ಊರ್ದ ದಿವ್ಯ ನಿಧಿ ರೈ ಪಂಡದು. ಸೊ ಬಾರಿ ಶೋಕ ಆತಂಡು. ಅಂಚೆನೆ ಕೂಡ ಒಂಜಿ ನಾಲ್ ಭಜನೆ ಉಂಡು, ಅವು ಏಪಂಡಲ ಬರ್ಪು ನಡು ನಡು. ಅಮರೇಶ್ ಪಾಟೀಲ್, ನನ್ನ ರೊಟ್ಟಿ ಅನ್ನ ಸಾಂಬಾರು. ಹೌದಾ? ಸಚಿನ್ ವೈಜಿ ತೆಲ್ತೊಂದುಲ್ಲೇರು. ಬೇಜಾರು ಅನ್ಪೊಚ್ಚಿ. ರಡ್ಡು ಜನ ಕೊರ್ನನೆ ಮಲ್ಲ ಮೇರೆಗ್ ಮೇರು 200 ಜನ ಪನೊಂದುಲ್ಲೆರ್. ನಾವೇ ಅಂಚ ಮನ್ಪೊಚ್ಚಿ. ಯಾನ್ ಕುಸಲ್ ಪನ್ನಿ ರಡ್ಡ್ ಜನ. Okay, thank you so much ಇರೆಗ್. ರಡ್ಡ್ ಜನ ಅಂಡಲ ಅಂಡಲ ಇರ್ನೂದುಲ ಮನ್ಪಾಲೆ ಎಂದು ಕೂಡ ಒಂಜಿ ಪನ್ಪಿನಿ ಯಾನ್ ಇರೆಡ. ಡಾಕ್ಟರ್ ಒಂಜಿ ಪನ್ನಿ, ಬತ್ತಿನ ಪೇಷಂಟ್ ನಕಲೆಡ ಪೂರ ಪನ್ಪಾರೆ. ಓಕೆ, ಕಾಮೆಂಟ್ ಮಂತಿನಕ್ಲೆಗ್ ಮಾತ ವಿಡಿಯೋ ತೂದು ಸಬ್ ಮನ್ಪೆ. Okay okay, no problem, thank you so much. ಸೋನಿಯಕ್ಕ okay sure ಪನ್ನೊಂದುಲ್ಲೆರ್. Okay boss ಪನ್ನೊಂದುಲ್ಲೆರ್. Thank you so much Sachin bro. Boss ಪನೊಚ್ಚಿ, ಬ್ರೋ ಪಲ್ನೆ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ, ಪ್ಲೀಸ್ ಬಂದೊಂದು ಸಪೋರ್ಟ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೇನೆ ಅಂತ ಸಚಿನ್ ವೈದ್ಯ, ರಡ್ಡ್ ಸೆಕೆಂಡ್ ಹಿಡ್ದು ಮಲ್ಲಿಗೆ ಎಲ್ಲ ಉಂಡು, ಇರ್ನ ಬಾಸ್ ಈರೇ. ರಡ್ಡೆಡ್ದು ರಡ್ಡ್ ರಡ್ಡೆಡ್ದು ಮಾಲಿಗೆ ಇಲ್ಲ ಉಂಡು, ಈರ್ನ ಬಾಸ್ ಈರ್. ರಡ್ಡೆಡ್ದು ಮಾಲಿಗೆ, ರಡ್ಡೆಡ್ದು ಮಾಲಿಗೆ ಅವಿಂಚಿನೆ ಎಲ್ಲ. ಗುರುಪ್ರದೇನೆ ಸೋನಿಯಕ್ಕ ಎಂಚ ಉಲ್ಲೇರಿ, ಸಮಾಚಾರ ಪಲ್ನಿ ಪನೊಂದುಲ್ಲೇರು. ಅಂದಂದು ಸೋನಿಯಕ್ಕ ಅಂತ ಪಾತೆರೊಡದೆ ವಸಂತ ವೈದ್ಯನಕುಲು ಅಂತ ಪಾತೆರ, ಬಾಕಿದಕುಲು ಪೂರ ಅಟ್ರಾಕ್ಟ್ ಆಪೇರಂತೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪೇರು ಪಕ್ಕ ಪಕ್ಕ ಅಂದ್. ಯಾನ್ ಸೌಖ್ಯ ಗುರುಪ್ರದಿ. ನೆಟ್ ಪದ್ಯ ಪನ್ಪೈರ ಆಪುಜತ್ತ, ಅರ್ನ ಲೈವ್ ಲೆತ್ತುದಾರೇನು ಪದ್ಯ ಪನ್ಪೋಡಾತೆ. ಏ ಪಂಡಲ ಬಯ್ಯ ಫ್ರೀ ಇತ್ತಡ ಒಂಜಿ ಟುಗೆದರ್ ಲೈವ್ ಬರೋಳಿಂದ ಇತ್ತಿನ ಪಲ್ಲೆವೆ ನಮ್ಮ ಪ್ಲ್ಯಾನ್ ಮನ್ಪುಗ ಒಂಜಿ. If you are interested, ಇರೆಗ್ ಇಂಟ್ರೆಸ್ಟ್ ಇತ್ತಂದಂಡ. ಓಕೆ, ಗುರುಪ್ರದಿ ಸಪೋರ್ಟ್ ಮಂತೊಂದುಲ್ಲೆರ್. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ, ಸಪೋರ್ಟ್ ಮಾಡಿ ನಮಗೆ. ತುಳುವ ನಾಡ ಧರ್ಮ ತುಡ ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು. ಸಚಿನ್ ವೈಜಿ, ರಡ್ಡು ಮಾಲಿಗೆದ ಇಲ್ಲು ಉಂಡು ಇರ್ನ, ಅಂಚ ಇರೆಗ್ ಬಾಸ್ ಪಂಡಿನಿ ಬ್ರೋ. ಓ ಅಂದೆ, ಹೌದಾದೆ. ಅವು ಖಾಲಿ ಮಿತ್ತು ಕಟ್ಟದಿನ ಆಯ್ ಕಟ್ಟದಿನ ಮೂಲೆ ಉಳ್ಳೆ ನನ್ನ ಬಾಕಿ ಉಂಡು ಕೊರ್ರೆ. ಗುರುಪ್ರದಿ ಅನ್ನ ಸಾಂಗ್ ಬರಡಿ ಅವನೊಂದುಲ್ಲೆರ್. ಓ ಪನೋಡು ಸಾಂಗ್ ದಾನೆ ಪನ್ನೆ ಅವ. ಎಕಡೆ ಒಂಜಿ ಏರು ಸಂಪದನೆ ಕೇಂದಿತ್ತೀರ, ಅರು ಓಡೆ ಪೋಯಿರಂದು ಗೊತ್ತುಜಿ. ಇರೆಗಂಚ ಗೊತ್ತಿ ಇರು ಬತ್ತಿತ್ತಾರ ಬೈದಾರ ಆತ್ ಫೋಟೋ ವೀಡಿಯೋಡ್ ಮಿಂತಿಯಾರ ವೀಡಿಯೋಡ್ ಓಲ್ಲ ಪಾಡ್ದಿಜಿ ಮಾರ್ರೆ. ಅವೆಂಚ ಗೊತ್ತಾಯ್ನಿ ಇರೆಗ್ ಬ್ರೋ ಎನ್ನ ಸಾಂಗ್? ಇರ್ನ ಸಾಂಗ್ ಕಲ್ತದಿಜಿ ಸತ್ಯ ಅನ್ ಪನೋಡೆ. ಎಂಕ್ಲೆಗ್ ಸತ್ಯ ಟೈಮ್ ಇಜ್ಜಿ. ಕಾಂಡೆ ಇತ್ತಂದೆ ಯಾನ್ ಕೋಡೆ ರಾತ್ರಿ 1 ಗಂಟೆ ಜೇದಿನಿ ಊರ್ದ. 1 ಗಂಟೆ ಜೇದೆ ಕಾಂಡೆ 6 ಗಂಟೆ ಲಕ್ಕೆ, 6 ಗಂಟೆ ಲಕ್ಕದು ಮೀದು ಸಜ್ಜಿಗೆ ರೊಟ್ಟಿ ಮಂತದ್ದು ಪೂರ ಮಂತದ್ದು ಡ್ಯೂಟಿ ಸ್ಟಾರ್ಟ್ ಆಯ್ನ. ಇತ್ತ ಬಯ್ಯ ಮುಟ್ಟ ಎಂಕ್ಲೆ ಬೇಲೆ ಆಪುಂಡು. ಬೇಲೆಡ್ ಪೂರ ದಾಲ ಮನ್ಪೆರ ಆಪುಜಿ. ಪದ್ದೆಗೆ ಏನ್ರ ಎಂಕ್ ಮನಸ್ಸು ಬರ್ಪುಜಿ ಪಂಡ ಎನ್ನ ಬೇಲೆ ನಾವು ಪದ್ದೆಗೆ ಏನ್ರ ಪೋಂಡ ಬೇತೆ ಪ್ರಾಬ್ಲಮ್ ಆಪುಂಡು, ಐಕ್ ತಪ್ಪಾಪುಂಡು, ಮಿಸ್ಟೇಕ್ಸ್ ಆಪುಂಡು. ಐಕ್ ಬೋಡಾದ್ರೆ ಯಾನ್ ಕೈ ಪಾಡುಜಿ ಅಂಚ ಪೂರ. ಓಕೆ, ಸೊ ಯಾನ್ ಪನ್ಪೇರಿಗೆ ಆಯ್ನತ್ ಪನ್ಪೆ. ಟೆಲಿಫೋನ್ ಗೆಲತೆ ಅವು ಸುಲಭ ಉಂಟು. ಪನ್ಪೆ ಪನ್ಪೆ ಒಂಜಿ 2 ಸತಿ ಕೇಂದ್ರ ಟೈಮ್ ಕೊರ್ಲೆ ಎಂಕ್. ಟೆಲಿಫೋನ್ ಗೆಲತೆ ಬರೆದೀಪೆ. ಟೆಲಿಫೋನ್ ಗೆಲತಿ ಡಿಮ್ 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 ಡಿಮ್. Welcome welcome Sachin request. ಸೋನಿಯಕ್ಕ ಲೈವ್ಗೆ ಮಾತೆಲ್ಲ ಜಾಯಿನ್ ಆದ್ ಸಪೋರ್ಟ್ ಮಲ್ಪಲೆ ಪನೊಂದುಲ್ಲೆರ್. ಯಾನೊಂಜಿ ಆನೆಸ್ಟ್ಲಿ ಪನ್ಪೆ ಸೋನಿಯಕ್ಕ, ಎಂಕ್ ಟೈಮೇ ತಿಕ್ಕುಜಿ. ದಾಯೆ ಪಂಡ ಎಂಕಲ ಕಾಂಡೆ ಡ್ಯೂಟಿ ಶುರು ಆಂಡ ಬಯ್ಯ ಮುಟ್ಟ ಡ್ಯೂಟಿ ಉಪ್ಪುಂಡು. ಬೊಕ್ಕ ಬಯ್ಯಡ್ ಎನ್ನ ಲೈವ್ ಉಪ್ಪುಂಡು. ಸೊ ಎಂಕ್ ಬೇತೆ ಲೈವ್ ಪೋಯರೆ ಆಪುಜಿ. ವೀಡಿಯೋ ತೂದು ಯಾನ್ ಸಪೋರ್ಟ್ ಮಲ್ಪೆ. ಇರ್ನ ಪ್ಲೇ ಲಿಸ್ಟ್ ಇತ್ತಿನ ಬೋಡನೆ ಯಾನ್ ಚಾಲು ದೀಪೆ. ಸೊ ಈರೊಂಜಿ ಕಾಮೆಂಟ್ ಪಾಡ್ದು ಸಬ್ಸ್ಕ್ರೈಬ್ ಮಲ್ಪಲೆ, ಯಾನ್ ಇರೆಗ್ ಸಬ್ಸ್ಕ್ರೈಬ್ ಮಲ್ಪೆ. ಬೊಕ್ಕ ಪ್ಲೇ ಲಿಸ್ಟ್ ಇತ್ತಿನ ಚಾಲು ದೀಪೆ ಯಾನ್, ಎಲ್ಲೆಲ್ಲಿ ಪ್ಲೇ ಲಿಸ್ಟ್ ಪೂರ. ಬೊಕ್ಕ ಲೈವ್ದ ಮಲ್ಲ ಮಲ್ಲ ಪ್ಲೇ ಲಿಸ್ಟ್ ಚಾಲು ದೀಯರ ಬಂಗ ಆಪುಂಡು, ಮೊಬೈಲ್ ಬೆಚ್ಚ ಆಪುಂಡು. ಬೊಕ್ಕ ಒಂಜಿ ಪ್ಲೇ ಲಿಸ್ಟ್ ಪಂಡ ಒಂಜಿ 1 ಗಂಟೆ 1.5 ಗಂಟೆ ಮುಗಿಯರು ಅಂಚ ಪೂರ ಇತ್ತಂಡ ಯಾನ್ ಚಾಲು ದೀದ್ ಬಿಡ್ಪೆ ಅವೇ. ಎಂಕುಲು ಸಪೋರ್ಟ್ ಮನ್ಪ ಮಾತೆರೆಗ್ಲ. ಇರೆಗಂತ ಏತ್ ಜನ ನಮ್ಮ ಉಲ್ಲೆರ್ ಒಟ್ಟಿಗೆ ಎಂಕುಲು ಯೂಟ್ಯೂಬ್ ಮಂತೊಂದುಲ್ಲ ಅತೆ, ಅಕ್ಲೆ ಪೂರ ಒರಿಯರಿಗೆ ಒಂಜೊಂಜಿ ಸಪೋರ್ಟ್. ಒಂಜಿ ಮೊಬೈಲ್ ಚಾಲು ದೀಪಿನಿ, ಜೆಪ್ಪುನು ರಾತ್ರೆ. ಅವು ಏತ್ ಪೊರ್ತು ನಡಪುಂಡು ನಡಪುಂಡು, ಬೊಕ್ಕ ಬಂದಾಂಡ ಬಂದ ಅಂಚ. Thank you ಗುರು ಪ್ರದಿ ಪನೊಂದುಲ್ಲೆರ್. ಗುರು ಪ್ರದಿ ಡನ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬನ್ನಿ, ಸಪೋರ್ಟ್ ಮಾಡಿ. ಏರೆಡ್ಡಿದ್ದೀರಿ? ಇರ್ನ ವಾಯ್ಸ್ ಪೂರ ಪೊರ್ಲಿತ್ತಿಂದಂಡ ಇರು ಒಂಜಿ ಸಾಂಗ್ ಪಂಡದಲ ಪಾಡೊಲಿ ಅತ್ತ. ಇರೆಗ್ ಅಂಚಲ ಟ್ರೈ ಮನ್ಪೊಲಿ. ಒಂಜಿ ಪಾಡ್ದು ತೂಲೆ, ಎಡ್ಡೆ ಮಂತದು ಪಾಡ್ದಾರ ಇರು. ಪಾಡ್ದಟ ಓಕೆ, ಪಾಡ್ದು ಎಡ್ಡೆ ಒಂಜಿ ಐಡಿಯಾ. ಒಂಜೆಕ್ ಚೂರು ವ್ಯೂಸ್ ಬತ್ತಂದಂಡ ಬೊಕ್ಕ ಒಂಜಿ ಕುಡೊಂಜಿ ಪಾಡ್ಲಿ. ಓಕೆ ಮಲ್ಲೇಜಿ ಬ್ರದರ್, ಎಲ್ಲ ಮಾತಾಡ್ಗಳನ್ನ ವೀಡಿಯೋ ತೂಪೆ. Okay okay, thank you so much. ಈರು ಎನ್ನ ಪೂರ ವೀಡಿಯೋ ತೂಯಡ ಎಂಕ್ ಬೇಗ ಮೋನ ಆಯರ ಚಾನ್ಸ್ ಉಂಡು. 1.64 ಸಬ್ಸ್ಕ್ರೈಬರ್ ಉಳ್ಳೇರು ಬ್ರೋ. ಅರೆಗ್ ಸೋನಿಯಕ್ಕಾಗ ಯಾಲ್ಲ ಸಬ್ಸ್ಕ್ರೈಬ್ ಮಲ್ತದೆ. Okay, thank you so much. 1.64 ಅದೇ, 64 ಪಂಡ ಏತಾವು ಆಜಿನುತ ನಲ್ಪನ ಅಂದದೆ. ಹಾಂ, ಓಕೆ ಓಕೆ. ಅರ್ನ ರಡ್ಡಿಕೆ ಬೇಗ ಆವಡು ನಮ್ಮ ಪ್ರಾರ್ಥನೆ ಮನ್ಪುಗ. ಓಕೆ ಮಲ್ಲೇಜಿ ಬ್ರದರ್, ಎಲ್ಲ ಮಲ್ತೆಗ್ಲನ ವಿಡಿಯೋ ತೂಪೆ ಅವನಂದ್ರೆ. Okay, thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಮರೆಯಬೇಡಿ. ಕೆಲವೊಮ್ಮೆ ನಾವು ಮಾತಾಡ್ತಾ ಮಾತಾಡ್ತಾ ಲೈಕ್ ಕೊಡಲಿಕ್ಕೆ ಮರೆತು ಹೋಗ್ತದೆ. ನನಗೆ ಆಗಿದೆ ಒಮ್ಮೆ ಹಾಗೆ. 2-3 ಲೈವ್ಗೆ ಹೋಗಿ ನಾನು ಲೈಕೇ ಕೊಡಲಿಲ್ಲ, ಮತ್ತೆ ಹೋಗಿ ಮತ್ತೆ ಕೊಟ್ಟಿದ್ದೇನೆ. ಸೊ ಮೊದಲಿಗೆ ನಾವೇನು ಮಾಡಬೇಕು, ಬಂದು ಲೈಕ್ ಕೊಡಬೇಕು, ಮತ್ತು ಮೆಸೇಜ್ ಹಾಕಬೇಕು ಲೈಕ್ ಕೊಟ್ಟೆ ಅಂತ. ಮೊದಲು ಲೈಕ್ ಕೊಟ್ಟೆ ಅಂತ ಮೆಸೇಜ್ ಹಾಕಬಾರ್ದು. ಅದು ಹಾಗೆ ಹಾಕಿದರೆ ನಮಗೆ ಮರೆತು ಹೋಗ್ತದೆ ಮತ್ತೆ ಲೈಕ್ ಕೊಡಲಿಕ್ಕೆ. ನಾವೇನಿಸಿದೆ ಅವನು ಕೊಟ್ಟ ಆಯಿತು ಅಂತ. ಇದೆಲ್ಲ ನನ್ನ ಪ್ರಾಬ್ಲಮ್, ನಾನು ಹೇಳಿದೆ ಅಷ್ಟೇ. ಹಾಗೆ ಕೆಳಗಡೆ ಗಂಟೆ ಹೊಡೀರಿ. ಹೌದೌದೌದೌದು, ಕೆಳಗಡೆ ಇದ್ದ ಗಂಟೆ ಹೊಡೀರಿ, ನಿಮಗೆ ನೋಟಿಫಿಕೇಶನ್ ಬರ್ತದೆ. ಆಗ ಎಲ್ಲ ವಿಡಿಯೋವನ್ನು ನೋಡಿ. ಸಾಂಗ್ ಪಂತಿನ ಉಂಡಿ ಪಣೋದಿಲ್ಲ. ಓ ಅಂದ ಉಂಡ ಉಂಡ. ಓಕೆ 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 ಓಕೆ. ಇತ್ತ ಪೂರ ಅವು ಟ್ರೆಂಡ್ ಶುರುವಾತನ ಮಾತೆಲ್ಲ ಪನೊಂದುಲ್ಲೇರಿ. ಅಂಡ ವ್ಯೂಸ್ ಜಾಸ್ತಿ ಪೋಪುಜಿ. ಅಂಚೆ ಎಂಕುಲು ಸ್ಟಾರ್ಟ್ ಮಂತಿಜಿ. ಎಂಕುಲು ಖಾಲಿ ಲೈವ್ ಡೇ ಪನೊಂದುಲ್ಲ. ವೈರಲ್ ಆವಡು ಒಂಜಿ ಸಾಂಗ್ ಪಂಡ ಒಂಜಿ 2000 3000 ವ್ಯೂಸ್ ಪೂರ ಬರೋಡು ಅಪ್ಪಣ್ಣ ಖುಷಿ ಆಪು. ಅನ್ ಮೇ ಅರ್ನ ತೂತಿಜಿ ಅನ್ ಎಲ್ಲ ತೂಪೆ. ಈ ದಿನ ರಾತ್ರಿ ತೂಪೆ. ನಮ್ಮ ವಿಡಿಯೋಗೆ ನೂದೇರ್ದು ಮಿತ್ತು ಪೋಪುಜಿ ವ್ಯೂಸ್, ಅವೇ ಪ್ರಾಬ್ಲಮ್. ಅಂದಿ ವ್ಯೂಸ್ ಬರ್ಪುಜಿ, ಅವೇ ಪ್ರಾಬ್ಲಮ್. ಅವು ಯಾನ್ ಐಕ್ ಪಂಡದ್ ಪಾಡ್ದಿಜಿ. ಯಾನು ಒಂಜಿ 4-5 ತಿಂಗಳು ದುಂಬೆ ಹೊರ ಪ್ಲ್ಯಾನ್ ಮಂತೆ ಅಂಚ ಪಂಡದ್ ಪಾಡ್ಗನ ಅಂದ್. ಬೊಕ್ಕ ಎನ್ನ ಮ್ಯಾನೇಜರ್ ಅವರು ಇಲ್ಲ ಆಡಲ ಕೇಂಡೆ ಆಯ್ ಪಂಡೆ ಬೊರ್ಚಿ, ಅವು ವ್ಯೂಸ್ ಬರ್ಪುಜಿ ಜಾಸ್ತಿ. ಬೊಕ್ಕ ಐಡ್ದಿ ಲೈವ್ ಡೇ ಪನ್ಪಿನ ಏರ್ಲ ರಿಕ್ವೆಸ್ಟ್ ಮನ್ಪುನ ಪನ್ನೆ, ಅವು ಎಡ್ಡೆ ಅಂದ್ ಇಂಕ್ ಗೈಡ್ ಮಂತೆ. ಸೊ ಎಂಕಲ ಒಂಜಿ ಕರೆಕ್ಟ್ ಅಂದಾಂಡ್ ಪಂಡ ಬಾಕಿದಕ್ಲು ಪಂತಿನ ಪೂರ ತೂವೊಂದುಲ್ಲ ಯಾನ್. ಪಂಡ ಆತ ವ್ಯೂಸ್ ಇಜ್ಜಿ ಒಯ್ಕಲ ಅಂಚಾದ್. ಬೊಕ ನಮ್ಮದೆಲ್ಲ ಸಿಂಗರ್ ಅತ್ತು ಕಲ್ತದ್ದು ಪನ್ಪಿನತ್ತು ಅಂಚಾದ ಅವು ಆತ್ ಮಜಾ ಬಂದು ಇಂಚಾಂಡ ನಡಪುಂಡು. ಲೈವ್ ಡೋರ ಪ ಕೆ ಬಿ ಕೇನು ಬುಡ್ಪೇರು, ತೊಂದರೆ ಅಜ್ಜಿ ಗೊತ್ತಿನಿ ಗೊತ್ತಿತ್ತಿನ. ಈರ್ ಸಿಂಗಿಂಗ್ ಕಲ್ತದಾರೆ ಈರ್ ದಾದಂಡಲ ಕೋರ್ಸು ಅಂಚ ಮಿನಿ. ಎಂಕ್ಲೆ ದಾಲ ಮಂತಿಜಿ, ಎಂಕ್ಲೆ ಖಾಲಿ ಪರತ್ತ ಪದ ಮಾತ್ರ ಗೊತ್ತುಪ್ಪು, ನಾವೇನೊಂಚೂರು ಪನ್ಪ ಆತೆ. ಎಲ್ಲಿ ಅಪ್ಪನ ಕೇಂದ್ರ ದಿನ. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ಊಟ ಮಾಡದವರು ಊಟ ಮಾಡಿ, ಡಾಲರ್ ಇದ್ದವರು ಡಾಲರ್ ಹಾಕಿ. ಲಿಖಿತ್ ರಾಜ್ ಇದ್ದಾರೆ? ನೀವು ಲಿಖಿತ್ ರಾಜ್ ಇದ್ದೀರಿ? ಒಂದು 100 ರೂಪಾಯಿ ಹಾಕಿ ಮಾರ್ರೆ ಅದಕ್ಕೆ. ವೀಡಿಯೋಲ ಪಾಡೋಡು ಖಾಲಿ ಲೈವ್ ಮನ್ಪೆರ ಬಲ್ಲಿ ಇಜ್ಜಿ. ಯಾನ್ ವೀಡಿಯೋ ಪಾಡೊಂದುಲ್ಲೆ, ಎವ್ರಿ ಸಂಡೇ ವೀಡಿಯೋ ಬರ್ಪುಂಡು ಎಂಕಲ್ನ. ಬೊಕ್ಕ ನನ್ನ ಒಂಜಿ ವಾರಗ್ ರಡ್ಡ್ ಪಾಡ್ನೆಟುಲ್ಲೆ. ದೇವಂಡೆ ಯಾನ್ ಕೆಲವು ಭಜನೆ ಪುರ ಭಜನೆ ಡ್ಯಾನ್ಸ್ ಪುರ ವೀಡಿಯೋ ಮಂತ್ ಇತ್ತೆ. ಸೊ ಅವೇನೊಂಜಿ ಒಂಜಿ ವೀಕ್ದ ನಡುಟು ಪಾಡೊಂದು ಪ್ಲಾನ್ ಮಂತಿದೆ, ರಡ್ಡ್ ರಡ್ಡ್ ವೀಡಿಯೋ ಪಾಡ್ಗ ಅಂತ. ಮೆಂಬರ್ ವ್ಯೂಸ್ ಬರ್ತೀರಿ, super support, thank you so much. Member views ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ನಮ್ಮ ಮಿತ್ ಸೋನಿ ಸನಿಲ್ ಉಲ್ಲೇರು, ಅರೆಗಳ ಒಂಜಿ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮನ್ಪ್ಲೆ. Thank you so much. Hi bro, ಏನು ಊಟ ಮಾಡಿದ್ರಿ? ಅಮರೇಶ್ ಅಣ್ಣ, ನಾನು ಇವತ್ತು ಕೋಳಿ ಇದು ಸಾರಿ ಕೋಳಿ ಮೊಟ್ಟೆ ತಿಂದೆ, ಮತ್ತು ಡಾಲ್ ತಿಂದೆ, ಮತ್ತು ರೈಸ್ ತಿಂದೆ. ಸೂಪರ್ ಸಪೋರ್ಟ್ ಮಾಡೋದಿಲ್ಲ ಮೆಂಬರ್ ವ್ಯೂಸು, thank you. ನಾನಲ್ಲ, ನಾನಲ್ಲ, ಕರಿಮಣಿ ಮಾಲಿಕ ನಾನಲ್ಲ. ಮನಸ್ಸಾದ ಬತ್ತೀನಿ ಮಾಡೋದಿಲ್ಲ. ಓ ಅಂದ, ಓಕೆ ಓಕೆ ಓಕೆ. ಏತ್ ಗಂಟೆಗೆ ಲೈವ್ ಸೋನಿ ಅಕ್ಕನ ಅಂದಕ್ಕೆ ಏನಂದಿಲ್ಲೇರಾ? ನಾರಾಯಣ್ ಬಾವಿ ಬರ್ಪೇರು, ಯಾರು ಫ್ರೀ ಉಳ್ಳೇರಂತೆ. ಸೊ ಇರ್ನ ಲೈವ್ the time ಪಲ್ಲೆ ಯಾರು ಬತ್ತ ಸಪೋರ್ಟ್ ಮಾಡ್ಪೇರು ಎನ್ನ ಬದ್ಲಿಗವೆ ಆರೆನ್ನ ಬಾವೆ. ಅರ್ನ ಚಾನೆಲ್ ಇಜ್ಜಿ, ಅರ್ನ ಏತ್ ಸಪೋರ್ಟ್ ಉಂಡು ಆತ ಸಪೋರ್ಟ್ ಪೂರ ಎಂಕೋರುಡಿ. ನವೀನ್ ಭವನ ಲೆಕ್ಕೊಡು ಯಾನ್ ಬರ್ಪೆ ಅಂದನ್ನ. ಬೊಕ್ಕ ಎಂಕುಲು 58 ಉಂಡು ಬಾವೆ. ಪಲ್ಯ ಒಂಜಿ ಸಾಂಗ್ ಪನೊಂದುಲ್ಲೆರ್. ಓ ಪನೊಡು ಸಾಂಗ್ ಒಂಜಿ ದಾನೆ ಪೊನ್ನೆ ಪನೊಡ ಇರೆಗೆ, ಒಂಜಿ ಪದ್ಯ ಪನೊಡ ದಾನೆ ಪೊನ್ನೆ ಅಂದ್. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಆಸೆ ದೀದ್ ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ. ಬೊಲ್ಪಾದ ಸೂರ್ಯೆ ಪಲಕೋಡು ಮೂಡ್ಯೆ, ಕೈದೈಕ್ಲೆ ಮೋಕೇಡು ಕೂಡಿಯೇ. ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿ. ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಬದುಕುದ ಉಲ್ಲಾಸದಾನೆ. ದಾನೆ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಮನಸ್ಸುಡೆ ಕಾತೆ ಮದ ಪಂದೆ ಸೋತೆ, ಇರೆಗುಣಕು ಮೆಚ್ಚಿದು ಪೋಯೆನೆ. ಈ ಪೊರ್ಲು ನೆಂಪು ಜಿಂಜೀನ ಸಂಪು, ಈ ಸುಖತ ಇನಿಯಾದ ಕಾತೆನೆ. ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಮನಸೆನ್ನ ಮರ್ಲುಂಡು ದಾನೆ. ದಾನೆ ಪಲ್ಲೆ ಇನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಆಸೆ ದೀರು ಈರು ಕಾಪೂನ ಪಿಂಗಾರ ಪೂವ, ಕಾಪೂನ ಪಿಂಗಾರ ಪೂವ. Thank you, thank you so much. Live ಪಲ್ನೆ ಒವ್ವಾಂಡಲ ಒಂಜಿ ಸಾಂಗ್ ಓಕೆ. ಲೈವ್ ಮಧ್ಯಾಹ್ನ ರಡ್ಡೆಡ್ದು ಮೂಜಿ ಒಂತೆ ಹೆಚ್ಚು ಕಮ್ಮಿ ಆಪುಂಡು. ಓ ಅಂದೆ, ಓಕೆ ಅಂದೆ. ತುಕ ಎಲ್ಲ ಬರ್ಪೆ ಪನೊಂದುಲ್ಲೆರ್. Okay okay brother, thank you ಪಂಡೇರು. ಗೊತ್ತುಜಿ ಎನ್ನ ಪದ್ಯ ಸಮಾಂಡ ಇಜ್ಜ ಅಂದ್. ಒಂಜಿ ಈರ್ ಕಾಮೆಂಟ್ ಮನ್ಪುಲೆ ಆಂಡ ಈರ್ ಸಿಂಗರ್ ಅಂದ್ ಗೊತ್ತಾಂಡಿತ್ತು ಎಂಕ್ಲೆಗ್. ಆರ್ ಅಕುಲು ಪೂರ ಪಂಡೇರು ಇರ್ನ ಪದ್ಯ ಶೋಕ್ ಉಂಡು. ಸೊ ದಾಲ ಚೇಂಜಸ್ ಮನ್ಪೊಡ ಅತ್ತು ದಾಲ ಇಂಪ್ರೂವ್ಮೆಂಟ್ ಮನ್ಪೊಡ, ಒಲ್ಪ ತಪ್ಪುಂಡು ಒಲ್ಪ ಸರಿ ಉಂಡು, ಈರೆಂಜಿ ಜಡ್ಜಿ ಲಕ್ಕ ಪಲ್ನೆ ಎಂಕ್ ದಾದಂಡಲ. ಎಡ್ಡೆ ಸಾಂಗ್ ಪನ್ಪರ್ ಬ್ರದರ್ ಪಂಡೇರು. ಓ thank you so much Sony. Okay, thank you. Amaresh Patil, super song, ನಮಗೆ ಅರ್ಥವೇ ಆಗಿಲ್ಲ. ಓ ಓ ದೇವರೇ, ಅದು ತುಳುವಲ್ಲಿದೆ. ನಿಮಗೆ ಕನ್ನಡ ಸಾಂಗ್ ನಾನು ಹಾಡ್ತೇನೆ ಯಾವುದು ಬೇಕಾದರೆ, ಆಯಿತಾ? ಎಂತ ಬೇಕು ಹೇಳಿ ನೀವು, ಖಾಲಿ ಕೇಳಿ ನಮ್ಮ ಹತ್ರ. ಸೂಪರ್ ಸಿಂಗಿಂಗ್ ಪಂಡೇರು. ಓ thank you so much, thank you so much ಅಕ್ಕ. ಈರ್ ಪಂಡಡ ನಂಬುವೇನ್ ಇಜ್ಜೆ ಮಾತೆಲ್ಲ ಪನ್ಪೇರು ಸೂಪರ್ ಸಿಂಗಿಂಗ್ ಅಂದು. ಅಕ್ಲೆ ಖುಷಿ ಆಪುಂಡು ಪನ್ಪೇರು. ಸೊ ಸತ್ಯನ ಸುಳ್ಳು ಅಂದ್ ಗೊತ್ತುಜ್ಜಿ. No problem, thank you so much supporting. Narayan Babu support ಮನ್ಪುರೆ ಎಂಕ್ ಸಿಂಗ್ ಮನ್ಪುನೆಕ್. ಆರೆನ್ನ ಚಾರ್ಮ್ ಎಂಜಿನ ಅನ್ಪೇರು, ಚಾರ್ಮ್ ಆಫೀಸರ್, ಚಾರ್ಮ್ ಆಫೀಸರ್ ಅತ್ತಂದು. ಬಲೆ ಬಲೆ ಜನರೇ, ಜನಿ ಜನಿರೇ ಜನರೇ, ಸಪೋರ್ಟ್ ಸಪೋರ್ಟ್ ಮೀಥೋ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ. ವಿ ಕೆ ಫಿಲ್ಮ್ಸ್ ಬತ್ತೆರ್. V K films, yeah, welcome to live bro. ಎಂಚ ಉಲ್ಲರ್? Thank you so much ಬತ್ತಿನೆಕ್. ಇರೆಗ್ ಒಂಜಿ ಬ್ಲೂ ಕೊರ್ಪೆ. ವಿ ಕೆ ಫಿಲ್ಮ್ಸ್ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ. ಹೌದಾದ ಮಾರೆ ಆಪಿನೇಜಿ. Thank you sir, thank you, thank you. ಯಾನ್ ಇರಡೆ ಮುರಣಿ ಪಂದಿತ್ತತೆ, ಈರು ಪದ ಬರಲೆ, ಯಾನ್ ಪನ್ಪೆ ಅಂದ್. ಸೊ ಎಂಕ್ಲೆ ಒಂಚೂರು ಪದ್ಯ ಪನೊಲಿ ಆತೆ, ಜಾಸ್ತಿ ಗೊತ್ತುಜ್ಜಿ. ಸುಧಾಕರ್ ಬಂಗೇರ ತುಳು ಆ್ಯಂಡ್ ಕನ್ನಡ ಮಿಕ್ಸ್ ಮಲ್ತದ್ದು ಪಾತೆರ್ಲೆ ಬ್ರೋ ಅನ್ನಂದು. ಯಾನ್ ಕನ್ನಡನೇ ಪಾತೆರ್ನು ಜಾಸ್ತಿ, ದೇವಂಡ ಕನ್ನಡದಕುಲು ಬರೋಡು, ತುಳು ತಕುಲು ಬರ್ಪುಜೇರಿ ಜಾಸ್ತಿ. ತುಳು ಕನ್ನಡ ಮಿಕ್ಸ್ ಮಂತ್ ಎಂಚ ಪಾತೆರ್ನು? ಆಯ್, ಎಂಚ ಉಲ್ಲರು, ಊಟ ಆಯ್ತಾ ಅಂಚನ ಹತ್ತು ವರ ಕನ್ನಡ ಅವರ ತುಳು ಅಂಚನೆ. ಒಂಚೂರು ಎಂಕ್ ಕ್ಲಿಯರ್ ಪಲ್ಲೆ, ಎಂಕ್ಲು ಪೂರ ಪೊಸತದೆ. ನಿಕುಲು ಪಂಡಾಡ ಎಂಕ್ಲೆ ಗೊತ್ತಾಪುಂಡು. ಐಡಿಯಾ ಮಾತೆರಡ ದೆತೊನೊಡು ನಮ್ಮ. ಪ್ರತಿ ಒರಿಯನ ಐಡಿಯಾ ದೆತೊಂಡ ನಂಗೆ ಒಂಚೂರು ಮಿತ್ತು ಪೋಯೆರೆ ಆಪುಂಡು, ಇಜಿನ ಆಪುಜಿ. ಈರ್ ಫಸ್ಟ್ ಅದು ಈರ್ ಫಸ್ಟ್ ಟೈಮ್ ಬೈದಾರ್ ವಿ ಕೆ ಫಿಲ್ಮ್ಸ್ ಬೊಕ್ಕ ಸುಧಾಕರ್ ಬ್ರೋ. ಸೊ ರಡ್ಡಿ ಜನಲ ಲೈಕ್ ಕೊರ್ಲೆ, ಸುರು ಲೈಕ್ ಕೊರ್ಲೆ ಇಂಜಿ ಲೈವ್ಗ್. ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ. ಫಸ್ಟ್ ಟೈಮ್ ಬೈದಿನಂಡ ನಿಕ್ಲೆ ಗೊತ್ತಿಜಿಂದಂಡ, ಗೊತ್ತಿತ್ತು ನಿಕ್ಲೆ ಗೊತ್ತುಪುಂಡು. ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ, ಇಜಿನ ಲೈಕ್ ಬಟನ್ ಒತ್ತಲೆ. ಅಂಚನೆ ಎಂಕ್ಲ ಚಾನೆಲ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Thank you so much. ಬೊಕ್ಕ ಒಂಜಿ ಪಿನ್ ಐಡಿ ತಿರ್ತು ತಿಕ್ಕದೆ, ಆ ಪಿನ್ ಐಡಿಗಳು ಒಂಜಿ ಕನೆಕ್ಟ್ ಆಲೆ. ಬೊಕ್ಕ ನಿಕುಲು ಕಾಮೆಂಟ್ ಮಾಡಲೆ, ಅಕುಲ ಇರೆಗ್ ರಿಟರ್ನ್ ಮನ್ಪುವೆರ್. So thank you so much for welcome. Nice singing bro ಬಂದಿರ್. Thank you, thank you. ಬನ್ನಿ ಬನ್ನಿ ಜನರೇ ಬರೋದಿಲ್ಲ. ಲೈಕ್ ಕೊಡಿ. ಸೂಪರ್ ಸೂಪರ್ ಮಾಡೋದಿಲ್ಲ. Thank you so much. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಇವತ್ತೊಂದು ನಮ್ಮದು ವಿಡಿಯೋ ಬಂದಿದೆ ಭಜನೆದ್ದು, ಅದನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡಿ ನಮಗೆ. ಪ್ರಿಯಾಂಕರ್ ಅವರು ಬಂದರು. ಬನ್ನಿ ಬನ್ನಿ ಜನರೇ ಅಂತಿದ್ದಾರೆ. ಜನರೇ ಬನ್ನಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಎಲ್ಲಿ ಹೋಗಿದ್ರಿ ಪ್ರಿಯಾಂಕರ್ ಅವರೇ? ಹಸುಗಳಿಗೆ ಹಾಕಿದ್ದೀರಾ ನೀವು ಚಹಾರ? 32 ಲೈಕ್ ಆಯಿತು. ಹೌದೌದು, thank you so much. 50 like ಆಗಬೇಕು ಇವತ್ತು ನಾವು. ನಿನ್ನೆ 67 ಆಗಿತ್ತು, ಇವತ್ತು 50 ಕ್ರಾಸ್ ಮಾಡಬೇಕು ನಾವು. ನಿಮ್ಮೆಲ್ಲ ಸಪೋರ್ಟ್ ಬೇಕು ನನಗೆ 50 ಕ್ರಾಸ್ ಮಾಡಲಿಕ್ಕೆ. ಸಫಾನ್ ನಿತ್ಯ ಬತ್ತೀರ. Hi Safan, welcome to live. ಎಂಚ ಉಲ್ಲರು? ಎನ್ನ ಪುದರ್ ಎನ್ನ ಚಾನೆಲ್ ಡೇ ಉಂಡಿ. ಇರು ಆ ಚಾನೆಲ್ ತೂಯಾರು ತೂಲೆಗೆ ಐಟೇ ಉಂಡು. ಫಸ್ಟ್ ಪುದರ್ ಅವ ಎನ್ನ. ಸೂಫಿಯಾನ್ ನಿಟ್ಟೆ ವೈಟಿ ಪನೊಂದುಲ್ಲೆರ್. ಬಲೆ ಬಲೆ, ಇರ್ನ ಚಾನೆಲ್ ಉಂಡಾ ಇಜ್ಜಾ? ಸೂಫಿ ಸಫನ್ ಬ್ರೋ ಬತ್ತಿನ thank you, ಮಸ್ತ್ ಖುಷಿ and welcome to live. ಒಂಜಿ ಲೈಕ್ ಕೊರ್ಲೆ, ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪುಲೆ. ಲೈವ್ ತೂವೊಂದಿತ್ತಡ್ಡೇರೆ ಗೊತ್ತುಪ್ಪು. ಸೊ ಚಾನೆಲ್ ಪೋದೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆಗ್. Thank you. ಹೌದು ಬಣ್ಣಂದುಲ್ಲೇರು ಪ್ರಿಯಾಂಕಾ. ಪ್ರಿಯಾಂಕಾ, ಹಾಸನ್ನಲ್ಲಿ ಹಾಸನ್ನಲ್ಲಿ ಭಯಂಕರ ಬಿಸಿಲು, ಹೌದಾ? ಓಕೆ ಓಕೆ. ನಾರಾಯಣ್ ಕುಲಾಲ್ ಬನ್ನಿ ಜನರು. ಬೆಂಗಳೂರಲ್ಲಿ ಮಳೆ ಬರ್ತಾ ಉಂಟಂತೆ. ಮಾತೆರೆಗಲ ಗುಡ್ ನೈಟ್. ವೀಡಿಯೋಸ್ ತೂಪೆ. ಓಕೆ ಬಾಯ್. ಎಂಕಲ್ನ ಲೈವ್ಡ್ ಎಂಕಲ್ ಗುಡ್ ನೈಟ್ ಪನ್ಪುಜ, ಶುಭರಾತ್ರಿ ಪನ್ಪಿನಿ. ಸೊ ಸೋನಿ ಅಕ್ಕ, ಇರೆಗಲ ಶುಭರಾತ್ರಿ. ಎಂಕಲ್ನ ಲೈವ್ಗೆ ಫಸ್ಟ್ ಟೈಮ್ ಬರ್ತಾರೆ, ಮಸ್ತ್ ಪೂರ್ತಿ ಇತ್ತಾರೆ. ಬೊಕ್ಕ ಲೈಕ್ ಕೊರಿಯರ್, ಸಬ್ಸ್ಕ್ರೈಬ್ ಮಲ್ಪಾರು. Thank you so much ನಿಮಗೆ. ಬೊಕ್ಕ ದಿನೋಲ ಬಲೆ ಟೈಮ್ ಇತ್ತಂಡ 8:30 to until 11:30, 12:30 ಗೊತ್ತಾಪುಜಿ. ಕೋಡೆ ಒಂಜಿ ಗಂಟೆ ಆತಂಡು. ಸೊ ತೂಕ ಜನ ಇತ್ತೆಡ ಪಾತೇರು, ನಿಜಿನಂಡ ಬಂದು ಅನ್ಪುಂಡು ರಡ್ಡ್ ಮೂಜಿ ಗಂಟೆ ಅಂಚ. ಅವೇ ಸಪೋರ್ಟ್ ಮಂತೊಂದು ಎಂಕ್ಲೆಗ್ ತೀರ್ನ ಸಪೋರ್ಟ್ ಎಂಕುಲ ಮನ್ಪೋಯ್ರೆಗ್. ಸೊ ನಮ್ಮ ಟಚ್ ಇಡುಪುಗ ಒಂಜಿ ಲೈವ್ ಯೂಟ್ಯೂಬ್ ಟಚ್ ಇಡುಪುಗ. ಶುಭರಾತ್ರಿ ಎಲ್ಲರಿಗೂ. ಓಕೆ, ಹೌದು, ಕನ್ನಡದಲ್ಲಿ ಶುಭರಾತ್ರಿ ಅಂತ ಹೇಳೋಣ ನಾವು. ಕನ್ನಡ ಮಾತಾಡಿ ಅಂತಿದ್ದಾರೆ ನಮಗೆ. ಕನ್ನಡವೇ ನಮ್ಮಮ್ಮ, ಕನ್ನಡವೇ ಉಸಿರಮ್ಮ. ಕನ್ನಡ ಮಾತಾಡಿ, ಹೌದೌದು. ಕನ್ನಡ ಮಾತಾಡಿದರೆ ಕನ್ನಡದವರು ಬರ್ತಾರೆ, ತುಳುವಿನವರು ಬರ್ತಾರೆ, ಎಲ್ಲರೂ ಬರ್ತಾರೆ. ತುಳು ಮಾತಾಡಿದರೆ ಖಾಲಿ ಕನ್ನಡದವರು, ತುಳುವರು ಬರ್ತಾರೆ, ಹೌದಲ್ಲ? ಓಕೆ, ನೋ ಪ್ರಾಬ್ಲಮ್, ಕನ್ನಡ ಮಾತಾಡುವ. ಇನ್ನು ನೆಕ್ಸ್ಟ್ ಸಂಡೇಯಿಂದ ನಮ್ಮ ವ್ಲಾಗ್ ಸಹ ಕನ್ನಡದಲ್ಲೇ ಬರ್ತದೆ, ಆಯಿತಾ? ಕನ್ನಡದಲ್ಲೇ ಬರ್ತಾ ಉಂಟು. ಸೊ ಫಸ್ಟ್ ಟೈಮ್ ನಾವು ಟ್ರೈ ಮಾಡ್ತಾ ಇದ್ದೇವೆ. ಇರೇನ ಲೈವ್ ಟೈಮಿಂಗ್? ಎನ್ನ live timing daily 8:30 Indian timing. 8:30 ಇರ್ದು 9:30, 10:30, 11:30 ಐದು ಬೊಕ್ಕಲ ಇರ್ಲ. ಕುಲ್ಲುಗ ಬಂಡೇಟ ಕುಡ ಕುಲ್ಲುಂಡು. ಕುಲ್ಲು ನೆಟ್ ನಮ್ಮ ಹುಷಾರು. ಕೋಡೆ ಒಂಜಿ ಗಂಟೆ ಕುಲ್ದಾವೆ ಅಂಚೇನೆ ಸೇಮ್. ಬೊಕ್ಕ ಸಂಡೆದಾನಿ ಪ್ರೋಗ್ರಾಮ್ ಇಜ್ಜಿಂದಂಡ ಒಲ್ಲ ಮುಲು ಎಂಕ್ ಪೋಯರೆ ಪಿದೈ. 7 ಗಂಟೆ ಬರ್ಪೆ. ಪ್ರೋಗ್ರಾಮ್ ಇತ್ತಿನವರು ಕ್ಯಾನ್ಸಲ್ ಆಪುಂಡು ಲೈವ್. ಇಜ್ಜಿಂದಂಡ ರಾತ್ರಿ ಲೇಟ್ ಬರ್ಪುಂಡು ಅಂಚ. ಓ, ಬಾರಿ ಜೋರು ಬರ್ಸ ಅಂದೆ. ಓಕೆ ಓಕೆ, ಆ ಈರ್ ಬೆಂಗ್ರೆ ಅತೆ? ಸುಧಾಕರ್ ಬೆಂಗ್ರೆ ಎಂದುಂಡತೆ? ಓಕೆ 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 ಓಕೆ. ಎಂಕ್ ಬಂಗೇರ ಅಂದು ತೋಜಿಂಡೆ ಕಡು. ಸಾರಿ ಸಾರಿ, ಅವೇ ಯಾನ್ ಬಂಗೇರ ಅಂದು ಓದಿನೆ ಕಡು. ಓ ಮೈ ಗಾಡ್, ಎನ್ನ ಕನ್ನಡಕದ ನಂಬರ್ ಒಂಚೂರು ಒಂದು ಆತನ ಅಂಚಾದ. ಸಫನ್ ನೆಟ್ಟೆ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಸಫನ್ ಬ್ರೋ. ಎನ್ನ ತುಯ್ಯಾರ ಚಾನೆಲ್ ಇರು ಸಬ್ಸ್ಕ್ರೈಬ್ ಮಲ್ತಾರಾ please. Thank you so much support ಮಂತಿನ. ನಾರಾಯಣ್ ಕುಲಾಲ್ ಕುಡ್ಲಾಡು ದೊಂಬು ಬಣದಿಲ್ಲ ಅಂದ್, ದುಬೈಡ್ಲ ದೊಂಬುಂಡು. ಮುದ್ದೆಗೆ ಕೋಳಿ ಚಂದ ಆಗ್ತದೆ. ಹೌದು, ಮುದ್ದೆಗೆ ಕೋಳಿಯಿಂದ ಜಾಸ್ತಿ ಮಟನ್ ಸಾರು ತುಂಬ ಚಂದ ಆಗ್ತದೆ. ಮಟನ್ ಸಾರು, ಬಸ್ಸಾರು. ನಿಮ್ಗೆ ಏನು ಪದಾರ್ಥ ನಾರಾಯಣ್ ಬಾವ ಇವರಿಗೆ? ಏನು ಸ್ಪೆಷಲ್ ಇವತ್ತು? ಯಾರು ಹೇಳಲೇ ಇಲ್ಲ ಏನು ಸ್ಪೆಷಲ್ ಅಂತ. ಸಂಪತ್ತನ್ನು ಪಣಂದೆ ಪದರಾಡಾಗಿದ್ದಾರೆ ಇವತ್ತು. ಎಲ್ಲಿ ಹೋಗಿದ್ದಾರೆ ಪ್ರಿಯಾಂಕರ್ ಅವರೇ? ಸಂಪತ್ತನ್ನು ಎಲ್ಲಿ ಹೋದ್ರು? ಹೌದು, ಆದರೆ ಡೈಲಿ ಚಿಕನ್ ಮಾಡ್ಲಿಕ್ಕೆ ಆಗಲ್ಲ. ಹೌದೌದು, ದಿನಾನು ಚಿಕನ್ ತಿಂದರೆ ಮತ್ತೆ ಬಾಯಲ್ಲಿ ಬರ್ತದೆ, ವ್ಯಾಕ್ ಆಗ್ತದೆ. ರಸ ಮತ್ತು ಸಾರು, ಹೌದು, ಏನಾದರೂ ರಸ ಆಗಲಿ ಚಾ ಸಾರಾಗಲಿ ಬಿಸಿ ಬಿಸಿ ಇರಬೇಕು ಅಲ್ಲ. ವನಿತಾ ಸಾತ್ವಿಕ್ ಬತ್ತೀರಿ. ಹಾಯ್ ವನಿತಾ ಸಾತ್ವಿಕ್, welcome to live. ಎಂಚ ಉಲ್ಲರು? Thank you so much ಬತ್ತಿನೇಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಇರು ಫಸ್ಟ್ ಟೈಮ್ ಬತ್ತಿನತ್ತ ನಾನು ಸೇಮ್ ಪುದರ್ ತೂತೇನು ಫಸ್ಟ್. ಹಾಂ, ಇಜ್ಜಿ, ಬೈದಾರ್ ದುಂಬ ಬೈದಾರ್ ಇರು. ಓಕೆ ಓಕೆ, ಎನ್ನ ಚಾನೆಲ್ ನೀರು ಸಬ್ಸ್ಕ್ರೈಬ್ ಮಲ್ತುಪ್ಪರ ಪಂಡದು ಎನ್ನಿವೆ ಮಂತದ್ದು ಇತ್ತಡ. ಓಕೆ, ಇನ್ನೊಂಜಿ ಇರೆಗ್ ನೋಟಿಫಿಕೇಶನ್ ಬತ್ತು ಒಂಜಿ ಭಜನೆದ ಅವೇನೊಂಜಿ ತೂದು ಸಪೋರ್ಟ್ ಮನ್ಪ್ಲೆ, ಕಾಮೆಂಟ್ ಮಾಡಲೆ. ಬೊಕ್ಕ ಒಂಜಿ ವೇಳೆ ಸಬ್ಸ್ಕ್ರೈಬ್ ಮಲ್ತು ಜಡ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಎಂಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ. ವಿ ಕೆ ಫಿಲ್ಮ್ಸ್ ದಾರೆ ಎಂಕೊಂಜಿ ವಾಯ್ಸ್ ಮೆಸೇಜ್ ಕಡಪುರಿಯರಿ. ನಾವಿನ್ ಇತ್ತೆ ಕೇಂದ್ರ ಆಪುಜಿ, ಬೊಕ್ಕ ಕೇಂದ್ರ ರಿಪ್ಲೈ ಮನ್ಪುವೆರ್ ಅವೇ. ಅವು ಆ್ಯಕ್ಚುಲಿ ಇತ್ತೆ ಲೈವ್ ಅವೇ ಮೊಬೈಲ್ ಉಂಡು. ಸೊ ಬೊಕ್ಕ ಏನ್ ಕೇನ್ ಅವೇ ಹೀರೋಲ ಕೇನೊಂದಿತ್ತಡ ಲೈವ್ ಉಂಡು. ಯಾನ್ ಬ್ಯಾಂಗ್ಳೂರುಡು ಉಲ್ಲೆ ಸರ್ ಅಂದೆ. ಓಕೆ ಓಕೆ ಓಕೆ, ಅವಿ ಬ್ಯಾಂಗ್ಳೂರುಡು ನಮ್ಮ ಭಟ್ರು ಉಲ್ಲೇರು, ಆರು ಪಂಡೇರು ಬರ್ಸ ಉಂಡಿಯ ಮೂಲು ಪಂಡದು. ವನಿತಕ್ಕ, ವನಿತಾರವರೇ, ಒಂದು ಪಿನ್ ಐಡಿಗೆ ಸ್ವಲ್ಪ ಕನೆಕ್ಟ್ ಆಗಿ ಆಯ್ತಾ? ನಾವು ಕೋಸ್ಟಲ್ ಸ್ಪೈಸ್ ಅಂತ ಪಿನ್ ಐಡಿ ಉಂಟು, ಅದಕ್ಕೆ ಕನೆಕ್ಟ್ ಆಗಿ. ಮತ್ತೆ ಸುಧಾಕರ್ ಬ್ರೋ, ಈರ್ಲ ಒಂಜಿ ಆ ಪಿನ್ ಐಡಿಗೆ ಒಂಜಿ ವಿಡಿಯೋ ತೂದು ಕನೆಕ್ಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅವೇ ಆರೊಂಜಿ ಪೊಸತ್ತು ಶುರು ಮಂತೀನಿ. ಸೊ ನಿಕಲ ಪೂರ ಸಪೋರ್ಟ್ ತಿಕ್ಕೊಡ ಅರೆಗ್ಲ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. ಅವು ಎಂಚ ಕಡಪುರ್ನಿ ದಾದ ಕಾಸ ಕಾಸು ಸೀದೊಂದೇಕ ಪೋಡು, ನಮ್ಮ ಡಾಲರ್ಗೆ ಪೋಡು. ಅವಳು ಪೋದು ಅಕೌಂಟ್ ನಂಬರ್ ಪಾಡ್ದ ಅವು ತೊಜ್ಪೋಡು ನಿಕ್ಲೆಗ್ ಸಿಸ್ಟಮ್. ನನ್ನ ಮೆಸೇಜ್ ಸ್ಕಿಪ್ ಮಾಡಿದ್ದೀರಾ? ನಾನು ಆಗಲಿಂದ ನೋಡ್ತಾ ಇದ್ದೀನಿ, ಯಾಕೆ ಬ್ರೋ? ಸ್ಕಿಪ್ ಅಲ್ಲ ಅದು, ಒಮ್ಮೆಮ್ಮೆ ನಿಮ್ಮ ಮೆಸೇಜ್ ಬರಲ್ಲ. ಹೌದು, ಆದರೆ ಡೈಲಿ ಚಿಕನ್ ಮಾಡ್ಲಿಕ್ಕೆ ಆಗಲ್ಲ ಅಂತ ಓದಿದೆ ನಾನು. ನಿಲ್ಲಿ, ಅದು ಒಮ್ಮೆಮ್ಮೆ ಸ್ಕ್ರೀನಲ್ಲಿ ಕಾಣುವುದಿಲ್ಲ, ಏನೋ ಪ್ರಾಬ್ಲಮ್. ಇವು IT ಅವ್ರು, ನಮ್ಮದಲ್ಲ. ನೋಡಿ, ನೀವು ಇವತ್ತು ಎಂಥ ಮೆಸೇಜ್ ಹಾಕಿದ್ರೆ ನಾನೆಲ್ಲ ಓಡ್ತೀನಿ. ಭವ್ಯ ಸಿ ಸಹಾಯ ಅಂದ್ರಿ. ಬಕ್ಕೆ ಬ್ರೋ, ನಿಮ್ಮ ವಿಡಿಯೋ ನೋಡಿದ್ದೀನಿ, ಲೈಕ್ ಕೊಟ್ಟೆ. ಬನ್ನಿ ಜನರೇ ಬನ್ನಿ. 32 ಲೈಕ್ಸ್. ಹೌದು, ಹಾಸನನಲ್ಲಿ ಭಯಂಕರ ಬಿಸಿಲು. ನಾರಾಯಣ್ ಬ್ರೋ, ಏನು ಸ್ಪೆಷಲು? ಮೋಜುಗಾರ ಸೂಜುಗಾರ ಮೂವಿ, ಮೋಜುಗಾರ ಸೂಜುಗಾರ, ಅದು ಬರಲಿಲ್ಲ ನನಗೆ. ಟೊಮೆಟೊ ಸಾಂಬಾರು, ಮುದ್ದೆ ಆ್ಯಂಡ್ ರೈಸ್, ಅದು ಬರಲಿಲ್ಲ. ಹೌದು, ಆದರೆ ಡೈಲಿ ಚಿಕನ್ ಮಾಡಲಿಕ್ಕೆ ಆಗಲ್ಲ. ನನ್ನ ಕೆಲವುದ್ರೆ ಗೊತ್ತಿಲ್ಲ ಬ್ರೋ. ನನ್ನ ಮೆಸೇಜ್ ಸ್ಕಿಪ್ ಮಾಡ್ತೀರಿ, ಎಲ್ಲ ಓದಿದೆ ಆಯಿತಾ. ಅದು ನಾಲ್ಕು ಮೆಸೇಜ್ ಶೋ ಆಗಲಿಲ್ಲ ನನಗೆ ಇಲ್ಲಿ, ಶೋ ಆಗಲಿಲ್ಲ. ಈಗ ನಿಮ್ಮ ಅದಕ್ಕೆ ಹೋಗಿ ನೋಡಿದ್ದು ನಾನು, ಗೊತ್ತಾಯ್ತಾ? ಬೇಜಾರು ಮಾಡಬೇಡಿ. ಮೊನ್ನೆಯಿಂದ ಅದು ಪ್ರಾಬ್ಲಮ್ ಬರ್ತಾ ಉಂಟು, ಯಾಕಂತ ಗೊತ್ತಿಲ್ಲ. ಕೆಲವೊಂದು ಮೆಸೇಜ್ ಶೋ ಆಗ್ತಾ ಇಲ್ಲ. ಯಾನು ವಾಯ್ಸ್ ಮೆಸೇಜ್ ಕೇನ್ನಿ, ಯಾನಲ್ಲ ಡಾಲರ್ ಪಾಡುವರ ಅಂದ್ ಕೇನ್ನಿ ಅಂದಂತೆ. ವಾಯ್ಸ್ ಮೆಸೇಜ್ ವಾಟ್ಸಪ್ ಕಡಪ್ರನಿ, ಲೈವ್ ಇಡತ್ತೆ. ಪ್ರಿಯಾಂಕರ್ ಅವರು ಹೌದು ಬಣ, ಹೌದಾ? ಹೌದೌದು, ಸತ್ಯ, ನಾನು ದೇವರಣೆಗೂ ಸುಳ್ಳಲ್ಲ. ಮೂರು ನಾಲ್ಕು ಮಂದಿ ಹಾಗೆ ಆಯಿತು. ನನ್ನ ಮೆಸೇಜ್ ಓದಲಿಲ್ಲ, ನನ್ನ ಮೆಸೇಜ್ ಓದಲಿಲ್ಲ ಅಂತಾರೆ. ನಾನು ಅವ್ರ ಹತ್ರ ಹೇಳುದು, ಎಷ್ಟು ಓದುದು ಮರೆ, ಬಂದಿದ್ದನ್ನೆಲ್ಲ ಓದಿದ್ದೇನೆ ಅಂತ. ಮತ್ತು ನಮಗೆ ನಮ್ಮ ಮ್ಯಾನೇಜರ್ ಇದ್ದಾರಲ್ಲ, ಅವರು ಹೇಳಿದರು, ಅದು ಒಂದೊಂದು ಮೆಸೇಜ್ ನೀವು ಓದುವುದಿಲ್ಲ ಅಂದರೆ ನಿಮಗೆ ಶೋ ಆಗಲ್ಲ, ಅವರ ಅವರ ಚಾನಲನ್ನು ಟ್ಯಾಪ್ ಮಾಡಿ, ಆಗ ನಿಮಗೆ ಕಾಣ್ತದೆ ಅಂತ ಹೇಳಿದರು. ನಂತರ ಹಾಗೆ ಮಾಡಿದ್ದು. ಭವ್ಯ ಗ್ಲಾಂಚನೆ ಆಪು ನಂದು ಅವಿತ್ತದ ಅದನ್ನು ಸೀಕ್ ಶುರುವಾಯ್ನೆ ದುಮ್ಮುದ ಲಂಚ ಅವಂತುಚಿ. ಅದು ಈಗೀಗ ಶುರು ಆಗಿದ್ದು, ಏನೋ ಪ್ರಾಬ್ಲಮ್. ಮಹಾದೇವ. ಜನ ಕಮ್ಮಿ ಉಂಟು ಮಧ್ಯಾಹ್ನ ಕನ ಮನ ಸಾಂಡೆ ನಾರಾಯಣನಾಗೆ. ಮಹಾದೇವ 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 ಮಹಾದೇವ. ಸೋಜುಗಾದ ಸೂಜು ಮಲ್ಲಿಗೆ, ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಸೋಜುಗಾದ ಸೂಜು ಮಲ್ಲಿಗೆ, ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಅಂದಾವರೆ ಮಂದಾವರೆ ಮತ್ತೆ ತಾವರೆ ಪುಷ್ಪ, ಚಂದಕ್ಕಿ ಮಾಲೆ ಬಿಲ್ವತ್ರೆ, ಮಾದೇವ ನಿಂಗೆ ಚಂದಕ್ಕಿ ಮಾಲೆ ಬಿಲ್ವತ್ರೆ. ತುಳಸಿ ದಳವ ಮಾದಪ್ಪನ ಪೂಜೆಗೆ ಬಂದು, ಮಾದೇವ ನಿಮ್ಮ ಸೂಜುಗಾದ ಸೂಜು ಮಲ್ಲಿಗೆ, ಮಾದೇವ ನಿಂಗೆ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಸೂಜುಗಾದ ಸೂಜು ಮಲ್ಲಿಗೆ, ಮಾದೇವ ನಿಂಗೆ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ತಪ್ಪಾಲೆ ಬೆಲಗಿನಿ ತುಪ್ಪವ ಕಾಸಿವ್ನಿ, ಕಿತ್ತಾಳೆ ಅನ್ನ ತಂದೀವ್ನಿ, ಮಾದೇವ ನಿಂಗೆ ಕಿತ್ತಾಳೆ ಅನ್ನ ತಂದೀವ್ನಿ. ಮಾದಪ್ಪ ಕಿತ್ತಾಡಿ ಬರುವೆ ಪರಸೆಗೆ, ಮಾದೇವ ನಿಂಗೆ ಸೋಜುಗಾದ ಸೂಜು ಮಲ್ಲಿಗೆ, ಮಾದೇವ ನಿಮ್ಮ ಮಂಡೆ ಮ್ಯಾಲೆ ದುಂಡು ಮಲ್ಲಿಗೆ. ಸೂಜುಗಾದ ಸೂಜು ಮಲ್ಲಿಗೆ, ಮಾದೇವ ನಿಂಗೆ ಮಂಡ ಮ್ಯಾಲೆ ದುಂಡು ಮಲ್ಲಿಗೆ. Thank you. Asha G ಬತ್ ಆಶ್ ಜಿ ಬತ್ತೀರಿ, ಅಶ್ವಿನಿ ಬತ್ತೀರಿ. Hi, welcome to live. ಎಂಚ ಉಲ್ಲಾರೆ ಮಣ್ಣು? Good night bro ಬಂದ್ರೆ. ಶುಭರಾತ್ರಿ ನಿಮಗೆ. ಹೇಗಿದ್ದೀರಿ? Bye bye, thank you. Like ಕೊಟ್ಟು ಹೋಗ್ತಿದ್ದೀರಲ್ಲ, ಲೈಕ್ ಕೊಟ್ಟಿದ್ರಲ್ಲ. ಅಶ್ವಿನಿ ಅಕ್ಕ, ಎಂಚ ಉಲ್ಲಾರು? Thank you so much. ಇನ್ನೊಂದು ವೀಡಿಯೋ ತುಯ್ಯ, ನಿನಗೆ ಸಪೋರ್ಟ್ ಮಂತೆ ಖುಷಿ ಅಂಡು ತೂದು. ವೀಡಿಯೋ ಬಾಲೆನ್ ತೂದು ಖುಷಿಯ ನಿಂಗೆ. ಒನ ಸಾಂಡೆಗೆ ಏನೊಂದುಲ್ಲೇರು? ಒನ ಸಾಂಡ್ ಎಂಕ್ ತೆತ್ತಿ ಇತ್ತುಂಡು, ಡಾಲ್ ಇತ್ತುಂಡು, ಬೊಕ್ಕ ರೈಸ್ ಇತ್ತುಂಡು, ಬೊಕ್ಕ ಒಂತ ಕೋರಿ ರೊಟ್ಟಿ ಇತ್ತುಂಡು. ಪೂರ ಮಿಕ್ಸ್ ಮಂತ್ ತಿನ್ನಿ. ತೆತ್ತಿ ಬಾಯ್ಲ್ಡ್. ಇರಗದ ಸ್ಪೆಷಲ್ ಬಂಗುಡೆನಾ? ವಿಡಿಯೋದ ಬಂಗುಡೆ ತಾತೆ ಅಂದೆ ಬ್ರೋ. ಓಕೆ ಅಂದ್. ಫಿಶಾ? Okay okay. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಲೈವ್ ಕೊಡಿ. ಅಶ್ವಿನಿ ಅಕ್ಕ, ಒಂಜಿ ಇನಿ ವಿಡಿಯೋ ಬೈದಿನಿ, ಎಲ್ಲಿ ಒಂಜಿ ಭಜನೆ ಇದಾವೆ. ಟೈಮ್ ಇತ್ತು ನಂಗೆ ತೂದು ಸಪೋರ್ಟ್ ಮಾಡ್ಲೆ, ಅಂದು ಪಾಡ್ಲೆ ಕಾಮೆಂಟ್ಸ್ ತಾವೆ. ಓಕೆ, ತೂಪೆ ಬಣ್ಣದಿಲ್ಲ. Thank you so much. ಅವು ವಿಡಿಯೋ ಬಂಡ ದಲಂಚ ವಿಡಿಯೋ ಅತ್ತು ಭಜನೆ ಒಂಜಿ ಮೂಲು ಊರ್ದಾರ ಒಂಜಿ ಬತ್ತದು ದುಬೈಡ್ ಪಂತಿನ ಭಜನೆ. ಸೊ ಮುರಣಿ ಗಣಪತಿ ಉತ್ಸವಗು ಅಂಚ ಯಾನ್ ಪೂರ ಲಾಗ್ಡ್ ಪಾಡಿಜಿದೆ. ಅಪ್ಪಣ ಮಲ್ಲ ಆಪುಂಡು ಭಜನೆ ಬರ ಪಾಡ. ಕೆಲವರು ಇಂಟ್ರೆಸ್ಟ್ ಉಪ್ಪುಜತೆ. ಸೊ ಖಾಲಿ ಭಜನೆನೆ ಪಾಡ್ನ ಕೆಲವು ಇಂಟ್ರೆಸ್ಟ್ ಇತ್ತು ತೂಪೇರು. ಐಕ್ ಬಡಿದ್ರೆ ಬೇತೇನೆ ಪಾಡೆ. ಸೊ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಲೈಕ್ ಕೊರೋ నాకు ಲೈಕ್ ಕೊರ್ಲೆ. ಯಾಲ್ಲ ಒಂತೆ ವಿಡಿಯೋ ಶಾರ್ಟ್ ಮಲ್ತದ್ದು ಪಾಡು ಬತ್ತೀನಿ. ಹಾಂ, ಶೂಟ್ ಮಂತ್ ಬತ್ತೀನಿ. ಓ ಅಂದೆ. Okay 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 okay. ಬನ್ನಿ ಜನರೇ, ಬನ್ನಿ. ಎಂಚ ಒಳ್ಳೆಯರು? ಎಲ್ಲಿಗಿದ್ದೀರಿ ಎಲ್ಲರೂ? ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲಿ ಹೋದ್ರು ಎಲ್ಲರೂ? ಯಾರು ಮಾತಾಡ್ತಾ ಇಲ್ಲ. ಮೌನ ತುಂಬಿದೆ. ಯಾಕೆ ಯಾಕೆ ಹೀಗಾಯಿತು? ಸಭೆಯಲ್ಲಿ ಮೌನ ಯಾಕೆ ಆವರಿಸಿದೆ? ಪ್ರಿಯಾಂಕರವರೇ, ಎಲ್ಲಿ ಹೋಗಿದ್ದೀರಿ? ನಾರಾಯಣರವರೇ, ಎಲ್ಲಿ ಹೋಗಿದ್ದೀರಿ? ಕೋಸ್ಟಲ್ ಸ್ಪೈಸ್ನವರೇ, ಎಲ್ಲಿ ಹೋಗಿದ್ದೀರಿ? ಆಶಾಜಿ, ನೈಸ್ ವಿಡಿಯೋ ಇರ್ನ ಪಂಡೇರು ಅಂದು. ಕ್ಲಾರಿಟಿ ಪೂರ ಎಡ್ಡೆ ಉಂಡದ. ಎನ್ನಲ ವಿಡಿಯೋ ತೂದು ಮಾತ ತೂಲೆ bro. Sure sure sure. Narayan Kulal support ಮಂತಂದುಲ್ಲೇರು. Okay. ಅಲ್ಲಿ ಅರ್ನಲ್ಲ ಕೋಸ್ಟಲ್ ಸ್ಪೈಸ್ದಲ್ಲ ಒಂಜಿ ವಿಡಿಯೋ ಬೈದಿನಿ. ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪ್ಲೆ ಅರೆಗ್. ಇನಿ ಬತ್ತಿನಿತ್ತೆ. ಶೋಕಾತನ video coastal spice ಇರ್ನ. Keep it up. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ. ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಸಪೋರ್ಟ್ ಮಾಡಿದವರು ಸಪೋರ್ಟ್ ಮಾಡ್ತಾ ಇರಿ. ನಮಗೆ 50 ಲೈಕ್ ಆಗಬೇಕು ಇವತ್ತು ಹೇಗಾದರೂ ಮಾಡಿ. ಸೊ ಯಾರಾದರೂ ನೋಡ್ತಾ ಇದ್ದರೆ, ದೂರದಲ್ಲಿ ಕೂತು ನೋಡೋದಕ್ಕಿಂತ ಬಂದು ಸಪೋರ್ಟ್ ಮಾಡಿದರೆ ಒಳ್ಳೇದಲ್ವಾ? ಓಕೆ, ಎಂಕ್ ಏರ್ಲ ಕನೆಕ್ಟ್ ಆಯಿರಂಡ ಪ್ಲೀಸ್ ಕಾಮೆಂಟ್ ಮಾಡಲಿ ಅವೆ. ಹಾಂ, sure sure sure. Net ಜಾಸ್ತಿ ಚಾನೆಲ್ ಅಕ್ಲು ಇತ್ತೆ ರಡ್ಡು ಜನ ಎಂಕುಲು ಕನೆಕ್ಟ್ ಆತ. ಬಾಕಿದಕುಲು ಅಕುಲು ಇತ್ತೆಡ್ಡ ಅಪಗ ಮನ್ಪುವೇರಿ, ಇಜಿನ ಮನ್ಪುಜೆರ್ ಅಂಚ. ಸೊ ನಮ್ಮ ಇಂಚಿನ ಅನ್ಪಡಪ್ಪು ನಮ್ಮ ನಮ್ಮನೆ ಬೇತಕ್ಲ ಚಾನೆಲ್ ಪೋದು ಕಾಮೆಂಟ್ ಮಾಡ್ದು ಬರೋಡು. ಅಪಗಂಡ ನಂಗೆ ಬೊಕ್ಕ ಅಕುಲು ಸಬ್ಸ್ ಪಿರ ಮನ್ಪುವೇರು ಅಂಚ ಅವೇ. ಬಟ್ ಇನ್ನ ಮೋನೋ ಆತನು. ಸೊ ಆತ ಟೆನ್ಷನ್ ಇಜ್ಜಿ. ಆಯ್ನ ಆರಾಮಡು ಆವಡಂದು ಉಪ್ಪುಂಡು. ಅಂಡ ಜಾಸ್ತಿ ಅಂಡ ಎಡ್ಡೇನತೆ. ಲೈವ್ಗೆ ಪ್ರಪೋಸ್ ಮಂತನ ಎಡ್ಡೆ. ಓಕೆ ಬ್ರೋ ಪಣದುಲ್ಲೇರು. ಹಾ ಪಣದುಲ್ಲೇರು. Thank you, thank you. Ashaji ಪಂಡ ಬಾಲೆದ ಪುದರ ಅತ್ತ ಅರ್ನ ಪುದರ ಅಶ್ವಿನಿ ಪಂಡದು. ಸೊ ಐತ ಮೂಜಿ ಅಕ್ಷರ ಪಾಡ್ದೇರಿಂದ ಆಪುಣೆಂಕ್. ಬೊಕ್ಕ ಜಿ ಪಂಡವಲ್ಲ ಜೀವನಂದ ಅರ್ನ ಹಸ್ಬೆಂಡ ಪುದರ ಅತ್ತಂಡ ಜೀತ್ ಅತ್ತಂಡ ದಾದಂಡಲ ಉಪ್ಪೊಂಜಿ ಅಂಚದಲ ಆರು ಶಾರ್ಟ್ ಕಟ್ ಮಂದಿನ ಅಂದ ಆಪುಣೆಂಕ್. ಆರೆ ಕ್ಲಾರಿಫೈ ಮಂದೆ ಡೆಡ್ಡೆ. ಜೀವನಂದ ಆದುಪ್ಪು ಬೊಕ್ಕ ಜೀಟದಲ್ಲ ಬರ್ಪುಜಿ ಅಂಚ ಜೀವನ್ ಅತ್ತಂದಂಡ. ಎನ್ನ ಪುದರ್ ಎನ್ನ ಹಸ್ಬೆಂಡ್ನ ಬೊಕ್ಕ ಮಗೆ. ಓ ಅಂದೆ, ಮೂಜಂದ ಪುದರಂಡ. Okay okay okay. Ashwini, Jeetu, ಜಿಯಾನಾ? Okay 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 okay. ಅಂಚ ಡಬಲ್ ಜಿ ದಿಯಾರ ಅಲ್ಪ ದಾದ ದೀತಾರ ಡಬಲ್ ಜಿ ಅದಾ? Okay okay. Jeetu G E E. ಹಾಂ, ಅಂಚ ಅಂಚ. ಓ, ಮೇರ್ ಬತ್ತೀರಿ ಒಂಜಿ ನಮ್ಮ ಉಡುಪಿದಾರ ಒಂಜಿ ಸೋನಿ ಅಕ್ಕ ಅಂದ್ ಬತ್ತೀರಿ. ಅಲ್ಪ ತೂಲೆ ಮಿತ್ತು ಸೋನಿ ಇಂದ್ ಉಂಡು, ಚಾನೆಲ್ ಉಂಡು. ಮೆಸೇಜ್ ಇಡು ಸೋನಿ ಸನಿಲ್ ಅರೆಗ್ಲ ಇರ್ ಪಾಡ್ಲೆ ಬೋಡ. ಎಡ್ಡೆ ಇಜ್ಜೆ ಪಣೊಂದುಲ್ಲೆರ್. ಎಡ್ಡೆ ಇಜ್ಜಿ, ಎಡ್ಡೆ ಇಜ್ಜೆ ಎಂದ್ ಪುದರಾ? ಪುದರ್ ಎಡ್ಡೆ ಉಂಡು, ಅಂಚದಲ್ಲ ಅಜ್ಜಪ್ಪ. ಎಡ್ಡೆದ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಎಡ್ಡೆ ಉಂಡು. ಬಟ್ ಅವು ಪಂಡ ಏರೆಗ್ಲ ಎಂಚ ಓದುನು ಅಂದ್ ಅರ್ಥ ಆಪುಜಿ. ಪಂಡ ಆ್ಯಶ್ ಜಿ ಪಂಡ ದಾದ ಒಂಜಿ ಪುದರ್ ಓದಿಲ ಕಾಪುಜಿ ನಂಕ್. ಪಂಡ ಈರ್ ಶಾರ್ಟ್ ಕಟ್ ಬಂದಿನ ಈರೇ ಗೊತ್ತುಂಡದೆ, ಎದುರುದಕ್ಲೆ ಗೊತ್ತುಪುಜಿ. ಎಂಕ್ ಈರ್ ಅಶ್ವಿನಿ ಪಂಡ್ಯೊಕ ಹೆಂಗೆ ಗೊತ್ತಾನ, ಮೂಜಿ ಅಕ್ಷರ ಅಶ್ವಿನಿ ಅಂದ್ ಬೊಕ್ಕ ಜೀವನ ಅಂಚ ಮಿನ ಅದು ನೆಂತಿತ್ತೆ. ಓಕೆ, ಐಕ್ ಬೇಡ ಪಂಡಿ ಬೊಕ್ಕ ದಾಲಜ್ಜಿ. ಅಂದ್ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಲೈವಲ್ಲಿದ್ದೀರಾ, ಪ್ಲೀಸ್ ಲೈವ್ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಇತ್ತೆ ಕೋಸ್ಟಲ್ ಸ್ಪೈಸ್ ಆಯ್ ಪಣೊಂದುಲ್ಲೆರ್. ಇತ್ತೆ ಲೈವ್ದ ನಡು ಟೈಮ್ ಅಂಚಾದ್ ಏರ್ಲಂತ ಜನ ಕಮ್ಮಿ ಉಪ್ಪುಂಡು. ಒಂಜಿ ಒಂಜಿ ಗಂಟೆ ಬೊಕ್ಕ 100 ನಿಮಿಷನ ನೂದೆರ್ದು ಒಂಜಿ 120 ಅಂಚ ಪುರ ಒಂತೆ ಜನ ಕಮ್ಮಿ ಆಪಿರುತ್ತೆ. ಬೊಕ್ಕ ನಾರಾಯಣ ಬಾವೆ ಪೋಯಿಟ ಕೂಡ ಜನ ಕಮ್ಮಿ ಆಪಿರು. ಬೊಕ್ಕ ಕಾಪುಡು ಏರ್ ಬರ್ಪೇರು. ಎಂಕ್ ಎಡಿಟ್ ಪನ್ಪೆರುಂಡು, ಬೇಲೆ ಉಂಡು. ನನಗೆ 15 ಲೈವ್ ಲೈಕ್ ಆವಡು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಬನ್ನಿ ಸರ್, ಬನ್ನಿ ಬನ್ನಿ, ಬಂದು ಲೈಕ್ ಕೊಡಿ. ಯಾರೆಲ್ಲ ಇದ್ದೀರಿ? ಸುಮಾ ಹೆಚ್ಚು ಬಂದರು ಲೈಕ್ ಕೊಟ್ಟೇ ಬರ್ತಾರೆ ಅವರು. ನಾನು ಅವರಿಗೆ ಹೇಳಲ್ಲ ಲೈಕ್ ಕೊಡಿ ಅಂತ. ಸೊ ತುಂಬ ಧನ್ಯವಾದಗಳು ಸುಮಾ ಹೆಚ್ಚ ಅವರೇ ನಿಮಗೆ. Thank you so much. ನಿಮ್ಮ ಇವತ್ತು ಎಷ್ಟು ಉಂಟು ಪರ್ಸೆಂಟೇಜ್, ಅದನ್ನು ಮೊದಲೇ ಹೇಳಿ. ಕಬಡ್ಡಿ ಕಬಡ್ಡಿ ಕೋಡೆದ ಕಬಡ್ಡಿದ ಅವಸ್ಥೆಗೆ ಎಂಡ. ಓ ದೇವರೇ, ಎಂಜಿನ ಅವಸ್ಥೆ ಗೊತ್ತನೆ. ಕೆಂದಾವರೆ ಎಂದಾವರೆ ಮತ್ತೆ ಮುನ್ನು ಮೋಡಿ. ಓಕೆ, ಎಂಚೊಲ್ಲರ್ ಸುಮಕ್ಕ? ಉಂಡರೆ ದಾದೆ ಕಜಿಪು ದಾದ ಆಂಡು? ದಾಲ ಆತುಜಿ. ಎಕಡೆ ಮಂದರಕ ಪಂಡೆರತ್ತೇರೆ ಅವು ಒಂಜಿ ಗಂಟೆ ಬಿಡ ಕುಲ್ದೀನಿ ಗೊಬ್ಬೊಂದು ಪಾತೆರೊಂದು. ಸೋಜುಗಾದ ಸೋಜು ಮಲ್ಲಿಗೆ ಮಾದೇವ ನಿಂಗೆ ಮಂಡೆ ಮ್ಯಾಗೆ ದುಂಡು ಮಲ್ಲಿಗೆ. ಹಾ ಅಂತ ಕೋಸ್ಟಲ್ ಸ್ಪೈಸ್ ಆಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಬತ್ತಿನಕಲ್ಲ ಪಾತೆರ್ಲೆ ಅಂದು ಕೋಸ್ಟಲ್ ಸ್ಪೈಸ್ ಅಪ್ಪ ವೀಡಿಯೋ ತೇನಕುಲು. ಹಾಯ್ ಕೋಸ್ಟಲ್ ಪಂಡೇರು, ಕಾಂಡೆ ಇಜ್ಜಿ ಪಂಡೇರು ಸುಮಕ್ಕ. ಇರ್ನ ಲೈವ್ ಕಾಂಡೆ ಇಜ್ಜಿ ಇಜ್ಜಿ ಕಾಂಡೆ ದುರ್ಗಕ್ಕ ಬೊಕ್ಕ ಆಮೇಲೆ ದುರ್ಗಕ್ಕಲ ಪ್ರೀತಿ ಅಕ್ಕಲ. ಬೈಯಡ್ ಮಾತ್ರ ಸುಮಕ್ಕ, ಬೈಯಡ್ ಸುದೆ ಬರಿಟ್ಟು ಸುಮಕ್ಕ. ಸುದೆ ಬರಿತ ವ್ಯೂ ತುಜ್ಪೊಂದು, ಸೂರ್ಯಾಸ್ತನ್ ತುಜ್ಪೊಂದು ಪೇರು ಬೈಯಡ್. ಅಂಚದ ಎಂಗುಲು ಚಾ ಪರ್ರೆ ಪೋನಗ ಒಂಚೂರು ಅರೆಗ್ ಸಪೋರ್ಟ್ ಮನ್ಪುವ. ಬೊಕ್ಕ ಬೈಯಡ್ 6 ಗಂಟೆ 5:30 ಗಂಟೆ ಬೊಕ್ಕ ಅವರನ್ನ ಮಾತ್ರ ಅವರ ನೆನಪೆಪ್ಪುಜಿ, ಬೇರೆ ಬಿಸಿ ಇತ್ತನ ನೆನಪೆಪ್ಪುಜಿ. ಅವು ಖುಷಿ ಆಪುಂಡು ತೂಯರೆ ಸುದೆ ಬರಿಪುರ. ದಾಯೆಪಂಡ ಎಂಕುಲು ದುಂಬು ಎಲ್ಲಿ ಅಪ್ಪುನಗ ಎಂಕುಲು ದಿನೋಲ ಪೋಂತುಜ ಏಪಲರ ಸುದೆ ಬರಿಕ್ ಪೂರ ಪೋಂತ, ಪಾಯದ ಬರಿಕ್ ಮೀಯರೆ ಪೂರ. ಅಂಚ ಅಂಚ ಪೂರ ಇತ್ತೆ ಪೂರ ಇಜ್ಜತೆ, ತೂಯೆರ್ನ ಇಜ್ಜಿ. ಅಂಚ ಈರ್ ವೀಡಿಯೋ ತೋಜ್ಪನಗ ಒಂಜಿ ಸೀನ್ ತೂನ ಖುಷಿ ಆಪುಂಡು, ನೀರು ಪೂರ ಜತ್ತೊಂದು ಬರ್ಪಿನ ಅಂಚೆನೆ. ದುಂಬು ತೋಡುಡ್ಲ ಆತೇ ಶೋಕು ನೀರು ಬರುಂತು ದುಂಬು. ಎಂಕಲೊಂಜಿ ಪರಾತಿಲ್ಲಲು ಪುನಃ ತೋಟದ ಕೈತಲ್ ಇತ್ತು. ಇತ್ತೆಲ ತೋಟದ ಕೈತಲ್ ಉಲ್ಲ, ಆಂಡಲ ಅಂಚ ಮಜಾ ಇಜ್ಜಿ ದುಂಬುದಲಕ. ಅಪಗ ಪೂರ ನೀರು ಪೂರ ಕ್ಲಿಯರ್ ಬರ್ಪಿನಂಚು ಶೋಕು. ಮಂದಾರ ನೂದು ಕರಿದು ನಂದು ಲೈಕ್ ಪಂಡೇರು. ಮಂದಾರ ನೂದು ಕರಿದು ನಂದು ಲೈಕ್ ಏ ಪೈನಿ ಅಂದ. ಓಕೆ ಓಕೆ, ಎಂಕ್ ಮುರಣಿ 87 ಆದಿತ್ತುಂಡಿ, ಬೊಕ್ಕ ಆಯ್ಜಿ. ಬೊಕ್ಕ 87 ಅವು 17 ಆರು ಕೊಡ್ದಿತ್ತೇರು ಲಚ್ಚನ್ನೆ, ಅವು ಪೋಂಡು. ಬೊಕ್ಕ ಅರೆಗ್ ಆಪುಣಿ ನೂದು ಲೈಕ್ ಮಲ್ಲ ವಿಷಯ ಆಯ್ತು. ಅರೆಗ್ ಪೂರ ಉತ್ತರ ಕನ್ನಡದಕುಲು ಬರ್ಪೇರದು ಅಂಚ. ನಮ್ಮೆಟ್ಟು ಬತ್ತದ ಖಾಲಿ ತೂದೇ ಪೋಪಿನಿ, ಲೈಕ್ಲ ಕೊರ್ಪುಜೆರ್. ನಮ್ಮ ಫಿಕ್ಸ್ ಬರ್ಪಿನಕುಲು ಮಾತ್ರ ಕೊರ್ಪಿನಿ. ಪರಸು ಬತ್ತೀರಿ. ಹಾಯ್ ಪರಸು ಬ್ರೋ, welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತೆ ಹಾಯ್ ಅಣ್ಣ, ಊಟ ಅಂತ. ಊಟ ಆಯಿತು ಸರ್ ನಮ್ಮದು, ನಿಮ್ದು ಆಯ್ತಾ ಊಟ? ಹೇಗಿದ್ದೀರಿ? ಜನ ನೂತ ಇರುವ ಇತ್ತೀರು ಅಂದೆ. ಓಕೆ ಓಕೆ, ವೈರಲ್ ಮಂದಿರ ಅಂದ, ವೈರಲ್ ಆತನ ಅಂದರ್ನ. ವೈರಲ್ ಆಪುಣ ಅರ್ನ ಆಪುಣೋರನ ಅವ್ರು ದುಂಬುಲ ಜಾಸ್ತಿ ಆವಂತೀರು. ಬೊಕ್ಕ ಪಂಡೇರು ಆರೆ ಇತ್ತೆ ಪೂರ ಪೋಂಡಿ ನವೀನ್, ಅವು ವೈರಲ್ ಪೂರ ಪ್ರಾಬ್ಲಮ್, ಕೆಲವರು ಬತ್ತ ನೆರ್ಪೇರು ಅಂಚ ಅಂಚ. ಅರ್ನಲ ಪಾತ್ರೆಗೆ ಏನಾರ ಖುಷಿ ಆಪುಣದ ಅಂಚ. ನಾವು ಆರಾಮವಾಗಿ ಇದ್ದೀವಿ, ನೀವು ಹೇಗಿದ್ದೀರಿ? ನಾವು ಸಹ ಆರಾಮವಾಗಿದ್ದೇವೆ. ನಿಮ್ಮ ಒಂದು ಲೈಕಿನ ಎದುರು ನೋಡ್ತಿದ್ದೇವೆ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಿ ಓಕೆ, ಮಾಡಿಲ್ಲ ಅಂದರೆ ಮಾಡಿ. ಒಂದು ವಿಡಿಯೋ ಬಂದಿದೆ, ಇದು ಭಜನೆದ್ದು, ಹಿಂದಿ ಭಜನೆದ್ದು, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. Thank you. ದುರ್ಗಕ್ಕ ಬತ್ತೀರಿ ಫೈನಲಿ. ಹಾಯ್ ದುರ್ಗಕ್ಕ, welcome to live. ಎಂಚ ಉಳ್ಳರೀರು? ವನಸಾಂಡೆ ದಾದೆ ಕಜಿಪು ಬಕ್ಕ ದಾದ ಸ್ಪೆಷಲಿನಿ? ನೀರು ಬಣ್ಣಗ ಒಂಚೂರು ನೀರು ಬರ್ಪೆ. ಲೈಕ್ ಡನ್ ಪನ್ನೊಂದುಲ್ಲೆರ್, thank you so much. Like ನನ್ನ ನಮ್ಮ ಲೈ ನೂದು ಲೈಕ್ ನಂಗೆ ನನ್ನ ಖಾಲಿ 50 ರಡ್ಡ ಅವಡು, 50 ರಡ್ಡ ಅವಡು. ಬೇಗ ಬೆಲ್ಲ ಬಲೆ ಮಾತೆಲ್ಲ ಮನ್ಪುಲೆ. ದುರ್ಗಕ್ಕ ಇನ್ನೊಂದು ಎಲ್ಲಿಯ ವೀಡಿಯೋ ಬಾರ್ದೇವೆ, ಚೂರು ತೂದು ಸಪೋರ್ಟ್ ಮನ್ಪುಲೆ. ಹಾಯ್ ಸರಿತಾ ಸಿಸ್ ಪನ್ನೊಂದುಲ್ಲೆರ್ ದುರ್ಗಕ್ಕ. ಸುಮ ಹೆಚ್ಚು ಸಂಗೀತ ಹಾಯ್ ಪನ್ನೊಂದುಲ್ಲೆರ್. ಸುಮಕ್ಕ ಬತ್ತನೆ ನೋಟಿಫಿಕೇಶನ್ ವೀಡಿಯೋದ? ರೆಡ್ ಎಟ್ಲ ಬತ್ತನ? ರೆಡ್ ನೋಟಿಫಿಕೇಶನ್ ಬತ್ತನ ಇರೆಗ್ ಒಂಜಿ ಬತ್ತನ? ಕೋಸ್ಟಲ್ ಸ್ಪೈಸ್ ಆಡೆ ವನಸ್ಕೇನೊಂದುಲ್ಲೆರ್. ಇಜ್ಜ? ಓ ದೇವರೇ, ಒಂಜಿ ಸರ್ಚ್ ಮನ್ಪುಲೆ ನವೀನ್ ತುಳು ಬ್ಲಾಗ್ಸ್ ಅಂದ್. ಶ್ರೀ ದುರ್ಗಕ್ಕ, ನವೀನ್ ಅಣ್ಣ ಈರು ನೀರು ಬರಂದೆ ಉಪ್ಪೊಡಿ ಅವೇ ಈರು ನೀರು ಬರ್ಪಿನ ತುಯರ ಜನ ಬರ್ಪಿನಿ ಒಲ್ಲೆರಿ ಬರೊಂದಿಜ್ಜೇರಿ ಏರ್ಲ ಇನಿ ಬರೊಂದೇ ಜೇರಿ. ಆ ನೀರು ಬಾರ್ದು ನೀರೇ ಖಾಲಿ ಅಂಡ್. ಜನ ಬರ್ಪಿನ ತೋಜಿ ಆನೆ ರಡ್ ಸತಿ ಪೋದು ಬಾತ್ರೂಮ್ ಪೋದು ಅತ್ತೆ. ಕುಡ ನೀರು, ಕುಡ ನೀರು, ಕುಡ ನೀರು, ಕುಡ ಭಜನೆ, ಕುಡ ಕಬಡ್ಡಿ ಅವೇ. ಅದೇ ಕಾಂಡೆ ಆವಂತುನು ಬೇರೆ ದುರ್ಗಾ ಕನೆಕ್ಟ್. ಯಾನ್ ವೀಡಿಯೋ ತೂದು ಕಾಮೆಂಟ್ ಮಲ್ತದೆ ಬ್ರೋ ಅಂದೆ. Thank you so much. ಯಾಲ್ಲ ಇರ್ನ ಪೂರ ಸಪೋರ್ಟ್ ಮಂತೊಂದುಲ್ಲೆ. ಇರೆಗ್ ಪೂರ ವೀಡಿಯೋ ಬತ್ತಿನ ಮುರಂದ ರಡ್ಡ್ ವೀಡಿಯೋಲ ಪಾಡ್ಯ. ಒಂಜಿ ಸಜೆಷನ್ ಇತ್ತುಂಡು ಇರೆಗ್, ಅಂಡ ಇರೆಗ್ ಪಂಡ ಬೇಜಾರಾವ ಗೊತ್ತುಜ್ಜಿ ಎಂಕ್. ಕುಡ ಕಬಡ್ಡಿ. ಬನ್ನಿ ಜನರೇ, ಬನ್ನಿ ಬನ್ನಿ, welcome to live. ಕಾಂಡೆದ ತೆಲಿಕೆನೆ ಬರ್ಪುಂಡು ಬ್ರೋ ಅಂದಂದಿ ಅಂದಂದು. ಯಾನ್ಲಕ್ಕೆ ಏನಂತೆ, ಒಂಜಿ ಮೊಬೈಲ್ ಜೋರು ದೀದಿತ್ತೆ, ಬೊಕ್ಕ ರಡ್ಡ್ ಚಾಲು ದೀದಿತ್ತೆ ಅಂಚೆನೆ. ಸೊ ಯಾನ ಸಜ್ಜಿಗೆ ರೊಟ್ಟಿ ಅವು ಪೂರ ಮಂತೊಂದಿತ್ತೆ. ಕುಡ ಇರ್ನ ಸಜ್ಜಿಗೆ ರೊಟ್ಟಿ. ಪಲ್ಲೆ ಬ್ರೋ, ಬೇಜಾರ್ ದಾಲಜ್ಜಿ, ಅಂಚೆ ದಾಲಜ್ಜಿ ಪಂಡ ವಿಡಿಯೋ ಪೂರ ಶೋಕುಂಡು. ಒಂಚೂರು ಶಾರ್ಟ್ ಮಂತ್ ಅಡ್ಡೆ ಎಡ್ಡೆ ಒಂಜಿ ಇತ್ತೆ ರಡ್ಡ್ ಪಾಡ್ಯಾರತ್ತೆ ಒಂಜಿ ಪ್ರೋಗ್ರಾಮ್ ರಡ್ಡ್ ಪಾಡ್ಯದ ಅಡೆ ಮೂರು ಒಂತೆ ಅವೇನು ಒಲ್ಪ ಒಯ್ಪೆರ ಆಪುಂಡು, ಅಲ್ಪ ಒಂತೆ ಒಯ್ಪ್ಲೆ ಕಟ್ ಮನ್ಪ್ಲೆ ಚೂರು ಚೂರು. ಪಂಡ ಒಂಜಿ ಇತ್ತೆ 15 ನಿಮಿಷದ ಪಾಡ್ಯಾಡ ಅವನಿಂಜಿ 14 ನಿಮಿಷ ಅಂಚ ಮೀನು ಅನ್ಪೆ. ಒಂಜಿ 2 ನಿಮಿಷ ಅನ್ನೆಲ್ಲ ಕಮ್ಮಿ ಅನ್ಪ್ಲೆ. ಅಪ್ಪ ತೂಪೇರು ಜನಕುಲಂತೆ ಜಾಸ್ತಿ ತೂಪೇರು. ಮಲ್ಲ ಮಸ್ ಯಾನ್ಲ ಕೆಲವು ಮಲ್ಲ ಮಲ್ಲ ಪಾಡ್ದು ಏರ್ಲ ತೂಪುಜೀರು ಜಾಸ್ತಿ ಅಂಚ. ಇತ್ತೆ ಒಂತೊಂದು ಶಾರ್ಟ್ ಮಂತಂಡ ಜನಕುಲು ತೂಪೇರು, ಪಕ್ಕ ತೂದು ಬರ್ಪೇರು ಅಂಚ. ಬೇಜಾರು ಮನ್ಪೊಚ್ಚಿ ಇರೆಗ್ ಅಂಚ ತೋಜಿಂಡ ಒಲ್ಪ ಒಂಜಿ ವೇಸ್ಟ್ ಉಂಡಂಡ ಅವೆನ್ ಕಟ್ ಮನ್ಪುಲೆ. ಒಂಜೊಂಜಿ ಬೊರ್ಚ ಅಂದಿನ ಪಂಡ ಅಗತ್ಯ ಇಜ್ಜಿಂದ್ ತೋಜಿನೇನು ಕಟ್ ಮನ್ಪುಲೆ. ವ್ಯೂಸ್ ಒಂತೆ ಜಾಸ್ತಿ ಬರ್ಪುಂಡು ಶಾರ್ಟ್ ಒಂತೆ ಕಮ್ಮಿ ಇತ್ತಂಡ. ಎಂಕ್ಲೆಗ್ಲ ಬೇಗ ತೂದು ಮುಗಿಪೆರ ಆಪುಂಡು. ಕುಡ ಸಜ್ಜಿಗೆ ದೋಸೆ. ನಿಕ್ಲೆ ಗಂಡಲ ಜನ ಉಲ್ಲೇರು ಮಾರ್ರೆ, ಯಾನ್ ಪೂರ ಒರಿಯೇ ಮನ್ಪೊಡು ಮುಲ್ಲ, ಅವು ಗೊತ್ತುಂಡೆ ಮಾತಲ. ನಾನೇ ನನ್ನ ಇಜ್ಜರಿಗೆ ಉಳ್ಳೇರಿ ಯಾರು ಜೆತ್ತೆರ ಅಂದಿತ್ತೆ ಏತಾನ್ ಗಂಟೆ ಜೆ ಇಜ್ಜೆರು ನನ್ನ ಜೆಪ್ಪೊಡು. ಇತ್ತೆ ಬರುವೆರು, ಒಂಚೂರು ಒಣಸ್ ಬಂತೊಲ್ಲೇರ ಅಂದ್. ಸುಮೆ ಹಚ್ಚಿ ಕುಡ ನೀರು, ಅವು ನೀರು ಬೆಚ್ಚ ಅನ್ಪೊಡು, ಕೂಡ ಖಾಲಿ ನೀರು ಅತ್ತು, ಕುಡ ಬೆಚ್ಚ ಅನ್ಪೊಡು ಅವೇನು. ಕುಡ ಥರ್ಮಸ್ ದಿಂಜಾವಡು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಬಂದು ಲೈವಿಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಯಾನು ನನ್ನ ಪಾರ್ಟ್ 3 ಮಲ್ತದ್ದು ಪಾಡೋಡು ಪಂದು ಎನ್ನಿನಿ ಬ್ರೋ, ಕರೆಕ್ಟ್. ಯಾನ್ ಪನ್ಪಿನೆಟ್ ಇತ್ತೇರಿಗೆ ಅಂಚ ಲಾಂಗ್ ಇತ್ತು ನಾನು ಅಂಚ ಮನ್ಪುಳಿ. ದಯವಂಡ ಅವು ಇರೆಗ್ ಪೂರ ತೊಜ್ಪಾರ ಮನಸ್ಸು ಇತ್ತುಂಡಲ್ಲ. ಪಂಡ ಪಾರ್ಟ್ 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 ಒಂತೆ ಪಾರ್ಟ್ ಒಂತೆ ಶಾರ್ಟ್ ಮನ್ಪುಳಿ, ಅಪ್ಪ ಸರಿ ಆಪುಂಡು, ಮಾತೆಲ್ಲ ತೂಯರ ಇಷ್ಟ ಆಪುಂಡು ಒಂಜಿ. ಬೊಕ್ಕ ಐಟ್ ಲಾಸ್ಟ್ ಬರಲೆ ಪಾರ್ಟ್ 2 ಕಮಿಂಗ್, ಪಾರ್ಟ್ 3 ಕಮಿಂಗ್ ಅಂತ ಬರಲೆ ಮಿತ್ ಲಾಸ್ಟ್ ಗಾನಾಗ. ಉಲ್ಲೆ ದಾನೆಗೆ ಸುಮಕ್ಕ ದಾನೆಗ. ಬೊಕ್ಕ ಎಂಡ್ ಸ್ಕ್ರೀನ್ ಒಂಜಿ ಸೆಕೆಂಡ್ ಪಾರ್ಟ್ ಪಾಡ್ನಾಗ ಫಸ್ಟ್ ಸ್ಕ್ರೀನ್ ಎಂಡ್ ಎಂಡ್ಗ್ ಕನಲೆ. ಅಪಗ ಏರ್ಲ ಪೊಸತು ತೂಪಿನಕ್ಲೆಗ್ ಅವ್ರು ಅಡ್ಲ ತೂಯರ್ ದಿಕ್ಕುಂಡು. ಮನಸ್ಸಾಂಡೆ ಸುಮಕ್ಕ ಪಣೊಂದುಲ್ಲೆರ್. ದುರ್ಗಕ್ಕ ಮನಸ್ಸು ಮಲ್ತಿಜ್ಜಾರ ಕೆನ್ ಸುಮಯ ಚನ್ನ ಪಣೊಂದುಲ್ಲೆರ್. ದುರ್ಗಕ್ಕ okay bro, thank you. Next video ಅಂಚನೆ ಮಲ್ಪುವೆ. ಬೇಜಾರು ಮನ್ಪೊಚ್ಚಿ ದಾಲ ಪಂಡಂಡ ದಾಲ ಉಂದು ಉಂದು ಅವೇ. ಯಾನ್ ವರ ಕಾಮೆಂಟ್ ಪಾಡುವೆ ಎಂದೆಂತಿತ್ತೆ, ಬೊಕ್ಕ ಕೂಡ ಇರೆ ಬೇಜಾರಂಡ ಪಂಡ. ಬೊಕ್ಕ ಲೈವ್ ಪಾತೆರ್ಗ ಕೂಡ ಇರ್ನ ಲೈವ್ ಪನ್ಪೆಂದೆಂತೆ ಕಾಂಡೆ. ಬೊಕ್ಕ ಕುಡ ಬೊರ್ಚಿಂದಾಂಡ ಎಂಕ್. ಸೊ ಯಾನ್ ಇತ್ತೆ ದಾನ ಪನ್ಕಂದಾಂಡ ಪಂಡಿನ ಆತೆ, ಬೇಜಾರು ಅನ್ಪೊಚ್ಚಿ. ದಾದೆ ಸ್ಪೆಷಲ್ ಸುಮಕ್ಕ ಮನಸಾಂಡ್? ಓ ಅಂಚನೆ ಬ್ರೋ ಅಂದ್ ಪಂಡೇರು. ಬೊಕ್ಕ ಇರ್ನ ಆಂಡೆ ಎನ್ನ ಆಂಡ್ ಸುಮಕ್ಕ ಬಂಗುಡೆ ಎಂಕ್ ಎಂಕ್ ತರಕಾರಿ ಕಜಿಪು ನಾರೆಗುಳ ಓಕೆ. ದಾದೆ ಒಂಜಿ ಮಲ್ಪು ನೀರು ಮಾರ್ರೆ ಮನದಲ್ಲಿರಿ. ದಾದ ದಾದೆ ಒರಿಯೇ ಮಲ್ಪು ನೀರು ಮಾರ್ರೆ ಅವನ. ಯಾನ್ ದಾದ ಮತ್ತೆ ಮನ್ಪೆ ಒರಿಯೇ ಗೊತ್ತುಂಡೆ. ಒಬ್ಬ ಪಂದ್ ಪ್ರಯೋಜನ ಇಜ್ಜಿರಿ. ಬಾಜನ್ ದೆಕ್ಕೆರೆ ತುಂಡಿ ಅವು ಗೊತ್ತುಂಡೆ. ಒಂಜಿ ದಾಲ್ ಮನ್ಪೊಡ ಮಾತ ದೆಕ್ಕೊಡು, ಒಂಜಿ ನುಪ್ಪು ಮನ್ಪೊಡ ತೋಪು ಅವು ಒಂದು ಕೂಡ ಚಮಚ ಕೂಡ ಉಪ್ಪು ತೀರ ಚಮಚ ಕೂಡ ಬಲಾಸೆರ ಚಮಚ ಮಾತ ದೆಕ್ಕೊಡು ಕೂಡ ಅವೇನು. ನವೀನ್ ಬಾವ 12 ದಿನ ಉಪ್ಪುನು ನವರಾತ್ರಿಗೆ. ದಾದ ಮನ್ಪುನಿ ಪೋಯ್ ಸತಿ ಬೈದೆ ದೇವೆರು ಈ ಸ ಅನುಗ್ರಹ ಕೊಡ್ತೀರು. ಕೋಯ್ ಸತಿ ಬರ್ರೆ ಮಾತಾ ತುಯರೆಲ್ಲ ಅನುಗ್ರಹ ಕೊಡ್ತೀರು. ಸೊ ಓಕೆ, ಯಾವವು ಈ ಸತಿ ನಿಕ್ಕುಲ್ ತೂಲೆ. ಸುಮಯ ಚಡುಗೆ ಬನೊಂದುಲ್ಲೆರ್. ಲಾಸ್ಟ್ ಇಯರ್ ಈರ್ ಇತ್ತರತಿ ಅಂದಿ ಇತ್ತದೆ ಕೆಲವು ವೀಡಿಯೋ ಪಾಡ್ದೆ. ಮಾತೆರ್ಲ ತೂಲೆ, ಎಂಕ್ಲ ಊರ್ದ ಬೊಕ್ಕ ಉಚ್ಚಿಲದ ಪುರ ನವರಾತ್ರಿದ ಇತ್ತನು ಪೋಯ್ ಸತಿದ ವೀಡಿಯೋ. ಮನಸ್ಸಿತ್ತನ ತೂದು ಸಪೋರ್ಟ್ ಮನ್ಪುಲೆ. ಮನಸ್ಸಿದ್ದರೆ ಮಾರ್ಗವಿದೆ. ಅಂದಿ ಅಡುಗೆ ಯಾನ್ ನೆನಪುನಿ ಎರಡಲ್ಲಿ ಎಂಕ್ ಅಡುಗೆ ಮಂತು ಕೊಡ್ತು ಬಾರಿ ಎಡ್ಡೆ ಆಯ್ತು. ಕಾಂಡೆ ಚಾ, ಮಧ್ಯಾಹ್ನ ವನಸ್ಸು, ರಾತ್ರಿ ವನಸ್ಸು. ಯಾನ್ ಖಾಲಿ ಲೈವ್ ಮಂತೊಂದಿತ್ತು ರಾತ್ರಿ ಟೈಮ್ ಆರಾಮಡು. ಮುಲ್ಪ ಏರ್ಲ ಇಜ್ಜೆರು ಊರ್ದಕ್ಲು ಇಜ್ಜಿ. ನಾನು ಕಾಸು ಕೊಡ್ದಲ್ಲ ಪಂತೆ ಒಂಚೂರು ಅಡಿಗೆ ಮಂತ್ ಕೊರ್ಲೆ ಎಂಕ್ ದಿನೋಲ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವ್ಗೆ ಬರಲಿಲ್ಲ, ಬಂದು ಸಪೋರ್ಟ್ ಮಾಡಿ. ಕೂಡ ನೀರು ಕೂಡ ಅವೇ ಸುದೆ, ಕೂಡ ಅವೇ ಗೂವೆಲು, ಅವೇ ಪಾದೆ, ಕೂಡ ಕೂಡ ಅವೇ ನೆರಡೆ ಉಮಿಲ್. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಲೈಕ್ ಕೊಡದವರು ಲೈಕ್ ಕೊಡಿ. ನಾವು ಇವತ್ತು 100 ಲೈಕಿನ ಟಾರ್ಗೆಟ್ ಇಟ್ಟಿದ್ದೇವೆ. ಸೊ ಅದರಲ್ಲಿ 38 ಆಗಿದೆ. ಸೊ ಇನ್ನು 62 ಆಗಬೇಕು. ಸೊ ನೀವು ಯಾಕೆ ಮನಸ್ಸು ಮಾಡೋದಿಲ್ವಾ? ಮನಸ್ಸು ಮಾಡಿ 100 ಲೈವನ್ನು ಸಂಪೂರ್ಣಗೊಳಿಸಿ ನಮ್ಮದು. ಬನ್ನಿ ಜನರೇ, ಬನ್ನಿ. ಶ್ರೀದುರ್ಗಕ್ಕ, ಎಂಕುಲು ಅಟೀಲ್ ಮಲ್ಪುವ, ಇಲ್ಲದ ಬೇಲೆ ಮಲ್ಪುವ, ಜೋಕ್ಲೆನ್ ಓದವ, ಕುಡ ಲೈವ್ ಮಲ್ಪುವ, ಕುಡ ವಿಡಿಯೋ ಎಡಿಟ್ ಮಲ್ಪುವ, ಕುಡ ಭಜನ ದೆಕ್ಕುವ. ಎಂಕುಲು ಕಾಂಡೇರ್ದ್ ಬಯ್ಯ ಮುಟ್ಟಲ ಅಟೀಲನೆ ಬೇನೆಡುಲ್ಲ ಕೋನೆಡು ಅಂದೆ ಅಂದೆ. ನಿಕ್ಲೆಗ್ ಒಂಜಿ ಸಲ್ಯೂಟ್ ಯಾನ್ ಅವೇ ಪನ್ಪಿನಿ. ಯಾನ್ ಏರು ಇಲ್ಲಲ ಇತ್ತದು ಯೂಟ್ಯೂಬ್ ಮಂತೊಂದುಲ್ಲೆರ್, ಅಕ್ಲು ಮಸ್ತ್ ಬಂಗ ಬರ್ಪೇರಿಂದು ಯಾನ್ ಅಕ್ಲೆ ಸೆಲ್ಯೂಟ್ ಕೊರ್ಪೆ. ಸೊ ಈ ಸೆಲ್ಯೂಟೆಡ್ ಒಂಜಿ ನಮ್ಮ ಪಿನ್ ಐಡಿಗ್ಲ ಸೆಲ್ಯೂಟ್ ಪೋಪುಂಡು ಅವೇ. ಸುಮಕ್ಕ, ಪಿದ ಇತ್ತುಂಡ ಉಮಿಲ್ ಪೆಟ್ಟ ಉಲ ಇತ್ತಿನ ಟಿವಿ ಮೊಬೈಲ್ ಸಡ ಅಂದಿ. ಐಕೊಂಜಿ ಐಡಿಯಾ ಕೊರಿಯತ್ತೆ ನೀರೆಗ್. ಒಂಜಿ ಶೋಕದ ಇಯರ್ ಫೋನ್ ದೆತ್ಕೊರ್ಲೆ ಮಲ್ಲ ಬಾಸ್ ದಕಲ್ನ. ಆರ್ ಕುಲ ಒಂದು ಟಿವಿ ತೂವಾಡಿ, ಈರು ಲೈವ್ ಮಲ್ಪಲೆ. ಒಂಜಿ ಗೀವ್ ಅವೇ ಮನ್ಪ್ಲೆ ಇನ್ನ ಲೈವ್, ಒಂಜಿ ಗೀವ್ ಅವೇ ಮನ್ಪ್ಲೆ. ಅರೆಗ್ ಬೇತೆರೆಲ್ಲ ಕೊರ್ಪೆ ಬಿಡ್ದಾರೆಗೆ ಕೊರ್ಲೆ. ಈರು ಸರಿತಾ ಸಿಸ್ಸನು ಲೆತ್ತೊಂದು ಪೋಲೆ, ಆರ್ ಅಡಿಗೆ ಮಲ್ಪುವೇರಿಯೇ, ಈರು ಲೈವ್ ಮಲ್ಪ್ಲೆ. ಒಪ್ಪ ಅರೇನು ದುಂಬು ಲೆತ್ತೊಂದು ಬತ್ತಿತ್ತೆ. 2-3 ವರ್ಷ ಇತ್ತೇ ರಕುಲು ಇತ್ತೆ ಬಂಗ ಅಂತೆ. ಪಂಡ ಶಾಲೆ ಉಂಡತೆ, ಶಾಲೆ ಪುರ ಮುಲ್ಪ ಬಾರಿ ಬಂಗ ಉಂಟು. ಪೊರೆಸಂದ್ ಕುತ್ತಾವಡ ಬಾಲೆ ಎಲ್ಲಿ ಎಪ್ಪುನಾಗ ಇತ್ತೇರು, 3 ವರ್ಷ ಇತ್ತೇರು ಅಕುಲು. ಸುಮಾಕ ತೆಲ್ತೊಂದುಲ್ಲೆರ್ ತುಲೆ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ನಮಗೆ. ಮತ್ತು ಎಲ್ಲಿದ್ದೀರಿ? ಸಂಪತ್ತನ್ನು ಇವತ್ತು ಹೇಗೆ ಗುಮ್ಮ ಆದರು? ಪ್ರಿಯಾಂಕರ್ ಅವರು ಎಲ್ಲಿ ಗುಮ್ಮ ಆದರು? ಪ್ರಿಯೇ ನೀ ಚೆಲುವೆ, ನಿನ್ನಷ್ಟಕ್ಕೆ ನೀನೇ ಏಕೆ ನಗುವೆ? ಕುಡ ನೀರಿಗೆ. ದಾಲ ಸಜೆಷನ್ ಇತ್ತನ್ನ ಪಲ್ಲೆ ಬ್ರೋ, ಬೇಜಾರಿಜ್ಜಾವೆ. ಓಕೆ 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 ಸುಮಯಚ್ಚಿ ಅಲ್ಲ ನೀರು ಎಂಕಲ ಪಲ್ಲೆ. ಎನ್ನ ವಿಡಿಯೋ ದಾಲ ಪ್ರಾಬ್ಲಮ್ಸ್ ಇತ್ತು ನಿಕುಲು ಪಲ್ಲೆ. ಎಂಕಲ ಅಂಚೆನೆ ಏರ್ಲ ಪಂಡ ಎಂಕಲು ಕರೆಕ್ಟ್ ಅವೇನು ಪಂಡ ನಂಕ್ ಹೊರ ನಮ್ಮ ಮಿಸ್ಟೇಕ್ಸ್ ಗೊತ್ತಾಪುಜಿ. ಒಕ್ಕೊರೆ ತೂಯಿನಕ್ಲೆ ಗೊತ್ತಾಪು ಏಪಲ ಗೊತ್ತಾಂಡೆ. ಸೊ ಓಕೆ, ನಾವು ಕ್ಲೋಲ್ ಎಡ್ಡೆಡ್ ದಾಲ ಪಂಡೆಡ್ ನಮ್ಮ ಕೇನ್ಗ ಅವು ಸರಿ ಇಂದಂಡ ನಮ್ಮವೇನು ಅಲವಾಡಿಸಾಗ ಸರಿ ಹತ್ತು ದಾಲ ಪೊಕ್ಕಡೆ ಅಂಚಿನ ಪಂಡೆರದ ಅನ್ನಂದಿತ್ತು. ನಾನು ಬಿಡ್ದು ಬಿಡು ಕಾಂಡ್ ಅಕ್ಲೆಗ್ಲ ಬೇಜಾರಿಜ್ಜಿ, ನಂಕ್ಲ ಬೇಜಾರಿಜ್ಜಿ ಅಂದಾತೆ. ಓಹೋ ಹೋ, ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ನಮ್ಮ ನೀರು ಖಾಲಿ ಆಗ್ತಾ ಇದೆ. ಯಾಲ್ಲ ನೀರು ಪಡೆದು ಬರ್ಪ ಯಾವ ನೀರು ಪಲ್ಲೆ ನೀರು ಮಾತೆಲ್ಲ ಪರೊಂದು ಪಡವೆ ಏಪಲ ನೀರ್ದಾತ ಎಡ್ಡೆ ವಸ್ತು ಓಲಜ್ಜಿ. ಬಲೆ ಬಲೆ ಜನಕ್ಲೆ, ಬಲೆ ಬಲೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಉತ್ತರ ಕನ್ನಡದವರೇ, ಎಲ್ಲಿದ್ದೀರಿ ನೀವೆಲ್ಲ? ಬಂದು ಸಪೋರ್ಟ್ ಮಾಡಿ ನಮಗೆ. ನಮ್ಮ ದಕ್ಷಿಣ ಕನ್ನಡದವರು ಯಾರು ಬರ್ತಾ ಇಲ್ಲ, ಏನಾಯ್ತು? ದಾಕ ಎಲ್ಲಿದೆ? ಊಕ ಎಲ್ಲಿದೆ? ಓ ಅಂದೆ ಬ್ರೋ ಒಂದು ಬಣ್ಣದಲ್ಲಿರು. ಶಾ ದುರ್ಗಕ್ಕ, ಹೌದು. ಬನ್ನಿ ಜನರೇ, ಬನ್ನಿ. 40 ಲೈಕ್ ಆಗಿದೆ, ಇನ್ನು ಖಾಲಿ 60 ಲೈಕ್ ಆಗಬೇಕು ನಮಗೆ. ಸೂಪರ್ ಸೂಪರ್ ಅಂತ ಸಪೋರ್ಟ್ ಮೆಸೇಜ್ ಮಾಡ್ತಾ ಇದ್ದಾರೆ. ಯಾರು ಜಾಸ್ತಿ ನೀರು ಪರ್ಪಣ ಮಾಡೋದಿಲ್ಲ ಅಂದಂದಿ. ಜಾಸ್ತಿ ನೀರು ಬರಲಿಲ್ಲ ಯಾನ ಜಾಸ್ತಿ ಬರ್ಪೆ. ಐನ್ 3 ಲೀಟರ್ ಮುಟ್ಟ ಪರೊಡ್ಗೆ ದಿನೋಲ ನೀರು ಎಡ್ಡೆ. ಎನ್ನ 3 ಲೀಟರ್ ಜಾಸ್ತಿ ಆಪುಂಡು. ನಾನು ಪಂಡ್ರೆ ಆಪುಜಿ. ಅವು ಸೆಕೆ ಇಪ್ಪುನಗ, ಚಳಿ ಇಪ್ಪುನಗ ಆತ್ ಪರ್ಪುಜಿ. ಇಂದು ಇತ್ತೆ ಅಂತ ಜಾಸ್ತಿ ಏನಿ ಲೈವ್ ಮಂತೊಂದು ಅವು ಗಡಿ ಗಡಿ ಪರ್ದ ಅಭ್ಯಾಸ ಆಣಂತೆ. ಬೊಕ್ಕ ಪಾತೆರ್ನಗ ಸೋಕಾಪು ನೀರು ಪರ್ನ. Good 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 good. Support ಮಾಡೋದು ಒಳ್ಳೆ ಪುರ. ಕೋಸ್ಟಲ್ ಸ್ಪೈಸ್, ಎಲ್ಲಿದ್ದೀರಿ? ಬನ್ನಿ, ಮಾತಾಡಿ ಸ್ವಲ್ಪ. ಹಾಗೆ ಕೋಸ್ಟಲ್ ಸ್ಪೈಸ್, ನಿಮ್ಮದು ನಿನ್ನೆದ್ದು ವಿಡಿಯೋ ಏನಾಗಿದೆ? ಉತ್ತರ ಕನ್ನಡ ಮಂದಾರನಲ್ಪ ಉಳ್ಳೇರು ಮಣದುಳ್ಳೇರು ಅಂದ ಅಂದಿ. ಅಡೆ ಪೋದ್ ಲೆಪ್ಪಡತ್ತೆ, ಎಲ್ಲರೂ ಇಲ್ಲಿಗೆ ಬನ್ನಿ ಮಾರ್ರೆ ಅಂದು. ಊಕ ಅಲ್ಪ ಉಲ್ಲೇರು, ದಾಕ ಅಲ್ಪ ಎಲ್ಲೇರು, ಪ್ರೀತಕನ ಅಲ್ಪ ಉಲ್ಲೇರಾ? ಆನ್ the way. ಹಾಂ, ಓಕೆ ಓಕೆ ಓಕೆ. ಎಲ್ಲ ನನ್ನ ಇನಿ ಪಾಡೊಚ್ಚವ. ಬುಧವಾರ ಎಲ್ಲ ವೆಣ್ಣ, ಸಂಡೇ ಎಲ್ಲ ಯಾವ ಸಂಡೇ ಈವ್ನಿಂಗ್ 7 ಗಂಟೆಗೆ ಮೀನು ಪಾಡ್ಲಾರ. ರಡ್ಡು ವಾರಗ್ ರಡ್ಡು ಸತಿ ಪಾಡ್ಲೆ. ನಡುಟು ಶಾರ್ಟ್ಸ್ ಇತ್ತನ ಪಾಡ್ಲೆ ಗ್ಯಾಪ್ಡ್. ಅವು ರನ್ನಿಂಗ್ ಒಂದೇ ಪುಣ್ ಪೂರ. ಸುಮ ಹೆಚ್ಚು ತೆಲ್ತಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಸುಮಕ್ಕ, ಯಾನ್ ಹೊಸ ಐಡಿ ಒಂಜಿ ವಿಡಿಯೋ ಪಾಡ್ದೆ, ತೂಲೆ. ಈರ್ ಸಬ್ಸ್ಕ್ರೈಬ್ ಮಲ್ದಾರತೆ? ಫಸ್ಟ್ ವಿಡಿಯೋ ಬೈದನ ಒಂಜಿ ತೂಲೆ, ಸಪೋರ್ಟ್ ಮನ್ಪ್ಲೆ. ದುರ್ಗಕ್ಕ, ವಿಡಿಯೋ ತೂಯರೇ? ಸುಮಯಚ್ಚ, ಹಾ ಓಕೆ ಮನದುಲ್ಲೇರು. ಓಂದು ಗೊತ್ತಾನ ಬೊಕ್ಕೊಂಜಾವೆ. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡ ಬಾರದೆ ಬಾರದೆ ಬಾರದೆ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಮನ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಕಾಣಬಲ್ಲೆನೆ ಒಂದು ದಿನ ಕಡಲನು, ಕೂಡಬಲ್ಲೆನೆ ಒಂದು ದಿನ, ಕಾಡಬಲ್ಲೆನೆ ಒಂದು ದಿನ ಕಡಲನು, ಕೂಡಬಲ್ಲೆನೆ ಒಂದು ದಿನ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಕಾನದ ಕಡಲಿನ ಮೊರೆತದ ಜೋಗುಳ ಒಲಗಿವಿಗಿಂದು ಕೇಳುತ್ತಿದೆ. ನನ್ನ ಕಲ್ಪನೆಯು ತನ್ನ ಕಡಲನೆ ಚಿತ್ರಿಸಿ ಚಿಂತಿಸಿ ಸುಯ್ಯುತ್ತಿದೆ. ಎಲ್ಲಿರುವುದೋ ಅದು, ಎಂತಿರುವುದೋ ಅದು, ನೋಡಬಲ್ಲೆನೆ ಒಂದು ದಿನ ಕಡಲನು, ಕೂಡಬಲ್ಲೆನೆ ಒಂದು ದಿನ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಸಾವಿರ ಹೊಳೆಗಳು ತುಂಬಿ ಹರಿದರು ಒಂದೇ ಸಮನಾಗಿಹುದಂತೆ. ಸುನೀಲ ವಿಸ್ತರ ತರಂಗ ಶೋಭಿತ ಗಂಭೀರಾಂಬುದೀತಾನಂತೆ. ಸಾವಿರ ಹೊಳೆಗಳು ತುಂಬಿ ಹರಿದರು ಒಂದೇ ಸಮನಾಗಿಹುದಂತೆ. ಸುನೀಲ ವಿಸ್ತರ ತರಂಗ ಶೋಭಿತ ಗಂಭೀರಾಂಬುದೀತಾನಂತೆ, ಮುನ್ನೀರಂತೆ ಅಪಾರವಂತೆ. ಕಾಣಬಲ್ಲೆನೆ ಒಂದು ದಿನ ಅದರೊಳು ಕರಗಲಾರೆನೆ ಒಂದು ದಿನ. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿವ ತೊರೆಯು ನಾನು, ಎಂದಿಗಾದರೂ ಕಾನದ ಕಡಲನು ಕೂಡಬಲ್ಲೆನೇನು. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿವ ತೊರೆಯು ನಾನು, ಎಂದಿಗಾದರೂ ಕಾನದ ಕಡಲಿಗೆ ಸೇರಬಲ್ಲೆನೇನು. ಸೇರಬಹುದೇ ನಾನು ಕಡಲ ನೀಲಿಯೊಳು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು. Thank you. ಎನ್ನ ಮಗಳಿಗೆ ಪದ್ಯ ಇಷ್ಟ ಅಜ್ಜಿ. ಅಂಚ ಅಲ್ಲ, ಮಂಡೆ ಪುರ ಅಡಿ ಮೇಲೆ ಆವೊಂದುಂಡು. ಇಲ್ಲಲ್ಲಿ ಪುರ ಪದ್ಯವನ್ನು ಕೆವಿ ಕೈ ಹೊತ್ತೊಂತಲ್ಲ ಅಲ್ಲಿ. ಇರನ ವಿಡಿಯೋ ಸೋಕುಂಡು ಬ್ರೋ, the ದಾಲ ಮಿಸ್ಟೇಕೇ ಇಜ್ಜಿ. Thank you so much, thank you so much. ಊಕ ಮಂದರ ನಲ್ಪ ಉಳ್ಳೇರು. Okay, on the way. ಸುಮಾಯಚ್ ತೆಲ್ತೊಂದುಲ್ಲೇರು. ದುರ್ಗಕ್ಕ ವಿಡಿಯೋ ತುಯ್ಯರೆ. ಸುಮಾಯಚ್ ಹಾ ಓಕೆ ಬಂಡೇರು. ಹಾಯ್ ಸುಮಕ್ಕ. ದುರ್ಗಕ್ಕ ಕೋಸ್ಟಲ್ ಸರಿತಾ ಸಿಸಿ ಇರೇನ ವಿಡಿಯೋ ತೂಪುಜಿ, ತೂತುಜಿ ತೂಪೆ. ಓಕೆ, ಕುಡ ಭಜನೆ. ಸರಿತಕ್ಕ ಸೂಪರ್ ಒಣದುಲ್ಲೇರು. Thank you so much ಸಪೋರ್ಟ್ಗು. Super super ಒಣದುಲ್ಲೇರು. ದುರ್ಗಕ್ಕ ಒಂದು ಮಸ್ತ್ ಕಷ್ಟದ ಸಾ ಅತೆ ಪಂಡ್ರೆ ಅಂದಂದಿ ಅಂತ ಬಂಗಂಡು ಅಡಲ್ ನಮ್ಮ ಪನ್ಪಿನಿ ಎಡ್ಡನ ಗೊತ್ತುಜಿ. ಬಾರಿ ಪೊರ್ಲುದ ಸಾಂಗ್ ಬಂಡೇರು. Thank you, thank you ಸಪೋರ್ಟ್ಗು. Super ಬಂದುಲ್ಲಾರೆ. Thank you so much ಮಾತೆರೆಗ್ಲ support ಮಂತನೇಕ್. ಅಂಚನೆ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ನಮ್ಮ ಚಾನಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ಒಂದು ವಿಡಿಯೋ ನೋಡಿ, ನಮ್ಮನ್ನು ಬೆಂಬಲಿಸಿ. ನಿಮ್ಮ ಬೆಂಬಲವೇ ನಮ್ಮ ಶಕ್ತಿ. ನಮ್ಮ ಟ್ಯಾಗ್ಲೈನ್ ನಿಮ್ಮ ಬೆಂಬಲವೇ ನಮ್ಮ ಶಕ್ತಿ. ಒಂತೆ ಪೊರ್ತಾಯಿ ಬೊಕ್ಕ ತ್ರಿಶಾನ ಪದ್ಯ ಬರ್ಪುಡವ. ತ್ರಿಷಾ ಕುಲ್ಲು. Helping hands lies nice live, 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 nice ಬೂರಿಯನ್ ಸುಮಯಚ್ ಒನಸಾಂಡ್ ವಂಡೇರು. Thank you. ಒನಸಾಂಡ್ Durga sis hi ಮನೊಂದುಲ್ಲೇರು. ಮಾತೆರ್ಲ coastal ಸ್ಪೈಸಿನ ಬೊಕ್ಕ ನವೀನ್ ತುಳು ವ್ಲಾಗ್ಸ್ನ ಪೂರ ವಿಡಿಯೋ ಬೈದಿನ ತೂದು ಸಪೋರ್ಟ್ ಮನ್ಪುಲೆ ನಿಕ್ಲು. ಅಂಚನೆ ಹೆಲ್ಪಿಂಗ್ ಹ್ಯಾಂಡ್ಸ್ನ ವ್ಲಾಗ್ಸ್ದ ರಡ್ಡ್ ದಿನೊಡು ದುಂಬು ವಿಡಿಯೋ ಬೈದಿನ, ಬಾರಿ ಶೋಕ್ ಆತುಂಡು ಅವಲ ವಿಡಿಯೋ. ಅವೆಲ್ಲ ತೂದು ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಕೆಲವೊಂಜಿ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಕೆಲವೊಂಜಿ ಬೊರ್ಚಂದ ಒಂಜೊಂಜಿ ಸೀನ್ ಕಟ್ ಮನ್ಪುಲೆ. ಒಂಚೂರು ಕುದ್ದೆ ಅಂಡ ಎಡ್ಡೆ ಆಪುಂಡು ನಂಗೆ ತೂಯರೆ. ಸೊ ವಿಡಿಯೋ ಪೂರ ಬಾರಿ ಶೋಕ್ ಆತುಂಡು. ಇರ್ನ ಎಫರ್ಟ್ಲ ಬಾರಿ ಎಡ್ಡೆ ಇತ್ತುಂಡು. ಸೊ ಅಂಚನೆ ವಿಡಿಯೋ ಮಂತೊಂದುಪ್ಪುಲೆ. ಕೆಲವು ಜಾಗನ್ ಪೂರ ತೊಜಿಪಲೆ, ಬಟ್ ಒಂತೆ ಉದ್ದ ಆಪಿನ ಒಂತೆ ಶಾರ್ಟ್ ಮನ್ಪೆರೆ ತೂಲೆ. ದಾನ ಮ್ಯಾನೇಜರ್ ಪನ್ಪೇರು, ಎನ್ನ ಮ್ಯಾನೇಜರ್ ಎಂಕ್ ಪನ್ಪೇರು, ಮಲ್ಲ ಮನ್ಪೊಚ್ಚಿ ಎಲ್ಲಿಯ ಮನ್ಪುಲೆ, ಜನಕ್ಕುಲು ತೂಪುಜೆರಿಂದ್. ಇರಡ ತೂಯರೆ ಜನ ಉಲ್ಲೆರ್ ಬೋಡ್ತಿನಾತ್. ಬಟ್ ಒಂಜಿ ಎನ್ನೊಂಜಿ ಅಡ್ವೈಸ್ ಪನ್ನಿ, ಯಾನ್ ಬೇಜಾರ್ ಮನ್ಪೊಚ್ಚಿ. ಸುಮ್ಮನೆ ಯಾನ್ ಬೀಡಿ ಕಟ್ಟೊಂದುಲ್ಲೆ. ಓ ಅಂದೆ. Thank you. ಸುಧಕ್ಕ ಬತ್ತೆರ್. Hi ಸುಧಕ್ಕ, welcome to live. ಎಂಚ ಉಲ್ಲರ್? Thank you so much ಬತ್ತಿನೇಕ್. ಒಂದು ಸುಧಕ್ಕನಾಥ್ ನಾನು ಪುದರ್ಲ ಮರೆತು ಮಾರೆ. ಶ್ರೇಯಸ, hi Shreyas, welcome to live. Like ಕೊರ್ಲೆ, support ಮನ್ಪುಲೆ. ಕೋಟೆ ದಾನೆ ಬೈಜರ್ ಯಾನ್ ದೊಡ್ಡಮಲ್ಲ ಬರ್ರೆ ಬಂದಿತ್ತೆ. Hi helping sis ಪನೊಂದುಲ್ಲೆರ್. ಸುಮಕ್ಕ ಭವ್ಯ ಪನೊಂದುಲ್ಲೆರ್. Helping hand Suma sis hi ಪನೊಂದುಲ್ಲೆರ್. Helping hands vlogs okay okay done ಪನೊಂದುಲ್ಲೆರ್. Thank you so much. Shri ದುರ್ಗಕ್ಕ ಇರೇನ manager ಏರಿ ನವೀನ್ ಬ್ರೋ ಪನೊಂದುಲ್ಲೆರ್. ಎನ್ನ ಮ್ಯಾನೇಜರ್ ರಕ್ಷಣಿ, ರಕ್ಷನ್ ಕುಲಾಲ್. ಯಾನು ಶ್ರೇಯಸ್ ಗೊತ್ತಾಂಡು. Thank you so much. ಅಮ್ಮನ ಎರ್ಪೇರು ಓದರೆತ್ತಂಡ ಲೈವ್ ಬರೋಚ್ಚಿ. ಒಂಜಿ ಲೈಕ್ ಕೊಡ್ದು ಬೇಗ ಪೋಡಾವ. ಬೊಕ್ಕ ಫ್ರೀ ಉಪ್ಪುನಾಗ ಬಲೆ ಅವ ಎಕ್ಸಾಮ್ ಪೂರ ಆಯ್ ಬೊಕ್ಕ ಇಜಿನ ಅಮ್ಮ ಎಂಕ ನೆರವೇರ್ ಬೊಕ್ಕ. दादा जेवला का नाही? आम्ही जेवला. आम्ही जेवून लाईव्ह स्टार्ट करतात. तुम्ही जेवले काय? काय जेवण झालं तुमची? काय होता तुम्हाला जेवायला? ಕೋಸ್ಟಲ್ ಸ್ಪೈಸ್ ಹಾಯ್ ಶ್ರೇಯಸ್ ಪನೊಂದುಲ್ಲೆರ್. ದುರ್ಗಕ್ಕ ಹೋ ರಕ್ಷಣ ಅಂದ್ ಆಯೆ ಆಯೆ ಪಂಡ ಕೆಲವು ಐಡಿಯಾ ಪೂರ ಕೊರ್ಪೆ. ಇರೆಗ್ಲದಲ್ಲ ಐಡಿಯಾ ಬೋರ್ಡನ್ನು ಕೇಳನೆ ಅವೆ ಆಯೆ ಕೊರ್ಪೆ ಅನ್ನೋಂತ ಚಾರ್ಜ್ ಮನ್ಪುವೆ. ಆಯ್ಕಲ ಪೊರೆಸ್ ಹೊಡತ್ತ. ಎನ್ನ ಮ್ಯಾನೇಜರ್ಲ ಪ್ರೋಲ ಪ್ರೋನ ಏರು ಆಯನೇನಾ? ಸಿದ್ದರಾಮು ಜಯಕ್ಕನ doubt clear and ಏರು ಮ್ಯಾನೇಜರ್ ಒಂದು ಒಂದು ಅಚ್ಚ ಜಯಕ್ಕಗ್ಲ ಡೌಟ್ ಇತ್ತನಾ? Okay okay okay. Shri Durga Tulu Kannada vlogs ಎಂಕುಲು ಜೀವ ಉಲ್ಲ ಮಾರೆ ಅವನೊಂದುಲ್ಲೆರ್. ದಿನಕರನ್ನೇ ಬತ್ತೇರು. ಇರ್ನ ಭಜನೆದ ವಿಡಿಯೋ ತೂ ತೋಜುಜಿ ಪಂಡೇರು. ಭಜನೆದ ವಿಡಿಯೋ ಇರು ನವೀನ್ ತುಳು ವ್ಲಾಗ್ ಸರ್ಚ್ ಮನ್ಪುನಗರೆ ಫಸ್ಟ್ ವಿಡಿಯೋ ತಿಕ್ಕೊಂಡು ನೀ ತವ್ವೆ ಸರ್ಚ್ ಮಂತಾರೆ ಇರು ನವೀನ್ ತುಳು ವ್ಲಾಗ್ಸ್. ಭಜನೆ ಉಂಡ ಯಾನ್ ಭಜನೆ ಬಂತಿನ ತೊಂಜಿ ಪೊಣ್ಣು ಬಂತಿನ ದಿವ್ಯಾ ರೈ ಪಂಡದು ತೊಚ್ಪಾವಡೆ ಲೈವ್. ಸರ್ಚಿಗೆ ಸರ್ಚಿಗೆ ಪೋಲೆ, ನವೀನ್ ತುಳು ವ್ಲಾಗ್ಸ್ ಪಾಡ್ಲೆ. ಇನ್ನೊಂಜಿ ಲೈವ್ ಬರೋದುಂಡತ್ತೆ. ಲೈವ್ದ ಬರಿಟ್ ಒಂಜಿ ಪೂತ ಉಂಡಲೆ, ರಡ್ಡು ಜನ ಮೂಜಿ ಜನ ಉಂತುದಿನಲ್ಲ, ಬೊಕ್ಕೊಂಜಿ ಫ್ಲವರ್ಲ ತೋಜುಂಡು. ಅವೇನು ಕ್ಲಿಕ್ ಬಂತ. ದಿನಕರಣಿ ಓಕೆ ಬಂಡೇರಿ, thank you. ಅಂದೆ ಮಲತಾ ಮಾಲತ ಅಂದೆ ಮಲ ಮಲತ. ಆ ಕೋಸ್ಟಲ್ ಸ್ಪೈಸ್ ಏರಿಗೆ ಅಲ್ಲಿ ಕೋಸ್ಟಲ್ ಸ್ಪೈಸ್ ಎರಡು ಪಾತಿರ್ಲಿ ಸುಧಕ್ಕಡ. ಅವು ನಮ್ಮ ಚಾನೆಲ್ದಾರ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ವಾರೆಗ್ಲ ಸಪೋರ್ಟ್ ಮನ್ಪ್ಲೆ ಬೋಡಂಡ ಮನಸ್ಸಿತ್ತಂಡ. ಸೂಪರ್ ಸೂಪರ್ ಬಣ್ಣದುಲ್ಲೇರು. ದಿನಕರನ್ನ ಓಕೆ ಬಣ್ಣದುಲ್ಲೇರು. ದುರ್ಗಕ್ಕ ಸೂಪರ್ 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 ಬಣ್ಣದುಲ್ಲೇರು. ಬನ್ನಿ ಜನರೇ ಬನ್ನಿ, ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಪ್ಲೀಸ್ ಲೈಕಿಗೆ ಲೈವಿಗೆ ಸಪೋರ್ಟ್ ಕೊಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದ್ರು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲ ವೀಡಿಯೋಗಳನ್ನು ನೋಡಿ ಸಪೋರ್ಟ್ ಮಾಡಿ ನಮಗೆ. ನಿಮಗೆಲ್ಲರಿಗೂ ಅನಂತ ಅನಂತ ಧನ್ಯವಾದಗಳು. ಯಾರೆಲ್ಲ ಲೈವ್ ಕೊಡಲಿಲ್ಲ, ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ನಮಗೆ ಸಪೋರ್ಟ್ ಮಾಡಿ. ನಾವಿವತ್ತು 100 ಲೈಕ್ ಆಗಬೇಕಂತ ಇದ್ದೇವೆ. ಸೊ ನೀವೆಲ್ಲ ಸಪೋರ್ಟ್ ಮಾಡಿದರೆ ಆಗ್ಬೋದು ಅಂತ ನನಗೆ ನಂಬಿಕೆ ಇದೆ. ಸೊ ನಿಮ್ಮ ಇಷ್ಟ, ನೀವು ಮಾಡೋದಾದರೆ ಮಾಡ್ಬೋದು, ಇಲ್ಲಾಂದರೆ ಬೇಡ, ತೊಂದರೆ ಇಲ್ಲ. ಆದರೆ ಮನಸ್ಸಿದ್ದರೆ ಮಾರ್ಗವಿದೆ, ಮಾಡಬಹುದು. ಸಂಪತ್ತನ್ನ ಬ್ಯಾಕ್ ಆಯ್ ಬಣದುಲ್ಲೇರು ಸಂಪತ್ತನ್ನ. Welcome to live ಸಂಪತ್ತನ್ನ. ಎಂಚ ಉಳ್ಳಾರೆ? ಸೌಖ್ಯನೇ? ಬಕ್ಕ ದಾದೆ ವಿಶೇಷ? ಕೋಸ್ಟಲ್ ಸ್ಪೈಸ್ ಸಂಪತ್ತನ್ನ ಅಂತ ಬಣದುಲ್ಲೇರು. ಬನ್ನಿ ಜನರೇ ಬನ್ನಿ. ಕೋಸ್ಟಲ್ ಸ್ಪೈಸ್ ಪುದರ್ ಚೇಂಜ್ ಮಂತ್ ಜರ ಇರು ಲಾಸ್ಟ್ದ ಅವೆ ನಿಂಜ್ ಪಾಡ್ದು ಬಿಡ್ತೋಡು ಬೇಗ ಫ್ಲೇವರ್ಸ್. ಲೈವಲ್ಲಿ ಯಾರೆಲ್ಲ ಇದ್ದೀರಾ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಂಪತ್ತನ್ನ ಇವತ್ತು ಪನ್ನೊಂದೇ ಪದ್ರಾಡಾಗಿದ್ದೀರಿ ಯಾಕೆ? ಎಲ್ಲೇನಾ ಎಡ್ಡೆ ದಿನ ಎಲ್ಲ ನಿಮ್ಮ ಶುಕ್ರವಾರ. ಯಾನ್ ಇಜ್ಜಿಂಡ ಲೈವ್ ಬೋರ್ ಆತ ಅಂದಂದು ಈರ್ ಪಣಂದೆ ಪೋತಾರು. ಬೋರು ಅಂತ ಬೋರ್ ಆತು ಜಿ. ಜನಕ್ಲು ಇತ್ತೇರು ಮಕ್ಕಳು ನಮ್ಮ ಸುಮಕ್ಕ ಬತ್ತೇರು, ಬೊಕ್ಕ ದುರ್ಗಕ್ಕ ಬತ್ತೇರು, ಕೋಸ್ಟಲ್ ಸ್ಪೈಸ್ ಬೊಕ್ಕ ಸುಧಾಕ್ಕ ಬತ್ತೇರು. ಅಂಚೆ ಪೂರ ಕೆಲವರು ಬರೋಂದುಲ್ಲೇರು, ಪಾತೆರೊಂದುಲ್ಲ ಎಂಕುಲು. ಅಂಡ ಈರ್ ಇತ್ತಾಟ ಅಂತ ಮೆಸೇಜ್ ಜಾಸ್ತಿ ಆಪುಂಡು ಅಂಚ. ಸೂಪರ್ ಸೂಪರ್ ಸಪೋರ್ಟ್ ಮಂದೊಲ್ಲೆರ್, thank you so much ಸಂಪತ್ತನ್ನ. ಯಾನ್ ಪೋಡಾ ಪಂಡ ಆಗೇನದಲ್ಲೇರಿ. ಏ ಪೋಚಿ ದಾದಿ ಪೋಡಿ ಕಟ್ಟವಣೆ ನಾನು. ಕೋಸ್ಟಲ್ ಸ್ಪೈಸ್ ಸಪೋರ್ಟ್ ಸಪೋರ್ಟ್ ಮಾಡೋದು. ಎಲ್ಲರೂ ಸಪೋರ್ಟ್ ಮಾಡಿ, ಎಲ್ಲರಿಗೂ ಎಲ್ಲರೂ ಸಪೋರ್ಟ್ ಮಾಡಿ. ನಿಮಗೆಲ್ಲ ಕೋಸ್ಟಲ್ ಸ್ಪೈಸ್ನವರು ಬೇಕು ಬೇಕಾದ ಅಡುಗೆಗಳನ್ನೆಲ್ಲ ಮಾಡಿಸಿ ಹಾಕುತ್ತಾರೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ ಅವರಿಗೆ. ಹಾಗೆ ನವೀನ್ ತುಳುವ್ಲಾಗ್ಸ್ನವರು ನಮ್ಮನ್ನು ಲೈವಲ್ಲಿ ಬಂದು ರಂಜಿಸ್ತಾರೆ, ಅವರಿಗೂ ಸಹ ಸಪೋರ್ಟ್ ಮಾಡಿ. ಹಾಗೆ ವಿಡಿಯೋ ಎಲ್ಲ ಹಾಕ್ತಾರೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. ಎಲ್ಲರಿಗೂ ಸಪೋರ್ಟ್ ಮಾಡ್ತಾ ಇರಿ. ತುಳುವ ನಾಡುದವರಿಗೆಲ್ಲ, ತುಳುನಾಡದವರೆಲ್ಲ ಸಪೋರ್ಟ್ ಮಾಡಿ. ಕೋಸ್ಟಲ್ ಸ್ಪೈಸ್ ತೆಲ್ತೊಂದುಲ್ಲೇರಿ. ಅಯ್ಯೋ ಕೋಸ್ಟಲ್ ಸ್ಪೈಸ್, ಕೋಸ್ಟಲ್ ಸ್ಪೈಸ್. ಬನ್ನಿ ಜನರೇ ಬನ್ನಿ, ಎಲ್ಲರೂ ಬಂದು ನಮ್ಮ ನಮ್ಮ ಶ್ರೀ ಅನನ್ನ ಪಾತಿಯ ಅಪತ್ತೆ ತೇ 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 ಅಪಾತೆನ ತೆ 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 ನೇ ನೇ ನೇ. ಓಕೆ, ಗುಡ್ ನೈಟ್ ಬಂದಿದ್ದಾರೆ. Okay, good night Shreyas, thank you so much for supporting. Good luck for your exams. ದುರ್ಗಕ್ಕ, ನವೀನ್ ಬ್ರೋ, ಸಂಪತ್ತಿಗೆ ಅಣ್ಣನ ಪಾತಿಯ ಪಲ್ನೆಗೆ ಅವು ಹೆಂಗೆ ಗೊತ್ತುಜ್ಜಿ. ಅಣ್ಣನ ಪಾತಿ ಅವು ಊರುಡು ಜೋಕುಲು ಪನ್ನೊಂತೀರ. ಅವು ಒಂಜಿ ಕೇಂದಿತ್ತೆ ಎಂಕ್ಲೊಂಜಿ ಆಯ್ತಾ ಒಂದು ಮನ್ಪೊಡು ಇತ್ತದ. ಅದನ್ನ ಒಂಜಿ ಕಾಮಿಡಿ ಮನ್ಪೊಡು ಅವು ಆಯ್ಜಿ ಬೊಕ್ಕ. ಹಾಂ, ಇಜ್ಜಿಜ್ಜಿ, ಒಂಜಿ ವೀಡಿಯೋ ಉಂಡ ಅಂದ. ಅವು ಇಟ್ಟು ವರಂಗ ಪೋತಿನ ವೀಡಿಯೋ ಉಂಡವು ಪಾತ್ಯ. ಅವು ಮಾತ್ರ ಪಾಡ್ದಿಜ್ಜಿ ಅನ್ನು. ಶಾರ್ಟ್ಸ್ ಪಾಡೋಡ. ನಾರಾಯಣ ಬಾಬು ಉಲ್ಲೆರ? ಅಣ್ಣನ ಪಾತಿಯ ಅಪತ್ತ ತೇ ತೇ ತೇನ ಕೋಸ್ಟಲ್ ಒಂತೆ ಕಾರಣಿ ಪನೊಂದುಲ್ಲೆರ್. ಕಾರಣಿ ಇಂದು ಒಂತೆ ಕಾರಣಿ ಕಾರ ಒಂತೊಂದುಲ್ಲೆರಾ? ಪಾಡ್ಲೆ ಪಾಡ್ಲೆಗೆ. ಅವು ತೂವೊಡಿ ಅವು ಪೊಂಜೋಕುಲು ಪೂರ ಒಟ್ಟಿಗೆ ಪಂತಿನಿ. ಅಂಚಾದ್ ಎಂಕ್ ಪಾಡೋಡಾ ಪೋಡಿಗೆಲ ಆಪುಂಡು. ನಿಕುಲೊಂಚೂರು ಪಾತೆರ್ಲೆ, ಯಾನ್ ಬತ್ತೆ. ಕುಲ್ಲೆ, ಪೋಚೇರ್ಲ ಯಾರು ಹೋಗಬೇಡಿ. ನಾನೊಂದು ಸ್ವಲ್ಪ ಬಿಸಿ ನೀರು ಮಾಡಿ ಬರ್ತೇನೆ. ಎಲ್ಲ ಕೂತ್ಕೊಂಡು ಮಾತಾಡಿ, ಆಯ್ತಾ? ಆ ಅಭಿಷೇಕ್ ಬಂದರು. ಅಭಿಷೇಕ್ ಅಣ್ಣ, ಎಂಚ ಉಲ್ಲರು? Welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಸೌಖ್ಯ ವನಸಾಂಡೆ ದಾದೆ ಕಜಿಪು? ಬೊಕ್ಕ ಒಂಜಿ ನುಂಡತೆ ಒಂಜಿ ವಿಡಿಯೋ ಬೈದು ನೀನು ಭಜನೆದ. ಇರೆಗ್ ಭಜನೆ ಮಿನಿ ಇಷ್ಟ ಇತ್ತಂದಂಡ ಭಜನೆ ತೂದು ಲೈಕ್ ಕೊರ್ಲೆ. ಇಷ್ಟ ಇಜ್ಜಿಂದಂಡ ಒಂಜಿ ದಾಲ ಬೇಲೆ ಮನ್ಪುನಗ ಚಾಲುದಿದು ಬುಡ್ಲೆ. Thank you so much. ಬೊಕ್ಕ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಇರ್ ಮಂತುಪ್ಪಾರ್ ಎನ್ನಿವೆ ದಾಂಡ. ಇರೇ ಬ್ಲೂ ಕೊಡ್ತೆ ಇರ್ ಮಂತುಪ್ಪಾರ್ ಅವೇ. Thank you so much. ದಾದೆ ಸಂಪತ್ತನ್ನ ಬಣಂದ್ರೆ ಸಂಪತ್ತನ್ನ ಪೂ ಆವು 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 ಬಣಂದ್ರೆ. ಓಕೆ, ನಿಕುಲು ಕುಲ್ಲೆ, ಬತ್ತೆ ಅವೇ. ಕುಲ್ಲೆ, ಬತ್ತೆ. ಕುಲ್ಲೆ, ಬತ್ತೆ. ಕುಲ್ಲೆ, ಬತ್ತೆ. ಕುಲ್ಲೆ, ಬತ್ತೆ. ನಿಗ್ಲ ಆವ ಒಂದು ಮೆಸೇಜ್ ಬಂತಂದಿಲ್ಲಗ. ಆವ ಒಂದು ಮೆಸೇಜ್ ಬಂತಂದು ಪೊಡಿ. ಯಾನು ಕುಲ್ಲೆ ಬತ್ತೆ ಅಂತ ಪನ್ಪೆ ಉಲ ಹಿಡ್ದು. ಕುಲ್ಲೆ, ಬತ್ತೆ. ಕುಲ್ಲೆ, ಬತ್ತೆ. ಓಕೆ, ಫೈನಲಿ ಬತ್ತೆ ಬತ್ತೆ ಬತ್ತೆ. ಓ, ಮಾತೇನು ಮೆಸೇಜ್ ಮಾಡಿದ್ರು ಆವ ಒಂದು. ಅಯ್ಯೋ ದೇವರೇ, ಆಹೋ. ಬೆಚ್ಚ ನೀರು ಖಾಲಿ ಆಂಡಿ ಸಂಪತ್ತನ್ನ ಹೊರ ಒಲ್ತು ಪೋಯಿನಿ ನಾನು ಉಂತಾಯಿನಿ ಓಲು ಉಂತಾಯಿನಿ. ಅಭಿಷೇಕ್ ಬತ್ತೇಕ ಬೊಕ್ಕ ಅಣ್ಣ ಪಣ್ಣಕ್ಕ. ಹಾಯ್ ನಾರಾಯಣ್ ಬ್ರೋ, ಓಲ್ ಇತ್ತಾರು ಬ್ರೋ ಅಂದ್ ಕೇಂಡೇರು. ದಾದೆ ಸಂಪತ್ತನ್ನ ಕೇಂಡೇರು. ಕೋಸ್ಟಲ್ ಸಂಪತ್ತನ್ನೇ ಆವ ಬಂಡೇರು. ಅಭಿಷೇಕ್ ಬ್ರೋ 4 ಲೈಕ್ ಕೊಡಿ ಆಯ್ತಾ ಬಂಡೇರು. ಅಭಿಷೇಕ್ ಹೊರ ಎಕ್ಕಲೆ ಎಲ್ಲಗು ಬಲೆ ಎಂಕಲ್ನ ಇಲ್ಲಗು ಬಲೆ ಅಂದೆ ಓಲು ಇರ್ನ ಇಲ್ಲಿ. ಅಭಿಷೇಕ್ ದುರ್ಗಕ್ಕ ನವೀನ್ ಬ್ರೋ ಅಂತ ಹೇಳ್ತಂದುಲ್ಲೇರು. ಸಂಪತ್ತನ್ನೇ ಕುಲ್ಲೆ ಬತ್ತೆ ಆವ ಇರು ಬಾಕಿಲಿಡು ಬೈಲ್ತೀರ ಅನ್ನೋದುಲ್ಲೇರು. ವೆಲ್ಲ ಬೆಚ್ಚ ನೀರು ಖಾಲಿ ಆಂಡಿ ಸಂಪತ್ತನ್ನ ಅಂದ್ ಆವ ಆವಣ ಸಂಪತ್ತನ್ನೇ ಆವಾವು ಮಾತೆಲ್ಲ ಅಯ್ಯೋ ದೇವ ಅವನೊಂದುಲ್ಲೇರು. ಸಂಪತ್ತನ್ನೇ ಆವ ಅವನೊಂದುಲ್ಲೇರು. ಕೋಶ ಆಶಕ್ಕಲ ಆವಾವು ಅಶ್ವಿನಕಲ ಆವಾವು ಬಣ್ಣೊಂದುಲ್ಲೇರು. ಸಂಪತ್ತನ್ನೇ ಆವ ಬಂಡೇರು. ಯಾನು ಕುಲೊಂದೆ ಉಲ್ಲೆ ಮಾರ್ರೆ ಅವನೊಂದುಲ್ಲೇರು. ಅಶ್ವಿನಕ ಆವ ಬಣ್ಣೊಂದುಲ್ಲೇರು. ಇನಿತ ದಿನಟು ಆವ ಬಣ್ಣೊಂದುಲ್ಲೇರು. ದುರ್ಗಕ್ಕ ತೆಳ್ತೊಂದುಲ್ಲೇರು. ಸಂಪತ್ತನ್ನೇ ಇನಿತ ದಿನಟು ಬರಲೇ ಯಾವೇ ಎಂದು ಆ ಒಂದು ರೆಕಾರ್ಡ್ ಮಲ್ಪೇರ. ತೀರ್ಥಹಳ್ಳಿ ಶಿವಮೊಗ್ಗ. ಓ ಅಂದೆ, ಓಕೆ ಓಕೆ, ಬರ್ಕ ಬರ್ಕ ತಿರ್ಗೋ ಒಂದು ಬರ್ಕ ಯಪಾಂಡಲ್ಲ ಅವೇ. ಎಂಕ್ಲೆಗ್ ಅಂಚಿಪುರ ಬರೋಡೊಂದು ಇತ್ತಿನ ಆಸೆ ನನ್ನವರ ಬರ್ಪ. ನನ್ನತ್ತೆ ಯೂಟ್ಯೂಬ್ ಚಾನೆಲ್ ಉಂಡತೆ, ಸೊ ಎಂಕ್ಲೆಗ್ ಒಂಜಿ ಕಂಟೆಂಟ್ ದಿಕ್ಕು ನೋಡೆಂಡಲ್ಲ ಬತ್ತೆಂಡ. ಅಲ್ಪ ಎಡ್ಡೆ ಉಂಡು ಸೀನ್ ಪುರ ಗುಡ್ಡೆ ಪುರ ಗುಡ್ಡೆ ಅಂತ ತೆಂಜಿನ ಪನ್ಪೇರತ್ತೆ. ವ್ಯೂಸ್ ವ್ಯೂ ಪುರ ಎಡ್ಡೆ ಉಂಡೆ ನಿಕ್ಲ ಅಲ್ಪ. ಎಲ್ಲರೂ ಲೈಕ್ ಕೊಡದವರು ಲೈಕ್ ಕೊಡು, ಸಪೋರ್ಟ್ ಮಾಡಿ. ನಾವೀಗ ಇವತ್ತು 100 ಲೈಕಿನ ಒಂದು ಟಾರ್ಗೆಟ್ ಇಟ್ಟಿದ್ದೇವೆ. ಸೊ ಆ ಟಾರ್ಗೆಟ್ ಈಡೇರ್ತದೆ ಇಲ್ವೋ ಗೊತ್ತಿಲ್ಲ, ಆದರೆ ಟ್ರೈ ಮಾಡೋಣ ನಾವು. ಯಾಕೆ ಟ್ರೈ ಮಾಡಬಾರ್ದು? ಸಚಿನ್ 100 ಹೊಡಿತಾನೆ, ಸೆಹ್ವಾಗ್ 100 ಹೊಡಿತಾನೆ, ಇವನ್ 100 ಹೊಡಿತಾನೆ, ನಮ್ಮ ಕೊಹ್ಲಿ ಹೊಡಿತಾನೆ. ಸೊ ನಾವು ಯಾಕೆ ಹೊಡಿಬಾರ್ದು? ನೋಡುವ, ಆಯಿತಾ? ಸಂಪತ್ತನ್ನೇ ಎಂಕ್ ಇನಿ ಮನಸ್ಸಿಜ್ಜಿ ಮಾರ್ರೆ ಪಾತೆರೆ ಅಂದೆ ಓದಾನೆ. What happen? What is the problem? ದುರ್ಗಕ್ಕ ಗುಡ್ಡೆ ಎಡ್ಡೆ ಉಂಡುಗೆ ಅವನದಲ್ಲಿ ರಂದ ಅವೆ ಅವು ಪೂರ ತೂಯರ ಖುಷಿ ಆಪುಂಡು ನಂಗೆ. ವ್ಯೂಸ್ ಪೂರ ತಿಕ್ಕೊಂಡು. ಬೊಕ್ಕ ನಮ್ಮ ಪದ್ಯ ಪೂರ ಪನೊಲಿ, ಡ್ಯಾನ್ಸ್ ಮನ್ಪೊಲಿ ಅಲ್ಪ ಗುಡ್ಡೆ ಹಿಡ್ಕೊಳ್ಳೊಂದು ಶಾರ್ಟ್ಸ್ ಮನ್ಪೊಲಿ. ಅಪ್ಪ ತೆತ್ತೆ ತೇ ತೇ ನಾ ಅಂದ್. ಮಂಡೆ ಬೇನೆ. ಓ ಅಂದೆ, ಓಕೆ ಓಕೆ. ರೆಡ್ ಮಾತ್ರ ಬರಲಿ, ಒಂಚೂರು ರೆಸ್ಟ್ ಮನ್ಪುಲೆ, ಬೊಕ್ಕ ಬಲ್ಲೆ. ಮಂಡೆ ಬೆತ್ತಿನ ಮಂಡೆ ಬೇನೆ ಎತ್ತಿನಕುಲು ಎನ್ನ ಲೈವ್ ಬತ್ತಿನಕ್ಲೆ ಬೊಕ್ಕ ಜೋರು ಮಂಡೆ ಬೇನೆ ಆಪುಂಡು. ಬನ್ನಿ ಬನ್ನಿ ಜನರೇ, ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಿ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ. ಸಂಪತ್ತನ್ನೇ ಸಂಪತ್ ಮಂಡೆನ್ ಬರಿಕುದಿಲ್ಲ ಅವೆ ಖಾಲಿ ಈರು ಮಾತ್ರ ಬಲೆ ಅವೆ ಒಣಂದಿಲ್ಲೇರು. ಸಂಪತ್ತನ್ನೇ ಇರ್ನ ಮಂಡೆಗ್ ಕುಟ್ಟಿ ಕೊರ್ನ ಸರಿ ಆಪುಂಡು ಒಣಂದಿಲ್ಲೇರು. ಅತ್ತೆ ಒಂಜಿ ಆ ಮಾತ್ರೆ ಪರ್ನ ನಿಕ್ಲೆ ಅಭ್ಯಾಸ ಇಜ್ಜತೆ. ಎಂಕ್ ಅಂಚೆನೆ, ಎಂಕ್ ತರಬೇನೆ ಸುರಣ ಮಾತ್ರೆ ಪರೋಡೆ ಇಜ್ಜಿಂಡ ಆಪಿನೆಜ್ಜಿ. ಅಪ್ಪು ಸ್ವರ್ಗ ಬರ್ತೀರಿ. ಹಾಯ್ ಅಪ್ಪು ಸ್ವರ್ಗ. ನವೀನ್, ಅಯ್ಯೋ ಸರ್, ನೀವು ಎಷ್ಟು ಸಲ ಹೇಳಿದ್ದೀನಿ, ಸರ್ ಅಂತ ಹೇಳಬೇಡಿ, ನವೀನ್ ಬ್ರೋ ಅಂತ ಹೇಳಿ. ಸರ್ ಯಾರು? ಮಾಸ್ಟ್ರ? ನಾನು ಮಾಸ್ಟ್ರ್ ಆಗ ಬಂದಿದ್ರು ಒಬ್ರು. ಆಯಿತಾ? ಸರ್ ಅಂತ ಹೇಳ್ಬೇಡಿ, ನವೀನ್ ಅಂತ ಹೇಳಿ, ನವೀನ್ ಬ್ರೋ ಅಂತ ಹೇಳಿ ಸಾಕು ನಮಗೆ. ಡಾಕ್ಟರ್ ಬ್ರೋ ಅಂತ ಹೇಳಿ. ಡಾಕ್ಟರ್ ಬ್ರೋ ಬೇಡ, ಪಾಪ ಅವರಿದ್ದಾರೆ ಒಬ್ಬರು ಡಾಕ್ಟರ್ ಬ್ರೋ. ದುರ್ಗಕ್ಕ, ಎಂಕುಲು ತರೆಬೇನೆಗ್ ಮಾತ್ರೆ ಪರೋಡೆ ಇಜ್ಜಿಂಡ ತರೆಬೇನೆ ಬಿಲ್ಕುಲ್ ಪೋಪುಜಿ ಅಂದಿ. ಅವ ಅಭ್ಯಾಸ ಆತುಂಡ ದಾನ್ನ ಗೊತ್ತುಜ್ಜಿ. ಎನ್ನ ಫೋಟೋ ಕಡಪುರಡ ಕಡಪುರ್ಲೆ ಎಲ್ಲ ಇರ್ನ ಬರ್ತ್ಡೇ ಆತ ಎಲ್ಲನ ಎಲ್ಲ ಅಂಚತ ಶುಕ್ರವಾರ ಆತ. ಕಡಪುರ್ಲೆ ಕಡಪುರ್ಲೆ ಯಾನ್ ಇಂದು ಪಾಡುವೆ, ಪೋಸ್ಟ್ ಪಾಡುವೆ. ಎಂಕಲ್ನ ಚಾನೆಲ್ದ ಬಿಗ್ ಸಪೋರ್ಟ್ ಮನ್ಪುನ ಸಂಪತ್ತನ ಇನಿ ಬರ್ತ್ಡೇ ಅಂಚ ಮಾತೆರ್ಲ ಅರೆಗ್ ವಿಶ್ ಮನ್ಪುಲೆ. ಬೊಕ್ಕ ಇನಿ ಮಾತೆರ್ಲ ಲೈವ್ ಬಲೆ, ಅರೆಗೆ ಅನ್ನ ತೆಂಬರೆಡ್ ಬೊಟ್ಟುದು ವಿಶ್ ಮನ್ಪುವೆ ಪಂಡುದು ಪಾಡುವೆ. ಅಪ್ಪು ಸ್ವರ್ಗ, ಅದು ಅದು ನಾನು ನಿಮಗೆ ಕೊಡುವ ಗೌರವ ಅಂತ ಹೇಳ್ತೇವೆ. ಗೌರವ, ಅಷ್ಟು ಗೌರವ ಸರ್ ಬೇಡ, ನಾವು ಸ್ವಲ್ಪ ಬ್ರೋ ಅಂತ ಹೇಳಿ ಸಾಕು, ಆಯಿತಾ? ಪೋಸ್ಟ್ ಪಾಡುವರ? ಶೋರ್ ಪಾಡುವ. ಈರ್ ಕಡಪುಲೆ ಪಾಡಲೆ ಇತ್ತು, ತೊಂದರೆ ಜೊತೆ ಈರ್ ಪರ್ಮಿಷನ್ ಕೊರೊಡು. ಈರ್ನ ಫೋಟೋ ಪಾಡ್ನತೆ ಈರ್ ಪಾಡೆ, ಈರ್ ಕೊರಿಯಡ್ಡ ಯಾನ್ ಪೋಸ್ಟ್ ಮನ್ಪೆ, ಶೋ ಕೊಂಚ ಕ್ರಿಯೇಟ್ ಮನ್ಪೆ, ಫೋಟೋ ಪಾಡುವೆ, ಹ್ಯಾಪಿ ಬರ್ತ್ಡೇ ಅಂದ್ ವಿಶ್ ಮನ್ಪೆ. ಸೊ ಬಾಕಿ ತಕುಲು ಬತ್ತ ವಿಶ್ ಮನ್ಪೆಡ ಮನ್ಪೇರು ಮನಸ್ಸಿತ್ತಂಡ ಅಂಚ. ವಿ ಕೆ ಫಿಲ್ಮ್ಸ್ ಅನ್ನ, ದುಬೈಡ್ ಇರು ಓಲುಪ್ಪುನು ಕೇನೊಳ್ಳಿ? ಅಫ್ಕೋರ್ಸ್ ಕೇನೊಳ್ಳಿ, ಯಾನ್ ದೇರ ದೇರಡುಪ್ಪುನಿ. ಸಂಪತನ್ನೇ ಎಲ್ಲಿ ನೈಟ್ ಕಡಪುರ್ಲೆ ಬನೊಂದುಲ್ಲೆರ್? ಕಡಪುರ್ವೆ ಎಲ್ಲೆ ನೈಟಾ? ಎಲ್ಲೆ ನೈಟ್ ಕಡಪುರೊಡು ದಾಯೆ ಎಲ್ಲಂಜಿ ರಾತ್ರೆನೆ ಪಾಡುವೆ ಐಕ್ ಬೊಕ್ಕ ಕಾಂಡೆ ಲಕ್ಕದ ಎಂಕ್ ನೆನಪು ಪೂಜಿ, ಡ್ಯೂಟಿ ಪೂರ ಆಪುಜಿ ಮನ್ಪೆರೆ. ಸೊ ಇರು ಎಂಕ್ ರಾತ್ರೆ ಎನ್ನ ಲೈವ್ ಮುಗಿನೇಡ್ ದುಂಬು ಕಡಪುರಿ ಅಡ್ಡ ಯಾನ್ ಲೈವ್ ಮುಗಿನೇ ಪಾಡುವೆ ಅವೇನು ಅವೇ. ಇಜ್ಜಿನ ಫೋಟೋ ಇಜ್ಜಂದಿನ ಪಾಡುವೆ ಬೋಡಂಡ ಆಂಡಲ ಫೋಟೋ ಇತ್ತಂಡ ಎಡ್ಡದೆ. ಅಪ್ಪು ಸ್ವರ್ಗ ಸರಿ, ಇರೆನ ಚಾನೆಲ್ ಮೊನೊ ಆತುಂಡೆ ಕೇನೊಂದುಲ್ಲೆರ್. ಇಜ್ಜಿ ಇಜ್ಜಿ, ಮೊನೊ ಆತುಜಿ. ಜಸ್ಟ್ ಒಂಜಿ ಸ್ಟೆಪ್ ಮಿತ್ತು ಪೋಂಡು ನಮ್ಮ. ಅವು 3000 ವಾಚ್ ಅವರ್ ಬೊಕ್ಕ 500 ಸಬ್ಸ್ಕ್ರೈಬರ್ ಒಂಜಿ ಸ್ಟೆಪ್ ಉಂಡತೆ. ಅವು ಚಾಟ್ ಸ್ಟಿಕ್ಕರ್ ಕಡಪುರೊಲಿ ಬೊಕ್ಕ ಚುಚುರು ಕಾಸು ಕಡಪುರೊಲಿ ಎರೆಗ್ಲ ಕಡಪುರ ಎತ್ತಂಡ ಅಂಚ ಪುರ ಚಾಲ ಆತುಂಡ. ಇತ್ತ ಡಾಲರ್ ನಿಕ್ಲೆ ಡಾಲರ್ದ ಒಂಜಿ ಇಂದು ಬರ್ಪುಂಡತೆ, ಐಟ್ ಕಾಸು ಕಡಪುರ ಆಪುಂಡು ಅಂಚ. ಅವೊಂಜಿ ಇಂದು ನಮ್ಮ ಅಂಚಿನ ಅನ್ಪಿನಕುಲು ಬೋನಸ್. ಸುರು ಸ್ಟಾರ್ಟಿಂಗ್ ಒಂಜಿ 3000 ಆನಗ ಒಂಜಿ ಗಿಫ್ಟ್ ಕೊರ್ಪಿನಕುಲು ನಂಕ್ ಒಂತೆ ಸೂಪರ್ ಚಾಟ್ ಸ್ಟಿಕ್ಕರ್ ಅವೇನು ಪೂರ ಕಡಪುರ್ರೆ. ಅವು ಆಯ್ ಬೊಕ್ಕ 4000 ಆಂಡ ಬೊಕ್ಕ ಕಾಸು ಕೊರೊಲಿ. ಬೊಕ್ಕ ವೀಡಿಯೋಗ್ಲ ನಂಗೆ ಕಾಸು ಬರ್ಪುಂಡು ಅದೆಂತೇನೆ. ಹ್ಯಾಪಿ ಬರ್ತ್ಡೇ ಸಂಪತ್ ಅಡ್ವಾನ್ಸ್ ಪನೊಂದುಲ್ಲೆರ್. ಓಕೆ, thank you ಪನೊಂದುಲ್ಲೆರ್. Thanks ದುರ್ಗಕ್ಕ ಪನೊಂದುಲ್ಲೆರ್. ಎಲ್ಲ ಬೈ 7 ಗಂಟೆಗೆ ಪಾಡುವೆ. ಹಾಂ, ಓಕೆ ಓಕೆ. ಎಲ್ಲ ಬೈ 7 ಗಂಟೆ ಪಾಡ್ಲೆ. ಅಪ್ಪಗ ಯಾನು ಎಂಜಿನ ಎಲ್ 7 ಗಂಟೆಗೆ ಪಾಡ್ಯಾಡ? ಹಾಂ, ಕರೆಕ್ಟ್, 7 ಗಂಟೆ ಪಾಡ್ಯಾಡ. ಅಪಗ ಐನರ ಆಜಿ ಏಲ ಎನ್ನ ಅಪಗ ಚುಟ್ಟಿ ಆದುಪ್ಪುಂಡು. ಬೊಕ್ಕ ಯಾನು ಹೊರ ಈ ಫೋಟೋನು ಉಂದೇರ್ದು ಕಂಪ್ಯೂಟರ್ ಪಾಡ್ರಪ್ಪುಂಡು. ಕಂಪ್ಯೂಟರ್ ಪಾಡ್ದು ಬೊಕ್ಕ ಐಟ್ ಮನ್ಪೆ, ಎಡಿಟ್ ಮನ್ಪೆ. ಓಕೆ, ಬೊಕ್ಕ ಲೈವ್ ಶುರು ಆಯೊಕ್ಕ ಪಾಡ್ಯಾಡ ಒಂದೆಡ್ದು ಎಂಕ್ ದೆಪ್ಪೆರ ಬೊಕ್ಕ ಲೈವ್ ಎಂಡ್ ಆವಡ್ ಅಂಚ. ಸಂಪತ್ತನ್ನೇ ಎಲ್ಲ ಬೈ 7 ಗಂಟೆ. ಓಕೆ, thank you. ಬನ್ನಿ ಜನರೇ, ಬನ್ನಿ, ಎಲ್ಲರೂ ಬನ್ನಿ ಲೈವಲ್ಲಿ. ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಮತ್ತು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ಹಾಗೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಮ್ಮ ಚಾನೆಲ್ಗೆ ಹೋಗಿ ವಿಡಿಯೋಗಳನ್ನು ನೋಡಿ. ಇವತ್ತೊಂದು ನಾನು ಸಣ್ಣ ಭಜನೆದು ವಿಡಿಯೋ ಹಾಕಿದ್ದೇನೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ ನಮಗೆ. ಯಾನು ಮುರಣಿ ಸರ್ಜಾ ರೋಲಗ್ ಬತ್ತಿತ್ತೆ ಸರ್ ಅಂದೆ. ಯಾನು ಶಾರ್ಜಾ ಡಿಜ್ಜತೆ, ಯಾನು ದುಬೈಡ್ ಉಪ್ಪುನಿ, ದೇರ ದುಬೈಡ್. ಸೊ ಶಾರ್ಜಾಗ್ ಬತ್ತಡ್ಡದಲ್ಲ ಪ್ರಯೋಜನ ಜಿಂಚಿ ಬತ್ತಡ್ಡ, ದೇರಗ್ ಬತ್ತಡ್ಡ, ಗೋಲ್ಡ್ ಬತ್ತಡ್ಡ ಇಂಕೊಂಜಿ ಕಾಲ್ ಮನ್ಪ್ಲೆ, ಯಾನ್ ತಿಕ್ಕುವೇರೆಗ್ ಅವೇ. ಏಪಲ ಕತ್ತಲೆಗೆ ಬತ್ತಡ ಮನ್ಪೊಚ್ಚಿ, ಯಾನ್ ಲೈವ್ ಮಂತೊಂದು ಬೈಕ್ ಏನನ್ನು ತೂತರ ಇರು ಕೇನದುಲ್ಲೆರ್. ಇರೇನು ಯಾನ್ ತೂತು ಜನ ಅಂದ್ ಮಾರೆ. ಯಾನ್ ಇನ್ಸ್ಟಾಡ್ ಇರೇನು ತೂತು ಜ ಅಂದ ಆಪುಂಡು. ಮೆಸೇಜ್ ಮಾಡ್ದೆ ಇರೇಗ್. ಇರು ಫೋಟೋ ತೂತುಜ, ಐಟ್ ಉಂಡ ಇಜ್ಜ ಅಂತ ತೂತುಜ ಯಾನ್. ಎಂಕ್ ಆ್ಯಕ್ಚುಲಿ ಯಾನ್ ಪನೊಡು, ಸತ್ಯ ಪನೊಡು, ಎಂಕ್ ಟೈಮೇ ಇಜ್ಜಿ. ಇನ್ಸ್ಟಾ ತೂಯರಲ್ಲ ಟೈಮ್ ಇಜ್ಜಿ. ಯಾನ್ ಇನ್ಸ್ಟಾಲ ಏಪಲರ ತೂಪಿನ ಆತೆ. ಎಂಕ್ ಅವು ನೆನಪೇ ಬರ್ಪುಜಿ, ತೂಯಲ್ಲ ನೆನಪು ಬರ್ಪುಜಿ. ಎನ್ನ ಡ್ಯೂಟಿ ಸ್ಟಾರ್ಟ್ ಆಯಿ ಬೊಕ್ಕ ಯಾನ್ ಒಂದು ಡ್ಯೂಟಿ ಮಂತೊಂದು, ಬೇಲೆ ಮಂತೊಂದು ಇತ್ತಿನ ಐತ ನೆನಪುಲ ಪೂಜಿ. ಬೊಕ್ಕ ಪಗೆಲ್ಡ್ ಪೂರ ತೂಪಿನ ಆತೊಂದುಲ ಇಜ್ಜಿ. ಅವು ಡ್ಯೂಟಿಗೆ ಡಿಸ್ಟರ್ಬ್ ಆಪುಂಡ ಅಂದ್ ಆಪುಂಡು ಎಂಕ್ ಅಂಚ. ಸೊ ಎಂಚಿನ ಬೊಕ್ಕ ರಾತ್ರಿ ತೂಪಿನಿ. ದುಂಬಂಡ ಎಂಜಿನ ಗೊತ್ತುಂಡು, ಯಾನ್ ಲೈವ್ ಇಜ್ಜಾಂಡತೆ ಎಂಕ್ 3 ಗಂಟೆ ಕರೆಕ್ಟ್ ತಿಕ್ಕೊಂತುನು. ಯಾನ್ ಮೊಬೈಲ್ ತೂವಂತೆ, ವೀಡಿಯೋ ತೂವಂತೆ, ಇನ್ಸ್ಟಾ ತೂವಂತೆ, ಐಟ್ ಎತ್ತು ನನ್ನ ಕೈ ಪೂರ ದಿನೋಲ ಎಂಚ ಎಂಚ ಮಂತೊಂದು 7 ಗಂಟೆ ಹಿಡ್ದು ರಾತ್ರಿ ಒರಂಬರೆ 10 ಗಂಟೆ ಜಪ್ಪು ನಡೆ ಮುಟ್ಟ ಇತ್ತೆ ಟೈಮ್ ಇಜ್ಜಿ. ಎನ್ನ ಫೋಟೋ ಡಿ ಪಿ ಓವು ಪಲ್ನೆ? ಎಂಕ್ ಕಣ್ಣು ತೋಜಿ ಆತು. ಎಲ್ಲಿ ಉಂಡೋ ಮಂಡೆ ಉಂತ್ರೆ ಎನ್ನ ದುರ್ಬಿನ್ ಹಿಡ್ತೂಪೆ. ಓಂಡಿ ಇರ್ನ ಮೆಸೇಜ್ ಇಜ್ಜಿ ಮಾರೆ, ಓಡಿ ಉಂಡು. ಅವಿಯರ್ ಮುದ್ದು ಕೃಷ್ಣನ ಹೆಂಗ್ ಗೊತ್ತು ಅಂಚ ತೋಜಿನ ಮುದ್ದು ಕೃಷ್ಣ ಲಕ. ಯಾನ್ ದುರ್ಬಿನ್ ಬದೊಂದು ತೂನಗ ಜನಗಳು ತೂಯರ ಬರ್ಪ್ಯಾರ ಅಂದಾಪುನೆ ನಾನು ಇಂಬೆ ದಾದ ಬಂದುಲ್ಲೇನು. ಅಪ್ಪು ಸುಮಯ ಅಪ್ಪು ಪನೊಂದುಲ್ಲೆರ್. ಅಪ್ಪು ಸ್ವರ್ಗ ಓಕೆ ಸರ್ ಬಾಯ್. ಯಾನ್ ಟಯರ್ಡ್ ಸೆಂಟಾರ್ಟ್ ಟ್ರೇಡ್ ಸೆಂಟರ್ಡ್ ಉಲ್ಲೆ. ಸೊ ವರ್ಕ್ ಮಂತೊಂದುಲ್ಲೆ ಸರ್. ಓ ಅಂದೆ. Okay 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 okay, no problem, no problem. Thank you so much ಬತ್ತಿನ ಕವೆ ಸಪೋರ್ಟ್ ಮನ್ಪುಲೆ. Thank you so much ಇರೆಗ್. ಇರೆಗ್ ನಿಕ್ಲೆ ನೈಟ್ ಡ್ಯೂಟಿ ಆತ ದಿನೋಲ? ಅಚ್ಚ ಅಚ್ಚ, ಅವ್ಲು ಏಪಲ ನೈಟ್ ವರ್ಕ್ ಆಪಿನದೇ. ಶ್ರೀದುರ್ಗ ತುಳು ಕನ್ನಡ blog super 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 super. Thank you. Appu ಸ್ವರ್ಗ ವನಸ್ಸು ಬತ್ತಿನಾತೆ. ಓ ಅಂದೆ. ಓಕೆ ಓಕೆ, ವನಸ್ಸು ಬತ್ತಿನಾತ ಅಂದೆ. ಅಲ್ಪ ಪಿರವಡ್ದು ಒಂಜಿ ಹೋಟೆಲ್ ಉಂಡು ಟ್ರೇಡ್ ಸೆಂಟರ್ದ ಅಲ್ಪ ಹಾಲ್ದ ಅಲ್ಪ. ಯಾನೊರ ಚಾ ಪಡ್ತೆ ಸಮೋಸಾಲ ಚಾಲ ಸೋಕಾಪ್ಲ ಅಲ್ಪ. ಸಂಪತನ್ನಿ ಇನ್ಸ್ಟಾ ಪನ್ನಿ ಅಂದ. ಇನ್ಸ್ಟಾಡ್ ತೂತುಜಿ ಯಾನ್. ಅಪ್ಪು ಸ್ವರ್ಗ ತೂತೆ ಪಂಡ ಇತ್ತೆ ನೆನ್ಪುಜ್ಜಂಕೆ ಎಂಜಿನ ತೂತೆ ಅಂದ್. ಆಯ್ ಸುಮ ಅಕ್ಕ ಪನೊಂದುಲ್ಲೆರ್. ಸುಮ ಹೆಚ್ಚ ಅಪ್ಪು ಉಂಡರೆಗೆ ಏನೊಂದುಲ್ಲೆರ್. ಒಣ್ಣ ಸಾಂಡಿಗೆ ಇಜ್ಜಿ ಸುಮಕ್ಕ. ಹಾಂ, ಇಜ್ಜಿ ಬತ್ತಿನಾದ್ರೆ. ಓಕೆ ಓಕೆ, ಸುಮ ಹೆಚ್ಚು ಓಕೆ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಚ್ಚ ಪಂಚವರ್ಣದ ಪುಣ್ಯಮನ್ನು ಈ ಕಲಿಯಚ್ಚ. ಕೊರಗತನಿಯ ಪೋಪೆ ಪನೊಂದುಲ್ಲೆರ್. ಓಕೆ ಸರ್ ಬಾಯ್ ಪನೊಂದುಲ್ಲೆರ್. Thank you so much, bye bye. ನರನನ್ನ ಬತ್ತೆರ್ ಜೆತ್ತೆರ್ ಪನೊಂದುಲ್ಲೆ. ಅಂದಂದು ಆರು ಜೆತ್ತೆರ್ ಅಂದಿ. ಹಾಂ ಸರ್, ಸೂಪರ್ ಫುಡ್ ಸೂಪರ್ ಅಂದಂದು. ಸೂಪರ್ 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 ಪನೊಂದುಲ್ಲೆರ್. ನಾರಾಯಣನ್ನ ಜೆತ್ತೆರ್. ಸರಿತಕ್ಕನ ನೆನಪು ಉಂಡಾಕೇನಂದುಲ್ಲೆರ್. ಬೊಕ್ಕ okay sir bye, thank you. ಸುಮಕ್ಕ ಪೋಪೆ ಪನೊಂದುಲ್ಲೆರ್. ಓ ಸುಮಕ್ಕ ಹೋಗಬೇಡಿ, ಸ್ವಲ್ಪ ನಿಲ್ಲಿ, ಇನ್ನು ಕಬಡ್ಡಿ ಸ್ಟಾರ್ಟ್ ಆಗ್ತದೆ ನಮ್ಮಲ್ಲಿ, ನಿಲ್ಲಿ. ಈಗ ಕೆಲವರು ಕಬಡ್ಡಿ ಆಡಲಿಕ್ಕೆ ಬರ್ತಾರೆ, ಹೋಗಬೇಡಿ. ನೋಡಿ, ನಾವು ಇವತ್ತು 100 ಲೈಕ್ ಮಾಡ್ತೇವೆ, ನಿಲ್ಲಿ. ಮಂದರಕನನ್ನು ಸಹ ಕರೆಯುವ, ಬನ್ನಿ. ಓಕೆ ಬಾಯ್ ದುರ್ಗಕ್ಕ, thank you so much. ಕಾಂಡೆ ದಿಕ್ಕ ಬಾಯ್ ಹಾಲ್ ಪನೊಂದುಲ್ಲೆರ್. ಓಕೆ ಬಾಯ್ ಬಾಯ್. ಸುಮಕ್ಕ ನಾನು ಲೈವ್ ಮಾಡ್ತೀನಿ. ಹೌದಾ? Okay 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 okay. Kabaddi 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 car ಪತ್ತದ ಒಯ್ತು ಮಾಡಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ತಾಯಿರಿ. ನಮಗೆ ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ. ಮೇರು ಪ್ರಿಯಾಂಕಕ್ಕ ಓಡೆ ಪೋಯಿರುಂದಿಜ್ಜಿ ದಾನೆ ಇನಿ ಮಂಡೆ ಬೇನೆತ್ತನ ಅಂದರೆಗ್ಲ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಸತ್ಯವರ್ಣದ ಪುಣ್ಯಮನ್ನ. जब कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा ओ हमनवा। जब कोई बात बिगड़ जाए, जब कोई मुश्किल मुश्किल पड़ जाए, तुम देना साथ मेरा, ओ हम नवा। न कोई है, न कोई था जिंदगी में तुम्हारे सिवा, तुम देना साथ मेरा, ओ हम नवा। तुम देना साथ मेरा, ओ हम नवा। वो चांदनी जब तक रात देता है हर कोई साथ, तुम अगर अंधेरों में ना छोड़ना मेरा हाथ। हो चांदनी जब तक रात देता है हर कोई साथ, तुम अगर अंधेरों में ना छोड़ना मेरा हाथ। जब कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा, ओ हम नवा। ನಮಸ್ತೆ ದಾಸುಹಾರ್, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮದೊಂದು ವಿಡಿಯೋ ಬಂದಿದೆ, ಅದನ್ನು ನೋಡಿ ಸಹ ಸಪೋರ್ಟ್ ಮಾಡಿ. ನಾನು ಯಾರು ಇಲ್ಲ, ಮಾತಾಡ್ತಾ ಇಲ್ಲ, ಅದಕ್ಕೋಸ್ಕರ ಹಾಡು ಹಾಡೋಣ ಅಂತ ಸ್ಟಾರ್ಟ್ ಮಾಡಿದ್ದು. ಕೂತ್ಕೊಂಡು ಹಾಡು ಹಾಡಿದರೆ ಖುಷಿ ಆಗ್ತದೆ. ಯಾರಾದರೂ ಬಂದು ನೋಡ್ತಾರೆ, ಹೋಗ್ತಾರೆ, ಬರ್ತಾರೆ, ಹೋಗ್ತಾರೆ. ಹಾಗೆ ಎಡಿಟ್ ಮಾಡಲಿಕ್ಕೆ ಸಹ ಉಂಟು. ಎಡಿಟ್ ಮಾಡಲಿಕ್ಕೆ ಹೋದರೆ ಮತ್ತೆ ಇಲ್ಲಿ ಟೆನ್ಷನ್ ಇರುವುದಿಲ್ಲ ನಮ್ಮದು. ಊಟ ಆಯಿತಾ ನಿಮ್ಮದು? ಹೇಗಿದ್ದೀರಾ? ಲೈಕ್ ಕೊಟ್ಟಿದ್ದೀರಾ ನನಗೆ, thank you so much. ಇನ್ನೊಂದು ಲೈಕ್ ಆಗಬೇಕು ಹಾಫ್ ಸೆಂಚುರಿಗೆ. ಹಿಂದಿ ಸಾಂಗು ನೂನಾ? ಹೌದು, ಹಿಂದಿ ಸಾಂಗು ಹಾಡ್ತೇನೆ, ಗೊತ್ತಿದ್ದದೆಲ್ಲ. ಇದು ಇಷ್ಟ ಉಂಟಾ ನಿಮಗೆ ಸಾಂಗ್, ಇಲ್ವಾ? ಅದು ಒಳ್ಳೆ ಮೀನಿಂಗ್ಫುಲ್ ಸಾಂಗ್ ಅದು. ಎಸ್, ಹೌದಾ? ಓಕೆ ಓಕೆ. ಹ್ಮ್ ಅದು ಗಂಡ ಹೆಂಡತಿಗೆ ಹೇಳುವ ಹಾಡು. जब कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा, ओ हम नवा। वफादारी की वो रस्में निभाएंगे हम तुम कसमें, एक भी सांस जिंदगी की जब तक वो अपने बस में। वफादारी की वो रस्में निभाएंगे हम तुम कसमें, एक भी सांस जिंदगी की जब तक वो अपने बस में। जब कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा, ओ हम नवा। न कोई है, न कोई था जिंदगी में तुम्हारे सिवा, तुम देना साथ मेरा, ओ हम नवा। दिल को मेरे हुआ यकीन, हम पहले भी मिले कहीं। सिलसिला ये सदियों का, कोई आज की बात नहीं। दिल को मेरे हुआ यकीन, हम पहले भी मिले कहीं। सिलसिला है सदियों का, कोई आज की बात नहीं। जब कोई बात बिगड़ जाए, जब कोई मुश्किल पड़ जाए, तुम देना साथ मेरा, ओ हम नवा। न कोई है, न कोई था जिंदगी में तुम्हारे सिवा, तुम देना साथ मेरा, ओ हम नवा, तुम देना साथ मेरा, ओ हम ನವಾ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಡಿ, ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿ, ಚಾನೆಲ್ನದ್ದು ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ ನಮಗೆ. ಮತ್ತೆ ಹೇಗಿದ್ದೀರಾ ಎಲ್ಲರೂ? ಹೇಗಿತ್ತು ಇವತ್ತಿನ ದಿವಸ ನಿಮಗೆ? ಊಟ ಆಯ್ತಾ ನಿಮ್ಮದು? ಪದಾರ್ಥ ಎಂಥದ್ದು ಎಲ್ಲ ಹೇಳಬಾರದೆ ನಮ್ಮಲ್ಲಿ ಇಲ್ಲಿ ಲೈವಲ್ಲಿ. ಭಾಗ್ಯಶ್ರೀ ಬತ್ತೀರಿ. ಹಾಯ್ ಭಾಗ್ಯಶ್ರೀ ಅಕ್ಕ, welcome to live. ಎಂಚ ಉಲ್ಲರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? ಲೈಕ್ ಕೊರಿಯ ಪಂಡೇರು. ಇರ್ನ ಲೈಕ್ ಕೊಡ್ತಟ ಇರ್ನ ಐವನೇ ಲೈಕ್. ಕಂಗ್ರ್ಯಾಚುಲೇಷನ್, ಕಂಗ್ರ್ಯಾಚುಲೇಷನ್, ಸೆಲೆಬ್ರೇಷನ್. ತೆಂಬರೆ ತೆಂಬರೆ. Congratulation, celebration for your 50th like, 50th like. ಯಾನ್ ಸೌಖ್ಯ ಅನ್ನ ಬಂಡೇರು. Okay, thank you so much. ವನಸಾಂಡೆ ಇರ್ನ ದಾದೆ ಕಜಿಪು? ಎನ್ನೊಂಜಿ ವೀಡಿಯೋ ಬೈದಿನ ಏನು ತೂದು ಸಪೋರ್ಟ್ ಮನ್ಪುಲೆ. ಅವೇ ಭಜನೆದ ಶೋಕುಂಡು ಭಜನೆ. ಯಾನ್ ಪಂತಿನತ್ತು ಒಂಜಿ ದಿವ್ಯ ನಿಧಿ ರೈ ಪಂಡದ ಊರುಡು ಒಂಜಿ ಸಿಂಗರ್ ಉಲ್ಲೆರ್, ಆರ್ ಪಂತಿನಿ. ಪ್ರೀತಿ ಓಕೆ ಅಣ್ಣ, ತೂಪೆ ಅವನದಿಲ್ಲೇರಿ ಒನ ಸಾಂಡ ಅಣ್ಣ ಇರ್ನ ಎನ್ನವನ ಸಾತನಿ ಅವನ ಸಾದೆ ಕುಲ್ಲುಣ್ಣು ತೆಲ್ತೊಂದುಲ್ಲೇರಿ. ಯಾನ್ ಸೌಖ್ಯ ಬಂದು ಆ ಯಾನ್ ಪದ್ಯ ಬದ್ಯ ಅನ್ನೇಕ. ಓಕೆ ಓಕೆ, ಬೊಕ ದಾದ ಪನ್ಪುನಿ? ಏರ್ಲಜ್ಜಿನ ಭಜನೆ ಅನ್ಪುನಿ. ಬೊಕ ಇಂಜಿನ ಒಂಜಿ ಭಜನೆ ಮನ್ಕ ನಾನು ತೋಜುನಿ ಎಂಕ್ ಇಜಿರಲ್ಲ. ಬೆಳಗಾಯ್ತು ಏಳು ಓ ಮುದ್ದು ಬೆನಕ, ಭುವಿಯೆಲ್ಲ ರಂಗಾಯ್ತು ನೀ ಹೇಳು ಬೆಳಕ. ಬೆಳಗಾಯ್ತು ಏಳು ಓ ಮುದ್ದು ಬೆನಕ, ಭುವಿಯೆಲ್ಲ ನಂದಾಯ್ತು ಹೇಳು ಗೆನಪ. ಈಗ ಭಜನೆ ಇಷ್ಟ ಉಂಡಾ? ಈ ರೊಟ್ಟಿ ಪುನಃ ಪಾತೆರೊಂದು ಐಕ್ ಬೋಡ ನಾನು ಕೇನಿ. ನಾನು ಇರಾಗ ಭಜನೆ ಇಷ್ಟ ಆಯ್ತು ಭಜನೆ ಅನ್ಪೆ ಇಜಿನ ಪಾತೆರ್ಗ. ಆ ಅಣ್ಣ ಪದ್ಯ ಪಲ್ಯ ಮಾಡೋದು ಪದ್ಯ ಇತ್ತು ಭಜನೆ ಆವತ್ತೆ. ಏರ್ಲಜ್ಜದ ಭಜನೆ ಬಂಡ ಮನಸ್ಸಿಗೊಂದು ಶಾಂತಿ ಆಪುಂಡು ಅಂಚ. ಪೂರ ಮಾಯ ಆಯರ ಅಂದಿ ಗೊತ್ತುಜಿ. ಸಂಪತ್ತನ್ನೇ ಇನಿ ಪನಂದೆ ಪೋಂದುಲೇರು ತರೆಬೇನೆ ಗರೆಗ್ ರಡ್ಡು ಸತಿಲ ಪನಂದೆನೆ ಪೋಯೆರು. ತೂಕ ಬರುವೇರು ಎರಂಡಲ ಇರೇ ಗುರು ಆಪುಂಡು ಮಾತ್ರ ಒರ್ತಿ ಅಂಡ ಉರು ಆಪುಂಡು ಅತೆ. ಆ ಕಾಲೇಜ್ ಉಂಡತೆ ಅಂಚೆ ಜೋಕುಲು ಪೂರ ಜೆಪ್ಪುವ ಬೇಗ ಅಂತೆ ಸ್ಕೂಲು ಕಾಲೇಜ್. ಆವು ಬಣ್ಣದಲ್ಲಿ. ಬೆನಕ ಬೆನಕ ಏಕದಂತ. ಪ್ರಸನ್ನಾಚಾರ್ಯ ಬತ್ತೇರು ಉಂತ್ಲೆ. ಹಾಯ್ ಪ್ರಸನ್ನ, welcome to live. ಎಂಚ ಉಳ್ಳರು? Thank you so much for live ಬತ್ತಿನಕ್ಕೆ. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ಎಂಕಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬೊಕ ಯಾನೊಂಜಿ ಇನಿ ವಿಡಿಯೋ ಪಾಡ್ದೆ, ಅವೆಲ್ಲ ತೂದೊಂಚೂರು ಸಪೋರ್ಟ್ ಮನ್ಪ್ಲೆ. Thank you so much ಇರೆಗ್. Benaka Benaka Ekadanta, ಪಚ್ಚೆ ಕಲ್ಲು ಪಾನಿ ಪೀಠ ಮುತ್ತಿನುಂಡೆ ಒನ್ನ ಗಂಟೆ ಒಪ್ಪುವ ಒಂದು ಬಿಡ್ಚಿತ್ತು ನಾನು ಮಾರ್ರೆ. ಒಬ್ಬರು ಬಂಗಂಡು ಅವು ಮೆರೆ ಮೆರೆಗಾವು ನಮ್ಮ ಎಸ್ ಪಿ ಬಾಲಸುಬ್ರಹ್ಮಣ್ಯ. ವಿಘ್ನೇಶ ದೇವರಿಗೆ 21 ನಮಸ್ಕಾರಗಳು. ಬೆಳಗಾಯ್ತು ಹೇಳು ಹೇ ಮುದ್ದು ಬೆನಕ, ಭುವಿಯೆಲ್ಲ ರಂಗಾಯ್ತು ನೀ ಹೇಳು ಬೆನಕ. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ, ಭುವಿಯೆಲ್ಲ ರಂಗಾಯ್ತು ನೀ ಹೇಳು ಬೆನಕ. ಅಂಬಾ ಪ್ರಿಯ ತನಯಾದಿ ಪೂಜಿತನೇ, ಮೂಡನದಿ ರವಿ ಎದ್ದ ನೀ ಹೇಳು ಬೆನಕ. ಬೆಳಗಾಯ್ತು ಹೇಳು ಹೇ ಮುದ್ದು ಬೆನಕ, ಭುವಿಯೆಲ್ಲ ರಂಗಾಯ್ತು ನೀ ಹೇಳು ಬೆನಕ. ಮಾಮರದಿ ಕೋಗಿಲೆಯು ಪಚ್ಚವರ್ಣದ ಗಿಳಿಯು ಸುಪ್ರಭಾತವ ನಿನಗೆ ಹಾಡುತ್ತಿದೆ ಬೆನಕ. ಮಾಮರದಿ ಕೋಗಿಲೆಯು ಪಚ್ಚವರ್ಣದ ಗಿಳಿಯು ಸುಪ್ರಭಾತವ ನಿನಗೆ ಹಾಡುತ್ತಿವೆ ಬೆನಕ. ಆ ನಿನ್ನ ಸೊಂಡಿಲಿಯು ನಿನ್ನ ಬರುವನು ಕಾದು, ಆ ನಿನ್ನ ಸೊಂಡಿಲಿಯು ನಿನ್ನ ಬರುವನು ಕಾದು, ಕಾಲುಗಲ ತಿನ್ನುತ್ತಲಿ ಕುಳಿತಿಹುದು ಬೆನಕ. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ, ಭುವಿಯೆಲ್ಲ ರಂಗಾಯ್ತು ನೀ ಹೇಳು ಬೆನಕ. ಹುಲ್ಲುಗರಿಕೆಯು ದೂರ್ವೆ ಆಗಿ ಕಾದಿಹುದು, ಪೂಜೆಯಲ್ಲಿ ನಿನ್ನ ಅಲಂಕರಿಸಲೆಂದು. ಓ ತತ್ತನ್ ಮಾರೆ, ಸಾರಿ ಸಾರಿ, ಒಂಜಿ ಲೈನ್ ತತ್ತಂಡು, ಒಂಜಿ ನಿಮಿಷ ಬರ್ಪುಂಡವು. ಹುಲ್ಲುಗರಿ ಹುಲ್ಲುಗರಿಕೆಯು ದೂರ್ವೆ ಆಗಿ ಕಾದಿಹುದು, ಪೂಜೆಯಲ್ಲಿ ನಿನ್ನ ಅಲಂಕರಿಸಲೆಂದು. ನಾಗಲಿಂಗದ ಪುಷ್ಪ ಕಮಲಗಳು ಕಾದಿಹವು, ಗಣಪತಿಯ ಅರ್ಚನೆಗೆ ಸಿದ್ಧವಾಗಿವೆಂದು. ನಿನಗಾಗಿ ಮಾಡಿಟ್ಟ ತಂಬಿಟ್ಟು ಚಕ್ಕುಲಿಯೇ ಕಾಯುತ್ತಿವೆ ನಿನ್ನ ಸ್ವೀಕಾರಕ್ಕಾಗಿ. ನಿನ್ನ ಪೂಜೆಯ ಮಾಡೆ ಭಕ್ತ ಜನ ವೃಂದ, ನಿನ್ನ ಪೂಜೆಯ ಮಾಡೆ ಭಕ್ತ ಜನ ವೃಂದ, ಕಾದಿಹದು ನಿನ್ನವರ ಭಿಕ್ಷೆಗಾಗಿ. ಬೆಳಗಾಯ್ತು ಹೇಳು ಹೇ ಮುದ್ದು ಬೆನಕ, ಭುವಿ ಎಲ್ಲ ರಂಗಾಯ್ತು ನೀ ಹೇಳು ಬೆನಕ. ಆ ಒಂಜಿ ಲೈನ್ ಒಂಚೂರು ಮಿಸ್ ಆಂಡ್ ಎಂಕ್, ಮ್ಯೂಸಿಕ್ ಇಜ್ಜಂದನ ಗೊತ್ತುಜ್ಜಿ. ಹುಲ್ಲುಗರಿಕೆಯು ದೂರ್ವೆ ಆಗಿ ಕಾದಿಹುದು, ಪೂಜೆಯಲ್ಲಿ ನಿನ್ನ ಅಲಂಕರಿಸಲೆಂದು. ಅಂಚ ಒಂದಾದ ಒಂಜಿ ಮಿಸ್ಟೇಕ್ ಅನ್ನ ಒಂಚೂರು ಮಲ್ಲಜ್ಜಿ. No, none, nothing to worry. Okay, thank you. ಮತ್ತೆ ಯಾರಿದ್ದಾರೆ ಲೈವಲ್ಲಿ? ಒಬ್ಬರೇ ಇರುವುದು? 12 ಜನ ಇದ್ದಾರೆ. ಬನ್ನಿ, ಅವರು ಬಂದು ಓಡಿ ಆಯಿತು ಅವರು. ಮಾತಾಡಿ. ಹೌದು, ಅದರಲ್ಲಿ ಇಬ್ಬರು ಮೂವರು ಇಬ್ಬರು ನನ್ನವರಿದ್ದಾರೆ. ಅವರು ಮಾತಾಡುದಿಲ್ಲ, ಖಾಲಿ ಸೈಡಲ್ಲಿ ಹಾರ್ಟ್ ಕಳಿಸ್ತಾ ಇರ್ತಾರೆ. ಅವರಿಗೆ ಬಾಯಿ ಬರಲ್ಲ. ಹಾರ್ಟ್ ಕಳಿಸುವವರಿಗೆ ಬಾಯಿ ಬರಲ್ಲ, ಅವರು ಹಾರ್ಟ್ ಕಳಿಸ್ತಾ ಇದ್ದಾರೆ. ಆಯ್ತಾ? ಬನ್ನಿ, ಸೂಪರ್ ಬಂದಿಲ್ಲ. ಓ ಪ್ರಶಾಂತ್ ಅಣ್ಣ, ಒಳ್ಳೆ ರೀ. ಅವು ಎಂಚಿನ ಗೊತ್ತುಂಡೆ ಸಂಪದನ್ನೇ ಬತ್ತೇರು. ಹಾಯ್ ಮುದ್ದು ಬಣ್ಣದಲ್ಲಿರೆ. ಅವು ಐಕೊಂಜಿ ಮ್ಯೂಸಿಕ್ ತಟ್ಟಿಗೆ ಪನ್ಪಿನ ಮಜನೆ ಬೇತೆ ಆಪುಂಡಿ. ಅವು ಅಂಚಾದ ಒಂಚೂರು ಮಿಸ್ ಆಯ್ನಿ. ಖುಷಿ ಆಪುಂಡು ಎಂಕ್ ಪಣಿಯರೆ. ಐತಂದು ಪ್ರಾಕ್ಟೀಸ್ ಬೋರ್ಡ್ ಆಪುಂಡು ಅಲ್ಲ. ಫೋಟೋ ಕಡಪುರಿಯೆ ತೂಲೆ ಪನೊಂದುಲ್ಲೆರ್. ಓ ಅಂದ್ ಇತ್ತೆ ತೂಯೆರೆ ಆಪುಜಿ, ಬೊಕ್ಕ ತೂಪೆ ಅವೇ. ಅಚ್ಚಾ, ಈರ್ ಫೋಟೋ ಕಡಪುರೆ ಪೋಯಿನಾ? Okay okay. ಎಲ್ಲ ಒಂಜಿ ಶೋಕ್ ಮಂತದೆ ಅನ್ ಪಾಡ್ವೇರಿ. ಇತ್ತೆ ರಾತ್ರಿ ಮನ್ಪುವೆ ಅನ್ನ. ಬನ್ನಿ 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 ಜನರೇ, ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಎಲ್ಲರೂ ಬಂದು ನಮಗೆ ಸಪೋರ್ಟ್ ಮಾಡಿ. ಎಂತ ಮಾಡ್ತಾ ಇದ್ದೀರಿ ನೀವು ಇವತ್ತು? ಯಾಕೆ ಎಲ್ಲರೂ ಮೌನವಾಗಿದ್ದೀರಾ? ಮಾತಾಡಲ್ಲ ಯಾಕೆ? ಮಾತಾಡಿ. ನಮ್ಮ ಇವರು ಲೈಕ್ ಕೊಡಲಿಲ್ವಾ ಅಂತಲ್ಲ, ಪಾರಸ್ರವರು, ಪಾರಸ್ ಅಲ್ಲ, ಯಾರು ಬಂದಿದ್ದೀಗ ನಮ್ಮ ಹತ್ರ? ಪ್ರಸನ್ನ ಅವರು. ಪ್ರಸನ್ನ ಅವರು ಲೈಕ್ ಕೊಡಲಿಲ್ವಾ ನೀವು? ಲೈಕ್ ಕೊಡದಿದ್ದರೆ ಪ್ಲೀಸ್ ಒಂದು ಲೈಕ್ ಕೊಡಿ, ಆಯಿತಾ? ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ಡೇ ಸಂಪತ್ತನ್ನ ಅಂದು ಎಂಕ್ಲ ಲೆಕ್ಕೊಡು. ಇವರಿಗೆ ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ಡೇ. ದಾಯಪಂಡ ಎಲ್ಲ ಎಂಕು ಲೈವ್ ಪದ್ಯ ಬರ ಪನ್ಕ, ಬಟ್ ಇರೆಗ್ ಬೋಡ್ತಿನ ಇರ್ನ ಇಷ್ಟದ ಪದ್ಯನ ಪೂರ ರೆಡಿ ಮಂತಿಲ್ಲ. ಬೋಡ್ತಿಂದ ಇದಿನ ಖಾಲಿ ಹ್ಯಾಪಿ ಬರ್ತ್ಡೇ ಪದ್ಯ ಮನ್ಪ ಎಂಕುಲು. ಮುದ್ದಿನ ಅಡ್ವಾನ್ಸ್ ಏರೆಗ್ ಬೋರ್ಡ್ಗೆ. ಪಾಪ ಮಾರ, ಯಾರೊಂಜಿ ಪ್ರೀತಿ ಪಣ್ಣಿ ಇರೆಗ್. ಫೋಟೋకు ಪೇಂಟ್ ಕೊರ್ಲೆ ಅಂದಂದು. ಫೋಟೋకు ಪೇಂಟ್ ಕೊರ್ಪೇನಾ? ನನಗಾಗಿ ಕಾದಿಟ್ಟ ತಂಬಿಟ್ಟು ಚಕ್ಕುಲಿಯ ಕಾದುತ್ತಿದೆ ನಿನ್ನ ಸ್ವೀಕಾರಕ್ಕಾಗಿ. ನಿನ್ನ ನೋಡಲು ಎನ್ನ ಭಕ್ತ ಜನ ವೃಂದ ಕಾದಿಹರು. ಬೆಳಗಾಯ್ತು ಏಳು, ಓ ಮುದ್ದು ಬೆನಕ, ಭುವಿಯೆಲ್ಲ ನಂದಾಯ್ತು, ನೀ ಹೇಳು ಬೆನಕ. ಮಾಶ್ರಿಯ ತನಯಾದಿ ಜೋಡಿತನೆ. ಹ್ಮ್ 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 ಹ್ಮ್. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಇದ್ದೀರಾ, ಇದ್ದವರು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಇಲ್ಲದವರು ಬಂದು ಸಪೋರ್ಟ್ ಮಾಡಿ. ಮುದ್ದು ಬೇಜಾರು, ಕಾಮಿಡಿ ಬೇಜಾರು ಇಜ್ಜಿ ಸಂಪತ್ ಬ್ರೋ. ದಾಸ್ವಾರು ಸಾಕು ಸರ್, ಟೈಮ್ ಆಗಿದೆ. ಒಣದಲ್ಲಿರು. ಹೌದಾ? ಅಯ್ಯೋ, 10 ಗಂಟೆ ಆಯ್ತಾ? ನಾನು ನೋಡಲಿಲ್ಲ ಸರ್. ನನಗೆ ಮಾತಾಡಿ ಮಾತಾಡಿ ನೆನಪೇ ಇಲ್ಲ. ಓಕೆ ಓಕೆ, ನೀವು ಮಲಗಿ ಮಲಗಿ, ಆಯಿತಾ? ಗುಡ್ ನೈಟ್, ಶುಭರಾತ್ರಿ ನಿಮಗೆಲ್ಲರಿಗೂ. ಯಾರೆಲ್ಲ ಮಲಗ್ತೀರಿ ಅವ್ರು ಮಲಗಿ. ನಾನು ಸ್ವಲ್ಪ ಹೊತ್ತು ಕೂತುಕೊಳ್ತೇನೆ. ನನಗೆ ಇದು ಉಂಟು, ನಮ್ಮದು ಎಡಿಟಿಂಗ್ ಮಾಡಲಿಕ್ಕೆ ಉಂಟು. ಸೊ ಅಷ್ಟರವರೆಗೆ ಯಾರಾದರೂ ಬಂದು ಮಾತಾಡಿದರೆ ಮಾತಾಡ್ತೀನಿ. ಹೌದು, 11 ಆಯ್ತಲ್ಲ? 11 ಅಲ್ಲ, 10, 9, 11, 11:15 ಆಯಿತು, 11:20 ಆಯಿತು. ಹೌದೌದು. ಮನಸ್ಸಾಂಡಿ ಎನ್ನ ಮನಸ್ಸು ಬೇಗ ಆಪುಂಡಿ. ಯಾನ್ ಬೇಗ ಮನಸ್ಸು ಮಂತದ್ದು ಬೊಕ್ಕ ಕುಳ್ಳುನು ಲೈವ್ಗೆ. ಫಸ್ಟ್ ಮನಸ್ಸು ಮನ್ಪುಂಡು, ಬೊಕ್ಕ ನಡುಟು ಲಕ್ಕೊಂದು ಪೋಂಡ ನಮ್ಮ ಇಂಜಿನ ಕಾಂಟ್ರಾಕ್ಷನ್ ಇಂಜಿನ ಪನ್ಪೆರ ಅವು ತಪ್ಪುಂಡು. ಐಕ್ ಕಾಂಟ್ರಾಕ್ಷನ್, ಕಾನ್ಸಂಟ್ರೇಷನ್ ಅತ್ತಂಡ ಅಟ್ರಾಕ್ಷನ್ ಇಂಜಿನ ಒಂಜಿ ಉಂಡು. ನಮ್ಮ ನಮ್ಮ ಬೊಕ್ಕ ಆಡಿಯನ್ಸ್ನ ಬೀಚ್ ಮೇಜ್ ಐತೆ. ನಾವು ಎಂಕ್ಲೆನ ಮನಸ್ಸು ಅದು ಬತ್ತೀನಿ. ಓ ಅಂದೆ, ಓಕೆ ಓಕೆ. ನಿಕುಲು ಲೇಟ್ ಮನಸ್ಸು ಮನ್ಪುಣ. ಎಂಕಲ್ನ ಎಂಚಿನ ಐಡಿಯಾ ಗೊತ್ತುಂಡೆ? ಜೆಪ್ಪುನಿದ 2 ಗಂಟೆ ದುಂಬು ಮನಸ್ಸು ಮನ್ಪುಡು ಮಾತೆಲ್ಲ ಆರೋಗ್ಯ ಗೆಡ್ಡೆ. ಮನಸ್ಸಾದ 2 ಗಂಟೆ ಆಯ್ ಬೊಕ್ಕ ಜೆಪ್ಪುಡು. ಯಾನ್ ಮಾತೆರೆಗ್ಲ ಪಣೊಂದುಪ್ಪೆ. ಇತ್ತೆ ಲೈವ್ ಇಡ್ಲ ಪಂಡ್ರೆ ಸುರು ಮಂತೆ ಪಣುವೇರಿ ಇಂಬಗ ಅಧಿಕ ಸಂಘ ಅಂದ್. ಎಂಕ್ಲೆನ ಮನಸ್ಸು ಆಂಡ ಬತ್ತೀನಿ. ಓಕೆ, ಸಂಪದನ ಮುದ್ದೆ ಎನ್ನಾಗ ಬರ್ತ್ರೆಗೆ ಎಲ್ಲ ಮನಸ್ಸು ಮಲ್ಪ ಕೋರಿ ರೊಟ್ಟಿ ಉಂಡು. ಸಂಪತ್ತನ್ನೇ ಪೋಪುಜೆರನ್ನ ಬಣದುಲ್ಲೆರ್. ಸಂಪತ್ತನ್ನ ಮುದ್ದು ಕೇವಲ ಉಂಡು, ಕೇಕ್ ಉಂಡು ಬಣದುಲ್ಲೆರ್. ಸಂಪತ್ತನ್ನೇ ಆಯ್ ಬಣದುಲ್ಲೆರ್. ಆ ಲೇಟ್ ವನಸ, ಲೇಟ್ ವನಸ ಮನ್ಪೆರ ಬಲ್ಲಿ ಅವೆ ಎಡ್ಡೆತ್. ಮುದ್ದು ಸ್ಟೆಪ್ ಕೇಕ್ ಬಣದುಲ್ಲೆರ್. ಸಂಪತ್ತನ್ನ ಬಣದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ? ಮುದ್ದುಶ್ರೀ ಅಕ್ಕ, ಅಲ್ಲಿ ಒಂದು ಆಶಿಜಿ ಅಂತ ತುಳು ಟಾಕ್ಸ್ ಇದ್ದಾರಲ್ಲ, ಅವರಿಗೆ ಸ್ವಲ್ಪ ಸಪೋರ್ಟ್ ಮಾಡಿ, ಆಯಿತಾ? ಅವರು ನಮ್ಮ ಬಾಂಬೆಯಲ್ಲಿದ್ದಾರೆ, ತುಳುವರು. ಅಶ್ವಿನಿ ಅಂತ ಹೆಸರು ಅವರದ್ದು. ಮುಂಬೈಡ್ ಅಂಚಿನತೆ ಒಣದಲ್ಲ ಅಂದತೆ ಸೈವ ಸೈಪ್ ಎಂಜಿನವು ಸ್ಕಿಪ್ಪ ದಾದ ಸ್ಕಿಪ್ ಅಂತೇನು. ಮುದ್ದೆಯನ್ನು ಬರ್ತ್ಡೇ ಬಲೆ ಮನಸ್ಸು ಮಲ್ಪುಗ, ಕೋರಿ ರೊಟ್ಟಿ ಉಂಡು ಒಂದು. ಸಂಪತ್ತನ್ನೇ ಪೋಪು ಜೀರಣ್ಣ ಉಂಡೆ ಉಪ್ಪುರ ಓದಿಯನ್ ದಾದ ಸ್ಕಿಪ್ ಆಂಡ್. ಹಸ್ಬೆಂಡ್ಲ ಲೇಟ್ ಆಪುಂಡು ಬನ್ನಾಗ ಅಂದೆ. ದಾದ ಬೇಲೆ ಬಂತೊಂದುಲ್ಲೆರ್ ಯಾರು ಪನೊಲಿಂದನ ಮಾತ್ರ ಬಲ್ಲೆ ಈಜಿನ ಬೊರ್ಚಿ. ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್, ಓ ಒಂದೇ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸಾ? ಎಂಗ್ಲೇ ಡಿಸ್ಕೌಂಟ್ ತಿಕ್ಕುವ ಕೇಳವೆ. ಓಡೆಲ್ಲ ಪೋಯರತ್ತನ, ತಿರ್ಗಿರತ್ತನ, ಬೊಂಬಾಯಿ ಬರ ಬರ್ರೆತ್ತನ ವಿನಿ. ಎಡ್ಡೆ ಪ್ಯಾಕೇಜ್ ಪುರ. ಎಲ್ಲೇನ ಸಂಪತ್ತನ್ನ ಅಂದು ಇಲ್ಲ. ಎಲ್ಲೆತ್ತಿ ಎಲ್ಲಂಜಿ ಎಲ್ಲಂಜಿ. ಅಶ್ವಿನಿ ಅಕ್ಕ ತಿಕ್ಕುಡು ಬಂಡಿರು. ಓಕೆ ಓಕೆ, ತೂಕ ಎಂಕ್ಲು ಒಲ್ತಂಡಲ್ ಪ್ಲ್ಯಾನ್ ಮಂತಂಡ ತಿರ್ಗಿಯರ ಬರ್ಪಿನ ಅಪ್ಪ ಮನ್ಪುಗ. ಬನ್ನಿ ಜನರೇ, ಬನ್ನಿ. ಎಲ್ಲಿದ್ದೀರಿ ಎಲ್ಲರೂ? ಯಾರೆಲ್ಲ ಮೇಲೆ ಕೂತ್ಕೊಂಡು ನೋಡ್ತಾ ಇದ್ದೀರಾ, ಒಂದೆರಡು ಮೆಸೇಜ್ ಹಾಕಬಾರದೆ? ಒಂದು ಲೈಕ್ ಕೊಡಬಾರದೆ? ಒಂದು ಲೈವಲ್ಲಿ ಮಾತಾಡಬಾರದೆ? ಎಂಥದ್ದು ಇದು ನಿಮ್ಮದು? ಕನ್ನಡ ಮಾತಾಡ್ತಾ ಇದ್ದೇವೆ, ತುಳು ಮಾತಾಡ್ತಾ ಇದ್ದೇವೆ, ಮಲಯಾಳಂ ಮಾತಾಡ್ತಾ ಇದ್ದೇವೆ, ಮರಾಠಿ ಮಾತಾಡ್ತಾ ಇದ್ದೇವೆ, ಹಿಂದಿ ಮಾತಾಡ್ತಾ ಇದ್ದೇವೆ. ಎಲ್ಲ ಭಾಷೆ ಭಾಷೆ ಮಾತಾಡುವಾಗ ನಿಮಗೆ ಮಾತಾಡ್ಲಿಕ್ಕೆ ಆಗೋದಿಲ್ವಾ? ಡಿಸೈನ್ ಸೋಕ್ ಮಲ್ಪುಲೆನ್ನ ಯಾನ್ ಹೀರೋ ಅತ್ತೆ. ಓಕೆ ಓಕೆ, ತೂಪೆ ಫೋಟೋ ತುದು ಮನ್ಪು ಯಾನ್. ಬೊಕ್ಕ ಬೊಕ್ಕ ಇರೆಗ್ ಕಾಲ್ ಬರುವ ಏರ್ಲ ಕೇನ ಇರುತ್ತೆ, ನಂಬರ್ ಕೊಡಿ ನಂಬರ್ ಕೊಡಿ ಎಂದು. ಎಂಗ್ಲೆ ಆನು ಬೇಕಾಗಿದೆ, ಆನು ಬೇಕಾಗಿದೆ ಎಂದು. ವಿಮಾನ ಆವನ್ನ ಕೆನದಲ್ಲಿರು ವಿಮಾನಡು ಯಾನ್ ಫೋನ್ ಬರೋದುಲ್ಲೇ ಏತ ಸತ್ತಿಲ್ಲ. ಎಂಕ್ ಉಂದೆಟ್ ಪೋಯರೆತ್ತು ಮನಸ್ಸಿತ್ತನು ಬಾಂಬೆಗೆ ಒಯ್ಟ್ ಗೊತ್ತನೆ. ನಮ್ಮ ರೈಲು ಶುರುವಾತನತೆ ಇಂಜಿನ ಪೆರೇಕ್ ಇಂಡಿಯಾದ ಒಂಜಿ. ಕುಡ್ಲಾರ್ದು ಉಂದಕ್ಕುಂಡು, ನಮ್ಮ ಗೋವಾಗುಂಡು. ಆಯ್ತಾ, ಪುದರ್ ಎಂಜಿನ ಉಂಡು ಮಾರ್ರೆ. ಮುದ್ದು ಎನ್ನ ನಂಬರ್ ಬೇಕು. ಮನ್ಪಿಷನ್ ಬತ್ತೆರೆ ಲೈಕ್ ಕೊರಿಯೆ ನೆರಡ್ಚಿ ಪನೊಂದುಲ್ಲೆರ್. Welcome to live ಮಹೇಶಣ್ಣ, ಎಂಚೊಲ್ಲರ್? Thank you so much ಬತ್ತಿನೆಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮಂತಾರನ್ ತೋಜುನೆ ಎಂಕ್. So very good, very good. ಯಾನ್ ಲೈವ್ ಮಲ್ತಂಡ ಮಧ್ಯಾಹ್ನ ಮಲ್ಪು ಏಪಾಲ ವರ ಅಂದೆ. ಓಕೆ ಓಕೆ ಓಕೆ, ಲೈವ್ ಮನ್ಪುಲೆ ದಿನೋಲ. ಇರೆಗ್ ಎಡ್ಡೆ ವಾಚ್ ಅವರ್ ಬರ್ಪುಂಡು ಐಟ್. ಇರೆಗ್ ಡಾಲರ್ ಜಾಸ್ತಿ ಬರ್ಪುಂಡು ಲೈವ್ಡ್, ವೀಡಿಯೋ ಹಿಡ್ದಿಲ್ಲ. ತೂಲೆ, ಟ್ರೈ ಮನ್ಪುಲೆ, ದಿನೋಲ ಮನ್ಪುಲೆ. 1 ಗಂಟೆ 2 ಗಂಟೆ ಟೈಮ್ ಇತ್ತು ಮಧ್ಯಾಹ್ನ. ಹಾಯ್ ಮುದ್ದು ಪನೊಂದುಲ್ಲೆರ್. ಹಾಯ್ ಅಣ್ಣ. ಸಂಪತ್ತನ್ನ ಮುದ್ದು ದಾನಿ ಜೆಪ್ಪುಜಾರು ಬಜೆಟ್ ಪೆರ್ಮರಿ ಬೈದಿನಾಗ ಏನೊಂದುಲ್ಲೆರ್. ಮನ್ಪಿಸನ್ನ ಲಾಲಾ ಲಾ ಲಾಲಾ ಲಾ ಪನೊಂದುಲ್ಲೆರ್. ಮುದ್ದು ಶ್ರೀ ತೆಲ್ತೊಂದುಲ್ಲೆರ್. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಿಗೆ ಸಪೋರ್ಟ್ ಮಾಡಿಲ್ಲ, ಸಪೋರ್ಟ್ ಮಾಡ್ತಾ ಇರಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಒಂದು ವೀಡಿಯೋ ಬಂದಿದೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. ವೀಡಿಯೋ ನೋಡಲಿಕ್ಕೆ ಟೈಮ್ ಇಲ್ಲ ಅಂದರೆ ಸ್ವಲ್ಪ ಚಾಲಾದರೂ ಇಡಿ. ಆ ಟೈಮ್ ತಿಕ್ಕುಜಿ ವೀಡಿಯೋ ಮಲ್ಪತ್ತೆ ಅನ್ ಅಂದಂದ ಒಂದು ವೀಡಿಯೋ ಮಂತನ ಓಕೆ. ಐಟ್ಲ ಒಂಜಿ ಕೆಲವರು ಡೈಲಿ ವ್ಲಾಗ್ಸ್ ಪಂಡ ಅಂಚ ಒಂಜಿ ಲಾಭ ಉಂಟು. ದಾಂಡ ಜನಕುಲೊಂಜಿ ಎಡಿಕ್ಟ್ ಆದ್ ಪೋಪೆರ್. ದಿನೋಲ ಒಂಜಿ ತೂಪಿನ ಅವುಲ ಎಡ್ಡೆನೆ, ಫುಲ್ ತೂಪೆರ್. ದಾಯೆ ಐಟ್ ಸ್ಕಿಪ್ ಮನ್ಪುಜೆರ್. ಅವು ಇರ್ನ ಲೈಫ್ ಸ್ಟೈಲ್ ಅತ್ತೆ, ಲೈಫ್ ಸ್ಟೈಲ್ ತೂವೊಂದು ಉಪ್ಪುವೆರ್ ಅಂಚ. ಮುದ್ದು ಪೆರ್ಮರಿ ಇರ್ನ ಇಲ್ಲಗ್ ಬೈದಿನ ಸಂಪತನ ಪನೊಂದುಲ್ಲೆರ್. ದಾದೆನ್ನ ಕೇನುಜಿ ಕುಡರ ಪನ್ನೆ ಅನ್ನ ಯಾನ್ ಪನ್ನಿ. ಏರ್ ಮಾತ ಲೈವ್ಗೆ ಲೈಕ್ ಕೊಡ್ತಿದ್ದಾರೆ, ಪ್ಲೀಸ್ ಲೈಕ್ ಕೊರ್ಲೆ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಏರ್ ಮಾತ ಇನಿ ಒಂಜಿ ವೀಡಿಯೋ ಬೈದಿನ ತೂತಿದ್ದಾರೆ, ಪೂರ ತೂಲೆ, ಕಾಮೆಂಟ್ ಮಾಡ್ಲೆ ಎಂದು ಬಂಡಿನಿ ಯಾನ್. ಸಂಪತ್ತನೆ ಮುದ್ದು ಬಹು ಬಿರಿಯಾನಿ ವೈರೇಕೆನದುಲ್ಲೆರೆ. ಮುದ್ದು ಅನ್ನ ಜೆತ್ತು ಲಕ್ಕೊಡು ಬತ್ತಿನ, ಜೆತ್ತದ ಲಕ್ಕೊಂದು ಬತ್ತಿನ ಅಂದಕೇನೊಂದುಲ್ಲೆರೆ. ಮುದ್ದಕ್ಕ ತೆಳ್ತೊಂದುಲ್ಲೆರು. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವಿಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ವಿಡಿಯೋ ನೋಡಲಿಲ್ಲ, ಪ್ಲೀಸ್ ನೋಡಿ. ಅವು ಈರೇ ತಿನ್ನೆ ಸಂಪತ್ತನ್ನ ಪಣೊಂದುಲ್ಲೆರೆ. ಅವು ಚೌ ಚೌ ಬಿರಿಯಾನಿ, ಬಹು ಬಹು ಬಿರಿಯಾನಿ ಐತೆ. ಅವೇನು ಬೇತೆ ಓದಲಿ ಚೌ ಚೌ ಬಿರಿಯಾನಿ. ನಿನಗಾಗಿ ಮಾಡಿಟ್ಟ ತಂದಿಟ್ಟು ತಪ್ಪುಲಿಯೋ ನಿನ್ನಗಾಗಿ ಅವತ್ತು ಮಾರ್ರೆ. ಡಾಲರ್ದ ಬಗ್ಗೆ ಪಲ್ನೆ ಎಂದ್. ಆ ಡಾಲರ್ದ ಬಗ್ಗೆನೆ, ಡಾಲರ್ಡ್ ಇರೆಗ್ ವೀಡಿಯೋರ್ದುಲ ಜಾಸ್ತಿ ಡಾಲರ್ ಲೈವ್ಡ್ಲ ಆಪುಂಡು ಬಂಡದು ಮೋನು ಆಯ್ಬೊಕ್ಕ. ಸೊ ವೀಡಿಯೋನೇ ಪಾಡೊಂದು ಉಪ್ಪೊಡು, ವೀಡಿಯೋಲ ಪಾಡೊಂದು ಉಪ್ಪೊಡು. ಲೈವ್ ಅಂಚನೆ ಮಂತನ ಐಟ್ಲ ಬರ್ಪುಂಡಿಗೆ ಗೊತ್ತುಜ್ಜಿ. ನನ ತೂವೊಡು, ಎನ್ನ ಮೋನ ಆತಿಜ್ಜತ. ಮೋನ ಆಯ್ಬೊಕ್ಕ ತೂಪೆ ಅನ್ ಪನ್ಪೆ ಬೊಕ್ಕ. ಇರ್ನ ಮೋನ ಆತನ ಅಂದತೆ ಇಜ್ಜತೆ ಒಂಜಿ ಆತಿಜಾ. ಓಕೆ ಓಕೆ ಸಂಪತನಿ ಮುದ್ದು ಎಡ್ಡೆ ಮಾಂಸ ಎಲ್ಕೊಡೆ ನೆಟ್ ಒಣದಲ್ಲಿ ಇಜ್ಜಿ ನೆಟ್ ಅಣ್ಣ ರೆಕಾರ್ಡ್ ಮಲ್ಪುಲೆ ಒಣದಲ್ಲಿ ದಾದೆನ್ನಿ. ಮುದ್ದುಶ್ರೀ ಇರ್ನ ಮಂಡೆ ಸಂಪತ್ತನ್ನ 51 ಅನ್ನಂದ 51 ಆತುಂಡು. ಯಾನ್ ಕುಲ್ಲೊಂದಿನಿ ಮಾತ. No mono, no mono, no mono. ದಾದೆ ರೆಕಾರ್ಡ್ ಮನ್ಪೆರೆ ಬನ್ನಿ ಮುದ್ದಕ್ಕ. ಸಂಪತ್ತನ್ನೆ ಪಾತೆರ್ನೇನಾ? ಕುಲ್ಲೆ ಬತ್ತೆ ಆವು ಆವು ಅವು ಎಕ್ಕಡ ಮಜಾ ಆಂಡದೆ. ಅವೊಂಜಿ ಸ್ಟೈಲ್ ಅಂಚ ಬತ್ತಿನೊಂಚಿ ಅಂಚ ನೆನಪಾಂಡ ಇಂಕ. ಒಂಜಿ ನಮ್ಮ ಪಂಡತೆ ಅನ್ ಪಂಡತೆ ಕುಲ್ಲೆ ಬತ್ತೆ ಅಂದ್ ಲಕ್ಕೊಂದು ಫೋನಾಗ ನೆನಪಾಂಡ. ಅಂಚನೆ ಕುಡರ ಪನ್ಕ ಅಂದ್ ಪನ. ಆ ಸೀನ್ ಅಂಚ ಇತ್ತನತೆ ಅವಳು ಒಂದೇಟ್ ಲೈವ್ ನಮ್ಮ ಪಿಕ್ಚರ್ಡ್ ಉಲೈ ಪೋದು ಅಕ್ಲು ರೇ ಟೆಕೋ ರೇಪ್ ಟೇಪ್ ರೆಕಾರ್ಡ್ ಚಾಲು ಮಂತ್ ಇಪ್ಪಿನಿ ಅಂಚ ಆಂಡ್. ಸೊ ಐಕ ಬೋಡಾದ್ರೆ ಅನ್ಪಂಡಿ ನಾವು. ಅದಕ್ಕೆ ಬೇಕಾಗಿ ನಾನು ಹೇಳಿದ್ದು, ನೀವು ಯಾರಾದರೂ ಕನ್ನಡದವರಿದ್ದರೆ ಪ್ಲೀಸ್ ಕೆಳಗೆ ಬಂದು ಮಾತಾಡಿ, ಆಯಿತಾ? ಮತ್ತು ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ. ಒಮ್ಮೆಲೆ ಬಂದು ಓಡ್ತೀರಾ ನೀವು. ವೇದಾವತಿ ಡಿ ಕೆ ಬರ್ತೀರಿ. ಹಾಯ್ ಅನ್ನ, 51 ಲೈಕ್. ಸಾರಿ, ಲೇಟ್ ಬರ್ತೀನಿ. ನೋ ಪ್ರಾಬ್ಲಮ್. ಇರು ಬತ್ತಾರತ್ತ. ಬತ್ತೆ ಇಂಗ್ಲೀಷ್ ಜನಕ್ಕಳು ಬರೋಡ ಆತೆ. ಬತ್ತದ ಒಂಜಿ ಲೈಕ್ ಕೊಡ್ದು ಹಾಯ್ ಹಲೋ ಪಂಡದ ಫೋನ್ಡಲೇ ಯಾವ ತೊಂದರೆ ಹೆಚ್ಚು. ನಿಕುಲು ಪೂರ ಯೂಟ್ಯೂಬರ್ ನಕುಲತ್ತೆ ಬಿಸಿ ಇಪ್ಪುವರ್, ಹೆಂಗೆ ಗೊತ್ತುಂಡು. ನಿಕುಲು ಲೈವ್ ಪೂರ ಉಡುಪಿ ಪುತ್ತೂರು ಪೂರ ಫೋನ್ ಪೂರ. ಅತೆ, I know, I know, I know. ತಾಳಿ ಕಟ್ಟುವ ಶುಭ ವೇಳೆ, ಕೈಯಲ್ಲಿ ಹೂವಿನ ಮಾಲೆ, ಯಾರಿಗೆ ಯಾರೆಂದು ವಿಧಿ ಬರೆದಿರುವ ಎಂದು, ಯಾರಿಗೆ ಯಾರೆಂದು ವಿಧಿ ಬರೆದಿರುವ ಎಂದು. ಸಂಪತ್ತನ್ನೇ ಆರು ಮಲೇರು ಮೂವಿದ ಡೈಲಾಗ್ ಅವು ಅಂದೆ. ಹಾಂ, ಅರೆ ಮರ್ಲೇರ್ ಅಂದಂತೆ. ಮನ್ನ ಮ ಅಣ್ಣ ಇರ್ನ ವಾಚ್ ಅವರ್ ಆಂಡೆ ಇಜ್ಜಿಜ್ಜಿ. ವಾಚ್ ಅವರ್ ಪೂರ ಆಂಡ ಮೋನು ಆಪುಂಡತೆ. ಎನ್ನ ಆಫ್ ಮೋನು ಮಂತೀನಿ ನಾನು. ಖಾಲಿ ಜಸ್ಟ್ 3000 ಆಂಡತೆ. ಅಪ್ಪಗ ಒಂಜಿ ಆಪ್ಷನ್ ಬರ್ಪುಂಡು ನಂಗೆ, ಸೂಪರ್ ಚಾಟ್ ಬೊಕ್ಕ ಸೂಪರ್ ಲೈಕ್ ಅಂಚ ಪ್ರೋ ಜಾಯಿನ್ ಬಟನ್ ಪೂರ ತಿಕ್ಕೊಂಡು. ಸೊ ನಾವು ಅವೇನು ಅಪ್ಲೈ ಮನ್ಪೊಡು. ಐದು ಬೊಕ್ಕ ನಂಗೆ ಒಂಜಿ ಚೆಕ್ ಸೆಟ್ಟಿಂಗ್ ಮನ್ಪೆರಪ್ಪುಳ. ಆ ಸೆಟ್ಟಿಂಗ್ ಮಂತಂಡ ಆಂಡ್ ಬೊಕ್ಕ ಅವು ಒಂತೆ ಸಮಯ ಅವು ನಂಗೆ ಏರ್ಲ ಕಾಸು ಕಡಪುರು ಕಡಪುರಳಿ. ಇತ್ತೆ ಈರಡು ಒಂಜಿ 10,000 ಉಂಡು ನೆನಪುಳೆ. ಈ ರೀತಿ 10,000 ಹೆಂಗೆ ಕೊರಡು ನೆನಪುವಾರು. ಈರು ಸೀದಾ ಡಾಲರ್ ಬಟನ್ ಒತ್ತಿ ಅಡ್ಡ. ಡಾಲರ್ ಬಟನ್ ಒತ್ತುದು ಅಕೌಂಟ್ ನಂಬರ್ ಪಾಡ್ದು 10,000 ಪಾಡ್ದು ಬಿಡಲಿ, ಅವು ಎಂಕ್ ಬರ್ಪುಂಡು ಅಂಚ. ಗೊತ್ತಾಂಡಿರಿಗೆ ಓ ಮಣ್ಣು ಸಂಪತ್ತನ್ನ ಕಪ್ಪು ಮಣ್ಣ ಕೆಂಪು ಮಣ್ಣು. ಮಹೇಶನ್ನು ತೆಳ್ತೊಂದುಲ್ಲೆ. ಅವು ಏನು ಪತ್ತೊಂದಿರೆಗ್ ಅಂದಾಜಿ ಪನ್ನಿ. ಪತ್ತೊಂದು ಪಾಡು, ಐನ್ಲ ಪಾಡೊಲಿ, ಐದು ಕಮ್ಮಿ ರಡ್ಡಲ ಪಾಡೊಲಿ. ಅವೇ ಇರ್ನ ಮಂಡೆ ಅವನು. ಶ್ರೀನಿವಾಸ್ ಸುಂಕರ ಬತ್ತೀರ. Hi Srinivas bro, welcome to live. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಇವತ್ತೊಂದು ವಿಡಿಯೋ ಬಂದಿದೆ, ಅದನ್ನು ನೋಡಿ ನನಗೆ ಕಾಮೆಂಟ್ ಹಾಕಿ ಸಪೋರ್ಟ್ ಮಾಡಿ. ಮುದ್ದು ತೂಳೆ ಅಣ್ಣ ಬಿಂಗ್ರಿ ಗಟ್ಟುನು ಮುಸುಂಟು ದೀಪ ತೂಳೆ ಅಣ್ಣದಲ್ಲಿ. ವೇದಾವತಿ ಕರೇನ ಅರ್ಣ ಅನ್ನ ಇರೇನ ಪರಂಗಿಪೇಟೆದ ಮೀನಾಕ್ಷಿಪುರ ಕಾಲಿ ಮಂತ ಇನೀಂದ್ ದದೆ ದದಿ. ಅನ್ನ ಇರ್ನ ಪರಂಗಿಪೇಟೆದ ಮೀನಾಕ್ಷಿಯ ಮೀನಾ ಅವಂಜಿ ಅರ್ಥ ಆಯ್ಜಾವೆ. ಮಹೇಶನ್ನೆ 10,000 ಅವನೊಂದುಲ್ಲೇರು. ಮುದ್ದು ತೆಳ್ತೊಂದುಲ್ಲೇರು, ಮಹೇಶನ್ನೆ ತೆಳ್ತೊಂದುಲ್ಲೇರು. ಅವೇನು ಎಕ್ಸಾಂಪಲ್ ಕೊರ್ನೆ. ಇರು ಪತ್ತೆ ಪಾಡೋಡೊಂದಿಜ್ಜಿ ಪಂಡ ಏನು ಕಮ್ಮಿ ಪಂಡ ನೀರು ಗೆಡ್ಡೆ ಆಯ್ಜಿ. ನಾವು ಲೈಕ್ ಏನು ಪತ್ತು ಬನ್ನಿ. ಪತ್ತಲ ಪಾಡೊಲಿ, ಐನ್ಲ ಪಾಡೊಲಿ, ರಡ್ಲ ಪಾಡೊಲಿ, ಒಂಜಿಲ ಪಾಡೊಲಿ, ಏತ್ಲ ಪಾಡೊಲಿ, ಇರುವ ಮುಟ್ಟ ಪಾಡೊಲಿ. ಅಬ್ದುಲ್ ಬತ್ತೀರ. Hi Abdul, welcome to live. ಎಂಚ ಉಳ್ಳರು? Thank you so much ಬತ್ತಿನಕ್. ಯಾಕಡೆ ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲಿ ಇತ್ತೆ. ಬೊಕ್ಕ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ವಿಡಿಯೋ ತೂಲೆ, ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆಗ್. Thank you so much. ಮನ್ಪಿಶ್ ಅನ್ನೆ ಸಂಪತನ್ನ ಬಾಯ್ ಪನೊಂದುಲ್ಲೆರ್. ಓಕೆ, ಬಾಯ್ ಬಾಯ್ ಮಹೇಶ್ ಅಣ್ಣ. ಮುದ್ದು ಬಾಯ್ ಅನ್ನ ಪನೊಂದುಲ್ಲೆರ್. ಬಾಯ್ ಬಾಯ್ ಮುದ್ದುಶ್ರೀ. ಸಂಪತನ್ನೆ ಮ್ಯಾನ್ ಉಂಡರೆಗೆ ಏನೊಂದುಲ್ಲೆರ್. ವೇದಾವತಿ ಇರೇನ ಊರ್ದ ಮೀನಾಕ್ಷಿ ಪೂರ ಖಾಲಿ ಮಂತ್ ಮಂತೈನಿಂದ. ಅವು ಮೀನಾಕ್ಷಿ ದಾದಿ ಅವಲ ಎಕಡೆ ಮಿಸ್ಟೇಕ್ ಆಯ್ತು. ಮೀನಾಕ್ಷಿಯ ಮೀನಾ ಪರಂಗೇಟಿ ಮೀನ್ ಕಂದಾರಾ? 53 ಅಣ್ಣ ಅನ್ನದ. ನಮ್ಮ ಟಾರ್ಗೆಟ್ ನೂದಿ ಐನಿ 50. ಶುಭರಾತ್ರಿ ಜೆಪ್ಪುಲೆ ಮಾತೆಲ್ಲ. ಓಕೆ, ಶುಭರಾತ್ರಿ ಪಣೊಂದುಲ್ಲೆರ್. ಗುಡ್ ನೈಟ್ ಪಣೊಂದುಲ್ಲೆರ್ ಮುದ್ದುಗು. ಸಂಪತ್ತನ್ನೆ ಸಂಪತ್ತನ್ನ ತರಬೇನೆ ಇಲ್ಲ ಜೆಪ್ಪುಲೆ ತೊಂದರೆ ಅಜ್ಜಿ ಎಲ್ಲ ಬೆಲೆ. ಯಾನಂತ ಬತ್ತು ಕುಲ್ವೆ ಎಂಕ ಒಂಜಿ ವ್ಯೂಸ್ ಬರ್ಪಣ ತೂಪೆ. ಬೊಕ್ಕ ಯಾನ್ ಒಂದು ಎಡಿಟರ್ ಚೂರು ಒಂದು ಮನ್ಪೆರಂಡು ಮನ್ಪೆ ಅವೇ. Thank you so much ಇರೇಗ್. ಇರ್ನ ಊರದ ಮೀನು ಪೂರ ಎಂಕುಲು ಖಾಲಿ ಮಲ್ತ ಅಂದೆ. ಅವ್ವೆ ಅವ್ವೆ ಬನ್ನಿ ಎಂಕೆ ಎಕಡೆ ಗೊತ್ತಾಂಡಿ ಇರ್ನ ಪಾತೆರ ಎಂಚಿನ ಅಂಡದು. ಅಂಡ ಮೀನಾಕ್ಷಿ ಮೀನಾಕ್ಷಿ ಅಂದ್ರೆ ಅಡ್ಸದಿ ಬತ್ತನತೆ ಎಂಚಾದೆ ಅನ್ಕೇಂಡಿ ನಾತೆ ಅವೇ. ಭಾಗ್ಯಕ್ಕ ಎನ್ನ ಲೈಕ್ ಕೊರ್ದು ಪೋಪೆ ಅನ್ನ. ಆ ರಡಿ ಮುಂಚೆ ಇತ್ತುಂಡ ಅವು ಪೂರ ಕೊರ್ಲೆ ಅವೇ. ಎಲ್ಲ ಪುಲ್ಯ ಮುಟ್ಟ ಕುಳ್ಳುಲೆ ಅವನದಲ್ಲಿ. Okay okay, no problem. Okay okay. ಈಚೆ ಪುಲ್ಯ ಮುಟ್ಟ ಕುಳ್ಳು ಜಪ್ಪ. ಎನ್ನ ಒಂಜಿ ಟೈಮಿಂಗ್ ಒಂದುಂಡು, ಆ ಟೈಮಿಂಗ್ ಅಡಿ ಅಂಜೆಪ್ಪುಂಡು ಅಂಚ. ಬೊಕ್ಕ ಮಸ್ತ್ ಜನ ಪಾತೆರೊಂದಿತ್ತು ಕೋಡೆ ಎಂಚಿನ ಗೊತ್ತುಂಡೆ. ಒಂಜಿ ಗಂಟೆಗೆ ಬಂದ್ ಮನ್ಪುನಾಗಲ ಏಳೆನ್ಮ ಜನ ಇತ್ತೇರು, ಬೊಕ್ಕಲ ಬರೋಂದಿತ್ತೇರು ಜನ ಅಂಚ. ಅವು ಪೋಯರ ಮನಸ್ಸು ಪೂಜಾಪಗ. ಹಾಂ, ಇಜ್ಜಿ ಇಜ್ಜಿ ಇಜ್ಜಿ. ಫೋಟೋ ಮಲ್ಪ ಮಲ್ಪ ಮಲ್ಪ. ಬೊಕ್ಕ ವೆದ ತೆಕ್ಕಾಗದಾದೆ ಮೀನು, ಓ ಮೀನು ಮಂತಾರಿನಿ ಏತ್ ಮಸ್ತ್ ಕಂತಾರ ಪೇಂಟೆಡ್ ಮೀನು. ಆ ಎಂಕೊಂಜಿ ಇರೆಗ್ ದಾದನೊಂಜಿ ಪನೊಡೊಂದಿತ್ತು ನೀರ್ನೊಂಜಿ. ಗುಡ್ ನೈಟ್ ದೇವಿ ರೆಡ್ಡೆ ಮಲ್ಪಡಿ. Thank you so much brother, thank you so much. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಹೇಗಿದ್ದೀರಾ ಎಲ್ಲರೂ? ವಿ ಕೆ ಫಿಲ್ಮ್ಸ್ ಎಡ್ಡೆ ಪಾತಿರುವರನ್ನ ಅವನೊಂದು. Thank you, thank you, thank you ಇರ್ನ ನಿಖಲ ಸಪೋರ್ಟ್. ವೇದಾವತಿ ಶುಭರಾತ್ರಿ. 2000ದ ಫಿಶ್ಗೆ ತೊಂಡ ಹೂ ಅಂದೆ, ಅವಳು ರೇಟ್ ಜಾಸ್ತಿ ಏಪಲ. ಶುಭರಾತ್ರಿ, ಶುಭರಾತ್ರಿ, ಶುಭರಾತ್ರಿ. ದಾದ ಮೀನು ಕಂತಾರ, ದಾದ ಮಾತ ಮೀನು ಕಂತಾರ? ಪಾಪ್ಲೆಟ್ ಕಂತಾರ, ಕಿಂಗ್ ಫಿಶ್ ಕಂತಾರ, ಬಂಗುಡೆ, ಬೂತಾಯಿ, ಮಾಂಜಿ. ಡನ್ ಅನ್ನ ಕೊರಿಯೆ. ಹಾಂ, ಗೊತ್ತಾನ ಗೊತ್ತಾನ. Thank you so much away, thank you so much away. 52 ಎತ್ತಿನ 53 ತಿನ 52 ಎತ್ತಿನ 55. Thank you away, thank you, thank you Bhagyashree. ಎಲ್ಲ ತಿಕ್ಕಗ. ಬಾಯ್ ಬಾಯ್, ಗುಡ್ ನೈಟ್, ಶುಭರಾತ್ರಿ ರೇಗ್ಲಾ. ಬೂತಾಯಿ, ಬಂಡಾಸ್, ಎಟ್ಟಿ, ಬಂಗುಡೆ. ಓ ಅಂದೆ, ಓಕೆ ಓಕೆ. ಐಟ್ ಎಟ್ಟಿಗೆ ರೇಟ್ ಜಾಸ್ತಿ ಇಪ್ಪುಂಡು, ಬೊಕ್ಕ ಬಂಡಾಸಿಗೆ ರೇಟ್ ಜಾಸ್ತಿ ಇಪ್ಪುಂಡು. ಬೂತಾಯಿ ಗಂಡ ಅಂತೆ ನಾರ್ಮಲ್, ಬಂಗುಡೆಗೆ ಅಂತೆ ನಾರ್ಮಲ್ ಅದೇ. ಅವಳು ಬಾರಿ ಪಿರಿಯ ಅಣ್ಣ, ಮೀನಡ್ಡ ತಿಕ್ಕೊಂಡು ಅವರ ದಾದೆ ಪಾಡ್ರೆ ಎತ್ತುಂಡು, ದಾದ ಪಂಡ್ರೆ ಎತ್ತನದೆ. ಆ ಪಂಡ್ರೆದಾಲಜ್ಜಿ ಎಂಕ್ ಜಾ ದಾದನ ಇರ್ನ ವೀಡಿಯೋಡ ಹೋಯ್ಟ ಒಂಜಿ ಈರು ಇರ್ನ ಹಸ್ಬೆಂಡ್ ಬಾಲೆನ್ ಜಕ್ಕೆಲ್ಡ್ ಕುಲ್ಲದು ಡ್ರೈವ್ ಮಂತೊಂತಿನ ತೂಯ್ಲ ಕಾಂಡ್ ಎಂಕ್ ಅಂದ ಮಂತೊಂತೇರ ಅಂಚ. ಅವು ಒಂಜಿ ಮನ್ಪೊಚ್ಚಿ ಇಂದ್ ಪಂಡ್ರೆ ಇತ್ತನಾತೆ. ಕೆಜಿಗೆ ಆಜಿನೂದು ಅದೇ. Okay okay okay. Ranjith Manohar ಬತ್ತಿರು, ಬಾರಿ ಅಪರೂಪ ರಂಜಿತ್ ಅನ್ನ. Welcome to live. ಎಂಚ ಉಲ್ಲಾರು? ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಯಾನೊಂಜಿ ವೀಡಿಯೋ ಪಾಡ್ದೇನಿ, ಅವೇನು ತೂದುಲ ಸಪೋರ್ಟ್ ಮನ್ಪ್ಲೆ. ಒಂಜಿ ಭಜನೆದ ವೀಡಿಯೋ, ಬಾರಿ ಶೋಕು ಬೈದಿನಾರ್ನ ವೀಡಿಯೋ. ನಮ್ಮ ಮೆರ್ನ ದಿವ್ಯಾ ನಿಧಿ ರೈ ಪಂಡದ ಊರ್ದಾರ್. ಸೊ ಸಪೋರ್ಟ್ ಮನ್ಪ್ಲೆ, thank you so much. ಅತ್ತೆ ಭೂತ ಇತ್ತೆ 500 ರೂಪಾಯಿ ಕೆ ಜಿ ಅಂದ, ಹೌದಾನೆ? ಆತು ರೇಟ್ ಜಾಸ್ತಿ ಆತೀನಿ. ವೇದಾವತಿ thank you. ಬೇಜಾರು ಮನ್ಪೊಚ್ಚಿ ವೇದಾವತಿ ಸಿಸಿ, ಯಾನೊಂಜಿ ಇತ್ತಿನೇನು ಪಂಡಿನ ಅವೇ. ಬೇಜಾರು ಮನ್ಪೊಚ್ಚಿ, ಫಾರ್ ಸೇಫ್ಟಿಗೆ ಆತೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಬಂದು ಲೈವಲ್ಲಿ ಸಪೋರ್ಟ್ ಮಾಡಿ. ನಮಗೆ ಲೈಕ್ ಕೊಡೋದವರು ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ, ಎಲ್ಲ ವೀಡಿಯೋಗಳನ್ನು ನೋಡಿ ಸಪೋರ್ಟ್ ಅಂತ ಹೇಳುತ್ತಾ ಮುಂದುವರಿಯೋಣ. ಇನ್ನು ಯಾರು ಬರುವವರಿದ್ದಾರೆ? ನಮ್ಮ ರಾಜ್ ಬರುವವರಿದ್ದರು, ಬರಲಿಲ್ಲ. ಮತ್ತು ರಾಜೇಶ್ ಬರ್ತಾರ ನೋಡಬೇಕು, ಅವರು ಸ್ವಲ್ಪ ಲೇಟ್ ಬರುವುದು. ಸೊ ಸ್ವಲ್ಪ ಹೊತ್ತು ಕೂತವನು ಅಂದ ಪಿಲಿ ಅಂತ ಬರ್ತಾರೆ ಮತ್ತೆ ಅವರು, ಅಂದ ಪಿಲಿ. ಬನ್ನಿ ಬನ್ನಿ ಜನರೇ ಬನ್ನಿ. ಕನ್ನಡದವರು ಬಂದು ಸಪೋರ್ಟ್ ಮಾಡಿ ನಮಗೆ. ತುಳುವವರಿಗೆ, ತುಳುವವರು ಸಹ ಬಂದು ಸಪೋರ್ಟ್ ಮಾಡ್ತಾರೆ, ಹಾಗೆ ನೀವು ಕನ್ನಡದವರು ಸಹ ಬಂದು ಸಪೋರ್ಟ್ ಮಾಡಿ. ರಂಜಿತನ ವನಸಾಂಡೆ ದಾದೆ ಗಜ್ಪಿರೆಗ್ ದುರ್ಗಾ ತುಳು ಬ್ಲಾಗ್ಸ್ ಇತ್ತೆ ಲೈವ್ ಬರೊಂದು ಇಜ್ಜಿ. ಆರು ಇನಿ ಸ್ಟಾರ್ಟ್ ಮಂತೀನಿ, ಕಾಂಡೆ ಸ್ಟಾರ್ಟ್ ಮಂತೀನಿ ನೀ ಇನಿ ಅದನ್ನ. ಸೊ ಎಲ್ಲ ಕಾಂಡೆ ಬಲೆ ಏತ್ ಗಂಟೆ ಗೊತ್ತು, ಎನ್ಮ ಗಂಟೆಗೆ ಸ್ಟಾರ್ಟ್ ಆಪ್ನಾರ ಲೈವ್ ಅವೇ. ಎನ್ಮ ಗಂಟೆ ಸ್ಟಾರ್ಟ್ ಆಪುಡು, ಎನ್ಮರ ಹಿಡ್ದು ಒಂಬರೆ 10 ಗಂಟೆ ಹೊಟ್ಟು ನಾನು ಮನ್ಪೇರಾರು. ಇತ್ತೆ ಬತ್ತಿತ್ತೀರಾರು ಲೈವ್ಗೆ. ಲಕ್ಷ್ಮೀ ಆಚಾರ್ಯ ಬತ್ತೀರು, ಲಕ್ಷ್ಮೀ ಆಚಾರ್ಯ ಪೊಸತ್ತು ಜನ ಬತ್ತೀರಿ ಎಂಕ್ಲೆಗ್. ಏರ್ ಮೇರು ಚಾನೆಲ್ ಇಜ್ಜಿ. ಓಕೆ, ಲಕ್ಷ್ಮೀ ಆಚಾರ್ಯ ಫಸ್ಟ್ ಟೈಮ್ ಬೈದಾರೆ ಎಂಕ್ಲ ಲೈವ್ಗ್. Welcome to live. ಇರೆಗ್ ಬತ್ತಿನ ಕೊಂಜಿ ಲೈಕ್ ಕೊರ್ಲೆ ಲೈವ್ಗ್. ಅಂಚನೆ ಎಂಕಲ ಚಾನೆಲ್ಗ್ ಪೋದು ಚಾನೆಲ್ ವೀಡಿಯೋ ಪೂರ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ತುಳುತಕ್ಲೆಗ್ ಸಪೋರ್ಟ್ ಮನ್ಪುಲೆ. Thank you so much ಇರೆಗ್. ಇನ್ನ ಊರು ಅಲ್ಪ ಅಂದ್ ಪನ್ನೆ. ಊರು, ಎಕ್ಸಾಕ್ಟ್ ಊರು ಬೊರ್ಚಿ, ತಾಲೂಕು ಪಂಡಡಲೆ ಯಾವು. ಜಸ್ಟ್ ಒಂದು ತೆರಿಯನವರೆ ಬೋರ್ಡ್ರ್ ಅದು. ಆಯ್ ಸರ್, ಎಂಚ ಉಳ್ಳಾರಕ್ಕೆ ಏನಂದ್ರೆ ಸರ್ ಅಂದು ಪನೊಚ್ಚಿ. ಯಾನ್ ಆಯ್ ಬ್ರೋ ಪಲ್ನೆ. ಸರ್ ಪಂಡ ಮಾಸ್ಟರ್ ಅಂದ ಆಪುಂಡು. ಬೊಕ್ಕ ಬೊಕ್ಕೊಂಜಿ ಯಾನ್ ಅಡಿಕೊಲ್ ಬತ್ತೊಂದು ಎರಡು ಆಪುನಿಕ್ಲೆ. ಎಂತ ಮಾಡೋದು ನೀವು? ಕುಟ್ಟಿ ಹೊಡೆತೀನಿ ಈಗ ಅಂತ. ಬಲೆ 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 ಜನರೇ, ಬನ್ನಿ, ಲೈವಿಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾವು ಇವತ್ತು 100 ಲೈಕ್ ಹಾಕ್ಬೇಕಂತ ಇಷ್ಟ ಇಟ್ಟಿದ್ದೇವೆ. ಸೊ ಆ ಇಷ್ಟವನ್ನು ಈಡೇರಿಸಲಿಕ್ಕೆ ಪ್ರಯತ್ನ ಮಾಡಿ ನೀವು. ಇಲ್ಲದಿದ್ದರೆ ಬೇಡ, ತೊಂದರೆ ಇಲ್ಲ. ಆದರೆ ಆದರೆ ಆಗಲಿ ಅಂತ ಕೂರುವುದು ಅಷ್ಟೇ. ಇವತ್ತು ಮ್ಯಾಚ್ ಇತ್ತಲ್ಲ, ಎಂತಾಯಿತು? ಕ್ರಿಕೆಟ್ ಅಪ್ಡೇಟ್ಸ್ ಉಂಟಾ? ಏ ರಂಜನಿ, ಇರೇನ ರೂಮು ಟೂರ್ ತೋಜಲೆ ದನಿ ವಣದಲ್ಲಿ. ಅವೊಂಜಿ ಕೇನೊಚ್ಚಿ ಪ್ಲೀಸ್. ಅವೇ ಅವೊಂಜಿ ಕೇನೊಚ್ಚಿ. ಅಕುಲು ಪೂರ ಜೈದೇರು ಅವಳಿತ್ತೆ. ಅಕ್ಲೆನ ರೂಮ್ ಪೂರ ತೋಜಿ ಪಂಡ ಬಂಗಂಡು. ಏನು ಬೆಡ್ ಸ್ಪೇಸ್ ಉಪ್ಪುನಿ, ರೂಮು ಪೂರ ದಾಲಜ್ಜಿ. ಅವೇ ಏತ್ ಜಾಗ ತೋಜಿನ ಆತ ಮಾತ್ರ ತುಯ್ಯರ ಹಿಡ್ದು ಜಾಸ್ತಿ ಎಲ್ಲ ಹುಡುಜ್ಜಿ. ಅవి ಲೈವ್ ಸ್ಟಾರ್ಟ್ ಆಪ್ನ ತುಂಬೆ ಸೆಟ್ಟಿಂಗ್ ಹಿಡ್ದು ದೀದುಪ್ಪ. ಇದೇ ಜಾಗ ತೋಜಿಪಾಯರ ಅಂತ ಬೇಜಾರು ಮನ್ಪೊಚ್ಚಿ ಅವೇ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಪುಣ್ಯಮನ್ನು ಸತ್ಯ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಪುಣ್ಯಮನ್ನು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಭಾನುದೇವೆರೆ ಭೂಮಿ ಜತ್ತದ ಸ್ವಾಮಿ ಅಜ್ಜಾಗ. ಭಾನುದೇವೆರೆ ಭೂಮಿ ಜತ್ತದ ಸ್ವಾಮಿ ಅಜ್ಜಾಗ. ತುಳುವನಾಡೋ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಪುಣ್ಯಮನ್ನು ಇಯೇ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ. ಬನ್ನಿ ಜನರೇ, ಬನ್ನಿ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಸರ್ಕಾರದ ಸಭಾಧ್ಯಕ್ಷರು. ಹಾಗಾಗಿ ಇನಾಗ್ರೇಷನ್ ಅಂತ ಒಬ್ಬರನ್ನ ಕರೆದಿರೋದು ಅವ್ರು ಒಬ್ಬರೇ ಮಾಡಬೇಕು ಅಂತ ಒಂದೇ ಪತ್ರಿಕೆಯನ್ನು ಇಟ್ಟಿದ್ದಾರೆ. ಉಳಿದೆಲ್ಲ ಅತಿಥಿಗಳು ಸೇರ್ಕೋಬೇಕು. ಈರ್ ಫುಡ್ ಹೋಟೆಲ್ ಅತ್ತು ರೂಮ್ ಡೆ ಕುಕ್ ಮಲ್ಪುವರ? ಯಾನ್ ರೂಮ್ ಡೆ ಕುಕ್ ಮನ್ಪುನು ಒಂತೆ. ಬೊಕ್ಕ ಹೊರಾರ ಉದಾಸೀನ ಅಂಡ ಉಂದೆಕ್ ಪೋಪಿನಿ ಯಾನ್, ನಮ್ಮ ಹೋಟೆಲ್ ಪೋದು ಉನ್ಪಿನಿ. ಚಾಲ ಹೋಟೆಲ್ ತಿನ್ಪಿನಿ, ಹೊರಾರ ಪಾರ್ಸಲ್ ಕನಪಿನಿ. ಅಂಚ ಮನಸಾಂಡ ಮನ್ಪುನಿ. ಅವು ಟೈಮ್ ಪೂರ ಒಂಚೂರು ಸೆಟ್ಟಿಂಗ್ ಯಾವ್ಜಿ. ನೀತೆ ದಾಲ್ ಮಂತೆ ಪಟಕ್ಕಂದ ಅವನ ಬೇಗ ಆಪುಂಡು. ಕುಕ್ಕರ್ ಬಸ್ ದಾಲ್ ಪಾಡ್ನು, ಟೊಮೆಟೊ ನೀರು, ಟೊಮೆಟೊ, ನೀರುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ, ಚೂರು ಸಾಂಬಾರ್ ಪೌಡರ್, ನೀರು ಪಾಡ್ನು ಕುಕ್ಕರ್ ದೀಪಿನಿ. ಎರಡು ಮುಂಚಿ ಸಿಟಿ ಆಯೋಕ ದಾಲ ರೆಡಿ ಆಪುಂಡು. ಬೊಕ್ಕ ಒಂಜಿ ತಡ್ಕ ಕೊರ್ಪಿನಿ ಅಡೆ ಆಂಡ್. ಐತೊಟ್ಟಿಗೆ ರೈಸ್ ಇತ್ತು, ಬೊಕ್ಕ ಬಾಯ್ಲ್ಡ್ ಎಗ್ ಮಂತಿತ್ತೆ, ಅವು ತಿಂಡೆ ಅಂಚ. ಇನಿತೆ ಅಂಚ ತಿಂಡಂಡ ಬೊಕ್ಕ ಎಲ್ಲೆ ಬ್ರೆಡ್ ಮೀನು ಕಣಪೆ ಬುರ್ಜಿ ಮನ್ ತಿನ್ಪೆ. ವಾರೊಡು ರಡ್ಡ್ ಸತಿ ನುಪ್ಪು, ರಡ್ಡ್ ಸತಿ ಬ್ರೆಡ್, ಬೊಕ್ಕ ರಡ್ಡ್ ಸತಿ ಹೋಟೆಲ್ದ ಪುಂಡಿ ಅಂಚ ಪೂರ. ದಿನೋಲ ನುಪ್ಪು ನೀರೆಜ್ಜಿ. ಈ ವಾರದ ನುಪ್ಪು ಆಂಡಿತ್ತೆ, ನನ ಬ್ರೆಡ್ ಇಜಿಡ ಪುಂಡಿ. ಸಾಂಸ್ಕೃತಿಕ, ಶೈಕ್ಷಣಿಕ, ಸಾಮಾಜಿಕ ಚಟುವಟಿಕೆ ಎಲ್ಲರಿಗೂ ನಮಸ್ಕಾರ. ಇದೊಂದು ದೊಡ್ಡ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರು ದಯವಿಟ್ಟು ಗಣಪತಿ ಭಟ್ರು, ಗೋವಿಂದ ಭಟ್ ಚಂದಕ್ಕೆ ಮಾವೆ ತಿರುಪತ್ರೆ ಕೂಸಿದಳವ ಮರೆಯುತ್ತ ಪೂಜೆಗೆ ಬಂದು. ದುಬೈಡ್ ಸೆಟ್ಲ್ ಆಪಿನ ಪ್ಲಾನ್ ಲಕ್ಕ ತೋಜುಂಡು ಅಂದ್ ಪಂಡೇರು. ದಾದಕ್ಕೆ ಚಿಚ್ಚಪ್ಪ ದುಬೈಡ್ ಕೆಲಸ ಮನ್ಪುಣು, ದುಬೈಡ್ ಸೆಟ್ಲ್ ಆಯರಜ್ಜಿ. ದುಬೈಡ್ ಇತ್ತೆ ಕೆಲಸ ಮನ್ಪುಣು ಅಂತೆ, ಲೋನು ಅವು ಪ್ರಪುಣತೆ ಅವೇನು ಪೂರ ಸಂದ ಹೊಡತೆ. ದುಬೈಡ್ ಉಂತೋಡಪುಣಂತೆ, ಊರು ಬತ್ತಂಡ ದಾಲ ಬೇಲೆ ಜೊತೆ ಅಂಚ ಅವು ಪೂರ ಕ್ಲಿಯರ್ ಆಯಿ ಬೊಕ್ಕ ಬೊಕ್ಕ ಬತ್ತಂಡ ಒಂದು ನಮ್ಮ ಯೂಟ್ಯೂಬ್ ಅಂತ ಸಕ್ಸಸ್ ಪೂರ ಆಂಡ ಬೊಕ್ಕ ಯೂಟ್ ಊರುಡು ಉಂತೊಳಿ ದಾಲ ಮಂತೊಂದು. ದುಬೈಡ್ ಎಂಕುಲು ಏತ್ ಸಮಯ ಆಂಡಿತ್ತೆ ಆಲ್ರೆಡಿ, ಎನ್ನ ಮಸ್ತ್ ಸಮಯ ಮೂಲೆ ಒಳ್ಳೆ. ಕರ್ಮಭೂಮಿ, ಕರ್ಮಭೂಮಿ ಅವು ಜನ್ಮಭೂಮಿ, ಇಂದು ಕರ್ಮಭೂಮಿ. ಕರ್ನಾಟಕ ಜಾನಪದ ಪರಿಷತ್ ಈ ಘಟಕದಿಂದ ನೀಡ್ತಾ ಇದ್ದಾರೆ. ನನ್ನ ಆಪ್ತ ಭಾಷೆ. ನನಗೆ ಎರಡು ತಾಯಿಯರು ಭಾಷೆಯಲ್ಲಿ ಇದುವರೆಗೆ ಎರಡು ಭಾಷೆಗಳ ಅಧ್ಯಾಪನ ವೃತ್ತಿಯಲ್ಲಿ ಇದ್ದುಕೊಂಡು ವಾರಡ್ ಏತ್ ವರ್ಕ್, ವಾರಡ್ ಏತ್ ಆಫ್, ವಾರಡ್ ನಾಲ್ ಆಫ್. ಸಂಡೇ ಏತುಂಡ ಅಥವಾ ಆಫ್, ಸಂಡೇ ಆಫ್ ಓನ್ಲಿ. ಎಲ್ಲವನ್ನು ಕ್ರೋಢೀಕರಿಸಿಕೊಂಡು ಕರ್ನಾಟಕದ ಹಲವಾರು ಇಚ್ಛಿಸ್ತೇನೆ. ಅದೇ ರೀತಿಯಲ್ಲಿ ಬಹುಶಃ ಇವರು ಕಾಣುವಂಥದ್ದಲ್ಲ. ಬೇಕು, ಅದನ್ನು ಖಂಡಿತವಾಗಿ ಯಶಸ್ವಿ ಮಂಜು ಮಲ್ಲಿಗೆ. ಬಲೆ, ಯಾನ್ ಬೊಕ್ಕ ಕೊಂಬ. ಇಲ್ಲಿ ಈಗ ನಮ್ಗೆ ಚಪಾತಿ ಉಂಟು ಮತ್ತೆ ರೈಸ್ ತಗೊಳ್ಳಿ. ಹೋಮ. ಈಗ ನಾವು ಊಟ ಮಾಡ್ತಾ ಇದ್ದೇವೆ. ಚಪಾತಿ ಸಿಕ್ಕಿತು ಮತ್ತೊಂದು. ದಯವಿಟ್ಟು ಜೋರಾದ ಚಪ್ಪಾಳೆ ನಮ್ಮ ಮಹಿಳಾ ಮಹಿಳೆಯರಿಗೆ. ಪೂರ್ಣ ತುಂಬ ಸ್ವಾಗತವನ್ನು ನೀಡಿ ಅತಿಥಿಗಳನ್ನ ಬಹಳಷ್ಟು ವಿಜೃಂಭಣೆಯಿಂದ ಬರಮಾಡಿಕೊಂಡಿದ್ದಾರೆ. ಅವರಿಗೆ ನಮ್ಮ ಧರಣಿ ಮಂಡಲ ಮಧ್ಯದೊಳಗೆ ಮೆರೆಯುತ್ತಿರು ಕರ್ನಾಟಕ ದೇಶದೊಳು ಕಾಳಿಂಗನೆಂಬ ಗೊಲ್ಲನ ಪರಿಯ ನಾನೆಂದು ಪೇಳ್ವೆನು. ಎಳೆಯ ಮಾವಿನ ಮರದ ಕೆಳಗೆ ಕೊಳಲನೂದುತ ಗೊಲ್ಲ ಗೌಡನು ಬಲಸಿನಿಂದ. जीता तो जिसके लिए, जिसके लिए मरता था. ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳೆಗಾರ ಹೋಗಿ ಬಾನಂತವರಿಗೆ, ನಿನ್ನ ತವರೂರ ನಾನೇನು ಬಲ್ಲೇನು. ನಿಮಗೆ ಈ ಹಾಡು ಬಳೆಗಾರನ ಹಾಡು ಅಂತ ಅನ್ನಿಸ್ತಾ? ಯಾರೇ ಕೂಗಾಡಲಿ, ಯಾರೇ ಹೋರಾಡಲಿ, ನನ್ನ ನೆಮ್ಮದಿಗೆ ಭಂಗವಿಲ್ಲ. ನಮ್ಮಿ ಮೂವಿಂಗ್ ಫ್ರಮ್ ಕನ್ನಡ ಜಾನಪದ ಟು ಕನ್ನಡ ಸಾಂಗ್ಸ್. ಓಕೆ, ಇದೆಂಥದ್ದು? ಅಚ್ಚ ಕೆಂಪಿನ ಬಲೆ ಭಾಗ್ಯದ ನನ್ನ ಹೆಡೆದವ್ಗೆ ಬಳು ಆಸೆ ಬಳೆಗಾರ ಅಲ್ಲಿ ಹೂದೆನ್ನ. ಈಗ ಸ್ವಲ್ಪ ಚಾಯ್ ಸ್ಟಾರ್ಟ್ ಮಾಡಿದ್ದೇವೆ. ನಿಮಗೆ ಚಾಯ್ ಸಿಕ್ಕುದು ಒಂದು. ಚಾಯ್ ಮತ್ತೆ ಮಕ್ಕಳೆಲ್ಲ ಚಾ ಕುಡಿತಿದ್ದಾರೆ. ನವೀನ್ ಅನ್ನ ಸ್ವಲ್ಪ ಪಣೊಂದುಲ್ಲೆರ್. Hi Raj bro, welcome to live. ಎಂಚ ಉಲ್ಲರ್? ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಕೊರಿಯರ? Thank you so much. ದಾನೆ ಲೇಟ್ ಈರ್ ವಿಜಿತಾರಾ? Thank you so much away support ಮಂತಿನಕ್. ಯಾನ್ ಏರ್ ಲಜ್ಜೆರ ತಂಚ ಚಾಲು ದೀದ್ ಕುಲೊಂದು ವೀಡಿಯೋ ಎಡಿಟ್ ಮನ್ಪೆರೆ ಟ್ರೈ ಮಂತೊಂದುಲ್ಲಂತೆ. ಐಕ್ ಪೂರ ರೆಡಿ ಮಂತೊಂದುಲ್ಲೆ. ಸೊ ನನ ಜೆಪ್ಪುನು ಒಂತೆ ಪೊರ್ತಾದ. ಐಕ್ ಒಂತೆ ಇನಿ ಫಿನಿಶ್ ಮಂತಂಡ ಬೊಕ ಎಲ್ಲೆಗ್ ಒಂತೆ ಈಸಿ ಆಪುಂಡು. ಸಂಡೇಗೆ ಪಾಡ್ರೆ ಉಂಡು ಎಂಕ್ ಐಕ್. ಬೊಕ ಇನ್ನೊಂಜಿ ವೀಡಿಯೋ ಬೈದಿನ ನಾಲೆಟ್ಲ ತೂಲೆ ಅವೆ. ಲೈಕ್ ಡನ್ ಪಣೊಂದುಲ್ಲೆರ್. Thank you so much. Slowly vibes ಬತ್ತೆರ್. Hi Slowly Vibes, welcome to live. ನಮಸ್ಕಾರ ರೀ, ಹೇಗಿದ್ದೀರಿ? ನಮಗೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಮ್ಮ ವಿಡಿಯೋ ನೋಡಿದರೆ, ನೋಡದಿದ್ದರೆ ನೋಡಿ ಸಪೋರ್ಟ್ ಮಾಡಿ. ಊಟ ಮಾಡಿದ್ರಾ? ನಾನು ಊಟ ಮಾಡಿ ಲೈವಲ್ಲಿ ಬರುವುದು ಯಾವಾಗಲೂ. ಅದು ಮತ್ತೆ ಲೈವ್ ಮಾಡಿ ಊಟ ಇಲ್ಲದಿದ್ದರೆ ಎನರ್ಜಿ ಇರಲ್ಲ ಲೈವ್ ಮಾಡಲಿಕ್ಕೆ. ನಮಗೆ ಎನರ್ಜಿ ಬೇಕಲ್ಲ. ಈಗ ಮಾತಾಡಿ ಮಾತಾಡಿ ಜನ ಎಲ್ಲ ಕಮ್ಮಿ ಆದರು. ಸೊ ನಾನೀಗ ನನಗೆ ಸ್ವಲ್ಪ ಕೆಲಸ ಉಂಟು, ಅದಕ್ಕೆ. ಹೆಂಗಿದ್ದಾರೆ ನಮ್ಮ ಮನೆಯಾಗೆಲ್ಲ? ಮನೆಗೆಲ್ಲ ಚೆನ್ನಾಗಿದ್ದಾರೆ ಸರ್. ನಿಮ್ಮ ಮನೆಗೆಲ್ಲ ಹೇಗಿದ್ದಾರೆ? ನಿಮ್ಮದು ಊಟ ಆಯಿತಾ? ಮತ್ತು ಲೈಕ್ ಕೊಟ್ರಾ ನೀವು? ಲೈಕ್ ಕೊಡಲಿಲ್ವಾ? ಕೊಟ್ರಾ? ಅದು ಮರೆತು ಹೋಗ್ತದೆ. ಮತ್ತೆ ಕೊಡದಿದ್ರೆ ಒಂದು ಬೇಗ ಕೊಡಿ, ಆಯಿತಾ? ಎಂಚ ಉಲ್ಲರ್ ಸರ್ ನೀವು? ಅಲೆ ಒಂದು ಈರೆ ನಂದತೆ. ಕೊಟ್ಟೆ ಲೈಕ್ ಮಾಡೋದು ರಾಜಿ ಏನಂದತೆ. ಕೊಟ್ಟೆ ಲೈಕ್ ಮಾಡೋದಿಲ್ಲ ರೀ. ಹಾಯ್ ಹಾಯ್, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವ್ ಕೊಡಿ ಕೊಡಿ ಕೊಡಿ. 60 ಆಗ್ತದೆ ನೋಡುವ. ನಿನ್ನೆ 64 ಆಗಿತ್ತು, ಇವತ್ತು ಎಷ್ಟಾಗ್ತದೆ ನೋಡುವ. ಇನ್ನೊಂದು 10-20 ನಿಮಿಷ ಉಂಟು. ನನಗೆ ಒಂದು ಸ್ವಲ್ಪ ಕೆಲಸ ಉಂಟು, ಅದನ್ನು ಮಾಡ್ತಾ ಇರ್ತೇನೆ ನಾನು. ತೋರಿಸ್ಬೇಕು. ಇದು ಬೇಡ. ಯಾನು ಪುರುಬಾಲೆ, ಎಂಕ್ ಪುದರ್ದಿಲ್ಲಿ. ಈರು ಪುರುಬಾಲೆ, ಇರಕ್ಕೆ ಪುದರ್ದಿವಡ. ನವೀನಣ್ಣ, ಯಾವ ಕಾರಣಕ್ಕೂ ಹೆದರಬೇಡಿ, ನಾನಿದ್ದೇನೆ ನಿಮ್ಮ ಒಟ್ಟಿಗೆ. ಕರ್ಬ ಕೈಕು ನೀರು ಕುಡಿಯಿರಿ ಕೊರ್ಪೆ ಅಂದ್. ಕರ್ಬ ಕೈತು ನೀರು ವನಸಾಂಡ ಸಾರಾ ವನಸಾಯ್ತು ವನಸಾಯ್ತು. ಊಟ ಆಗಿದೆ ನಮ್ಮದು. ನಿಮ್ದಾಯ್ತು ಊಟ? ನೋಡಿ, ನಾನು ಮಾತಾಡಲಿಕ್ಕೆ ಶುರು ಮಾಡಿದರೆ ಜನ ಬರ್ತಾರೆ ಮರ ನೋಡಲಿಕ್ಕೆ. ನಾನು ಸುಮ್ಮನಿದ್ರೆ ಯಾರು ಬರಲ್ಲ. ಮಾತಾಡಬೇಕು ಅವರಿಗೆ. ಈಗ 10 ಮಂದಿ ಆದರು ನೋಡಿ. ನೀವು ಬಂದದ್ದು ಬಂದದ್ದು 10 ಮಂದಿ ಬಂದರು. ಬನ್ನಿ ಬನ್ನಿ, ಮಾತಾಡು ಮಾತಾಡು, ತೊಂದರೆ ಇಲ್ಲ. ಯಾರೆಲ್ಲ ಇದ್ದೀರಿ ನಮ್ಮ ಲೈವಲ್ಲಿ ಬಂದು ಮಾತಾಡಿ. ಇನ್ನೊಂದು 10-20 ನಿಮಿಷ ಇದೆ. ನಾನು ಕೆಲಸ ಮಾಡ್ತಾ ಇದ್ದೆ. ಸೊ ನೀವೆಲ್ಲ ಇರುವಾಗ ನಮ್ದೆಲ್ಲ ಊಟ ಆಯ್ತು. ನಿಮ್ದಾಯ್ತಾ ಊಟ? ಏನು ಕರೆಕ್ಟ್. ನಾವು ಒಟ ಒಟ ಅಂತ ಮಾತಾಡಿದ್ರೆ ಬರ್ತಾರೆ, ಇಲ್ಲದೆ ಬರಲ್ಲಲ್ಲ. ಕರೆಕ್ಟ್, ಅದು ಕರೆಕ್ಟ್. ಮಾತಾಡಿದ್ರೆ ಬರಲ್ಲ ಯಾರು. ಸರಿ. ಕರ್ಬ ಕಾಯ್ತು ನೀರು ಕೊರಪೆ ಅಲ್ಲ. ಲೈಕ್ ಡನ್. ನಾನು ಕೂಡ ಇದ್ದೇನೆ ನಿಮ್ಮೊಟ್ಟಿಗೆ ನವೀನ್ ಅಣ್ಣನ. ಏನಾದರೂ ಆದರೆ ಹೇಳಿ. ಕರ್ಬ ಕಾಯ್ತು ನೀರು ಕೊರಪೆಗೆ ಈರು ಎಂಚಿನ ಡೈಲಾಗ್ ಬಾಯ್ಡ್ ಬತ್ತಿನಕ್ಕೆ ತಕ್ಕ ಒಂಜೊಂಜಿ ಐಡಿ ಬರ್ಮುನ. ಆ ಮಾತಾಡಿಲ್ಲ. ಲೈಕ್ ಕೊರ್ಲೆ ತೂಕ ಬೈಜ್ಜಿ. ಒಂಜಿ ಲೈಕ್ಲ ಹೌದಾನೆ? ಒಂಜೇ ಮೊಬೈಲ್ ಉಂಡ. ಲೈಕ್ ಡನ್ ಮಾಡೋದು. ನಾನು ಕೂಡ ಇದ್ದೇನೆ ನಿಮ್ಮೊಟ್ಟಿಗೆ. ಕರ್ಬ ಕಾಯ್ತು ನೀರು ಕೊಡ್ತು. ಓಕೆ, ಏನಾದರೂ ಹೇಳಿ. Okay okay okay, thank you so much, thank you so much. ಮಾತಾಡಿಲ್ಲ, thank you ನಿಗ್ಲೇಗೆ. Sir ನಾ ಬರ್ತೆ ಅವನಂದರೆ. Okay okay, bye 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 bye. Thank you so much sir ಬಂದದ್ದಕ್ಕೆ. ಲೈಕ್ ಕೊಡ ನೀವು ಕೊಟ್ಟಿದ್ದೀರಲ್ವ ಅಂತ ಗೊತ್ತಿಲ್ಲ ಲೈಕ್. ಯಾಕಂದರೆ ರಾಜರವರು ಮೂರು ಮೂರರಲ್ಲಿ ಬಂದು ಲೈಕ್ ಕೊಟ್ರ ಅಂತ ಕಾಣ್ತದೆ. ನೀವು ಕೊಡಲಿಲ್ವಾ ಅಂತ ಆಗ್ತದೆ. ಬಂದಿಲ್ಲ ಇನ್ನು, ನೋಡುವ, ನೋ ಪ್ರಾಬ್ಲಮ್. ನಾನು ಗರ್ಭಿಣಿ, ಲೈಕ್ ಡನ್. ನನ್ನ ಲೈಕ್ ಬಂದಿದೆ ನೋಡಿ. ಹಾಂ, ಈಗ ಒಂದು ಎರಡು ಬಂತು. ಅದು ಒಮ್ಮೊಮ್ಮೆ ಲೇಟ್ ಬರ್ತದೆ, ತೊಂದರೆ ಇಲ್ಲ. ಸರ್ ನಿಮ್ಮ ಮೇಲೆ ನನಗೆ ಮನಸಾತೆ ಜಿ, ಮನಸಾತಜಿ. ಸರ್ ನಿಮ್ಮ ಮೇಲೆ ನನಗೆ ಮನಸಾತಜ, ಮನಸಾತಜಿ. ಸರ್ ನಿಮ್ಮ ಮೇಲೆ ನನಗೆ ಮನಸಾತಾಜಿ, ಮನಸಾತಾಜಿ. ಅದೆಂಥದ್ದು ಬರೆದದ್ದು ತಪ್ಪಿದೆ ನಿಮ್ಮದು. ಲೈಕ್ ಡನ್ ಬಂದರೆ ನನ್ನ ಲೈಕ್ ಬಂದಿದೆ ನೋಡಿ. ಯಾವುದು ಬಂದಿದೆ, ಬಂದಿದೆ ಗರ್ಭಿಣಿಯವರೇ. Thank you so much. ನಿಮ್ಮ ಬೇಗ ಡೆಲಿವರಿ ಆಗಲಿ ಅಂತ ನಾನು ದೇವರ ಹತ್ರ ಪ್ರಾರ್ಥನೆ ಮಾಡ್ತೇನೆ. ಒಳ್ಳೆ ರೀತಿಯಲ್ಲಿ, ಸಿಸೇರಿಯನ್ ಆಗದೆ. ನಾನು ಲೈಕ್ ಕೂಡ ಬಂದಿರಬೇಕು. ಲೈಕ್ ಮಾಡಿದ್ದು ನವೀನಣ್ಣ. ಓಕೆ, ಬಂದಿದೆ ಬಂದಿದೆ ಬಂದಿದೆ, ಅದು ಬಂದಿದೆ. ಈಗ ಬಂತು ಒಂದು. ಹಾಂ, ಒಂದು ಕಮ್ಮಿ ಆಯಿತು ಈಗ. ಯಾರೋ ತೆಗೆದ್ರ ಅಂತ ಲೈಕ್. ಒಂದು ಲೈಕ್ ಕಮ್ಮಿ ಆಯಿತು ಈಗ. ತೊಂದರೆ ಇಲ್ಲ. ನೀವು ಎರಡು ಸಲ ಒತ್ತಿದ್ರಾ? ಇಲ್ಲಲ್ಲ, ಒಮ್ಮೊಮ್ಮೆ ಹಾಗೆ ಒತ್ತಿದ್ರೆ ಹೋಗ್ತದೆ. ನಾನು ಪುರಬಾಲೆ ಎಂಕ್ ಪುದರ್ದಿಲ್ಲ. ಲೈಕ್ ಡನ್. ಸರ್ ನಿಮ್ಮ ಮಾತು ಕೇಳಿ, ಸರ್ ನಿಮ್ಮ ಮಾತು ಕೇಳಿ ನನಗೆ ನಗು ಬಂತು. ಹೌದಾ? ನನ್ನ ಲೈಕ್ ಕೂಡ ಬಂದಿರಬೇಕು. ಸಿಜರಿನ ಆಗದೆ ಮತ್ತೆ ಎಂತ ಮಾಡುವುದು? ಅವರು ಹಾಗೆ ಹೆಸರು ಇಟ್ಕೊಂಡು ಬಂದಿದ್ದಾರೆ. ಅದಕ್ಕೆ ನಾನು ಏನಾದರೂ ಹೇಳಬೇಕಲ್ಲ ಅವರಿಗೆ, ಒಳ್ಳೆ ಮಾತೆರಡು. ಯಾನು ಮೂರು ಪುರಬಾಲೆ ಎಂಕ್ ಪುದರ್ದಿಲೆ. ನಾನು ಪೂರ ಬಾಲೆ ಲೈಕ್ ಕೊಟ್ಟಿದ್ದೆ. ಹೌದಾ? ಒಟ್ಟು ಏತು ಕೊರಿಯಾರು ಈರು ಈರು ಬತ್ತೆ ಕೊಂಚ ರಡ್ಡೆ ಬೈದಿನಿ ಎಂಕದ ಅದನ್ನು ಗೊತ್ತುಜ್ಜಿ ಮಲ್ಲೆ ಜಿಪ್ಪಾಡ ತೂಕ. ಟೋಟಲ್ ಐನ್ ಲೈಕ್ ನವೀನಣ್ಣ ಅಂದೆ. ಅವಳು ನನ್ನ ಬರೋಡ ಅಂದ್ ಬೈಜ್ಜಿ. ನಿಮ್ಮ ಚಸ್ಮಾ 2 ದಿನ ಬಾಡಿಗೆ ಕೊಡ್ತೀರಾ? ನಾನು ಮತ್ತೆ ಇಲ್ಲಿ ಕೂತ್ಕೊಳ್ಬೇಕದ? ಹಾಗೇನಿಲ್ಲ, ಒಂದು ಇನ್ನೊಂದು ಎಕ್ಸ್ಟ್ರಾ ಉಂಟು ನನ್ನ ಹತ್ರ. ಅದು ನನಗೆ ಆಫರಲ್ಲಿ 2 ಸಿಕ್ಕಿತ್ತು ಮಾಡುವಾಗ. ಏಕೆ, ಒಳ್ಳೇದುಂಟಾ? ಸತೀಶ್ ಪನ ಪನ ಬತ್ತೇರು. ಹಾಯ್ ಬ್ರದರ್ ಬಂದಿದೆ. ಕಂಗಿಲು. Welcome to live Satish bro, where are you from? Please give a like and please subscribe my channel. Thank you so much. ನಿಮ್ಮ ಶರ್ಟ್ ಮಸ್ತ್ ಆಯ್ತಿ ಸರ್ ಬಣ್ಣದಲ್ಲಿ. ಹೌದಾ? ಒಬ್ಬರು ಬಂದು ಕೇಳಿದರು, ನಿಮಗೆ ಹೂವಿದ್ದು ಶರ್ಟ್ ತುಂಬ ಇಷ್ಟನಾ ಅಂತ. ನಾನು ಹೇಳಿದೆ, ಇಷ್ಟ ಅಂತಲ್ಲ, ಅದು ಒಳ್ಳೆ ಕ ನನಗೆ ನೋಡುವಾಗ ಒಳ್ಳೆ ಕಾಣಿದ್ರೆ ನಾವು ತಗೊಳ್ಳುವುದು ಮತ್ತು ಹಾಕುವುದು. ಮತ್ತು ಮನೆಯಲ್ಲಿದ್ದಾಗ ಈಗ ಲೈವಿಗೆ ದಿವಸಗೂ ಒಂದೊಂದೊಂದು ಹಾಕ್ತಾ ಇದ್ದರೆ ಒಳ್ಳೆಯದಲ್ಲ. ಅದಕ್ಕೂ ಸಹ ಯಾರಾದರೂ ಹೇಳ್ತಾರೆ, ಮತ್ತೆ ನೀವೆಂತ ಮಾರೆ ಒಂದೇ ಬನಿಯನ್ ಹಾಕಿದ್ದೀರಾ ತುಂಬ ದಿವಸದಿಂದ ಅಂತ, ಗಡಿ ಗಡಿ ಹಾಕ್ತೀರಾ ಅಂತ. ಅದಕ್ಕೆ ನಾನೀಗ ಒಂದು ಕೆಲಸ ಮಾಡಿದೆ, ಎಲ್ಲ ಇದ್ದದನ್ನೆಲ್ಲ ಒಂದೊಂದು ಸಲ ಹಾಕಿಬಿಡುವ, ಮತ್ತೆ ಲೈನಲ್ಲಿ ಮತ್ತೆ ವಾಪಸ್ ತರುವ ಅಂತ. ಸತೀಶಣ್ಣ, ಎಲ್ಲಿಯವರು ನೀವು? ಒಂದು ಸ್ವಲ್ಪ ಮಾತಾಡಿ. ಹಾಯ್ ಬ್ರದರ್ ಅಂದಿದ್ದೀರಿ, ನಾನು ಸಹ ಹಾಯ್ ಅಂದೆ. ಲೈಕ್ ಕೊಡಿ ಅಂದೆ, ಕೊಡಲಿಲ್ಲ. ಹಾಂ, ಕೊಟ್ರಿ ಕೊಟ್ರಿ, ಲೈಕ್ ಕೊಡಿ ಅಂದ ಕೊಟ್ರಿ. ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿ ಅಂದೆ, ಮಾಡಿದ್ದೀರಲ್ಲೋ ಗೊತ್ತಿಲ್ಲ, ನೋ ಪ್ರಾಬ್ಲಮ್. ಮಾಡಿದಿರಿ ಎಂದು ಕಾಮೆಂಟ್ ಹಾಕಿ, ಮತ್ತು ಇಲ್ಲಾದರೆ ಮಾಡಿ ವಿಡಿಯೋ ಎಲ್ಲ ನೋಡಿ. ಇವತ್ತು ಸಹ ಒಂದು ವಿಡಿಯೋ ಬಂದಿದೆ. ಮತ್ತು ಪಣಪನ ಏನಂತ ಗೊತ್ತಿಲ್ಲ, ಅದೊಂದು ನಮಗೆ ಕೇಳಲಿಕ್ಕಿತ್ತು. ಪಣಪನ, ಸತೀಶ್ ಪಣಪನ ಅಂತ ಇದೆ. 25 ವರ್ಷಗಳ ಹಿಂದೆ ನನಗೆ ಹೆರಿಗೆ ಆಯಿತು ನವೀನ್. ಅಣ್ಣ ಗರ್ಭಿಣಿ ಪೋಯರ ಎಡ್ಡೆ ಹ್ಯಾಂಡ್ ನಾರ್ಮಲ್ ಅಲ್ಲ, ಒಳ್ಳೆಯದು. ಇನ್ನು ಗರ್ಭಿಣಿ ಹೆಸರಲ್ಲಿ ಬರಬೇಡಿ ಇಲ್ಲಿಗೆ, ಆಯಿತಾ? ಹಾಗಾದರೆ ಅವ್ರಿಗೆ ಮತ್ತೆ ಹೆರಿಗೆ ಆಯಿತು ಅಂತ ಇರಲಿ, ಇದೇ ಇರಲಿ, ಇದೇ ಒಳ್ಳೆಯದಾಗ್ತದೆ. ಲೈಕ್ ಡನ್, ಚೆಕ್ ಮಾಡಿ. ಓಕೆ, ಹೌದೌದು, ಒಂದು ಬಂತು, ಈಗ ನಾಲ್ಕಾಯಿತು. ಅದು ಒಂದು ವಿಷಯ ಮಾತ್ರ, ನೀವು ಬೇರೆ ಬೇರೆ ಡಿವೈಸಲ್ಲಿ ಕೊಡಬೇಕು. ಒಂದೇ ಡಿವೈಸಲ್ಲಿ ಮೂರು ಕೊಟ್ಟರೆ ಅದು ಹೋಗ್ತದೆ ಬೆಳಿಗ್ಗೆ, ಆಯಿತಾ? ಸತೀಶ್ ಪನಪನ, ಪನಪನ ಪಂಡ ಸರ್ನೇಮ್ ಬ್ರೋ. ಪನ ಪನ ಪಂಡ ಸರ್ನೇಮ ಒಲ್ಪದೇ ಯಾನ್ ಕೇಂದಿನ ಇಜ್ಜಿ ಮಾರಪ್ಪ ಈ ತೋರ್ತುಲ. ಒಲ್ಪದ ಸರ್ನೇಮ ಅವು ಒಲ್ಪ ಊರು ಒಲ್ಪ ಇರ್ನ. ಮಾದೇವ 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 ಮಾದೇವ. ಪಣ ಮಾತ್ರೇನಾ ಅಂತ? ಅಚ್ಚ, ಪಣ ಪಂಡ ಒಂಜಿ ಇಂದು ಸರ್ನೇಮೆ. ಓಕೆ ಓಕೆ, ಊರುಡಲ್ಪ ಅದನಿ. ಜನಪದ ಉತ್ಸವ 2000. ರಾಜ್ ಬ್ರೋ, ವನಸ್ಪುರ ಅಂಡ್ ದಾದ ಗಾಜ್ ಬ್ರೋ. ನೋಯಲ್ ಆಲ್ಮೇಡ ಅವರು. ಮನಸಾಂಡವಿ ನನ್ನ ಮಟನ್ ಅಂದೆ. ಗಂಡುಗರೆ ವೀರ ಸದಾನಂದ ಸೂಜು ಸೂಜು ಮಲ್ಲಿಗೆ ಮಾದೇವನಿಂಗೆ ಮಂಡೆ ಬ್ಯಾಗೆ ದುಂಡು ಮಲ್ಲಿಗೆ, ಸೋಜುಗಾದ ಸೋಜು ಮಲ್ಲಿಗೆ ಮಾದೇವ ನಿನ್ನ ಮಂಡೆ ಮ್ಯಾಗೆ ದುಂಡು ಮಲ್ಲಿಗೆ. ಸತೀಶ್ ಪನ ಎನ್ನ ಉಡುಪಿ ಹಾವಂಜೆ ಇರ್ನ ಒಲ್ಪ ಬ್ರದರ್. ಎನ್ನ ಒಂದಿಯೇ ನಮ್ಮ ಪರಂಗಿಪೇಟೆ ಗೊತ್ತುಂಡು ಇರೆಗ್? ಬಿ ಸಿ ರೋಡ್ ಕಡತ್ತಿ ಬೊಕ್ಕ ತಿಕ್ಕುಂಡತ್ತೆ ಅಲ್ಪ. ಈರ್ ಎನ್ನ ಚಾನೆಲ್ ಪೋದೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಎನ್ನ ಫ್ರೆಂಡ್ ಅಕ್ಲು ಪೂರ ಎಲ್ಲ ಇತ್ತೆಡ ಗ್ರೂಪ್ ಒಂಜಿ ಪೂರ ಶೇರ್ ಮನ್ಪುಲೆ ಅಂತೆ. ಇನಿ ಒಂಜಿ ಭಜನೆ ಬೈದಿನ, ಅವೇನು ಶೇರ್ ಮನ್ಪುಲೆ. ಬೊಕ್ಕ ಮುರಣಿ ಒಂಜಿ ಗಣಪತಿ ಉತ್ಸವ ಬೈದಿನ, ಅವೆಲ್ಲ ಶೇರ್ ಮನ್ಪುಲೆ. ಒಂಚೂರು ಎಡ್ಡೆ ಎಡ್ಡೆ ವೀಡಿಯೋ ಪೂರ ಉಂಡು, ಸಪೋರ್ಟ್ ಮನ್ಪುಲೆ ಅಂತ. ನಿಕ್ಲೆ ಪೂರ ಧನ್ಯವಾದ ಎಂಕ್ಲ ಎಂಕ್ಲ ಕಡೆ ಹಿಡ್ದು. 10 ನಿಮಿಷದ ಕಾರ್ಯಕ್ರಮ. ಓಕೆ ಬ್ರದರ್ ಪಣದಲ್ಲಿ. Thank you so much, sir. Thank you so much. ನಮಗೆ ಎಲ್ಲರದ್ದು ಸಪೋರ್ಟ್ ಇದೆ, ಅಗತ್ಯ ಇದೆ. ಯಾಕೆಂದ್ರೆ ನಾವು ಇಷ್ಟವರೆಗೆ ಇಷ್ಟವರೆಗೆ ಒಂದು ವರ್ಷದಿಂದ ತು ಒಂಜಿ ವರ್ಷದಿಂದ ಎಂಕುಲು ತುಳುಟೇ ವೀಡಿಯೋ ಮಂತೊಂದುಲ್ಲ ಏನು. ಸೊ ತುಳುತಾಕ್ಲು ಸಪೋರ್ಟ್ ಅಂತ ಕಮ್ಮಿ ಕೊರೊಂದುಲ್ಲೆರ್. ಗೊತ್ತುಜ್ಜಿ ದಾಯೆಗ್ ಅಂದ್ ಪಂಡ, ಅಕ್ಲೆ ಪೋಪುಂಡ ಇಜ್ಜ ಅಂದಲ ಗೊತ್ತುಜ್ಜಿ. ಯೂಟ್ಯೂಬ್ ದಾದಲ ಸೆಟ್ಟಿಂಗ್ಸ್ ಅಂಚ ಸುರು ಸುರು ಆತೆ ಅಂಚ ಆತೆ. ಬಟ್ ವ್ಯೂಸ್ ಮಸ್ತ್ ಕಮ್ಮಿ ಬರ್ಪುಂಡು. ಒಂಜಿ ವೀಡಿಯೋ ಮಂತುಂಡ ಏತ್ ಎಫರ್ಟ್ ಪಾಡ್ ಮನ್ಪು ಎಂಕುಲು ಬಂಗ ಬತ್ತದು, ಆಂಡಲ ಒಂಜಿ 100 150 ವ್ಯೂಸ್ ಬರ್ಪುಂಡು ಅಂಚ. ಸೊ ಅಂತೆ ಮಾತೆಲ್ಲ ಸಪೋರ್ಟ್ ಮಂತನ ಎಡ್ಡೆ ಪನ್ಪಿನ ಕಾರಣ ಎಂಕುಲು ಲೈವ್ ಬರ್ರೆ ಶುರು ಮಂತ, ಲೈವ್ ಪಂಡ್ರೆ ಶುರು ಮಂತ. ಸೊ ಲೈವ್ ಬತ್ತಿನಕುಲು ಇತ್ತೆ ಇರಡೊಂಜಿ ಜಾಸ್ತಿ ಉಂಡು. ಎಡ್ಡೆ ಒಂಜಿ ಕ್ಲೋಸ್ ಫ್ರೆಂಡ್ ಐನ್ ಜನ ಅಂಡಲ ಇಪ್ಪೆ ಅಕ್ಲೆ ಒಂಜಿ ಪಂಡ ಅಕ್ಲು ಮನ್ಪೇರು ಪನ್ಪಿನ ಒಂಜಿ ಭಾವನೆ ಪನ್ಪಿನ ಎಂಕುಲು. ಅಂಚ ಅಂಚ ಅಂತೆ ಸಪೋರ್ಟ್ ಆಪುಂಡು. ಸೊ ಲೈವ್ ಸಪೋರ್ಟ್ ತಿಕ್ಕುಂಡು ಮಾತೆರ್ನಲ, ಅಂಡ ವೀಡಿಯೋಸ್ ತಿಕ್ಕುಜಿ. So thank you so much. ನಿಕುಲು ಪೂರಂತೆ ಮಲ್ಪಾಲೆ ಎಂಕ್ಲೆ ಸಪೋರ್ಟು. ದೇವರ ಎಡ್ಡೆ ಪಂಡ್ ನಿಕ್ಲೆ. ಇತ್ತು ಬೆಳಿಗ್ಗೆ ವ್ಯವಹಾರ. Okay okay, thank you so much, sir. ವೇದಿಕೆ ಮೇಲೆ ಆಗಮಿಸಿದ ಎಲ್ಲ ಅತಿಥಿ ಗಣ್ಯರನ್ನ ಇವತ್ತಿನ ಕಾರ್ಯಕ್ರಮವನ್ನು ಮುಗಿಸಿ ನಾವು ಈಗ ಹೊರಡುತ್ತಾ ಇದ್ದೇವೆ. ನಮಗೆ ಬಸ್ ಇಲ್ಲ, ಕಾರ್ ಇಲ್ಲ. ಇದು ಹೇಗೆ ಹೋಗುವುದು ಅಂತ ನೋಡ್ಬೇಕು ಅಷ್ಟೇ. ಬನ್ನಿ. ಯಾರಿಗೆಲ್ಲ ಈ ವಿಡಿಯೋ ಇಷ್ಟ ಆಯ್ತು? ಇಲ್ಲಿ ಸನ್ಸೆಟ್. ಇತ್ತೆ ಸೂರ್ಯ ಅಂತೂ ಯಾರು ಅದು ಪೋವೊಂದುಲ್ಲೆರ್. ಅಮ್ಮ ದೇವರೇ, ಇಂಚಲ ಒಂಜಿ ಬೇಲೆ ಆಂಡ್, ನನ ಕೂಡ ಎಲ್ಲೆಡ್ ಬಾಕಿ. ಓಕೆ, ಸ್ವಲ್ಪ ಕೂತ್ಕೊಳ್ಳಿ. ನಾನು ಈಗ ಒಂದು ಬರ್ತೇನೆ. ಕುಲ್ಲೆ ಬತ್ತೆ, ಒಂಜಿ ಪಜೆ ಮಾಡಿ ಬರ್ತೇನೆ. ಪಜೆ ಮಾಡಿ ಬರ್ತೇನೆ. ಕುಲವೋ ರಂಗ, ಆವ ಕುಲವೋ ರಂಗ ಅರಿಯಲಾಗದು, ಆವ ಕುಲವೋ ರಂಗ ಅರಿಯಲಾಗದು, ಆವ ಕುಲವೆಂದರಿಯಲಾಗದು. ಗೋವ ಕಾಯುವ ಗೊಲ್ಲನಂತೆ ದೇವಲೋಕದ ಪಾರಿಜಾತವ ವಸತಿಗೆ ತಂದನಂತೆ, ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. ಗೋಕುಲದಲ್ಲಿ ಹುಟ್ಟಿದನಂತೆ ಗೋವುಗಳನ್ನು ಕಾಯ್ದನಂತೆ, ಗೋಕುಲದಲ್ಲಿ ಹುಟ್ಟಿದನಂತೆ ಗೋವುಗಳನ್ನು ಕಾಯ್ದನಂತೆ. ಮಾಡಿದನಂತೆ. ತರಳತನದಿ ವರಳನೆ ಗೈ ಮರವ ಮುರಿದು ಮತ್ತೆ ಹಾರಿ, ತೆರೆದು ಬಾಯಿಯೊಳಗಿರೆಳು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ. ತೆರೆದು ಬಾಯಿಯೊಳಗಿರೆಳು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ. ಆವ ಕುಲವೋ, ಆವ ಕುಲವೋ ರಂಗಾರಿಯಲಾಗದು, ಆವ ಕುಲವೆಂದರಿಯಲಾಗದು. ಗೋವ ಕಾಯುವ ಗೊಲ್ಲನಂತೆ, ದೇವಲೋಕದ ಪಾರಿಜಾತವ ವಸತಿಗೆ ತಂದನಂತೆ. ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. ಗೊಲ್ಲತಿಯರ ಮನೆಯ ಪೊಕ್ಕು ಕಳ್ಳತನವ ಮಾಡಿದನಂತೆ. ಗೊಲ್ಲತಿಯರ ಮನೆಯ ಪೊಕ್ಕು ಕಳ್ಳತನವ ಮಾಡಿದನಂತೆ. ಮೆಲ್ಲನೆ ಗೊಲ್ಲನ ಪುತನಿ ವಿಷವನುಂಡು ಮೆಲ್ಲನೆ ತೃಣನ ಕೊಂದನಂತೆ. ಪಕ್ಷಿ ತನ್ನ ವಾಹನವಂತೆ, ಹಾವು ತನ್ನ ಹಾಸಿಗೆಯಂತೆ, ಮೊಕ್ಕನ ತನ್ನ ಮೊಮ್ಮಗನಂತೆ, ಮುದ್ದು ಮುಖದ ಚೆಲುವನಂತೆ. ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. ಹೊಸ ಬೆಳಕು ಬಂದರು. ಹಾಯ್ ಹೊಸ ಬೆಳಕು, welcome to live. ಹೇಗಿದ್ದೀರಾ? ಫಸ್ಟ್ ಟೈಮ್ ಬಂದಿದ್ದೀರಾ ಅಂತ ಕಾಣ್ತದೆ. ಫಸ್ಟ್ ಟೈಮ್ ಆದರೆ ಲೈವಿಗೆ ಒಂದು ಲೈಕ್ ಕೊಡಿ, ಹಾಗೆ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆ ಚಾನೆಲ್ ಇದೆ ಅಂತ ಹೇಳಿ. ಚಾನೆಲ್ ಇಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ಚಾನೆಲ್ ಇದೆ ಆದರೆ ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಒಂದು ಕಾಮೆಂಟ್ ಹಾಕಿಬಿಡಿ. ಇವತ್ತೊಂದು ಸಣ್ಣ ವಿಡಿಯೋ ಬಂದಿದೆ. Support bye. Okay okay, thank you so much. ಕರಡಿ ಮಗಳ ತಂದನಂತೆ, ಶರದಿ ಮಗಳು ಮಡದಿಯಂತೆ. ಕರಡಿ ಮಗಳ ತಂದನಂತೆ, ಶರದಿ ಮಗಳು ಮಡದಿಯಂತೆ. ಧರಣಿಯನ್ನು ಬೇಡಿದನಂತೆ, ಇರೆಳು ಲೋಕದ ಒಡೆಯನಂತೆ. ಹಡಗಿನಿಂದಲಿ ಬಂದನಂತೆ, ಕಡಲ ತಡಿಯಲಿ ನಿಂದನಂತೆ. ಒಡನೆ ಮಾಧ್ವರಿಗೊಳಿದನಂತೆ, ಒಡೆಯ ಹಯವದನಂತೆ. ಒಡನೆ ಮಾಧ್ವರಿಗೊಳಿದನಂತೆ, ಒಡೆಯ ಹಯವದನಂತೆ. ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. ಆವ ಕುಲವೆಂದರಿಯಲಾಗದು. ಗೋವ ಕಾಯುವ ಗೊಲ್ಲನಂತೆ, ದೇವಲೋಕದ ಪಾರಿಜಾತವ ಹೂವ ಸತಿಗೆ ತಂದನಂತೆ. ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. ಆವ ಕುಲವೋ ರಂಗ ಅರಿಯಲಾಗದು. ಹೊಸ ಬೆಳಕು, thank you support ಮಾಡಿದ್ದಕ್ಕೆ. ನೀವು ಯಾರಂತ ಗೊತ್ತಿಲ್ಲ, ಆದರೂ ನೀವು ಸಪೋರ್ಟ್ ಮಾಡಿದಿರಿ, thank you. ನಿಮಗೆ ಧನ್ಯವಾದಗಳು. Thank you so much. ಹಾಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಸಹ ಹೋಗಿ, ನಮಗೆ ಸಪೋರ್ಟ್ ಆಗ್ತದೆ ನಿಮ್ಮದು. ನೀವು ಸಪೋರ್ಟ್ ಮಾಡಲಿಕ್ಕೆ ಬಂದಿದ್ದಾದಮೇಲೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಹೋಗಿ, ಆಯಿತಾ? ಓಕೆ, ಇನ್ನು ನಾವು ಒಂದು 2 ನಿಮಿಷ ಇದ್ದು ಮತ್ತು ನಾವು ನಮ್ಮ ಲೈವನ್ನು ಕ್ಲೋಸ್ ಮಾಡ್ತೇವೆ. ಸೊ ಯಾರೆಲ್ಲ ನಮಗೆ ಇಷ್ಟರವರೆಗೆ ಸಪೋರ್ಟ್ ಮಾಡಿದ್ದೀರಿ, ಕೂತ್ಕೊಂಡು ನಮ್ಮ ಲೈವನ್ನು ನೋಡಿದ್ದೀರಿ, ನಿಮಗೆಲ್ಲರಿಗೂ ಶುಭರಾತ್ರಿ ಅಂತ ಹೇಳ್ತೇವೆ ನಾವು. ಮತ್ತು ನಮ್ಮ ಕಡೆಯಿಂದ ನಿಮಗೆ ಅನಂತ ಅನಂತ ಧನ್ಯವಾದಗಳು. ಯಾಕೆಂದರೆ ನೀವು ಬಂದು ಲೈವಲ್ಲಿ ಲೈಕ್ ಕೊಟ್ಟು ನಮಗೆ ಹಾಗೆ ಲೈವಲ್ಲಿ ಸಪೋರ್ಟ್ ಮಾಡ್ತಾ ಇರ್ತೀರಿ, ಮತ್ತು ಮೆಸೇಜ್ ಹಾಕ್ತೀರಿ, ಲೈಕ್ ಕೊಡ್ತೀರಿ, ಸಬ್ಸ್ಕ್ರೈಬ್ ಮಾಡ್ತೀರಿ, ವಿಡಿಯೋ ನೋಡ್ತೀರಿ. ಸೊ ಎಲ್ಲರಿಗೂ ಆ ದೇವರು ಒಳ್ಳೇದು ಮಾಡಲಿ ಅಂತ ಹೇಳುತ್ತಾ ಇವತ್ತಿನ ಲೈವನ್ನು ನಾವು ಇನ್ನು ಬಂದ್ ಮಾಡ್ತೇವೆ. ಈಗ ಇನ್ನೊಂದು ಒಂದು ನಿಮಿಷ ಉಂಟು ನಮ್ಮದು ಲೆಕ್ಕದಲ್ಲಿ, ಮತ್ತೆ ನಾವು ಮಲಗೋದು. ಈಗ ದುಬೈಯಲ್ಲಿ 11 ಗಂಟೆ ಆಯಿತು. ಸೊ 11 ಗಂಟೆವರೆಗೆ ನಾವು ಲೈವ್ ನಿನ್ನೆ ಸಹ ಮಾಡಿದ್ದೇವೆ. 11 ಅಂದರೆ ಊರ ನಿನ್ನೆ 11:30 ತನಕ ಮಾಡಿದ್ದೇವೆ. 11:30 ಅಂದರೆ ಊರಲ್ಲಿ ಒಂದಲ್ಲ, ಈಗ 11, 12:30 ಆಯಿತು ಊರಲ್ಲಿ, ಹೌದು. ಸೊ 12:30 ತನಕ ನೀವು ಕೂತ್ಕೊಂಡು ನೋಡ್ತೀರಲ್ಲ, thank you. ಮಂದರಕ್ಕ ಇವರು ಬರುವವರು ಇದ್ದರು. ಮಂದರಕ್ಕ ಬಂದಿದ್ರೆ ಸ್ವಲ್ಪ ಮೆಸೇಜ್ ಬರ್ತಿತ್ತು, ಅವ್ರು ಬರಲಿಲ್ಲ. ಗೊತ್ತಿಲ್ಲ ಅವರೇ ಸಪೋರ್ಟ್ ಮಾಡಿ ಹೋಗಿದ್ದ ಹೊಸ ಬೆಳಕು ಅಂತ ಗೊತ್ತಿಲ್ಲ. ನನಗೆ ಒಂದು ಮಂದರಕ್ಕನ ಮೇಲೆ ಯಾವಾಗಲೂ ಕಣ್ಣು ಇರ್ತದೆ, ಅವರು ಬರ್ತಾರೆ ಅಂತ. ಸೊ ಬಂದಿದ್ದರೆ ನಿಮಗೆ ಧನ್ಯವಾದಗಳು ಮಂದರಕ್ಕನವರೇ. Thank you so much ನಿಮಗೆ ಸಪೋರ್ಟ್ ಮಾಡಿದ್ದಕ್ಕೆ. ಸಾರಿ, ಬೇಜಾರು ಮಾಡಬೇಡಿ, ನಮಗೆ ನಿಮ್ಮ ಲೈವಿಗೆ ಬರಲಿಕ್ಕೆ ಆಗಲ್ಲ, ಬೇಜಾರು ಮಾಡಬೇಡಿ. ಆದರೂ ಬಂದು ಲೈಕ್ ಕೊಟ್ಟು ಹೋಗಿದ್ದೇವೆ ನಾವು, ನಿಮ್ಗೆ ಗೊತ್ತುಂಟ ಇಲ್ಲೋ ಗೊತ್ತಿಲ್ಲ. ವಿ ಕೆ ಫಿಲ್ಮ್ಸ್ ವನಸಾಂಡೆ ಇರ್ನಕ್ಕೆ ಏನೊಂದುಲ್ಲೇರು ವನಸೆನ್ನ ಆತುಂಡಿ ವನಸ ಆದು ಕುಲ್ದಿನಿ ಅಲ್ಲ ಲೈವ್. ಸಾರಿ ಅವೆ, ಇರ್ನ ಮೆಸೇಜ್ ತೂಪೆ ಎತ್ತವೆ, ತೂದು ರಿಪ್ಲೈ ಮನ್ಪೆ ನೀರಿಗೆ. ಎಂಕ್ಲ ಚಾನೆಲ್ ಮೋನೋ ಆತು ಜೊತೆ ಅಂಚೆ ಒಂಚೂರು ಜಾಸ್ತಿ ಟ್ರೈ ಮನ್ಪುಂಡು ಎಂಕುಲು ಬೇಗ ಆವಾರ ಬೋಡಾದ್ರ ಲೈವ್ ಮನ್ಪುಂಡು, ಬೇಜಾರು ಮನ್ಪೊಚ್ಚವೆ. ಆಂಡ್ ಟೈಮ್ ಆಂಡ್ ಎನ್ನ ನನ್ನ ಏನ ಚೂರು ಇರ್ನ ಮೆಸೇಜ್ ತೂದು ಬೊಕ್ಕ ಒಂಚೂರು ಮೊಬೈಲ್ ತೂದು ಬೊಕ್ಕ ಜೆಪ್ಪುನು ಒಂಜಿ 5 ನಿಮಿಷಡು. ಯಾವ ಮಾತೆರೆಗ್ಲ ಶುಭರಾತ್ರಿ, ಈರೆಗ್ಲ ಶುಭರಾತ್ರಿ. Thanks so much, ಈರೆ ಸಪೋರ್ಟ್ ಬಂತಾರೆ ಎಂಕವೆ. Thank you so much. ಅಂಚಿನ ಇನ್ನೊಂದು ವಿಡಿಯೋ ಪಾಡ್ದೆ, ನಮ್ಮ ಮುರಣಿದ ಗಣಪತಿದ ಉತ್ಸವದ ಒಂಜಿ ಭಜನೆದ ಕೆಲವು ಭಜನೆ ಉಂಡು, ಒಂಜೊಂಜಿ ಬರ್ಪುಂಡನ ಬತ್ತಿನ ಒಂಜಿ ತೂದು ಸಪೋರ್ಟ್ ಮಂತೊಂದು ಪ್ಲೆಂಕ್ ಇರ್ನೆಲ ನೋಟಿಫಿಕೇಶನ್ ಬಂದಾಗ ಏನು ತೂದು ಸಪೋರ್ಟ್ ಮಲ್ಪವೆ. Thank you so much ಮಾತೆರೆಗ್ಲ. Bye bye, good night ಎಲ್ಲರಿಗೂ, ಶುಭರಾತ್ರಿ ಎಲ್ಲರಿಗೂ. ಶುಭ ಶುಭ ಶುಭರಾತ್ರಿ. ಓಹೋ, ಓಕೆ, ಬಾಯ್ ಬಾಯ್. ಇನ್ನೂ ಇದ್ದಾರೆ ಮರೆ ಎಂಟು ಮಂದಿ. ನಾನು ಎಷ್ಟು ಸ್ಟುಡಿಯೋ ನೋಡ್ತೇನೆ. ಜನ ಪುನಗ ಪೋಯರ ಮನಸ್ಸು ಬರ್ಪೋಯ್ ಮಾರೆ, ಒಂಜಿ ಪ್ರಾಬ್ಲಮ್. ಜನ ಉಳ್ಳೇರತ್ತ ವ್ಯೂಸ್ ಆಪುಂಡತ್ತ. ಗ ಮ ಬಲಿಯ ರೇ ಗ ರೇ ಪ the ನಿ ಸ ಗ ಮ the ಪ ನಿ ಸ ನಿ ಗ ಗ ಗ ಗ. ಸತೀಶ್ ಪಣಪಣ ಏನು ಫಾರಿನ್ ಉಳ್ಳಾರ, ಊರುಡು ಉಳ್ಳಾರ ಬ್ರದರ್? ಏನು ಫಾರಿನ್ ಉಳ್ಳೆ, ದುಬೈಡ್ ಉಳ್ಳೆ? ಸಾರಿ, ಅಂಚ ಮುಲ್ಪ 11 ಗಂಟೆ ಏನಿತ್ತು, ನಿಕ್ಲೆಗ್ 12:30 ಆಂಡತೆ. ಯಾರು ಬಂದ್ ಮನ್ಪೊಡುಂದೇನೆ ಪುಣಿ ಏಲೇನು ಮಜನ ಅವ್ರ ಮಜನ ಒಂಜೊಂಜಿ ಬರೋದಿಲ್ಲ. ಅಪ್ಪಗೆ ಹೆಂಗೆ ಕಾಪುಣ ಅವಂತ ವ್ಯೂಸ್ ಆಡೋದು ಕೂಡ. ಒಂಜಿ ರಡ್ಡಿ ಜನ ಉಜ್ಜಿನ ಜನ ಪುನ ಬಂದ್ ಮನ್ಪುಣ ಸರಿ ಆಪುಣ. ಅಂಚ ಜನ ಉಳ್ಳೇರತಾ ಅಂದ. ಅಂದೆ bro. Okay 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 okay, good night, good night, bye. ಚಲೋ, ಬಂದು ಅನ್ಪುಗ ಯಾವ. ಬಾಯ್ ಬಾಯ್, ಶುಭರಾತ್ರಿ ಇರೆಗ್ಲಾ ಮಾತಿರೆಗ್ಲಾ. Thank you, bye ಬಾಯ್. ಅಲ್ಲಿ ಕೂಡ ರೆಡಿ ಜನ ಜಾಸ್ತಿ ಏನು ಅಂತ ಆಪುಂಡು ಆಡು ಮಲ್ಲೇಚ್. ಯಾನೊಂಜಿ ಕೆಲಸ ಅನ್ಬತ್ ನೋಡು ಅಂತೆ. ಕಾಲು ಗಂಟೆ ಅರ್ಧ ಗಂಟೆ ಕುಲ್ಲು ಕಾಪಂಡ ತೊಂದರೆ ಹೆಚ್ಚಿ. ಒಂಜಿ ಒಂದು ಕೆಲಸ ಮಾಡುವ, ಒಂದು ಟ್ರ್ಯಾಕ್ಗೆ ಎಲ್ಲ ತಂದಿಡುವ, ಎಷ್ಟಾಗ್ತದೆ ನೋಡುವ, ತೊಂದರೆ ಇಲ್ಲ. ಸುಮ್ಮನೆ ಕೂತುಕೊಂಡು ನಾವು ಏನು ಮಾಡುವುದು? ಓಹೋ, ಲಾ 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 ಲಾ. ಇದು ಡಿಲೀಟ್ ಮಾಡುವ, ಇದು ಇರಲಿ. ಇದು ಇದ್ರೆ ನಮಗೆ ನೋಡುವ. ಹೊಸದು ತೀರ ಹೊಸದು ಶಕುನಿಗಳ ನೂರು ತಂತ್ರವಿಹುದು. ಲಾ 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 ಲಾ. ಪ್ರೀತಿ ಮಾಡಬಾರದು. ಶ್ರೀನಿವಾಸ್ ಶಂಕರ ಮೆಸೇಜ್ ಡಿಲೀಟ್ ಮಾಡಿದ್ರು, ಏನಾಯ್ತು ಸರ್? ಏನಾದರೂ ಮಾತಾಡಲಿಕ್ಕೆ ಬಂದಿರಾ ನಮ್ಮ ಹತ್ರ? ಮಾತಾಡಿದ್ರಾ? ಓಕೆ, ಮಾತಾಡಿ, ತೊಂದರೆ ಇಲ್ಲ. ನಾವು ಈಗ ಬಂದ್ ಮಾಡೋದು ಈಗ ಸ್ವಲ್ಪ ಹೊತ್ತು. ಇನ್ನು ಎರಡಾಯಿತು, ಮೂರು. ಟ್ಯಾಕ್ಸಿ ವ್ಯೂ ಬರ್ಚ ಅನ್ನತ, ಟ್ಯಾಕ್ಸಿ ವ್ಯೂ ಬರ್ಚಿ. ಇನ್ನೊಂದು ಪಡ ಮೂಜಿ ಮೂಜಿ. ಆ ಟ್ಯಾಕ್ಸಿ ಬರ್ಚಿ ಬೇಕಲ್ಲ, ಟ್ಯಾಕ್ಸಿ ಆಲ್ರೆಡಿ ಮೂಜಿ. Import Asia Cup watched bro, India match. ಹೌದು, ಅವರು ತುಂಬ ಕಮ್ಮಿ ಮಾಡಿದ್ರಲ್ಲ, 50 ರನ್ ಏನು ಮಾಡಿದರು. ಇಂಡಿಯಾ 60 ರನ್ ವಿನ್ ಆದ್ರಲ್ಲ. ಕಂಗ್ರ್ಯಾಚುಲೇಷನ್ ಇಂಡಿಯಾ ವಿನ್ ಆಗಿದ್ದಕ್ಕೆ. ಆದರೆ ಅಷ್ಟು ಯು ಎ ಅವರು ಬಹಳ ಕಮ್ಮಿ ಮಾಡಿದರು ಯು ಎ ಟೀಮ್. ಆಗ ಬೇಗ ಮುಗಿದಿದೆಯಲ್ಲ ಅದು. Hard work, hard work. V K films hard work ಮನ್ಪುಂಡು ನಮ್ಮ ರಾತ್ರಿ. ಶ್ರೀನಿವಾಸ್, what is your work bro? My work is admin, office admin. Means ಏನಿಲ್ಲ, ಆಫೀಸಲ್ಲಿ ಸಣ್ಣ ಕೆಲಸ ಸರ್ ನಮ್ಮದು. ಎಲ್ಲ ಇನ್ವಾಯ್ಸ್ ಎಲ್ಲ ಮಾಡಲಿಕ್ಕೆ, ಕೊಟೇಶನ್ಸ್ ಮಾಡಲಿಕ್ಕೆ, ಮತ್ತು ಅಕೌಂಟ್ಸ್ ನೋಡಲಿಕ್ಕೆ, ಅದು ಇದು ಅಂತ ಸ್ವಲ್ಪ ಸ್ವಲ್ಪ ಕೆಲಸ ಇರ್ತದೆ, ಅದನ್ನೆಲ್ಲ ಮಾಡೋದು. ಆಫೀಸ್ ಅಡ್ಮಿನ್ ಅಂದರೆ ಹಾಗೆ, ಆಫೀಸಲ್ಲಿ ಕೆಲಸ. I cannot understand your language. You are not from Karnataka? Are you from Karnataka or not? I speak Kannada. Where are you from bro? Telugu? నువ్వు ఆంధ్రప్రదేశ్ గారు వల్ల. Okay okay okay. Okay brother, I will stop today, so we will meet you tomorrow. Bye bye, see you. Thank you so much supporting me till today, till now. Thank you so much. Bye bye.